ಮುದ್ರಿಕೆ ನೀಡಿ ಪ್ರೇಮದಿ ಜಾನಕಿ ಕುರುಗನು ಕೊಡಲಾಗ ಆ ಮಗವನದೊಳು ಫಲವನು ಬೇಡಿ ಕಣ್ಣಿಗೆ ಪ್ರಿಯವಾದ ಹಣ್ಣನ್ನು ಕೊಯ್ದು ಹಣ್ಣಿನ ನೇವದಲ್ಲಿ ಅಸುದರ ಹೊಯ್ದು ಕಣ್ಣಿಗೆ ಪ್ರಿಯವಾದ ಹಣ್ಣನ್ನು ಕೊಯ್ದು ಹಣ್ಣಿನ ನೇವದಲ್ಲಿ ಅಸುದರ ಹೊಯ್ದು ಬಣ್ಣ ಬಣ್ಣನೆ ಕರಿ ನೆಗೆ ನೆಗೆದಾಡುತ್ತ ಬಣ್ಣಿಸಿ ಅಸುರರ ಬಲವನ್ನು ಮುರಿದು ಎಷ್ಟು ಸಾಹಸವಂತ ನೀನೇ ಬಲವಂತ
ದಿಟ್ಟ ಮೂರುತಿ ಭಳಿರೆ ಭಳಿರೆ ಹನುಮಂತ. ಹಿಡಿದನು ಇಂದ್ರಜಿತ್ತು ಕಡುಕೋಪದಿಂದ, ಎಡೆಮುರಿ ಕಟ್ಟಿದ ಬ್ರಹ್ಮಾಸ್ತ್ರದಿಂದ. ಹಿಡಿದನು ಇಂದ್ರಜಿತ್ತು ಕಡುಕೋಪದಿಂದ, ಎಡೆಮುರಿ ಕಟ್ಟಿದ ಬ್ರಹ್ಮಾಸ್ತ್ರದಿಂದ. ಗುಡುಗುಡು ಗುಟ್ಟುತ ಕಿಡಿಕಿಡಿಯಾಗುತ್ತ ನಡೆದನು ಲಂಕೆಯ ಒಡೆಯನಿದೆಡೆಗೆ. ಕಂಡನು ರಾವಣನು ದಂಡ ಕಪಿಯನು, ಮಂಡೆಯ ತೂಗುತ್ತ ಮಾತಾಡಿಸಿದನು. ಕಂಡನು ರಾವಣನು ದಂಡ ಕಪಿಯನು, ಮಂಡೆಯ ತೂಗುತ್ತ ಮಾತಾಡಿಸಿದನು. ಭಂಡು ಮಡದೆ ಬಿಡೆ ನೋಡು ಕಪಿಯನೆ, ಗಂಡು ಗಲಿಯು ದುರುದುರಿಸಿ ನೋಡಿದನು. ಎಷ್ಟು ಸಾಗಸವಂತ ನೀನೇ ಬಲವಂತ, ದಿಟ್ಟ ಮೂರುತಿ ಭಳಿರೆ ಭಳಿರೆ ಹನುಮಂತ. ಛಲವ್ಯಾಕೋ ನಿನಗಿಷ್ಟು ಎಲವೋ ಕೊಡಗನೆ, ನೆಲೆಯಾವುದೇಳೋ ನಿನ್ನೊಡೆಯ ಹೆಸರನ್ನ. ಛಲವ್ಯಾಕೋ ನಿನಗಿಷ್ಟು ಎಲವೋ ಕೊಡಗನೆ, ನೆಲೆಯಾವುದೇಳೋ ನಿನ್ನೊಡೆಯ ಹೆಸರನ್ನ. ಬಲವಂತ ರಾಮರ ಬಂಟ ಬಂದಿಹೆನೋ ಹಲವು ಮತ್ಯಾಕೋ ಹನುಮನು ನಾನೇ. ಬಡರಾವಣನೆ ನಿನ್ನ ಬಡಿದು ಹಾಕುವೇನೋ, ಒಡೆಯನ ಪಣೆಗಿಲ್ಲ ಎಂದು ತಾಳಿದೇನೋ. ಬಡರಾವಣನೆ ನಿನ್ನ ಬಡಿದು ಹಾಕುವೇನೋ, ಒಡೆಯನ ಪಣೆಗಿಲ್ಲ ಎಂದು ತಾಳಿದೇನೋ. ಕುಡಿಯೇಳಿಸುವೆನು ಫುಲ್ಲರ ಕಸರನೆ, ತೊಡೆವೆನು ನಿನ್ನ ಪಣೆಯ ಅಕ್ಷರವ. ಎಷ್ಟು ಸಾಹಸವಂತ ನೀನೇ ಬಲವಂತ, ದಿಟ್ಟ ಮೂರುತಿ ಭಳಿರೆ ಭಳಿರೆ ಹನುಮಂತ. ಇನ್ನಂಥ ದೂತರು ರಾಮನ ಬಳಿಯೋಳು ಇನ್ನೆಷ್ಟು ಮಂದಿ ಉಂಟು ಹೇಳೋ ನಿತ್ವರಿಯ. ನಿನ್ನಂಥ ದೂತರು ರಾಮನ ಬಳಿಯೋಳು ಇನ್ನೆಷ್ಟು ಮಂದಿ ಉಂಟು ಹೇಳೋ ನಿತ್ವರಿಯ. ನನ್ನಂಥ ದೂತರು ನಿನ್ನಂಥ ಪ್ರೇತರು 200-300 ಕೋಟಿ ಕೆಳರಿಯ. ಕಡು
Bluetooth mode. Play by USB drive. ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ನಿರುಪಮ ಆನಂದ ಕಾರಣ ವಿಶ್ವಕಾರಣ ದುರಿತ ನಿವಾರಣ ಸುಜ್ಞಾನ ಕಿರಣ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ಓಂಕಾರ ರೂಪಗೆ ಮಂತ್ರಗಳೇಕೆ ಚೇತನಾತ್ಮಕನಿಗೆ ತಂತ್ರಗಳೇಕೆ ನಾದ ಬೀದಗೆ ವಾದ್ಯಗಳೇಕೆ ಆಕಾಶ ತತ್ವಗೆ ಆಲಯವೇಕೆ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ನಿತ್ಯ ಸಂತೃಪ್ತಿಗೆ ನೈವೇದ್ಯವೇಕೆ ನಿರ್ಲೇಪನಿಗೆ ಭಸ್ಮ ಚಂದನವೇಕೆ ವಾಸನರಹಿತಗೆ ಸಂಬಂಧವೇಕೆ ಜ್ಞಾನ ಪ್ರಕಾಶಗೆ ದೀಪಗಳೇಕೆ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ನಿರುಪಮ ಆನಂದ ಕಾರಣ ವಿಶ್ವಧಾರಣ ದುರಿತ ವಿಚಾರಣ ಸುಜ್ಞಾನ ಕಿರಣ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ಅನಿಕೇತನ ಪಾವನ ದಯಾಘನ ವನನಿಕೇತನ ಪ್ರಸನ್ನ ಚಂದದಿಂದ ಬಂದ ನೋಡೆ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಬಂದ ಕೃಷ್ಣ ಬಂದ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ದೇವ ಬಂದ ನೋಡೆ ಗೋವಮೇವ ನೀವ ದೇವ ಬಂದ ನೋಡೆ ದೇವತ ವಾದ್ಯಗಳಿಂದ ಬಂದ ನೋಡೆ
ವಾದ್ಯಗಳಿಂದ ಬಂದ ನೋಡೆ ಕೃಷ್ಣ ಕೃಷ್ಣ ಹರೇ ಕೃಷ್ಣ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಬಂದ ಕೃಷ್ಣ ಆಹಾ ಬಂದ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಪಾಪ ಪೋಪ ಗೋಪ ರೂಪ ಬಂದ ನೋಡೆ ಪಾಪ ಪೋಪ ಗೋಪ ರೂಪ ಬಂದ ನೋಡೆ ತಾಪಲೋಪ ಲಾಪಟೋಪ ಬಂದ ನೋಡೆ ಪಾಪ ಪೋಪ ಗೋಪ ರೂಪ ಬಂದ ನೋಡೆ ತಾಪಲೋಪ ಲಾಪಟೋಪ ಬಂದ ನೋಡೆ ಕೃಷ್ಣ ಕೃಷ್ಣ ಹರೇ ಕೃಷ್ಣ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಬಂದ ಕೃಷ್ಣ ಆಹಾ ಬಂದ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಸುಖ ಸೂಸುತ್ತ ಬಂದ ನೋಡೆ ಭಾಸುರ ಸುಖ ಸೂಸುತ್ತ ಬಂದ ನೋಡೆ ವಾಸುದೇವ ವಿಠಲಾತ ಬಂದ ನೋಡೆ ಭಾಸುರ ಸುಖ ಸೂಸುತ್ತ ಬಂದ ನೋಡೆ ವಾಸುದೇವ ವಿಠಲಾತ ಬಂದ ನೋಡೆ ಕೃಷ್ಣ ಕೃಷ್ಣ ಹರೇ ಕೃಷ್ಣ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಬಂದ ಕೃಷ್ಣ ಬಂದ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಬಂದ ಕೃಷ್ಣ ಆಹಾ ಬಂದ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ನಿನ್ನ ಮಗ ಜಾರ ಇವ ಚೋರ ಸುಕುಮಾರ ಗೋಪಿ ನಿನ್ನ ಮಗ ಜಾರ ಇವ ಚೋರ ಸುಕುಮಾರ ಗೋಪಿ ನಿನ್ನ ಮಗ ಜಾರ ಇವ ಚೋರ ಸುಕುಮಾರ ಬಂದ ಮುದದಿ ಮುಕುಂದ ಸದನಕ ಬಂದ ಗದಿಯ ಮೀಸಲು ಬೆಣ್ಣೆ ತಿಂದ ಗದಿಯ ಮೀಸಲು ಬೆಣ್ಣೆ ತಿಂದ ನಿನ್ನ ಕಂದ ಆನಂದ ಗೋಪಿ ನಿನ್ನ ಮಗ ಜಾರ ಇವ ಚೋರ ಸುಕುಮಾರ ಗೋಪಿ ನಿನ್ನ ಮಗ ಜಾರ ಇವ ಚೋರ
ಸುಕುಮಾರ. ಮಾರನ ಪಿತತ ಮನೆಯೋಳು ಕೊಕ್ಕ, ಮಾರನ ಪಿತತ ಮನೆಯೋಳು ಕೊಕ್ಕ, ಹಿಡಿಯ ಹೋದರೆ ಕೈಗೆ ಸಿಕ್ಕ, ಹಿಡಿಯ ಹೋದರೆ ಕೈಗೆ ಸಿಕ್ಕ, ನೋಡಿ ನಕ್ಕ ಭಾರಿ ಟಕ್ಕ. ಗೋಪಿ ಕೇಳಿಲ್ಲ ಮಗ ಜಾರ, ಇವ ಚೋರ ಸುಕುಮಾರ. ಗೋಪಿ ಕೇಳಿಲ್ಲ ಮಗ ಜಾರ, ಇವ ಚೋರ ಸುಕುಮಾರ. ಹರೆಯದ ಪೋರಿ ಜರದ ಕಂಗೋರಿ, ಹರೆಯದ ಪೋರಿ ಜರದ ಕಂಗೋರಿ, ಭರದಿಂದ ಸೀರೆಯ ಸೆಳೆದ, ಭರದಿಂದ ಸೀರೆಯ ಸೆಳೆದ, ಕರವ ಪಿಡಿದ ಮಾನ ಕಳೆದ. ಗೋಪಿ ಕೇಳಿಲ್ಲ ಮಗ ಯಾರ, ಇವ ಚೋರ ಸುಕುಮಾರ. ಗೋಪಿ ಕೇಳಿಲ್ಲ ಮಗ ಜಾರ, ಇವ ಚೋರ ಸುಕುಮಾರ. ಬಹಳ ದಿನವಾಯ್ತು ಪೇಳುವುದ್ಯಾಂಗೆ, ಬಹಳ ದಿನವಾಯ್ತು ಪೇಳುವುದ್ಯಾಂಗೆ, ಗೋಪಾಲನ ಮನಸ್ಸೊಮ್ಮೆ ಹಾಂಗೆ, ಗೋಪಾಲನ ಮನಸ್ಸೊಮ್ಮೆ ಹಾಂಗೆ, ಒಮ್ಮೆ ಹಿಂಗೆ ಪೇಳುವುದ್ಯಾಂಗೆ. ಗೋಪಿ ಕೇಳಿಲ್ಲ ಮಗ ಯಾರ, ಇವ ಚೋರ ಸುಕುಮಾರ. ಗೋಪಿ ಕೇಳಿಲ್ಲ ಮಗ ಯಾರ, ಇವ ಚೋರ ಸುಕುಮಾರ. ರಾಧೆಯ ಮನದ ಮೋದ ಮುಕುಂದ, ರಾಧೆಯ ಮನದ ಮೋದ ಮುಕುಂದ, ಶ್ರೀದ ವಿಠಲ ನಾಟ ಚಂದ, ನಮ್ಮ ಶ್ರೀದ ವಿಠಲ ನಾಟ ಚಂದ, ನಯನಾನಂದ ಆನಂದ. ಗೋಪಿ ಕೇಳಿಲ್ಲ ಮಗ ಯಾರ, ಇವ ಚೋರ ಸುಕುಮಾರ. ಗೋಪಿ ಕೇಳಿಲ್ಲ ಮಗ ಯಾರ, ಇವ ಚೋರ ಸುಕುಮಾರ. ಸುಕುಮಾರ ಸುಕುಮಾರ. ಸುಗಿತ್ ನಲಿಪುಗ ನಮ ನಲಿತು ಸುಗಿಪುಗ, ಸುಗಿತ್ ನಲಿಪುಗ ನಮ ನಲಿತು ಸುಗಿಪುಗ, ಕಡಲ ಪುಡೆದ ಒಡಿ ಪುಡುಪ್ಪಿ ಸ್ವಾಮಿ ಕೃಷ್ಣನ್, ಕಡಲ ಪುಡೆದ ಒಡಿ ಪುಡುಪ್ಪಿ ಸ್ವಾಮಿ ಕೃಷ್ಣನ್. ಸುಗಿತ್ ನಲಿಪುಗ ನಮ ನಲಿತು ಸುಗಿಪುಗ, ಸುಗಿತ್ ನಲಿಪುಗ ನಮ ನಲಿತು ಸುಗಿಪುಗ.
ಮಧ್ವ ಗುರುಕುಳಿನ ತಪಸ್ಸು ಗೊಲಿದು ಒಡಿಪೊಡುಂತಿ ನಯನ್ ಕನಕ ನೊಂಜಿ ಭಕ್ತಿ ಬಲ್ಮೆ ತಿರ್ಗಯಿ ನಯನ್ ಮಧ್ವ ಗುರುಕುಳಿನ ತಪಸ್ಸು ಗೊಲಿದು ಒಡಿಪೊಡುಂತಿ ನಯನ್ ಕನಕ ನೊಂಜಿ ಭಕ್ತಿ ಬಲ್ಮೆ ತಿರ್ಗಯಿ ನಯನ್ ಕನಕ ನೊಂಜಿ ಭಕ್ತಿ ಬಲ್ಮೆ ತಿರ್ಗಯಿ ನಯನ್ ಸುಗಿತು ನಲಿಪುಗ ನಮ ನಲಿತು ಸುಗಿಪುಗ ಸುಗಿತು ನಲಿಪುಗ ನಮ ನಲಿತು ಸುಗಿಪುಗ பத்து மந்தே ஒட்டு சேர்ந்து அர்த்தி பிரித்திடொர்மே பற்ப மல்த்து லோகோ கெட்டே மல்புலந்து நட்டுது பத்து மந்தே ஒட்டு சேர்ந்து அர்த்தி பிரித்திடொர்மே பற்ப மல்த்து லோகோ கெட்டே மல்புலந்து நட்டுது பற்ப மல்த்து லோகோ கெட்டே மல்புலந்து நட்டுது சுகித்து நலிபுகா நம நலித்து சுகிபுகா சுகித்து நலிபுகா நம நலித்து சுகிபுகா தூப்பி சர்வ பொருளு ஈயே வாழ்வெதொஞ்சி திர்லு ஈயே மனசு நொய்பி மர்லு துர்லு நின்னவெந்துது தூப்பி சர்வ பொருளு ஈயே வாழ்வெதொஞ்சி திர்லு ஈயே மனசு நொய்பி மர்லு துர்லு நின்னவெந்துது மனசு நொய்பி மர்லு துர்லு நின்னவெந்துது சுகித்து நலிபுகா நம நலித்து சுகிபுகா சுகித்து நலிபுகா நம நலித்து சுகிபுகா ಬದುಕು ನಿಲಿಕೆ ತೆಲಿಕೆ ನಲಿಕೆ ಶಾಂತಿ ಸೌಖ್ಯ ಪೊರ್ಲು ಪೊಲಿಕೆ ಒದಗಡಿಂಪಿ ಪಟ್ಟ ಪರಕೆ ಅರ್ಪಿಸಾವುದು ಬದುಕು ನಿಲಿಕೆ ತೆಲಿಕೆ ನಲಿಕೆ ಶಾಂತಿ ಸೌಖ್ಯ ಪೊರ್ಲು ಪೊಲಿಕೆ ಒದಗಡಿಂಪಿ ಪಟ್ಟ ಪರಕೆ ಅರ್ಪಿಸಾವುದು ಒದಗಡಿಲ್ಪಿ ಪಟ್ಟ ಪರಕೆ ಅರ್ಪಿಸಾವುದು ಸುಗಿತು ನಲಿಪುಗ ನಮ ನಲಿತು ಸುಗಿಪುಗ ಸುಗಿತು ನಲಿಪುಗ ನಮ ನಲಿತು ಸುಗಿಪುಗ ಕಡಲ ಬುಡೆದ ಒಡಿಪುಡುಪ್ಪಿ ಸ್ವಾಮಿ ಕೃಷ್ಣನು ಕಡಲ ಬುಡೆದ ಒಡಿಪುಡುಪ್ಪಿ ಸ್ವಾಮಿ ಕೃಷ್ಣನು ಸುಗಿತು ನಲಿಪುಗ ನಮ ನಲಿತು ಸುಗಿಪುಗ ಸುಗಿತು ನಲಿಪುಗ ನಮ ನಲಿತು ಸುಗಿಪುಗ ಸುಗಿತು ನಲಿಪುಗ ನಮ ನಲಿತು ಸುಗಿಪುಗ ಪ್ರಳಯ ಕಾಲದಲ್ಲಿ ಆಲದೆಲೆಯ ಮೇಲೆ ಮಲಗಿದಾಗ ಪ್ರಳಯ ಕಾಲದಲ್ಲಿ ಆಲದೆಲೆಯ ಮೇಲೆ ಮಲಗಿದ್ದಾಗ ಹಲವು ಆಭರಣಗಳು ಜಲವು ಆಗಿ ಜಾಣತನದಿ ಮರುಳು ಮಾಡಿಕೊಂಡೆಯಲ್ಲಿ ಮಾಯಾದೇವಿಯೇ ഇരുಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದಿ ಪಂತೆ ಮರುಳು ಮಾಡಿಕೊಂಡೆಯಲ್ಲಿ ಮಾಯಾದೇವಿಯೇ ഇരുಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದಿ ಪಂತೆ ಮರುಳು ಮಾಡಿಕೊಂಡೆಯಲ್ಲಿ ಮಾಯಾದೇವಿಯೇ ಪ್ರಳಯ ಕಾಲದಲ್ಲಿ ಆಲದೆಲೆಯ ಮೇಲೆ ಮಲಗಿದಾಗ ಪ್ರಳಯ ಕಾಲದಲ್ಲಿ ಆಲದೆಲೆಯ ಮೇಲೆ ಮಲಗಿದಾಗ ಹಲವು ಆಭರಣಗಳು ಛಲವಾಗಿ ಜಾಣತನದಿ ಮರುಳು ಮಾಡಿಕೊಂಡೆಯಯ್ಯ ಮಾಯಾದೇವಿಯೇ ഇരുಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದಿ ಪಂತೆ ಮರುಳು ಮಾಡಿಕೊಂಡೆಯಯ್ಯ ಮಾಯಾದೇವಿಯೇ
ಮಕ್ಕಳ ಪಡೆದರೆ ನಿನ್ನ ಚೊಕ್ಕತನವು ಪೋಪುದೆಂದು ಹೊಕ್ಕುಳೊಳು ಮಕ್ಕಳ ಪಡೆದು ಕಗ್ಗುಲಾತಿ ಪಡುವಂತೆ ಮರುಳು ಮಾಡಿಕೊಂಡೆಯಲ್ಲಿ ಮಾಯಾದೇವಿಯೇ ഇരുಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದೆ ಪಂಕ್ತಿ ಮರುಳು ಮಾಡಿಕೊಂಡೆಯಲ್ಲಿ ಮಾಯಾದೇವಿಯೇ ಎಂದೆಂದಿಗೂ ಮರೆಯೆ ನಿನ್ನ ಆನಂದದಿ ಜನರಿಗೆಲ್ಲ ಎಂದೆಂದಿಗೂ ಮರೆಯೆ ನಿನ್ನ ಆನಂದದಿ ಜನರಿಗೆಲ್ಲ ಅಂದು ತೋರೆ ಸ್ವಾಧೀನ ಪುರಂದರ ವಿಠಲರಾಯನ ಮರುಳು ಮಾಡಿಕೊಂಡೆಯಲು ಮಾಯಾದೇವಿಯೇ ഇരുಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದಿ ಪಂಕ್ತಿ ಮರುಳು ಮಾಡಿಕೊಂಡೆಯಲು ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆಯಲ್ಲಿ ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆಯಲ್ಲಿ ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆಯಲ್ಲಿ ಮಾಯಾದೇವಿಯೇ ಅಮ್ಮ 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 ಹರಿ ಕುಣಿದ ನಮ್ಮ ಹರಿ ಕುಣಿದ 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 ಅಕಳಂಕ ಚರಿತ ಮಕರ ಕುಂಡಲಧರ ಸಕಲರ ಪಾಲಿಪ ಹರಿ ಕುಣಿದ ಅಕಳಂಕ ಚರಿತ ಮಕರ ಕುಂಡಲಧರ ಸಕಲರ ಪಾಲಿಪ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ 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 ಹರಿ ಕುಣಿದ ಅರಳೆಲೆ ಮಾಗಾಯಿ ಕೊರಳ ಮುತ್ತಿನ ಸರ ತರಳೆಯರೊಡಗೂಡಿ ಹರಿ ಕುಣಿದ ಅರಳೆಲೆ ಮಾಗಾಯಿ ಕೊರಳ ಮುತ್ತಿನ ಸರ ತರಳೆಯರೊಡಗೂಡಿ ಹರಿ ಕುಣಿದ ತರಳೆಯರೊಡಗೂಡಿ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ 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 ಹರಿ ಕುಣಿದ
ಅಂದುಗೆ ಅರಳೇಲೆ ಬಿಂದುಲಿ ಬಾಪುರಿ ಚಂದದಿ ನಲಿಯುತ್ತ ಹರಿ ಕುಣಿದ ಅಂದುಗೆ ಅರಳೇಲೆ ಬಿಂದುಲಿ ಬಾಪುರಿ ಚಂದದಿ ನಲಿಯುತ್ತ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ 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 ಹರಿ ಕುಣಿದ ಪುಟ್ಟ ಪಟ್ಟೆಯ ದಟ್ಟಿ ಇಟ್ಟ ಕಾಂಚಿಯ ಧಾಮಾದಿಟ್ಟ ಮಲ್ಲರ ಗಂಡ ಹರಿ ಕುಣಿದ ಪುಟ್ಟ ಪಟ್ಟೆಯ ದಟ್ಟಿ ಇಟ್ಟ ಕಾಂಚಿಯ ಧಾಮಾದಿಟ್ಟ ಮಲ್ಲರ ಗಂಡ ಹರಿ ಕುಣಿದ ಪರಮ ಭಾಗವತರ ಕೇರಿಯೋಳಾಡುವ ಪರಮ ಭಾಗವತರ ಕೇರಿಯೋಳಾಡುವ ಪುರಂದರ ವಿಠಲ ಹರಿ ಕುಣಿದ ಪುರಂದರ ವಿಠಲ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ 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 ಹರಿ ಕುಣಿದ मनोजवं मारुततुल्यवेगम् जितेन्द्रियं बुद्धिमतां वरिष्ठं वातात्मजं वानरयूथमुख्यं श्रीरामदूतं शिरसा नमामि बुद्धिर्बलं यशोधैर्यम् निर्भयत्वमरोगता अजाड्यं वाक्पटुत्वं च हनुमत्स्मरणात् भवेत् जय जय हनुमान जय गुरु जय जय पवन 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 पवन पुत्र हनुमान की जय आञ्जनेय जय बल भीमा जय भक्तवर अतुलित बलधाम जय ಹನುಮಂತ ಜೈ. ಯಮ ರಕ್ಷಿಸೋ ಜೈ. ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पवन जय जय हनुमान जय गुरु जय जय पवन पवन पुत्र हनुमान की जय ಆಂಜನೇಯ ಜೈ. ಬಲ ಭೀಮ ಜೈ. ಭಕ್ತವರ ಅತುಲಿತ ಬಲಧಾಮ ಜೈ. ಹನುಮಂತ ಜೈ. ಯಮ ರಕ್ಷಿಸೋ ಜೈ. ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पवन जय जय हनुमान जय गुरु जय जय पवन पवन पुत्र हनुमान की जय जय हनुमान जय पवन ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸೋ जय जय हनुमान जय गुरु जय जय पवन ನಿರ್ಭಯತ್ವ ಆರೋಗ್ಯ ಕರುಣಿಸೋ जय जय हनुमान जय गुरु जय जय पवन ವಾಕ್ಪಟುತ್ವ ಹರಿಸ್ಮರಣೆ ಕರುಣಿಸೋ जय जय हनुमान जय गुरु जय जय पवन ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸೋ जय जय हनुमान जय गुरु जय जय पवन ಬುದ್ಧಿರ್ಬಲ ಧೈರ್ಯಗಳ करुणिसो ನಿರ್ಭಯತ್ವ ಆರೋಗ್ಯ करुणिसो ವಾಕ್ಪಟುತ್ವ ಹರಿಸ್ಮರಣೆ करुणिसो ಶ್ರೀ
ಆಂಜನೇಯ ಬಲ ಭೀಮ ಭಕ್ತವರ ತುಳಿತ ಬಲಧಾಮ ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पवन जय जय हनुमान जय गुरु जय जय पवन पवन पुत्र हनुमान की जय जय श्री राम जय श्री राम ರಾಮ ಸ್ಮರಣೆ ಕೊಡು श्री राम जय जय राम ರಾಮ ಸೇವೆಯ ಕೊಡು श्री राम जय जय राम ರಾಮಾಯಣದ ಕಥೆಯೊಳು ಬಂದು ಕೂಡು जय जय हनुमान जय गुरु जय जय पवन जय जय हनुमान जय गुरु जय जय पवन ರಾಮ ಸ್ಮರಣೆ ಕೊಡು श्री राम जय राम ರಾಮ ಸೇವೆಯ ಕೊಡು श्री राम जय राम ರಾಮಾಯಣದ ಕಥೆಯೊಳು ಬಂದು ಕೂಡು जय जय हनुमान जय गुरु जय जय पवन जय जय हनुमान जय गुरु जय जय पवन ದಾಸ ಕೇಶವನುತ ಮಾರುತಿ ಹನುಮ ಹನುಮಂತ ಗುಣವಂತ ಮಾರುತಿರಾಯ ಬಲವಂತ ದಾಸ ಕೇಶವನುತ ಮಾರುತಿ ಹನುಮ ದಾಸಾಗ್ರೇಸರ ಜೈ ಬಲ ಭೀಮ जय जय हनुमान
हॉल हरि ओम हरि ओम हॉल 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 ಆತ್ಮೀಯ ಭಕ್ತಾಭಿಮಾನಿಗಳೇ, ಶ್ರೀ ಸತ್ಯನಾರಾಯಣ ದೇವಸ್ಥಾನ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಮಾತೃಶಕ್ತಿ ದುರ್ಗವಾಹಿನಿ ಪರಶುರಾಮ ಘಟಕ ಬೋರ್ಗುಡ್ಡೆ ಮೂಡಬಿದಿರಿ ಪ್ರಖಂಡ ಒಕ್ಕ ಪರಶುರಾಮ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಬೋರ್ಗುಡ್ಡೆ ನೆತ್ತ ಆಶ್ರಯ ನಡಪಣಂಚಿನ ವರ್ಮಣೆ ವರ್ಷದ ಸಾಮೂಹಿಕ ಶ್ರೀ ಶನೀಶ್ವರ ಪೂಜೆಗೆ ಆಗಮಿಸಿದಂಚಿನ ಊರ್ದ ಪರ ಊರ್ದ ಮಾತಾ ಭಕ್ತಾಭಿಮಾನಿಗಳಿಗ್ಲ ಅಂಚಿನಿ ರಥಧಾರಿ ನಕ್ಲಿಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಇತ್ತೆ ಕೆಲವೇ ಪೊರ್ತುಡು ಶನೀಶ್ವರ ದೇವರನ ಪೂಜೆ ಪ್ರಾರಂಭ ಉಂಡು ಐಡ್ದೊಂಬು ಶ್ರೀ ಸತ್ಯನಾರಾಯಣ ದೇವಸ್ಥಾನಡು ಶ್ರೀ ಸತ್ಯನಾರಾಯಣ ದೇವರಿಗೂ ವಿಶೇಷ ಪೂಜೆ ನಡಪರವುಂಡು ಐದು ಬೊಕ್ಕ ಸಾಮೂಹಿಕ ಶ್ರೀ ಸತ್ಯನಾರಾಯಣ ಶನೀಶ್ವರ ಪೂಜೆ ನಡಪರವುಂಡು हॉल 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 हॉल
हल हल ಅವರಾಮ ಅವನಿಯೊಳಿ ಪರಿರೂಪವುಂಟೆ ಅವನಿಗೆ ಇವರಾಮ ಇವನಿಗೆ ಅವರಾಮ ಅವನಿಯೊ ರಾಯನು ಕ್ಷಣದಲ್ಲಿ ಪುರಾಣ जिसवात ಬಣ್ಣ ಬಣ್ಣದಿಂದ ಬಗಳ ಬೋಧಿಸು
ಭಕ್ತರಿಂದ हल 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 हल
हॉल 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 रन निकला हॉल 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 ಪಾದವಾ ಪುಟ್ಟ ಪಾದವಾ ಇಕೋ ನೋಡೆ ರಂಗನಥನ ಪುಟ್ಟ ಪಾದವಾ ಇಕೋ ನೋಡೆ ರಂಗನಥನ ಪುಟ್ಟ ಪಾದವಾ ಸಿಕ್ಕಿತೆ ಶ್ರೀ ಲಕ್ಷ್ಮೀಪತಿಯ ದಿವ್ಯ ಪಾದವಾ ಇಕೋ ನೋಡೆ ಅಕೋ ನೋಡೆ ಇಕೋ ನೋಡೆ ರಂಗನಥನ.
ಆತ್ಮೀಯ ಭಕ್ತಾಭಿಮಾನಿಲೆ ಇತ್ತೆ ದೇವಸ್ಥಾನಡು ಶ್ರೀ ಸತ್ಯನಾರಾಯಣ ದೇವರನ ಪೂಜೆ ಪ್ರಾರಂಭ ಹೊಂದುಂಡು ಮಾತಾ ರಥಧಾರಿನಗಳು ಅಂಚೆನೆ ಸಮಿತಿದ ಮಾತಾ ಪದಾಧಿಕಾರಿನಗಳು ದೇವಸ್ಥಾನ ಸಮಿತಿಯ ಪದಾಧಿಕಾರಿನಗಳು ಅಂಚೆನೆ ಸಂಘಟನೆಯ ಮಾತಾ ಪ್ರಮುಖರನಗಲ ದೇವಸ್ಥಾನದ ಉಲಾಯ್ಪೋಡು ಆ ಪೂಜೆಡು ಭಾಗವಹಿಸೋಡು ಪಡೆದು ಇಲ್ಲ ವಿನಂತಿ ಮಲ್ತೊಂದಿಲ್ಲ. हॉल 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 हॉल
हॉल हॉल ले लेगा ले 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 कंड ले ले लेगा ले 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 लेगा ले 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 कंड ले ले लेगा ले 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 ले
ಮಾತೆರ್ಲ ಲೋಟದ ನೀರು ಮುಗಿಸೋಟು ನೀರು ದೇತೊನ್ಲೆ विष्णुराज्ञया प्रवर्तमानस्य आद्यब्रह्मणे द्वितीयपरार्थे श्वेतवराहकल्पे वैवस्वतमन्वन्तरे अष्टाविंशतिदिने कलियुगे प्रथमपादे जम्बुद्वीपे भरतवर्षे भरतखण्डे मेरोर्दक्षिणपार्श्वे दण्डकारण्यां गोदावर्याः शालिवाहनशिके बौद्धावतारे अस्मिन् वर्तमाने व्यवहारिके शुभकृतसंवत्सरस्य दक्षिणायणे माघमासे ओम शुक्लपक्षे कृष्णपक्षे पुण्यतिथौ स्थिरवासुयुक्तायां शुभवारशिवनक्षत्रमनर्तकमोद्धिनवासी वासुदेवसङ्कर्षणप्रद्युम्न अनिरुद्धमूर्ति आदि अनन्तवतारात्मश्री माङ्गल्यमूर्तिश्री शनिश्चरान् लक्ष्मीनृसिंहप्राणधरे शनिश्चरान् लक्ष्मीनृसिंहप्रीत्यर्थं यजमानस्य पेरुदर ಮಾತೆರ್ಲ ಏರೇರ್ನ ಪುದರುಂಡು ಅಖಿಲಪುರ ಮನಸ್ಸು ನೆಲ್ತೊನ್ಲೆ ನಕ್ಷತ್ರಳ ಪುದರ್ಲ ಯಜಮಾನಸ್ಯ ಸಹ ಕುಟುಂಬಾನಾಂ ಯೋಗ ಕ್ಷೇಮ ಸ್ಥೈರ್ಯ ವಿಜಯ ಆಯುಷ್ಯ ಆರೋಗ್ಯೈಶ್ವರ್ಯಾಭಿವೃದ್ಧ್ಯರ್ಥಂ ಸೂಚಿತ ಸೂಚಿಷ್ಯಮಾಣ ಸಮಸ್ತ ಪರಿಹಾರಪೂರ್ವಕ ದೇವತಾನುಗ್ರಹ ಸತ್ಪ್ರಾಪ್ತ್ಯರ್ಥಂ ಎನ್ನುವುದರ ಓಂ ಸಮಸ್ತಾಂ ಗೋಪಾಮರ್ಥಂ ಸಂಭವದ್ರವ್ಯಶ್ಚ ಶನಿಶ್ಚರಕಲ್ಪೋಕ್ತಪೂಜಾಖ್ಯಂ ಯಜಮಾನಸ್ಯ ಮಮ ಆಚಾರ್ಯಂಗತ್ವೇನ ಶನಿಶ್ಚರಪೂಜಾಖ್ಯಂ ಕರ್ಮ ಕರಿಷ್ಯೆ ಮಾತೆರ್ಲ ರಡ್ಡ ಹರಿಪತ್ತೊಂದು ತಿತ್ತು ನೀರು ಬಿಡ್ಪುನು ಕರೆ ಹರಿಲ್ಲ ನೀರ್ಲ ಒಟ್ಟು ತಿತ್ತು ಸಾರದ ಮಿತ್ತು ಬಿಡ್ಪುನು ಶ್ರೀ ಗುರುಭ್ಯೋ ನಮಃ ನನ ಕೂಡ ರಡ್ಡ ಹರಿಯತ್ತೊಂದು ನಿಖಿಲ ಗುರು ಹಿರಿಯರೇನು ಪೂರ ಮನಸ್ಸನ್ನು ತಂದು ನಮ್ಮ ಮಲ್ಪುನ ಪ್ರಾರಂಭಕಾಲ ಆ ಸುಮುಹೂರ್ತ ಅವಡು ಮಲ್ಪುನಂಚಿನ ಪೂಜೆ ಭಗವಂತಗೆ ಅರ್ಪಣೆ ಅದು ಎಟ್ ಇಂಚಿನ ಪುಣ್ಯವಲ ಉಂಡು ಐನ ನಂಗೆ ಗುರು ಹಿರಿಯರನ್ನ ಅನುಗ್ರಹದವರ ಪ್ರಾರಂಭಕಾಲ ಸುಮುಹೂರ್ತ ಮಲ್ಪಡು ಪಂಡದು ಗುರುಕುಲ ನೆನೆತದು ಅಡ್ಡಾರಿನ ತಾರದೆ ಮಿತ್ಪಾಡ್ಲ ಆ ಪಾದಮಲ್ವರಿ ಎಂತಂ ಗುರುಣಾಮಾಕೃತಿಂ ಸ್ಮರೇತ್ ತೇನ ವಿಘ್ನಾಃ ಪ್ರಣಶ್ಯಂತಿ ಸಿದ್ಧ್ಯಂತಿ ಚ ಮನೋರಥಾಃ ನಮೋ ವ್ರಾತಪತಯೇ ನಮೋ ಗಣಪತಯೇ ನಮಃ ಪ್ರಮಥಪತಯೇ ನಮಸ್ತೆ ಅಸ್ತು ಲಂಬೋರಾಯ ವಿಘ್ನನಾಶಿನೇ ಶಿವಸುತಾಯ ಶ್ರೀ ವರದಮೂರ್ತಯೇ ನಮಃ ಕುಡಾರಡ್ಡಾರಿದೆ ತೊನ್ಲೆ ಅಂಚನೆ ಮಹಾಗಣಪತಿ ದೇವರಲ್ಲ ನಮ್ಮ ಅಲ್ಪನಂಜನ ಬೇಲೆಡು ನಿರ್ವಿಘ್ನತೆದ್ದವರ ಆಯ್ತ ಪುಣ್ಯಫಲನ ವರಿಪ ಒಂದು ಲಗ್ನ ವಿಘ್ನಜ್ಜಂದೆ ಸುಲಗ್ನವಾದ ಮಲ್ಪಾದ ಕೊರ್ಲೆ ಗಣಪತಿ ದೇವರೇ ಬಣ್ಣದು ಗಣಪತಿ ದೇವರೇನು ಮನಸ್ಸು
ನೆತ್ತೊಂದು ರಡ್ಡಾರಿನ ಕೂಡ ತಾರೆಗೆ ಬಡಲೆ. ಓಂ ಓಂ ಹಸಮುಖಾಯ ನಮಃ, ಏಕದಂತಾಯ ನಮಃ, ಕಪಿಲಾಯ ನಮಃ, ಗಜಕರ್ಣಗಾಯ ನಮಃ, ಲಂಬೋದರಾಯ ನಮಃ, ವಿಕಟಾಯ ನಮಃ, ವಿಘ್ನರಾಜಾಯ ನಮಃ, ಧೂಮಕೇತವೇ ನಮಃ, ಗಣಾಧ್ಯಕ್ಷಾಯ ನಮಃ, ಪಾಲಚಂದ್ರಾಯ ನಮಃ, ಕುಮಾರಗುರುವೇ ನಮಃ, ಸರ್ವಸಿದ್ಧಿಪ್ರದಾಯಕಾಯ ನಮಃ, ತೀವ್ರಾಯ ನಮಃ, ಜ್ವಾಲಿನ್ಯೇ ನಮಃ, ನಂದಾಯ ನಮಃ, ಭೋಗದಾಯ ನಮಃ, ಕಾಮರೂಪಿಣ್ಯೇ ನಮಃ, ಉಗ್ರಾಯೇ ನಮಃ, ತೇಜವತ್ತೇ ನಮಃ, ಸತ್ಯಾಯ ನಮಃ, ವಿಘ್ನನಾಶಿನ್ಯೇ ನಮಃ. ಓಂ ಆಂ ಹ್ರೀಂ ಕ್ರೋಂ ಯಂ ರಂ ಲಂ ವಿಶ್ವಂ ಮಹಾಗಣೇಶ್ವರಂ ಮಂಡಲಮಧ್ಯೆ ಆವಾಹಯಾಮಿ. ಆವಾಹಿತೋ ಭವ, ಸಂಸ್ಥಾಪಿತೋ ಭವ, ಸನ್ನಿಹಿತೋ ಭವ, ಸನ್ನಿರ್ಧೋ ಭವ, ಅವಗುಂಡಿತೋ ಭವ, ಸುಪ್ರಸನ್ನೋ ಭವ. ಗಣಕರ್ಷಿ ನಿಶಿತ್ ಗಾಯತ್ರಿಯಂದಃ ಗಣಪತಿರ್ದೇವತಾ. ಓಂ ಗಾಮೃಧಯ ನಮಃ, ಓಂ ಗೀಂ ಶಿರಸೇ ಸ್ವಾಹ, ಓಂ ಗೂಂ ಶಿಖವಿಷಟ್, ಓಂ ಗೈಂ ಕವಿತಯ ಹುಂ, ಓಂ ಗೌಂ ನೇತಸವಿಟ್, ಓಂ ಗಹಾಸ್ತ್ರಾಯ ಬಿಟ್, ಓಂ ಭೂರ್ಭುತ್ಸ ಮಹಾಗಣಪತೆ ನಮಃ. ಓಂ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮರ್ಪ್ರಭ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವರ ಮಹಾಗಣಪತೆ ನಮಃ. ಗಂ ಗಣಪತೆ ನಮಃ. ಧ್ಯಾಯಾಮಿ ಧೂಪಹವನ ಸ್ಪಂದಾಡುಭೋತ್ತಮಃ ಮಂಗಳ ನೀರಾಜನಾಖ್ಯಂ ಕರ್ಮ ಕರಿಷ್ಯೆ. ಮಾತೆಲ್ಲ ಒಂತುರಡೆ ಒಂಜಿ ಸುತ್ತು ಬರ್ತದೆ. ಗಣಪತಿ ದೇವರಿನ ತಾರಿನ ತಾರಾಗಿ ಪಾಡ್ದು ನಮಸ್ಕಾರ ಮಟ್ಲೆ. ಓಂ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮರ್ಪ್ರಭಾ ನಿರ್ವಿಘ್ನಂ ಗುರುಮೇ ದೇವ ಸರ್ವಾರಿ ಸರ್ವದಾ ಮಹಾಗಣಪತೆ ನಮಃ. ನಿರ್ವಿಘ್ನಂ ನಿರ್ವಿಘ್ನಂ ವಿಘ್ನಂ ಕುರು. ಅತಃ ಶಂಖಪೂಜಾಂ ಕರಿಷ್ಯೆ. ಓಂ ತಂಪುರಾ ಸಾಗರೋತ್ಪನ್ನೋ ವಿಷ್ಣಾವಿಧಕರೆ ನಿಮಿತ ಸರ್ವೇಶ್ಚ ಪಂಚನಮೋಸ್ತೆ ದರ್ಶನಾದೇವ ಶಂಖಸ್ಯ ಕಿಂ ಪುನಃ ಸ್ಪರ್ಶನ ಚ ವಿಲಯಮ್ಯಾದಿಪಾಪಾನೇ ಸುದೇತಾ ನತ್ವಾ ಶಂಖ ತಸ್ಮಿಣಂ. ಓಂ ಅಪವಿತ್ರ ಪವಿತ್ರೋ ವಾ ಸರ್ವಾಪಸ್ತಾಂಗತು ವಿವ ಯಸ್ಮರೇತ್ ಪುಂಡರೀಕಾಕ್ಷಂ ತ್ವಾಹ್ಯಾಭ್ಯಂತರಶುಚಿ. ಶಂಖದೇವತಾಭ್ಯೋ ನಮಃ. ಲಮೃತಾತ್ಮಗಂಧಂ ಸಮರ್ಪಯಾಮಿ, ಹಂ ಪುಷ್ಪಂ ಸಮರ್ಪಯಾಮಿ, ಯಂ ಧೂಪಮಾಘ್ರಾಪಯಾಮಿ, ಬ್ರಹ್ಮಘ್ನಾತ್ಮನಿದೀಪಂ ದರ್ಶಯಾಮಿ, ಅಮೃತಾತ್ಮನೈವೇದ್ಯಂ ಸಮರ್ಪಯಾಮಿ. ಶಂಖದೇವತಾಭ್ಯೋ ನಮಃ. ಪಂಚೋಪಚಾರಪೂಜಾಂ ಸಮರ್ಪಯಾಮಿ. ಅತಃ ಕಲಶಪ್ರತಿಷ್ಠಾಪನಂ ಚ ಕರಿಷ್ಯೆ. ಓಂ ತತ್ವಮಿತಿ ವರ್ಣಾವಾಹನೆ ವಿನಿಯೋಗಃ. ಓಂ ತತ್ವ ಆಯಾಮಿ ಬ್ರಹ್ಮಣ ವಂದಮಾನಸ್ವಸ್ತೆ ಮನೋರ್ಭಿಃ ಅಹೇಳಮನವರ್ಣಬೋದ್ಧುರಿಸಂಶಮನಾಯ ಪ್ರಮೋಷೀಃ. ಅಸ್ಮಿನ್ ಕಲಶೆ ಭೂವರ್ಣಂ ಆವಾಹಯಾಮಿ, ಭುವರ್ಣಂ ಆವಾಹಯಾಮಿ, ಸ್ವಹವರ್ಣಂ ಆವಾಹಯಾಮಿ, ಭೂರ್ಭುವ ಸ್ವಹವರ್ಣಂ ಆವಾಹಯಾಮಿ, ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಕಲಶಸಿಂಹೆ ವಿಷ್ಣು ಕಂಠೇರ್ದಮಾಶ್ರಿತಃ ಮೂಲೆ ತತ್ರ ಮಧ್ಯೆ ಮದೃಣಾತ್ಮದಾಃ ಕುಕ್ಷು ಸಾರಾ ಸರ್ವೇ ಸಪ್ತದಿವಸುಂದರಾಃ ಋಗ್ವೇದೋಥೈರ್ವೇದ ಸಾಮವೇದತೃಣಃ ಅಂಗೈ ಸಮಾಶ್ರಿತಾಃ ಶಾಂತಿ ಪುಷ್ಟಿಶ್ಚ ಗಾಯತ್ರಿ ಸಾವಿತ್ರಿ ಸರಸ್ವತಿ ಆಯಾಂತಿ ಯಜಮಾನಸ್ಯ ದುರಿತಖ್ಯಾಕಾರಕಾಃ ಸರ್ವೇ ಸಮುದ್ರಾಸರಿತಸ್ಥಳದಾನದಾಃ ಗಂಗೆ ಚಮನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೇಸ್ಮಿನ್ ಸನ್ಕುರು. ಕಲಶದೇವತಾಭ್ಯೋ ನಮಃ. ಲಮೃತಾತ್ಮಗಂಧಂ ಸಮರ್ಪಯಾಮಿ, ಹಂ ಪುಷ್ಪಂ ಸಮರ್ಪಯಾಮಿ, ಯಂ ಧೂಪಮಾಘ್ರಾಪಯಾಮಿ, ಬ್ರಹ್ಮಘ್ನದೀಪಂ ದರ್ಶಯಾಮಿ, ಅಮೃತಾತ್ಮನೈವೇದ್ಯಂ ಸಮರ್ಪಯಾಮಿ, ಶಂಖವ್ಯಾಂ ಸಮರ್ಪಯಾಮಿ. ಅದ ನವಗ್ರಹಾರಾಧನಾಖ್ಯಂ ಕರ್ಮ ಕರಿಷ್ಯೆ. ಲಡ್ಡಾರಿ ಬತ್ತೊನ್ಲೆ. ಓಂ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮರ್ಪ್ರಭಾ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವಾರ ಸರ್ವದಾ ಗಣಪತಿ ದೇವರನ್ನ ಹೇಳ್ತಾರೆ ಪಾಡ್ಲೆ. ಓಂ ಗಣಪತೆ ನಮಃ. ಭೂರ್ಭುವಃ ಸ್ವಃ ಗಣಪತಿಂ ಆವಾಹಯಾಮಿ, ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ವಾದಃ ನವಗ್ರಹಾರಾಧನಾಖ್ಯಂ ಕರ್ಮ ಕರಿಷ್ಯೆ. ಓಂ ಜಪಾಗಮಂಗಾಶಂ ಕಾಶ್ಯಪೇಯಂ ಮಹಾದ್ಯುತಿಂ ಧ್ವಾಂತಾರಿಂ ಸರ್ವಾಪಘ್ನಂ ಮೃತೋಸ್ಮಿ ವಾಕರಂ. ಸೂರ್ಯಾಯ ನಮಃ ಪಣ್ಣದು ತಾರೈಕಾರಿ ಪಾಡ್ಲೆ. ಆದಿತ್ಯಾಯ ನಮಃ. ಭೂರ್ಭುವಃ ಸ್ವಃ ಆದಿತ್ಯಂ ಆವಾಹಯಾಮಿ, ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ದಿವ್ಯಶಂಕರಧಾರಾಭಂ ಕ್ಷೀರೋಧರಣಂ ಭವಂ
ನಮಾಂಶನಂ ಭಕ್ತ್ಯಾಂ ಪ್ರಣೋಷಣಂ ಅಂಜನೆ ಸೋಮಾಯ ಚಂದ್ರಾಯ ನಮಃ ಪಣದು ಅಗ್ನಿ ಕೂಡ ರಡ್ಡ ಅರಿನ ತಾರೈಗೆ ಬಾಡ್ಲೆ ಓಂ ಧರಣಿ ಗರ್ಭಸಂಭೂತಂ ವಿದ್ಯುದಾಯನವಂ ಕುಮಾರಂ ಶಕ್ತಿ ಅಸ್ತಂಚ ಮಂಗಲಂ ಪ್ರಣಮಾಮ್ಯಹಂ ಅಂಗಾರಕಾಯ ಮಂಗಳಾಯ ನಮಃ ಪಣದು ಕೂಡ ರಡ್ಡ ಅರಿನ ತಾರೈಗೆ ಬಾಡ್ಲೆ ಅಂಗಾರಕಾಯ ನಮಃ ಸಮರ್ಪಯಾಮಿ ಓಂ ಪ್ರಿಯಂಗುಗುಳಿಕಾಭಾಸಂ ರೂಪೇಣ ಬೃದಂಬುದಂ ಸೌಮ್ಯಂ ಸೌಮ್ಯಗುಣೋಪೇತಂ ನಮಾಂಶನಂದನಂ ಬುಧಾಯ ನಮಃ ಪಣದು ಕೂಡ ತಾರೈನ ಅರಿಬಾಡ್ಲೆ ಓಂ ದೇವಾನಾಂಚ ಶ್ರೀಣಾಂ ಚ ಗುರುಂ ಕಾಂಚನದನ್ನಿಭಂ ವಂದಿ ಲೋಕೆ ಪ್ರಣವಾಂ ಬೃಹಸ್ಪತಿಂ ಗುರವೇ ನಮಃ ಪಣದು ಕೂಡ ತಾರಾಯನ ತಾರಿಗೆ ಬಾಡ್ಲೆ ಅರಿಬಾಡ್ಲೆ ಓಂ ದೇವ ಹೇಮ ಅಂತರುಣಾಲಾಭಂ ದೈತ್ಯಾನಾಂ ಪರಮಂ ಗುರುಂ ಸರ್ವಶಾಸ್ತ್ರ ಭೋಕ್ತಾರಂ ಭಾರ್ಗವಂ ಪ್ರಣಮಾಮ್ಯಹಂ ಶುಕ್ರಾಯ ನಮಃ ಪಣದು ಕೂಡ ಅರಿಬಾಡ್ಲೆ ತಾರಾಯಿಗೆ ಓಂ ನೀಲಾಂಜನಗಿರಿ ಪ್ರಖ್ಯಂ ರವಿಸೋನಂ ಮಹಾದ್ಯುತಿಂ ಛಾಯಾಮರ್ದಂಬ ಪ್ರಣಮಾಮಿ ಶನಿಶ್ಚರಂ ಶನಿಶ್ಚರಾಯ ನಮಃ ಪಣದು ಕೂಡ ಅರಿಬಾಡ್ಲೆ ತಾರಾಯಿಗೆ ಓಂ ಬಾಲಾಶಾದುಂ ಸಂಕಾಶಂ ಭಾರ್ಗಾಘ್ಧಂ ಓಂ ಅರ್ಧಗಾಯಂ ಮಹಾವೀರ್ಯಂ ಚಂದ್ರಾದಿತ್ಯಮರ್ದನಂ ಸಿಂಹಿಗಾ ಗರ್ಭಂಭೂತಂ ರಾಹುಂ ಚರಣಾಮ್ಯಹಂ ರಾಹವೇ ನಮಃ ಪಂಡದು ಕೂಡ ರಡ್ಡ ಅರಿಬಾಡ್ಲೆ ಓಂ ಬಾಲಾಶಾದುಂ ಸಂಕಾಶಂ ತಾರಕ ಗ್ರಹಕಾರಕಂ ರೌದ್ರಂ ರೌದ್ರಾತ್ಮಂ ಘೋರಂ ತಂ ಕೇತುರ್ಣವಾಮ್ಯಹಂ ಅದಾಹ ನವಗ್ರಹ ದೇವತಾಭ್ಯೋ ನಮಃ ಅಧಿದೇವತಾ ಪ್ರತಿದೇವತಾ ಸಹಿತ ಕೇತವೇ ನಮಃ ಕೊಂಡು ಬಾಡ್ಲೆ ಕೇತವೇ ನಮಃ ಓಂ ಅರಿಷ್ಠಾನಿ ಪ್ರಣಶ್ಯಂತು ದುರಿತಾನಿ ಭಯಾನಿ ಚ ಶಾಂತಿರಸ್ತು ಗೃಹಂ ಜಯಸ್ತು ಗ್ರಹಾಃ ಕುರುವಂತು ಮಂಗಲಂ ಆದಿತ್ಯಾದಿ ನವಗ್ರಹ ದೇವತೆಗಳ ಪ್ರಾರ್ಥನೆ ಮಲ್ತೋನ್ಗ ದಾದ ಬಣ್ಣಗ ದೇವೇರ್ನ ಒಂಜಿ ರಿಮೋಟ್ ಗಿಂಚ ಹೊರಂಬ ನಂಬರ್ ಉಂಡ ಅವೇ ಪ್ರಕಾರವಾದ ದೇವೇರ್ನ ಒಂಜಿ ರಿಮೋಟ್ ಬಂಡ ಈ ನವಗ್ರಹಗಳು ದಯ ಪಂಡಗ ನಂಗೆ ವಾ ಚಾನೆಲ್ ಬೋಡ ಎಂಚ ನಮ್ಮ ಆ ಚಾನೆಲ್ ಬಂಡ ವಾ ನಂಬರ್ ಒತ್ತುನಗ ಇಂಚಿ ಬೋಡ ಚಾನಲ್ ತಿಕ್ಕೊಂಡ ಅವೇ ಪ್ರಕಾರವಾದ ನಂಗೆ ಎಂಚಿನ ಕಷ್ಟ ಕೊರಡ ಸುಖ ಕೊರಡ ಪೂರ ದೇವೇರ್ನ ಒಂಜಿ ಈ ರಿಮೋಟ್ ಬಂಡ ನವಗ್ರಹ ದೇವತೆಗಳು ಲೆಕ್ಕ ನಂಗೆ ಶನಿ ದೇಶ ಬನ್ನಗ ಶುಕ್ರ ದೇಶ ಬನ್ನಗ ಎಂಚಿನ ಕಷ್ಟ ಬರಡ ದೇವೇರು ಈ ನವಗ್ರಹಗಳನ್ನು ಹತ್ತಿಕೊಂಡು ನಮ್ಮ ಹೊತ್ತಿನ ಪಾಪ ಪುಣ್ಯವು ಸರಿಯಾದ ಫಲನ ಕೊರ್ತು ಬರ್ಪೇರಿ ಅವೆಂಚ ಬಣ್ಣಗ ಮೇಷ ತರಿದ್ದು ಬತ್ತಿನ ಕಾರ ಮುಟಲ ನಮ್ಮ ಶರೀರಡು ನವಗ್ರಹ ದೇವತೆಗಳನ್ನ ಒಂಜಿ ಇಲ್ಲಾದುಂಡಿ ಮೇಷಾದಿ ರಾಶಿಲು ಒರಂಬ ಗ್ರಹಕುಣ ಇಲ್ಲಾದುಂಡು ಮಸ್ತಕ ಮುಖೋ ರುದರ ಕಟಿವ ಸ್ಥೂಲಿ ಜಂಘೋರಿ ಜಂಘಾಂಗ್ರಿ ಮೇಷಾದಿತ ಕಾಲಾಂಗಂ ಪಂಡು ಕಾಲಪುರುಷನ ಅಂಗವು ಕೆಣಗ ತರೆ ಮೇಷಂಡ ಅಂಜನೆ ಕಾರು ಮೀನ ಮೇಷ ವೃಷಭ ಮಿಥುನ ಕರ್ಕಟಕ ಸಿಂಹ ಕನ್ಯಾ ತುಲಾ ವೃಶ್ಚಿಕ ಧನು ಮಕರ ಕುಂಭವ ನಮ್ಮ ಶರೀರದ ಒಂಜಿ ಭಾಗವಲೆ ಆದುಂಡು ಹೈಟ್ ಈ ಗ್ರಹಗಳು ಅಕ್ಕಳಕಳ ಸಂದರ್ಭಗಳು ಬೋಡಾನಂಚಿನ ರೀತಿ ದಾಯ ಪಣಗ ಎಲುಬುಗು ಸೂರ್ಯದೇವರಂಡ ನೆತ್ತೆರಿಗು ಚಂದ್ರದೇವರು ಅಂಚನೆ ಮಚ್ಚೆಗು ಅಂಗಾರಕ ಗ್ರಹ ಅಂಜನೆ ಚರ್ಮವ್ಯಾಧಿಗು ಗುರುಗ್ರಹ ಬುಧಗ್ರಹ ಅಂಜನೆ ಕೊಬ್ಬು ಬರುತ್ತಲ್ಲ ಅಂಜಿನ ಆ ಶರೀರ ಬಾಪುಣು ಬರುತ್ತಲ್ಲ ಅವು ಗುರುಗ್ರಹ ಪಂಡ ತಿನ್ನ ಮಾಸ ಜಾಸ್ತಿ ಹೊರಪುಂಡ ಅವು ಗುರುಗ್ರಹ ಅಂಜನೆ ನಂಗೆ ಧಾತು ಪುಷ್ಟಿಪುರ ಕಮ್ಮಿ ಆಪನವಾಡು ಜಾಸ್ತಿ ಪುಷ್ಟಿ ವೃದ್ಧಾಪನವಾಡು ಅವು ಶುಕ್ರಗ್ರಹ ಅಂಜನೆ ಶನಿದೇವಿಯರ ನರನಾಡಿಗೆ ರಾಹುಕೇತುಲು ಕೂದಲಿಗೆ ಇಂಚಪುರ ಒರಂಬ ಗ್ರಹಕ್ಕುಳ್ಳ ನಮ್ಮ ಶರೀರಡು ಇತ್ತೊಂದು ನಂಗೆ ವಾವಾ ಸಂದರ್ಭಡು ಇಂಚಿಂಚಿನ ಎಡ್ಡೆ ಬಲಿಬೋಗಲು ಕಮ್ಮಿ ಆಯ್ಬಿಟ್ಟಿಗೆ ಅಥವಾ ಪೂರ್ವಜನ್ಮದ ಪುಣ್ಯಫಲ ಕಮ್ಮಿ ಆಯ್ಬಿಟ್ಟಿಗೆ ನಂಗೆ ಈ ಶರೀರವು ಕಷ್ಟ ಅನ್ಕೊರೊಂದು ಬರ್ಪೇರಿಗೆ ಐನು ಗ್ರಾಚಾರ ಅಂದ ಪರಮ ಅಂಚಾನದವರ ಅಂಚಿನ ಸಂದರ್ಭಡು ನಮ್ಮ ಗ್ರಹಗಳೇನೆ ಸದಾ ನೆನೆತೊಂದು ನಂಗೆ ದಯಮಂಡ ಎಲುಬು ಶರೀರ ಸೂರ್ಯದೇವಿರವಳು ಸರಿ ಕಟ್ಟಿದ್ದೇರಿಂದಾಂಡ ಅಥವಾ ಸೂರ್ಯದೇವಿಯರನ್ನ ಒಂದು ಸಾಧಾರಣ ಕೋಪ ಶಾಪವನಿತ್ತಂದಾಂಡ ನಂಗೆ ಎಲುಬು ತನ್ನಾದಿಗೆ ಎಲುಬುದಾನ ಪೆಟ್ಟಾವು ಅಂಚನೆ ಚಂದ್ರದೇವಿಯರನದಾಲ ನಂಗೆ ಶಾಪ ಗೋರ್ಪಾಯ್ತಂಡ ಆ ಚಂದ್ರದೇಶ ನಿಜ ಸ್ಥಾನ ಬಿಡ್ತಂಡ ತನ್ನಾದಿಗೆ ನೆತ್ತೆರುವ ಪುಣ ಅಥವಾ ದಾಂಡ ಒಂದು ಸಮಸ್ಯೆ ಶುರುವ ಅಂಜನೆ ಅಂಗಾರಕ ಗ್ರಹ ಇತ್ತನ ಶರೀರಡು ಪೂರ ಮಚ್ಚೆಯಲ್ಲಿ ಬರ್ಪುಣು ಅಥವಾ ಗುಳ್ಳೆಯಲ್ಲಿ ಪೂರ ಅಳಕ್ಕನು ಐ ಅಂಗಾರಕ ಗ್ರಹ ಅಂಜನೆ ಬುಧಗ್ರಹ ಇತ್ತನ ಚರ್ಮವ್ಯಾಧುಲು ಕಿರುಮುಣು ಪುರ ಇಂಚ ಶರೀರ ತೋರಾಪುಣು ಪುರ ಗುರುಗ್ರಹ ಇಂಚ ಮನುಷ್ಯನ ಪ್ರತಿಯೊಂದು ಶರೀರಡ್ಲ ಆಯಾಯ ಗ್ರಹಗಳು ಆಯಾ ಸಂದರ್ಭಡು ನಮ್ಮ ಮಲ್ತಿನ ಪೂರ್ವಜನ್ಮ ಕದಂ ಪಾಪಂ ಪೂರ್ವಜನ್ಮತ್ತಿನ ಪಾಪ ಪುಣ್ಯಗೂ ಸರಿಯಾದ ಈ ಜನ್ಮಡು ನಂಗೆ ಕಷ್ಟ ಸುಖನ ಕೊರೊಂದು ಬರ್ಪೇರಿ ಅಪಂಡ ಅಂಚಿನ ಸಂದರ್ಭಡು ಬರ್ಪುನೇನು ತಪ್ಪಾರ ಸಾಧ್ಯ ಇಜ್ಜಿಂದ ಅಂಡಲ ನೆತ್ತೆರ್ಬೋಪು ನಡೆ ಬೆಗರ್ಬೋಪಿದಾಗ ಮಲ್ತದು ನಮ್ಮ ಕಷ್ಟನ ಕಮ್ಮಿ ಮಲ್ಪಡು ಅಂದ ದೇವೇರ ನಕಲೆ ನೆನೆತೊಂದು ಆ ಸಂದರ್ಭಡು ನಮ್ಮೆಡ್ದ ಆಪುನಂಚಿನ ಆ ದೇವತಾ ಸತ್ಕರ್ಮ ಮಲ್ತಂದ ಆ ದೇವೇರನ ಅನುಗ್ರಹದವರ ನಂಗೆ ಬೋಡ ಅಂಜ ನಮ್ಮ ಕಷ್ಟನ ಕಮ್ಮಿ ಮಲ್ತದು ಆ ದೇವೇರ ನಕಲಿ ಎಂಚಿನ ಫಲ ಕೊರ್ಪೇರಿಕೆಂಡ ಆರೋಗ್ಯಂ ಪದ್ಮಬಂಧು ಸೂರ್ಯದೇವಿಯರು ನಂಗೆ ಬೋಡಾನಂಚಿನ ಆರೋಗ್ಯನ ಕೊರ್ಪೇರಿಗೆ ಚಂದ್ರದೇವಿಯರು ನಂಗೆ ಬೋಡಾನಂಚಿನ ಆ ಎಡ್ಡೆ ರೀತಿಯ ಸಂಪದಾಂ ಶೀತಲಕ್ಷ್ಮಿ ಎಡ್ಡೆ ರೀತಿ ಸಂಪತ್ತು ಅಂಜನೆಗೆ ಬುಧಗ್ರಹ ಮಂಗಳಗ್ರಹ ನಂಗೆ ಸನ್ಮಂಗಳನ ಕೊರ್ಪೇರಿಗೆ ಬುಧಗ್ರಹ ನಮ್ಮ ಪಾತೆರಿಗೂ ಪೂರ ಬೆಲೆ ಬರ್ಪಿಲಕ ಮಲ್ತು ನಮ್ಮ ಎಡ್ಡೆಡ್ಡೆ ಪಾತೆರ್ಪವರಿಗೆ
ಗುರುಗ್ರಹ ನಂಕುಬೋಡಾಂಜನ ದೇವೇರ್ದಾಯನ ಅನುಗ್ರಹ ಮಲ್ಪೇರಿಗೆ ಶುಕ್ರಗ್ರಹ ನಂಕುಬೋಡಾಂಜನ ಮದ್ಮೆಗೆ ಬರ್ಪಣ ಜಡತರೆ ದೂರಾದು ನಮ್ಮ ದಾಂಪತ್ಯವನ ಸುಖ ಶಾಂತಿ ಬೊಡಿ ಜೋಕುಲೊಟ್ಟು ಪುರುಳುಡೆ ಮೆರೆಪನಂಜನ ಶಕ್ತಿನ ಗೊರ್ಪೇರಿಗೆ ಅಂಜನೆ ನನ್ನ ಶನಿಗ್ರಹ ನಮ್ಮ ಶತ್ರುಬಾಧೆಯನ್ನು ದೂರ ಮಲ್ತದು ನಂಕುಬೋಡಾಂಜಿನ ಪಾಪಾನುಪುರ ಪರಿಹಾರ ಮಲ್ಪೇರಿಗೆ ಅಂಜನೆ ರಾಹುಗ್ರಹ ನಮ್ಮ ಆಯುಷ್ಯನ ವೃದ್ಧಿ ಮಲ್ಪೇರಿಗೆ ಕೇತುಗ್ರಹ ಮೋನಡೊಂಜಿ ಕಲೆಡ್ದವರ ಬೆಲೆಡ್ದವರ ನಂಕುಬೋಡ ಅಂಚಿನ ನೆಲೆನು ಕೇತುಗ್ರಹ ವರಿಪಾದ ಕೊರ್ಪೇರಿಗೆ ಇಂಜ ವರ್ಮಗ್ರಹಗಳೇನು ಏರು ಭಕ್ತಿ ಶುದ್ಧರದವರ ಪೂಜೆ ಮಲ್ತಂದು ಬರ್ಪೇನ ಆಗ ಕಷ್ಟನ ದೂರ ಮಲ್ತು ಇಷ್ಟಾರ್ಥನ ಅನುಗ್ರಹ ಮಲ್ತದು ಕಷ್ಟ ಬತ್ತಂಡಲ್ಲ ಅವು ಕಷ್ಟ ಅಂದು ಗೊತ್ತಾವ ದಯವಂಡ ಕಷ್ಟ ಸುಖಪುರ ಮನುಷ್ಯ ಬರ್ಪಣೆ ಆಂಡ ಕಷ್ಟ ಅಂದು ಗೊತ್ತಾವಲ್ಲಕ ಮಲ್ತದು ನಂಗೆ ಆ ಕಷ್ಟವಾಡು ಸುಖಾವಡು ಸುಖವಾಗಿರಲಿ ದುಃಖವಾಗಿರಲಿ ಸಖನಾಗಿ ನೀರು ನೀ ಪಾಂಡುರಂಗ ಬಂತೆ ಕಷ್ಟಾವಡು ಸುಖಾವಡು ನಂಗೆ ದೇವೇರು ನಮ್ಮ ಜೋಸ್ತಿಲಕ ಇತ್ತೇರ್ದಂಡ ನಂಗೆ ಕಷ್ಟ ಸುಖಾಪುರ ಆತ್ಮಲ್ಲ ಸಮಸ್ಯೆ ಆಪುಜಿ ಅಂಜಾನದವರ ಅಂಚಿನ ದೇವತಾನುಗ್ರಹದವರ ನಮ್ಮ ಕಷ್ಟನ ಕಮ್ಮಿ ಮಲ್ಪೇರು ಅಂಜಾನದವರ ಈ ಶನಿದೇವರನ ಪೂಜೆಡು ನಮ್ಮ ವರ್ಮಗ್ರಹಗಳನ್ನ ಕೇವಲ ಶನಿದೇವರನ ಪೂಜೆ ಮಾತ್ರ ಶನಿದೇವರನ ಒಟ್ಟು ಇತ್ತಿನಂಚಿನ ಮಾತಗ್ರಹಗಳನ್ನ ದೇವರನ ಪೂಜೆ ಮಲ್ತ ಹಿಡಿದವರ ದಾನ ಪುಡು ಕೆಂಡಗ ನಂಗೆ ಪ್ರತಿಯೊರಿಗಲ ಬೇತೆ ಬೇತೆ ದೇಶ ಬೇತೆ ಬೇತೆ ಭುಕ್ತಿ ಈ ಭುಕ್ತಿ ದೇಶಟ್ಟು ಎಂಚ ಪ್ರಧಾನಮಂತ್ರಿ ವರಿಯಾದಿತ್ತೆಲ್ಲ ಮೂಲ ಮುಖ್ಯಮಂತ್ರಿಗಳು ಎಂಚ ಚೇಂಜ್ ಆವಂದಿಪ್ಪಾರ ಅಥವಾ ಶಾಸಕರಲ್ಲಿ ಚೇಂಜ್ ಆವಂದಿಪ್ಪಾರ ಅಂಜನೆ ಮೂಲು ದೇಶಯಪ್ಪನ ಕೂಡ ಸುಮಾರು ವರ್ಷ ಇಪ್ಪುಣು ಇತ್ತ ಗುರು ದೇಶ ಇತ್ತಂಡ 13 ವರ್ಷ ಮುಟ ಇಪ್ಪುಣು ಇಂಚ ಅಕಲನ ಇಟ್ಟು ಮುಗಲ್ಪೂರ ಭುಕ್ತಿಗಾಲೋಡು ಬತ್ತು ಬೋಂದಿಪ್ಪೇರು ಅಪ್ಪಂಡ ಅಕಲವ್ರು ಕೊರಿಯರ್ನ ಮೂಲ ಕೊರ್ಪಣಗಳು ಸರಿಬೋಡು ಮಿತ್ತದ ಕೊರಿಯರ್ನ ತಿತ್ತದ ಕೊರ್ಪಣಗಳು ಸರಿಬೋಡು ಅಂಜನೆ ಮಿತ್ತದ ಸರಿ ತಿಕ್ಕೊಡು ಅಂಡ ನಮ್ಮ ಮಿತ್ತಿಡ್ದು ಶುರು ಮಲ್ಪೋಡು ನಮ್ಮ ಒಯ್ಟದು ದೇವರದ್ದು ಶುರು ಮಲ್ಪೊಡು ಈಗ ದಶತ ಗ್ರಹತ್ವ ಪಿಡಿದು ನೋಡ್ಪೋಡು ಅಪ್ಪ ಭುಕ್ತಿ ಗ್ರಹ ಪೂರ ಅನುಗ್ರಹ ಶಕ್ತಿ ಇಪ್ಪೇರಿ ಅಂಜಾನದವರ ಅಂಚಿನ ಆ ದಶಟ ಅವಡು ಭುಕ್ತಿ ಅವಡು ಬರ್ಪುಣಂಜನ ಸಮಸ್ತ ಗ್ರಹಚಾರಳ ದೇವರೇ ಐನ ಮಾಪ ಮಲ್ಪಲೆ ಕೊರನಂಜನ ಪೂಜೆಯನ್ನು ಸಂತೋಷದವರು ಸ್ವೀಕಾರ ಮಾಡ್ತಂದು ಎಂಕಲ ಮಲ್ಪನಂಜನ ಪಾಪ ಕರ್ಮಡ್ದವರು ಬರ್ಪುನ ಲೇಪಡ್ದವರ ಆ ದೋಷನ ಪೂರ್ವ ದೂರ ಮಾಡ್ತದೆ ಎಂಕಲ ಇಲ್ಲಾಲ್ ಬೋಡಾನ ಸುಖ ಶಾಂತಿ ನೆಮ್ಮದಿನ ಒರಿಪ ಒಂದು ಜೀವನದ ಸಾರ್ಥಕ್ಯನ ಅನುಗ್ರಹ ಮಲ್ಪಾದ ಕೊರಲೆ ಎಂದು ದೇವರ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಲ್ತದೆ ಅರಿನಾಡು ಪಾಡ್ಲೆ ಆದಿತ್ಯ ನವಗ್ರಹ ದೇವತಾಭ್ಯೋ ನಮಃ ಧ್ಯಾಯಾಮಿ ಧೂಪಹನು ರಾಜನಾಖ್ಯಂ ಕರ್ಮ ಕರಿಷ್ಯೆ ಓಂ ಸ್ವಸ್ತಿ ಪ್ರಜಾಭ್ಯವಿರ್ವಾಲಯಂತಾಂ ನ್ಯಾಯೇನ ಮಾರ್ಗೇಣ ಮಹೀಂ ಮಹೀಷಾಃ ಗೋ ಬ್ರಾಹ್ಮಣೇಭ್ಯೋ ನಿತ್ಯಂ ಲೋಕಾಃ ಸಮಸ್ತಾಃ ಸುಖಿನೋ ಭವಂತು ಕಾಲೇ ವರ್ಷಪರ್ಜನ್ಯಾ ಪೃಥಿವೀ ಸಸ್ಯಾರ್ಣಿ ದೇಶೋऽಯಂ ಶೋಭರಹಿತಃ ಸುಜ್ಜನಾ ಸಂತು ನಿರ್ಭಯಾಃ ಅಪುತ್ರಾಃ ಸಂತು ಪುತ್ರಾಃ ಅದನಾಸನಾ ಸಂತು ಜೀವಾಂ ಸರ್ವಾಂ ಯದಂ ಸಂದೃಷ್ಟಂ ನ ಭಯಂ ತ್ವಾಗ್ರಮಸ್ಮೃತ್ಯಂತಸ್ತಾಮನಶ್ಚನ್ಯಃ ಯಂ ತ್ವಾ ನಾರ್ದೇ ಶತ್ರೌನತ್ವಾಂ ವೇದೋ ನಡೆ ಒಂಜಿ ಸುತ್ತು ಬತ್ತ ನಮಸ್ಕಾರ ಮಟ್ಲೆ ಓಂ ಶಾಂತಾಕಾರಂ ಯುಗಶಯನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಧಾರಂ ಗಗನವರ್ಷಂ ಮೇಘವರ್ಣಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಗಮರ್ಣೇನಂ ಯೋಗಿ ವಿದ್ಯಾನಗಮ್ಯಂ ವಂದೇ ವಿಷ್ಣುಂ ಭವಭಯಹರಂ ಸರ್ವಲೋಕೈಕನಾಥಂ ವಿಷ್ಣವೇ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಆದಿತ್ಯಾದಿ ವರ್ಮಗ್ರಹಗಳೇ ನಮ್ಮ ಪೂಜೆ ಮಲ್ತಾಂಡು ಆ ವರ್ಮಗ್ರಹಗಳನ್ನ ಅನುಗ್ರಹದವರ ನಮನೀನಿ ದೇವೇರು ಬತ್ತು ಮೂಲ ಕುಲ್ಲಾದೆ ದಯಪಣ್ಣಗ ಇಟ್ಟು ಒಂಜಿ ಗ್ರಹದ ಅನುಗ್ರಹ ಇಜ್ಜಿಂದ ಆಂಡಲ ನಂಗೆ ಮನಸ್ಸು ಚಂಚಲ ಅಲ್ಲಿ ಇಲ್ಲಿ ಓಡೋ ಮನಸ್ಸು ನನ್ನದಮ್ಮ ಬೇಗ ಬಂದು ನೆಳಸು ಇಲ್ಲಿ ಶಾರದಮ್ಮ ಬಂತೆ ನಮ್ಮ ಮನಸ್ಸು ಚಂಚಲವಾದಿಪ್ಪುಂಡಿಗೆ ಆಣದವರ ಇನಿ ಪೊರ್ಲುಡೆ ಬತ್ತದು ದೇವತಾ ಸತ್ಕರ್ಮಡಿ ಪೊರ್ತು ಕುಲ್ಲೋಡು ಅಂಡ ಅವು ಪೂರ್ವಜನ್ಮದ ಪುಣ್ಯದ ಫಲ ಇತ್ತನ ಮಾತ್ರ ಮೊದಲು ಕುಲ್ಯಾರ ಅವಕಾಶ
ಅಂಚಿನ ಅನುಗ್ರಹನ ದೇವರ ನಂಗೆ ಕೊಡ್ತೇರು. ಆದಿತ್ಯಾದಿ ನವಗ್ರಹ ದೇವತೆಗಳಿಗೆ ನಮ್ಮ ಕೈ ಮುಗಿದು ನನ್ನ ವೃತ್ತದ ಕಥನ ಸುರುಮಲ್ಪರೆ ನಮ್ಮ ದೇವರ ಅನುಹುಕೆಯೊಂದು ಆ ವೃತಕಥಾ ಪಾರಾಯಣದೊಟ್ಟಿಗೂ ಆ ವೃತಕಥಾ ಪ್ರವಚನ ಮಲ್ಪುಂಚಿನ ಶಕ್ತಿನ ಭಗವಂತ ಅನುಗ್ರಹ ಮಲ್ಪುಂಡು ದೇವರ ಪ್ರಾರ್ಥನೆ ಮಲ್ತದು ಕಥಾ ಪ್ರಾರಂಭ ಮಲ್ಪುಗ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮರ್ಪ್ರಭಾ ನಿರ್ವಿಘ್ನಂ ಗುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಸರಸ್ವತೀ ನಮಸ್ತುಭ್ಯಂ ವರದೆ ಕಾಮರೂಪಿಣಿ ಕಥಾರಂಭಂ ಕರಿಷ್ಯಾಮಿ ಸಿದ್ಧಿರ್ಭವತು ಮೇ ಸದಾ. ಮನೋಜವಂ ಮಾರುತತುಲ್ಯವೇಗಂ ಜಿತೇಂದ್ರಿಯಂ ಬುದ್ಧಿಮತಾಂ ವರಿಷ್ಠಂ ವಾತಾತ್ಮಜಂ ವಾನರಯೋತಮುಖ್ಯಂ ಶ್ರೀರಾಮದೂತಂ ಮನಸಾ ಸ್ಮರಾಮಿ. ಬುದ್ಧಿರ್ಬಲಂ ಯಶೋರ್ಧೈರ್ಯಂ ನಿರ್ಭಯತ್ವಂ ಮರೋಗತ ಅಜಾಡ್ಯಂ ವಾಕ್ಪಟುತ್ವಂಚ ಹನುಮತ್ಸ್ಮರಣಾತ್ ಭವೇತ್. ಹನುಮತೆ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ. ನಮಃ ಸೂರ್ಯಾಯ ಸೋಮಾಯ ಮಂಗಳಾಯ ಬುಧಾಯ ಚ ಗುರುಶುಕ್ರಶನಿಭ್ಯಶ್ಚ ರಾಹವೇ ಕೇತವೇ ನಮಃ. ಜಾಯೇ ಸತ್ಯಂ ಗುಣಾತೀತಂ ಗುಣತ್ರಯ ಸಮನ್ವಿತಂ ಲೋಕನಾಥಂ ತ್ರಿಲೋಕೇಶಂ ಕೌಸ್ತುಭಾಭರಣಂ ಹರಿಂ. ನೀಲಾಂಜನಗಿರಿಪ್ರಖ್ಯಂ ರವಿಸೂನುಂ ಮಹಾದ್ಯುತಿಂ ಛಾಯಾಮಾರ್ತಂಡಸೂನುಂ ಚ ತಂತುಮಾಮಿ ಶನೈಶ್ವರಂ. ಆದಿತ್ಯಾಯ ನವಗ್ರಹ ದೇವತಾ ಸಹಿತ ಇಷ್ಟದೇವತಾಭ್ಯೋ ನಮಃ, ಕುಲದೇವತಾಭ್ಯೋ ನಮಃ, ಗ್ರಾಮಾದಿದೇವತಾಭ್ಯೋ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಮನದ ಮುಸುರೆ ತೊಳೆಯಬೇಕು ಅಷ್ಟಮದವೆಂಬ ಸುಟ್ಟೈ ಪಾತ್ರೆಯ ವಿಷ್ಣುನಾಮವೆಂಬ ಕೃಷ್ಣಾ ನದಿಯಲ್ಲಿ ಮುಸುರೆ ತೊಳೆಯಬೇಕು. ಮನದ ಮುಸುರೆ ತೊಳೆಯಬೇಕು. ದಾಸೇರ್ ಬಣ್ಣಂಚಿನ ಪದ್ಯ. ಸದಾ ನಮ್ಮ ಮನಸ್ಸು ಬುಡ್ಚ ನೆಟ್ಟು ಜಾಸ್ತಿ ಮನಸ್ಸು ಏತು ಬುಡ್ಚಿ ಬಣ್ಣಲ ಆ ಮನಸ್ಸು ಹಂಚಿ ಹೋಗ್ಬಂತು. ಆ ಅಂಚಿ ಒಬ್ಬನಂಚಿನ ಮನಸ್ಸನ್ನು ಇಂಚಿಗೊನತ್ತು ವೈಕು ಬೋಡ ಆಯ್ಕು ವಿನಿಯೋಗ ಮಲ್ಪರ ಮಾತೇರಿಗಲ ಸಾಧ್ಯಜಿ. ಇಂಚು ನಡೆಯವಂಜಿ ಧರ್ಮ ಕರ್ಮ ನೇಮ ನೀತಿ ನಿಷ್ಠ ನಿಯಮ ಓವೆ ಮಲ್ಪಡು ಐಟು ಚಿತ್ತ ಶುದ್ಧ ಮನಸ್ಸು ಶುದ್ಧಿ ಇಜ್ಜಿಂದ ಅಂಡ ಓ ಮಲ್ತಿನ್ನಲ್ಲ ನೀರುಡು ದಿನ ಹೋಮದಲಕ್ಕ ಹಂಚಾನದವರ ಆ ಶುದ್ಧವಾನಿಜನ ಮನಸ್ಸನ್ನು ನಮ್ಮ ವಾರಿ ಚಿಂತನೆ ಮಲ್ಪಡು ಮಣಗ ಭಗವತ್ ಪ್ರಜ್ಞೆ ಹಿಡಿದವರ ಇನ್ನು ಚಿಂತನೆ ಮಲ್ತೊಂದು ನಮ್ಮ ಮನಸ್ಸರಿಪ್ಪನಂಜಿನ ಕುರೇನು ಸದಾ ದೆಕ್ಕೊಂದು ಪರಮಾತ್ಮರಡೆ ಪೋಪುನ ಮನುಷ್ಯ ಜನ್ಮದ ಲಕ್ಷಣ. ಕೇವಲ ಪುಟ್ಟು ಮಾತ್ರತ್ತು ಸಾವು ಮಾತ್ರತ್ತು ಬದುಕುನು ಪುಟ್ಟುನು ಈತೆತ್ತು ನಮ್ಮ ಜನ್ಮ. ಪುಟ್ಟುನೊಡ ದುಂಬುದಾದಾತ ಸತ್ಯ ಬೊಕ್ಕಂಚಿನ ಅಪ್ಪ ಅಂದಿನ ತೀರ್ಮಾನ ಮಲ್ಪಡುತ್ತಿನಂಚಿನ ಈ ಮನುಷ್ಯ ಜನ್ಮ. ಕಣ್ಣು ಕೈ ಕಾರು ಮೂಂಕು ಬಾಯಿ ದೇವರು ಕುರಿಯರು ಅಂಡಲ ಆ ಕೊರನಂಚಿನ ಕೈ ಕಾರು ಕಣ್ಣು ಮೂಂಕುಡು ಬಾಯಿ ನಮ್ಮ ದಾನೆ ಮಲ್ಪಡು ವೈಕೋಸ್ಕರ ಭಗವಂತೆ ನಂಗೆ ಈ ಶರೀರ ಅನ್ಕೊರ್ತಾರ ಆ ಕೊರ್ತಿನ ಹೆಂಚಿನ ಸದ್ವಿನಿಯೋಗ ಮಲ್ಪಡು ಪಂಡದು ಋಗ್ವೇದದ ಮಂತ್ರ ಬಣದುಂಡು. ಭದ್ರಂಗರ್ಣೇ ವಿಶೃಣುಯಾಮ ದೇವಾಃ ಭದ್ರಂ ಪಶ್ಯೇಮಾಗ್ನಿವಿರ್ಯತ್ರಾಃ ಸ್ಥಿರೈರಂಗೈಸ್ತುಷ್ಟ್ವಾಂಸಸ್ತನೋಭಿಃ ವ್ಯಶೇಮ ದೇವಹಿತಂ ಯದಾಯುಃ. ಪರಮಾತ್ಮ ಎನ್ನ ಕಣ್ಣುಡಿರಿನ ಪೂಜೆನ್ ತೋಜ್ಪಾಲೆ, ಭಗವಂತ ಎನ್ನ ಕಿಬಿಟೀರಿನ ಕಥೆನ್ ಕೇಳ್ಪಾಲೆ, ಪರಮಾತ್ಮ ಎನ್ನ ಬಾಯಿಡೀರಿನ ಭಜನೆ ಮನ್ಪಾಲೆ, ಪರಮಾತ್ಮ ಎನ್ನ ಕೈಟೀರಿಗೆ ಪೂವಾಪೂತೈಸಲು ಅರ್ಪಿಸಾಲೆ, ಪರಮಾತ್ಮ ಎನ್ನ ಕಾರುಡೀರಿನ ತೀರ್ಥಕ್ಷೇರು ಪೋಪಿಲಕ ಮಲ್ಪಲೆ ಪಂಡದು ದೇವರನಂಕು ಕಣ್ಣು ಕೈ ಕಾರು ಮೂಂಕು ಬಾಯಿ ಪೂರ ಕೊಡ್ತೇರು. ಕಣ್ಣು ಕೈ ಕಾಲ್ ಕಿವಿ ನಾಲಿಗೆ ಇರಲಿಕ್ಕೆ ಮಣ್ಣು ಮುಕ್ಕಿ ನೀವು ಹೋಗುವಿರೇ. ದಾಳಿ ಬರದ ಮುನ್ನ ಧರ್ಮವ ಗಳಿಸಿರೋ ಸುಳ್ಳಿನ ಸಂಸಾರ ಸುಳಿಗೆ ಸಿಲುಕಲು ಬೇಡ. ಮಾನವ ಜನ್ಮ ದೊಡ್ಡದು ಇದ ಹಾನಿ ಮಾಡಲು ಬೇಡಿ ಹುಚ್ಚಪ್ಪಗಳಿರ. ಮನುಷ್ಯ ಜನ್ಮ ಶ್ರೇಷ್ಠವಾದ ಜನ್ಮನ ಪಡೆಯುವುದಂಡ ಏತೋ ಲಕ್ಷ ಸಹಸ್ರ ಕೋಟಿ ಜನ್ಮನ ಬರ್ತದೆ ಈ ಅನಿಷ್ಟಿಕೇರಿಗೆ ಮನುಷ್ಯ ಜನ್ಮ ಬರ್ಪುಣಿಗೆ. ಈ ಮನುಷ್ಯ ಜನ್ಮ ಬತ್ತಿ ಬೊಕ್ಕ ನಮ್ಮದಾದ ಬೇಲೆ ಬಾಕಿ ಪ್ರಾಣಿಲೆ ಪೂರ ಕಾರಲ್ಲ ಕೈಲ್ಲ ಕಾರ್ಯ ಮಲ್ತು ಬಿಡ್ತಿದ್ದೇವೆ.
ಆಡ ಮನುಷ್ಯಗೆ ಕೈ ಕೊರ್ತೀರು, ಬಾಯಿಡ್ ಪಾತ್ರೆ ಕೊರ್ತೀರು, ನಾಲಗೆ ಕೊರ್ತೀರು, ಬೊಡ್ಚಾಂದ ಏರೆಗಳ ನೆರೋಲಿ, ಬೊಡ್ಚಾಂದ ಏರೆ ಪೆಟ್ಟುವಾಡೋಲಿ, ಪೆಟ್ಟುವಾಡ ರಾಜಿನ ಕಲ್ಲು ತಕ್ಕೋಲಿ, ಕೊದಂಟಿ ತಕ್ಕೋಲಿ, ಕೈನ ವೈತು ದಕ್ಕರ. ಬಾಕಿ ಪ್ರಾಣಿಲೆ ಕಲ್ಲು ಕೈ ಕಾಡ ದಕ್ಕರ ಬರಾಪುಜಿ. ಆಂಡ ಒಂಜಿ ಗುರುಕುಲು ಕೇಂದ್ರಕ್ಕೆ ಶಿಷ್ಯರ್ಡ ಪ್ರಾಣಿಲೆಡು ಕ್ರೂರ ಪ್ರಾಣಿ ಏರು ಅಂದು. ಹೇಗೆ ವರಿ ಬಂಡೆ, ಪೀಲಿ ಬಂಡೆ, ಬೊಕ್ಕರು ಬಂಡೆ, ಸಿಂಹ ಬಂಡೆ, ಬೊಕ್ಕರು ಬಂಡೆ, ಉಚ್ಚು ಬಂಡೆ, ಗುರುಕುಲ್ ಬಂಡೇರು ನಿಖಿಲ್ ಬಣ್ಣ ಓಲ ಕ್ರೂರ ಪ್ರಾಣಿ ಹತ್ತು. ಪ್ರಾಣಿಲೆಡು ಕ್ರೂರ ಪ್ರಾಣಿ ಬಣ್ಣ ನರಮನಿ ದಯ ಬಣ್ಣಗ ದಾದಲ ಮಲ್ಲಿ ಪೆಂಚಿನ ಮಲ್ಪಿ ಪಣ್ಯಾರ ಸಾಧ್ಯ ಕಾಲಿ ನೆರೆಯ ಬಾಯ್ಡ್ ಅಥವಾ ಕೈ ಇತ್ತಿನ ಹಾಕ್ಯಾರ ಅವು, ಅಥವಾ ದೂರ ಹೊಡಿತೇಡ ಕಲ್ಲು ದಕ್ಕರೆ ಅವು, ಅಥವಾ ಒಂದು ಜಿಂದ ಬಾಕಿ ಬೇತಿಪುರ ಪ್ರಯೋಗಗಳು ಉಂಟು. ಮಂತ್ರವಾದ, ತಂತ್ರ, ಶಲ್ಯ ಪ್ರಯೋಗ, ಭಸ್ಮ ಪ್ರಯೋಗ, ಕೃತ್ರಿಮ ಪ್ರಯೋಗಗಳು ಪ್ರಯೋಗ ಇನ್ನು ಪೂರ ಮರಣ ಮನಸ್ಸನ್ನು ಮಾಡ್ಬಿಡಿ. ಏರೋ ಒಂಜಿಕೆ ಅಂದ ಬಿಟ್ರೆ ಇನ್ನು ಪೂರ ಈತ ಕಥೆ ಪೂರ ಬಂದ್ಬರುತ್ತಾ. ಈ ಉಪದೇಶ ಪೂರಗಳ ಮನುಷ್ಯರೇ ಮಾತ್ರಣ ಒಂಜಿಲೆ ಪ್ರಾಣಿಲೆ ಬುದ್ಧಿ ಕಲ್ಪಾದಕ್ಕೆ ಒಂದು ಉಪದೇಶ ಅಂತ ಈಗ ಸರಿಯಾಪು ಜನ ಅಂತ ಕೇಳ್ಯಾರ. ಉಪದೇಶ ಎಪ್ಪುನೇ ನರ ಮನಿಗೆ ಮಾತ್ರ ದಯಪಂಡ ಓವೇ ಒಂಜಿ ಎರ್ಮೆ ತನ್ನ ಪೇರಿಗೆ ತಾನು ನೀರು ಮೈತದಕ್ಕೆ ಮಾರುಜಿ ಅವು ಮಲ್ಪು ನೀರು ನರಮನಿ ಅಂಜಾನದ ಉಪದೇಶ ಬೋಡ್ತೀನಿ ಮನುಷ್ಯ ಮಾತ್ರ. ಪ್ರಾಣಿಲು ಆಗಲಿ ಇತ್ಲಗನೇ ಉಲ್ಲ ಐಗಲೇ ಮೋಸ ವಂಚನೆದಾಲ ಗೊತ್ತುಜಿ ಅಂಜಾನದವರ ಹಂಚಿನ ಒಂಜಿ ನಮ್ಮ ಜನ್ಮಡು ನಮ್ಮ ದೇವೇರನ ಪ್ರವಚನ ಕೇನೊಂದು ಪೋಡಿತ್ತಿನ ಒಡೆಗೆ ದೇವೇರನ ಕೈತಾರೆ. ಆ ದೇವೇರನ ಕೈತಾರೆ ಪೋಡು ನಮ್ಮ ಪೂರ್ವಕವಾದ ದೇವೇರನ ಭಕ್ತಿ ಭಜನೆ ಮಲ್ಪೋಡು ಅಂಚಿನ ಒಂಜಿ ಭಕ್ತಿ ಬರಡು ಅಂದಂಡ ಭಗವಂತನ ಚರಿತ್ರೆನಿಕೆ ನೋಡು. ಚರಿತ್ರೆನಿಕೆ ನೋಡು ಅಂದಂಡ ಮನಸ್ಸು ಶುದ್ಧ ಇಪ್ಪೋಡು. ಮೂಲು ಕುಂಡಲ ಈ ಮನಸ್ಸು ಅನ್ಪುಣ ಗಾಳಿದ್ದ ವೇಗಕ್ಕೆ ಮೂಲಿತ್ತಿನ ಮನಸ್ಸು ಪೋದು ನಮ್ಮ ಇಲ್ಲಾಲಿಪ್ಪೆರಲ್ಲ ಅವು ಯಾನ್ ಇಲ್ಲಾಲಿತ್ತೆ ಆಗಲಿ ಜೋಕುಲು ಬತ್ತೆರದಾನ ದಾದಮಲ್ಪೆರದಾನ ಇಂಚಪುರ ಚಿಂತನೆ ಬಡಿ ಬೊಂಬೈಗೆ ಹೋಯ್ ದುಬೈಗೆ ಹೋಯಾರ ಅವನ ಮನಸ್ಸು. ಗಾಳಿದ್ದು ಬಾರಿ ವೇಗವಾನ ಜನ ವಸ್ತು ಅಂಡಿ ಮನಸ್ಸು. ಆ ಮನಸ್ಸನ್ನು ಇತ್ತನೆಟಿ ಇದ್ದೀವಿ ಒಂದು ಮನಃಪೂರ್ವಕವಾದ ಭಗವಂತನ ಚರಿತ್ರೆನಿಕೆ ನೋಡಿಗೆ. ಆ ಭಗವಂತನ ಚರಿತ್ರೆನ ಕೇರಣ ದಾನೆ ಹಾಕೊಂಡು ಬಾಕಿ ಕಥೆನ ಕೇರಂಡ ಕಾಮ, ಕ್ರೋಧ, ವ್ಯಾಮ, ಮೋಹ, ಮದ, ಮತ್ಸರ ಅಷ್ಟಮದವೆಂಬ ಸುಟ್ಟ ಈ ಪಾತ್ರೆಯ ವಿಷ್ಣುನಾಮವೆಂಬ ಕೃಷ್ಣಾ ನದಿಯಲ್ಲಿ ಮುಸುರೆ ತೊಳೆಯಬೇಕು, ಮನಸ್ಸಿನ ಮುಸುರೆ ತೊಳೆಯಬೇಕು. ಒಂಜಿ ಪಾತ್ರೆ ಅಡಿಗೆ ಮಲ್ಪುವ ಆ ಅಡಿಗೆ ಮಲ್ತು ಆ ಪಾತ್ರೆ ನೆಕ್ಕುವ ಪುರ ಮನದಾನಿ ಅಡಿಗೆ ಮಲ್ಪೊಡು ನಾಡು ಆ ಪಾತ್ರೆಯನ್ನು ಕುಡದೆಕ್ಕುವ ದೆಕ್ಕೊಂಚನೆ ನಮ್ಮ ಮನಸ್ಸು ಲಂಚನೆ ಬೊಡ್ಚಾಂದ ನಡಿಪೋಪುಂಡು ವಾಗ ನೆರ್ಕ ಅಂಬ್ಯಾಗ ನೆರ್ಕ ಆನದೂರು ಬನ್ಕ ಅಂದು ಎಪ್ಪೋಲ ನಮ್ಮ ಖಾತೊಂದಿಪ್ಪುಂಡು. ಇಂಚಿನ ಬೊಡ್ಚ ಅಷ್ಟಮದ ನಮ್ಮ ಮನಸ್ಸು ಇತ್ತು ನಮ್ಮ ಪಾಪಕರ್ಮಗಳು ಲೀನ ಮಲ್ಪರೆ ಪೋಪುಂಡು. ಅಂಚಿನ ಮನಸ್ಸನ್ನು ಪೂರ ಒಯ್ತದು ಬೊಡ್ಚಾಂದಡೆ ನಮ್ಮ ಮನಸ್ಸನ್ನು ದೂರ ಮಲ್ತದು ಬೋಡಿತ್ತು ನಡೆ ಕೊನೋದು ನಮ್ಮ ಮನಸ್ಸನ್ನು ಮನುಷ್ಯ ಬಣ್ಣ ಮನಸ್ಸೆಡ್ಡೆತ್ತಿನ ಒಣಸ್ಸೆಡ್ಡೆ ಅನ್ನೋ ಈ ಗಾದೆ ಉಂಟು. ಮನೆಯೇವ ಮನುಷ್ಯಾಣ ಕಾರಣಂ ಬಂಧ ಮೋಕ್ಷಯೋ. ಮನುಷ್ಯಗೆ ಮನಸ್ಸೇ ಕಾರಣಗೆ ಆಯನ ಮನಸ್ಸು ಎಡ್ಡೆಡ್ಡ ಒಂದು ಬಂಡ ಮಲ್ತಿನ ಪೂರ ಎಡ್ಡ ಒಂದು ಬೊಪ್ಪುಂಡು ಏರ ಪಾತ್ರ ನಂಬಲ್ಪ ಅರ ಮನಸ್ಸು ಎಡ್ಡೆ ಮಾರ್ಯಾರೆ. ಮನಸ್ಸು ಎಡ್ಡೆ ಮನುಷ್ಯರ ಎಡ್ಡೆ ಅಂದ ಅರ್ಥ. ಮನಸ್ಸು ಮನುಷ್ಯನ ಗುಣ ತೂಪನು ಮನಸ್ಸುಡು, ಮನಸ್ಸದ ಗುಣ ತೂಪನು ಮನುಷ್ಯಡ. ಆಯನ ಮನಸ್ಸೇ ಆಯನದು ರೂಪನ್ನು ಪನ್ಪುಂಡು ಅಂಜಾನದವರ ಅಷ್ಟಮದವೆಂಬ ಸುಟ್ಟ ಈ ಪಾತ್ರೆಯ. ಈ ಪಾತ್ರೆ ಎಪ್ಪೋಲ ಕಲ್ಮಶೆತ್ತಿನಂಚಿನ ಈ ಪಾತ್ರೆನು ಸದಾ ದಿಕ್ಕೊಂದು ಮನಸ್ಸನ್ನು ಶುದ್ಧ ಮಲ್ತೊಂದು ಭಗವಂತನಡೆ ಚಿಂತನೆ ಮಲ್ಪನಂಚಿನ ಈ ಶರೀರನು ಸಾರ್ಥಕ ಮಲ್ಪಡು ಅಂದಾಂಡ ಭಗವಂತನ ಕಥೆನ ಪೂರ ಕೇಳೊಂದು ಬರಡು. ಅಂಚ ಬಣ್ಣದ ಕಥೆ ಬಂದ್ಬಿಡೋಣ. ಪಂಚತಂತ್ರದ ಕತೆ, ಧಾರಾವಾಹಿದ ಕತೆ ಪೂರ ಬಂದ್ಬಿಡೋ ಕಾಲತ್ತು ಓ ಕತೆ ಬನ್ನೋಡು ಅವೇ ಕತೆ ಬನ್ನೋಡು ದಾಯಪಂಡ ಭಟ್ರೆ ಈರು ಪೋಯ್ ಸುತ್ತಿಲವೇ ಕತೆ ಬಂಡರು ಈ ಸುತ್ತಿಲವೇ ಕತೆ ಬಂದ್ಪಾರು ಶನಿಕತೆ ಅಂದು ಶನಿಕತೆನೇ ಬನ್ನೋಡತ್ತೆ ಇವನು ಬೇತ ಕತೆ ಬಂಡ್ರೆ ಹಾಪುಂಡ ಅವೇ ಬನ್ನೋಡತ್ತೆ. ದೇವಿ ಮಹಾತ್ಮ್ಯದ ಕತೆ ಬಂಡ್ಯಾರ ಏರಾಮುರಾಣಿ ಪಂಡೇರಿಗೆ ಭಟ್ರೆ ಈರು ಎಪೋಲ ದೇವೇರನ ಕತೆ ಬಂಡ್ಪಾರು ಎಂಕ್ಲೆ ದೇವೇರನ ಕತೆ ಪೂರ ಕೇಳಿದೀರ್ನ ಕತೆ ದೇವೇರೆಂಚ ಅಂದು ಗೊತ್ತಾತಂಡು ನಾನು ಇರು ಹೊಸ ಕತೆ ಶುರು ಮಲ್ಪಡು. ಭೂತೋಲ್ನ ಪ್ರೇತೋಲ್ನ ಪುರ ಕತೆ ತೂಚ್ಪಡು ಅಪ್ಪನ ಈರಿನ ಕತೆಡು ಭೂತೋಲೆಂಚ ಪ್ರೇತೋಲೆಂಚ ಅಂತ ಪುರ ಗೊತ್ತಾಪು. ಐಕ್ ಬುಕ್ಕೊಂಜಿ ಭಟ್ರು ಬಂಡೇರಿಗೆ ನಿಕ್ಲೆ ಭೂತೋಲು ಪ್ರೇತೋಲು ಎಂಚ ಬೋಡು ಒಂದಿತ್ತುಂಡ ನಿಕ್ಲೆ ತೂವೋಡು ಒಂದಿತ್ತುಂಡ
మల్ల మల్ల సిటీకి బెంగళూరుకు బొంబాయి దుబాయ్కి మీరు పోలే ಅವಳು ಬ್ಯೂಟಿ ಪಾರ್ಲರ್ದ ಎದುರು ನಿಂತಲೆ ಬಯ್ಯಗಾನ ಒಂಜಾತ ಬಿಮ್ಮಗು ತುಟಿದಿ ಒಂಜಾತ ಕಣ್ಣಿಗೆ ಪೂರ ಕಪ್ಪು ವಾಡೊಂದು ತರೇನು ಪೂರ ಬಿರ್ಕುಡು ವಾಡೊಂದು ಬಾವಲಿಲಕ್ಕನ್ನ ಡ್ರೆಸ್ ವಾಡೊಂದು ಏತ್ ಕಮ್ಮಿ ಕುಂಟು ಕೂತು ಆತ್ ಕಮ್ಮಿ ಕುಂಟು ವಾಡೊಂದು ಪೋಪೇರು ಅಕಲೆಡ್ನಿಕ್ಲೆ ಪೂರ ವೇಷ ತಿಕ್ಕು ಯಾನ್ ದಯ ಪಣ್ಣಬಂಡ ದೇವೇರ್ಕೊರ್ನ ಶರೀರ ಅನ್ನಮ ಅಲಂಕಾರ ಬುಡ್ಚಿಂದ ಬಣ್ಣತ್ತು ವಿಪರೀತ ಅಲಂಕಾರ ಮಲ್ಪರ್ವಲ್ಲಿ ದೇವರ ಸೃಷ್ಟಿ ಮಲ್ಪನಗರ ಏರೇರಿ ಯೋಗ್ಯತೆ ಕೊಡ್ತೇರು ನಮ್ಮ ಒಂಜಾತ ತುಟಿಕ್ ಲಿಪ್ಟಿಕ್ ಬಾಡುವ ಅಂಚ ಬಣ್ಣದು ಪೊಪ್ಪಂದು ಎತ್ತುಂಡ ಲಿಪ್ಟಿಕ್ ಪೋಪುಂಡು ಬಣ್ಣದು ನಮ್ಮ ಡ್ಯಾಡಿಯಿಂದ ಲೆಪ್ಪ ಅಮ್ಮನ ಮಮ್ಮಿಯಿಂದ ಲೆಪ್ಪ ಮಮ್ಮಿಯಿಂದ ಬಂದ್ಬಿಟ್ಟು ಯಾರಿಗೆ ಸೈತದು ಪಿರಮಿಡ್ ಹಿಡಿದು ಇಪ್ಪಂಚಿನ ಪುಣಕುಲಿಗೆ ಮಮ್ಮಿಗಳು ಸೈತಿ ಪುಣಕುಲಿಗೆ ಮಮ್ಮಿಗಳು ಅನ್ಪುತ್ತಾರೆ ಆ ಮಮ್ಮಿ ಪಂಡದ ನಮ್ಮ ಅಪ್ಪೆಗೆ ನೆಪ್ಪ ಓಹೋ ಎನ್ನ ಮಗಲು ಇಂಗ್ಲೀಷ್ ಕಲ್ತು ಸಾರ್ಥಕ ಅಂಡು ಬಂದ ಅಪ್ಪೆಗಳು ಖುಷಿ ಆಪುಂಡು ಮಮ್ಮಿಯಿಂದ ಬಂಡೋಲು ಸೈತಿನ ಪುಣಕುಲಿಗೆ ಖುಷಿ ಆಯ್ತು ನಮ್ಗೆ ಅಪ್ಪೆಗೆ ಮಮ್ಮಿಯಿಂದ ಬನ್ಪ ವಾವಂಜಿ ಕೈ ಕಂಜಿಲ್ಲ ಎನಿ ಮುಟ್ಟಲ್ಲ ಅಪ್ಪೇನ ಮಮ್ಮಿ ಡ್ಯಾಡಿಯಿಂದ ಬಂದ್ಪುಜ್ಜಿ ಅಂಬಾ ಪಂಡದ ಸಂಸ್ಕೃತ ಶಬ್ದಗಳು ಬಂದ್ಪುಂಡು ನರಮನಿ ಮಾತ್ರ ಕಲ್ಪನೆ ಜಾಸ್ತಿ ಆದಂಚ ಆಪುಣು ಇಂಚಿನ ಮನುಷ್ಯ ಅವಕ್ಕೇನಂದೆ ಮನುಷ್ಯ ಬುಡ್ಚಾಂದಕ್ಕೆ ಪೊಪ್ಪೆ ದುಂಬುದು ಆಚಾರ ವಿಚಾರ ಅಂಡಾಡೆ ನುಡಿಪುರದ ಅದಕ್ಕೋಸ್ಕರ ಮಲ್ತೇರಿ ಪ್ರತಿಯೊಂಜಿನ ನಮ್ಮ ಏಳಿಗೆಗೋಸ್ಕರ ಶಾಸ್ತ್ರಗಾರನ ಕಲ್ದಲ್ಲಿ ನಾವನೊಂಜಿ ಕಡ್ಡಾಯ ಮಲ್ತು ಒಂದು ಶಾಸ್ತ್ರ ಮಲ್ತೀನಿ ಹತ್ತು ಬಲ್ಪುಲಕದ ಸುಳಿಸಿಗಟ್ಟೆ ಸುತ್ತುಬಲೆಯಿಂದ ಬಂತೇರಿ ದಾಯೆ ಬಲ್ಪೂಲಕದ ನಿಖಲು ತುಳಸಿಗಟ್ಟೆ ಸುತ್ತು ಬಲ್ತಾಂಡ ಹೈಟ್ ಔಷಧೀಯವಾನಂಚಿನ ಗಾಳಿ ನಿಖಿನ ಶರೀರೋಗು ಪೋಂಡ ನಿಖಲಿಗಿಪ್ಪುನಂಚಿನ ಉಲಾಯಿಪ್ಪುನಂಚಿನ ರೋಗ ರುಜಿನ ಪೂರ ನಾಶ ಆಪುಂಡು ಆ ರೋಗದವರ ನಿಖಿನ ವಾತಾವರಣ ಶುದ್ಧಿಯಾಂಡ ಬಲ್ಪುದ ಗಾಳಿ ದೆತ್ತೊಂದಾಂಡ ನಿಖಲಿಗೆ ಬಾರಿ ಎಡ್ಡೆ ತುಳಸಿ ಸುತ್ತುಬಲೆಂದು ಬಂತೇರು ಏಕಾದಶಿ ವೃತೊಟ್ಟು ಶುದ್ಧೋಡು ಕುಳ್ಳುಲೇನು ಬಂತೇರು ದಾಲ ತಿನ್ನೊಚ್ಚಿದು ಬಂತೇರು ದಾಯಿಗೆ ನಿಖಲು 15 ದಿನಕ್ಕೊರ ಎಪೋಲ ನಿಖಲು ಬಂಜಿಗೆ ಪಾಡ್ದು ಆ ಬಂಜಿದೊಲ ಪಾಮಚ್ಚಿ ಕಟ್ಟುನೆದ್ದು 15 ದಿನಕ್ಕೊರ ಉಪವಾಸ ಕುಲ್ಯಾರ್ದಂಡ ನಿಖಲ್ನ ಶರೀರ ದೆಕ್ಕಲ ಕಾಪು ಉಪವಾಸ ಕುಲ್ಯಾರ್ದ ಇಂಚ ಶಾಸ್ತ್ರ ಆಚಾರಗಳ ವಿಚಾರಗಳ ಸರಿಯಾದ ಆಚಾರವನ್ನು ಬಂತೇರು ಅಂಡ ನಮ್ಮ ಇಂಚ ಬೇತೆ ಬೇತೇರಿ ಅಂದ ಅವು ಭಟ್ಟನಕ್ಲೆಗೆ ಅದು ಮಲ್ಲ ಸ್ವಾಮಿನಕ್ಲೆ ಮಾತ್ರ ನಂಗೆ ಸಂಬಂಧ ಇಜ್ಜಿಂದ ಎನ್ನೊಂದ ಮಾತರಿಗಳ ಮನುಷ್ಯನಾಗ ಸಂಬಂಧನೇ ಅಂಡ ಶಾಸ್ತ್ರ ಅವು ಅಕ್ಲೆ ಮುಕ್ಲೆಗೆ ಒಂದು ಸೀಮಿತತ್ತು ಕೇವಲ ಮಲ್ಲ ಒಂಜಿ ಕಾವಿ ತುತ್ತಾಡು ಅಥವಾ ವೆಂಚಿನ ತುತ್ತಾಡು ఆయన ಉಲಾಯ್ದ ಆತ್ಮ ಸರಿಜಿನ ವಾ ಕಾವಿ ತುತ್ತಲ ಪ್ರಯೋಜನಿಚ್ಚಿ ಹಂಚಾನದವರ ಅಷ್ಟಮದವೆಂಬ ಸುಟ್ಟ ಈ ಪಾತ್ರೆ ಈ ಮೊದಟ್ಟು ನಮ್ಮ ಕರಿಂಚಿದಿನ ಈ ಪಾತ್ರೆಯನ್ನು ಸದಾ ಶುದ್ಧ ಮಲ್ತೊಂದು ಇಪ್ಪೊಡಿಗೆ ಐಕೋಸ್ಕರ ಅಹಂಕಾರದವರ ಮನುಷ್ಯ ವಾನಮದ ಪರಿಣಾಮ ಆಪುಂಡು ಮನುಷ್ಯ ಯಾನು ಎನ್ನ ಅಂದು ಪಣ್ಣಗ ವಾನಮನದ ಪರಿಣಾಮ ಆಪುಂಡು ಐಡ್ದವರ ಆಯನಂಚಿನ ಅವಸ್ಥೆ ಅಂಚಿನ ದಯಪಂಡ ಯಾನು ಇನ್ನು ಹೆಚ್ಚ ವಿಸ್ತಾರ ಮತ್ತು ಕಥೆ ಬಣ್ಣ್ಯಾರ ಪೋಪುಜಿ ದಯಪಂಡ ಪುರ್ತು ಸೀಮಿತ ಕೊಡ್ತೇರು ಎಂಕ್ಲಿ ಕಥೆನಿ ಅಕಡೆ ಪಂಡೆ ಎಂಚ ಬಂಡ ಕೆಲವು ಸತಿ ಕಥೆನಿ ಏತು ಉದ್ದವೈಪಡಾಪು ಉದ್ದವೈಪಡಾಪು ಕೆಲವು ಸತಿ ಕುದ್ದೆ ಮಲ್ಪಡಾಪು ದಯಪಂಡ ಕೆಲವು ಗೊಡ್ಡು ಮೂಲುಂದತ್ತು ಕೆಲವು ಗೊಡ್ಡು ಸಾರ್ವಜನಿಕ ಪೂಜೆ ಪುರಾಯನ ಕಥೆ ಬಣ್ಣ್ಯಾರ ಪೋಪೆ ಕೆಲವು ಗೊಡ್ಡು ನಡುಟು ಒಂಜಿ ಚೀಟಿ ಬರ್ಪುಂಡು ಒಂಜಿ ಗಣ್ಯ ವ್ಯಕ್ತಿ ಬರ್ರೆ ಬಾಕಿ ಉಲ್ಲೇರು ಈರಿನ ಕಥೆನಂತೆ ಉದ್ದ ಮಲ್ಪೋಡು ಆರು ಬನ್ನಾಟನ ಕಥೆ ಬೈಪೋಡವು ಬೊಕ್ಕವಲ್ಲ ಆರು ಬೇಗ ಬರ್ತೇವೆ ನಂಡ ಕುಡೊಂಜಿ ಚೀಟಿ ಬರ್ಪುಂಡು ಗಣ್ಯ ವ್ಯಕ್ತಿಗಳು ಬಂದಾಗಿದೆ ನಿಮ್ಮ ಕಥೆಯನ್ನು ಆದಷ್ಟು ಚುಟುಕುಗೊಳಿಸಬೇಕಾಗಿ ವಿನಂತಿ ಅಪ್ಪನ ಕೂಡ ಕುದ್ದೆ ಮಲ್ಪೋಡು ಈ ಕಥೆಯನ್ನು ರಬ್ಬಾರ್ದಲಕ್ಕವರ ಉದ್ದ ಕುದ್ದೆ ಮಲ್ಪೋಡವು ಎಂಚಾಣದವರ ಇನ್ನು ಸೀಮಿತವಾನಂಚಿನ ಒಂಜಿ ಪೊರ್ತುಡು ದೇವರನ ಕಥೆ ಏತಾವಡ ನಂಕೇತ ದೇವರನ ಕಥೆ ಕೇಳಿ ನಡೆದವರ ನಂಕೆಂಚೆ ಶರೀರ ಶುದ್ಧಿ ಆಪುಂಡ ಆತೇನು ನಮ್ಮ ಕೇಣ್ಗ ಸತ್ಯಸಂಧೆ ಪನ್ಪುಂಜಿನ ರಾಜೆ ಇತೊರ್ತುಲ ಮಾನ ಮರ್ಯಾದೆ ಕ್ಷೇಮ ನೀತಿ ನಿಯಮಗಳು ಧರ್ಮನ ತಪ್ಪಂದೆ ಭಾರೀ ಪೊರ್ಲುಡು ರಾಜ್ಯ ಆಳೊಂದಿತ್ತೆ ಒಂಜಿ ದಿನ ಈ ಸತ್ಯೇಂದ್ರ ರಾಜಗೆ ಪರಕೀಯ ಶತ್ರುದಾಳಿ ಆಪುಂಡಾಯನ ರಾಜ್ಯವು ಶತ್ರುದಾಳಿ ಆಯ್ಪಿಟ್ಟಿಗೆ ಎಂಬ ದಾನ ಮಲ್ಪೊಂದು ಗೊತ್ತಾಪುಜಿ ಶತ್ರುದಾಳಿ ಆಯ್ಬೊಕ್ಕ ತನ್ನ ರಾಜ್ಯನ ಬಿಡ್ದು ಸೀದಾಯಿ ರಾಜ್ಯನ ಬಿಡ್ದು ಒಡೆಂಡ ಬಲ್ಪೊಡಾಪುಂಡು ಅಪನ ಬಲ್ಪುಂಡು ಕಾಡು ಈ ರಾಜ್ಯನ ಪೂರ ಶತ್ರುನ ವಶ ಆಯ್ಬೊಕ್ಕ ತಾನು ಉಂತರ ಜಾಗಿಜ್ಜಂದೆ ಸೀದಾ ಒರಿಯ ಕಾಡು ಪೋಪೆಗೆ ಕಾಡು ಪೋಯಿನಂಚಿನ ಸಂದರ್ಭಗಳು
ಅಡೇಗೆ ತರೆಕಂತಾದು ಕಿರೀಟನ ತಿತ್ತದೀದು ತರೆಕಂತಾದು ನೆಲತು ಒಂದು ಬಗ್ಗದು ತನ್ನ ಕಿರೀಟನ ತನ್ನ ಆಯುಧನ ಪುರ ದೀದು ಅಡೇಗೆ ದುಃಖ ಮಲ್ತೊಂದುಲೆಗೆ. ಅಯ್ಯೋ ದೇವರೇ, ಯಾಕೆನ್ನ ಈ ರಾಜ್ಯ ಕೆಳತಂದೆ ಹರಿಯೇ, ಸಾಕಲಾರದೆಯನ್ನೇಕೆ ಪುಟ್ಟಿಸಿದೆ, ಯಾಕೆನ್ನ ಈ ರಾಜ್ಯ ಕೆಳತಂದೆ ಹರಿಯೇ. ದೇವರೇ, ಈತ ದಿನ ಬಿಟ್ಟ ರಾಜ್ಯ ಪಣದ ಎಡ್ಡೆ ರಾಜ್ಯಗಳು ಧರ್ಮ ಕರ್ಮ ನೇಮ ನೀತಿ ನಿಷ್ಠ ನಿಯ ಹೊಡಿತಿರಂಚನ ಯಾನು ಇತೊರ್ತು ಅಪಜಯ ಪನ್ಪುಣಜ್ಜಿ ಇತೊರ್ತು ಓಲ್ಪೊಂಡಲ ಜಯ ಎತ್ತಿರಂಚನ ಎಂಕ ಇನಿ ಅಪಜಯ ಬತ್ತದು ಮನುಷ್ಯಗ ಮನಮನಿಗೆ ಮೋನೆ ತೋಜರಾವಂದಿ ಪರಿಸ್ಥಿತಿ ಯಾನೇನ ಬತ್ತೆ ನನ್ನ ಈ ಅನ್ನ ದರಿದ್ರ ಬತ್ತನ ಮೋನೇನು ಸೋತುದನ ಮೋನೇನು ಪ್ರಜೆಕುಲಗೆ ಎಂಚರಣ ತೋಜ್ಪಾವಲಿ. ಅಯ್ಯೋ ದೇವರೇ ಪಂದು ಗಳ ಕಣ್ಣುಡು ನೀಜತ್ತೊಂದು ಅಡೇಬು ಭೂಮಿ ತೂವೊಂದು ಕುಲ್ಲುನಂಚನ ಪೊರ್ತುಗು ಪಿರಾವುಳುದಿಯರಾವಂಜಿ ಪಾತ್ರೆನೊಳಗೇಂಡು ಬಾಲೆ ಸತ್ಯೇಂದ್ರ ಬುಲ್ಪಡಮ್ಮ ಬುಲ್ಪಡ ಸುಖಸ್ಯಾನಂತರಂ ದುಃಖಸ್ಯಾನಂತರಂ ಸುಖಂ ಚಕ್ರವತ್ ಪರಿವರ್ತಂತೆ ಸುಖಾನಿ ಚ ದುಃಖಾನಿ ಚ. ಸತ್ಯೇಂದ್ರ ದುಃಖ ಬಂಡದು ಪೋಡ್ಪಡ ಮನುಷ್ಯ ಬಂಡಿ ಬಕ್ಕ ಸುಖೋಡ್ ಬಕ್ಕ ದುಃಖ ದುಃಖೋಡ್ ಬಕ್ಕ ಸುಖ ಚಕ್ರದ ಪರಿವರ್ತ ಅಂದಳು. ಬಾಲೆ ಲಕಮ್ಮ ಲಕ್ ಪಂಡದು ಪಿರಾವುಳುದಿ ಏರು ಅಂದು ಬೆಗವರಾನಿ ಏರು ಈ ನಮ್ಮನೆ ಲೆಪ್ಪನು ಎನ್ನ ಕೈಬತ್ತಿ ಬೊಡದಿಲ್ಲ ಎನ್ನೊಟ್ಟು ಬೈಜ್ಯಲು ಎನ್ನ ಅಪ್ಪೆಲ ಎನ್ನೊಟ್ಟು ಬೈಜ್ಯರು ಅಪಂಡ ಈ ನಮ್ಮನಡಿ ಅನ್ನ ಬಾಲೆ ಲಕಮ್ಮ ಲಕ್ ಪಂಡ ವ್ಯಕ್ತಿ ಏರು ಅಂದು ತರಕಂತಾದ ಪಿಡವಗ್ಗ ತುನಗ ವಿಪ್ರೌಘ ದರ್ಶನ ಸದ್ಯಾಕ್ಷ್ಯಂತೆ ಪಾಪರಾಶಯ ವಂದನಾನ್ ಮಂಗಲಾವಾಪ್ತಿರರ್ಚನಾದಚ್ಯುತಂ ಹರಿಂ. ಒಂಜಿ ಬಾಲ್ಯದ ಮೋನೆನ್ ತೂಯಿಬೆಟ್ಟಿಗೆ ಎಂಚ ನಂಕ ನಮ್ಮ ಕಷ್ಟಪೂರ ಪರಿಹಾರ ಆಪುಂಡ ಆ ಮುಗ್ಧವಾನಿಂಚನ ಮನಸ್ಸಂತೂ ಇದಾಯ್ಬಿಟ್ಟು ಎಂಚ ಆ ಕಷ್ಟಪೂರ ಪರಿಹಾರ ಆಪುಂಡ. ಅಂಜನೆ ವಿದ್ಯಾವಂತ ವಿದ್ಯೆಡು ಮಹಾಮಲ್ಲ ವಿದ್ಯೆ ಉಂಡ ಆಧ್ಯಾತ್ಮ ವಿದ್ಯೆನೇ ತನ್ನ ತರಗತ ಮಲ್ತೊಂದಿಂಚಿನ ಶ್ರೀಮನ್ನಾರಾಯಣ ಪರಮ ಭಕ್ತಾಯನಂಚಿನ ಆ ನಾರದೇರು ಈ ಪೊರ್ತು ಸತ್ಯೇಂದ್ರನ ಬಾಲೆ ಲಕಮ್ಮ ಲಕ ಪಂಡದ ಎದುರು ಬತ್ತುಂತುದೇರು. ಆ ನಾರದೇರನ್ನು ತುಯಿನಂಚಿನ ಸತ್ಯೇಂದ್ರರಾಜ ತನ್ನ ಕಣ್ಣ ನೀರು ಜಾಸ್ತಿ ಆದ ಆ ನಾರದೇರಿ ಗಡೆಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ಪಿರು. ಓ ಗುರುಕುಲೆಡ್ ಮಹಾ ಗುರುವೇ, ಓ ದೇವತಾದಿ ದೇವತೆಲೇ, ಭೂಲೋಕದ ಮಹಾ ದೇವತೆ ನಮೋ ನಮಃ ಪಣದು ಕೈ ಮುಗಿವೆ ಸತ್ಯೇಂದ್ರೇ. ಆ ಸತ್ಯೇಂದ್ರನ ದೆರ್ತಲಕ್ಕಾದ ಸತ್ಯೇಂದ್ರ ಕಷ್ಟಾಪಣ ಮನುಷ್ಯ ಮಾತ್ರ ಕಷ್ಟ ಸುಖ ಪಂಪಂಚಿನ ಮನುಷ್ಯ ಜೀವನಡು ಬರಡುತ್ತಿಮಣ ಅಂಚ ಬಂಡದು ಕಷ್ಟಾವಡು ದುಃಖಾವಡು ನಮ್ಮ ಇನ್ನು ಪರಿಹಾ ನಂಗೆ ಕಷ್ಟ ಬಂದಾಗ ನಮ್ಮ ಹಿಡಿದು ಕಷ್ಟ ಎತ್ತಿನಕಲ್ಲಿ ನಮ್ಮ ಚಿಂತನೆ ಮಲ್ಪಡು ಸತ್ಯೇಂದ್ರ. ಅಪಗ ನಮ್ಮ ಕಷ್ಟ ಕಮ್ಮಿ ಆಪುಂಡು ನಿನ್ನನೇ ಕಷ್ಟಮಲ್ಲ ಅಂದು ಪಣದುಲ್ಲತ್ತೈ ನಿನ್ನೆಡ್ದು ಕಷ್ಟ ಎತ್ತಿನಂಚಿನ ವಿಕ್ರಮಾದಿತ್ಯನ ಕಥೆ ಕೇಳುವನೈ ಕೇಳು ಯಾನ ಪಣ್ಪೆ ಪಣ್ಣದು ಆ ನಾರದೇರ ಕಥೆಯನ್ನು ಶುರು ಮಲ್ಪೇರಿಗೆ. ಆಸೀತ್ ಪುರಾ ಚೋಳ ದೇಶೆ ವಿಕ್ರಮೋ ನಾಮ ಪಾರ್ಥಿವ. ವಿಕ್ರಮಾದಿತ್ಯೇ ಬ್ರಹ್ಮಣ್ಯ ಮಹಾಮಲ್ಲರಾಜಿ ತನ್ನ ರಾಜ್ಯದ ಸಿಂಹಾಸನೋಡು ಕುಲ್ಲೋಡು ನಾಂಡ ಏತೋ ಯೋಗ್ಯತೆ ಏತೋ ಬೊಂಬೆಳ್ಳ ಪ್ರಶ್ನೆಗೆ ಉತ್ತರ ಕೇಳಿದು ಆ ಮಯೂರಾಸನೋಡು ಕುಲ್ಲೋಡು ನಾಂಡ ಏತೋ ಯೋಗ್ಯತೆ ಬೋಡು ಅಂಚಿನ ವಿಕ್ರಮಾದಿತ್ಯೆ ರಾಜ ಸಿಂಹಾಸನ ಏರಿಯಂದಾಂಡ ಆ ರಾಜಡು ವೈಟೆಲ್ಲ ಬರಗಾಲಾವಡು ಬಿರುಗಾಳಿ ಆವಡು ಓಲ ನಡತ್ತೊಂದಿತ್ತು ಜಿ ಮಾತಾ ಪ್ರಜೆಕುಳ್ಳ ಭಾರಿ ಕ್ಷೇಮಡು ಸಂತೋಷಡು ಖುಷಿಟ್ಟು ಪರಿದೀನಡು ಪೂರ ಭಗವಂತನ ಅನುಗ್ರಹದವರ ಭಾರಿ ಪೊರ್ಲುಡು ತೆಲ್ತೊಂದು ನಲ್ತೊಂದಿತ್ತೀರಾಯನ ರಾಜುಡು ವೈಟೆಲ್ಲ ಕ್ಷೋಭೆ ಪನ್ಪುಣಜ್ಜಿಗೆ ಇಂಚನೆ ವಿಕ್ರಮಾದಿತ್ಯ ರಾಜೆ ತನ್ನ ಪೊರ್ಲುಡೆ ಸಿಂಹಾಸನಡು ಒಡ್ಡವಲಗಳು ಕುಳ್ಳುಂಚಿನ ಸಂದರ್ಭಡು ಒಂಜಿ ಭಟ್ರು ಬರ್ಪೇರಿಗೆ ಬ್ಯಾನ ಸಭೆಕ್ ಆ ಭಟ್ರಿಂಚೆತ್ತರಿಕೆಂಡ ಅಂಗಂ ಗಲಿತಂ ಬಲಿತಂ ಮುಂಡಂ ದಶನ ವಿಹೀನಂ ಜಾತಂ ತುಂಡಂ ಅಂಗಂ ಗಲಿತಂ ಫಲಿತಂ ಮುಂಡಂ ಜತನ ವಿಹೀನಂ ಭಾಷಂ ತುಂಡಂ ವೃದ್ಧೋ ಯಾತಿ ಗೃಹೀತ ದಂಡಂ ತದಪಿನ ಮುಂಚಂತ್ಯಾಶಾಪಿಂಡಂ. ಆ ವಿಶೇಷವಾನಂಜನ ಭಟ್ರಿಂಚೆತ್ತಿರುವಂಡ ಅಂಗಗಳೆಲ್ಲವೂ ಶಕ್ತಿವಿಹೀನ ಒಂಜಿ ಕೂಲಿಲ ಬಾಯಡಿಜ್ಜಿ ದಂಡದ ಬಲಟು ನಡತೊಂದು ಬರ್ಪೇರು ಒಂಜಿ ಕಾರ್ಡ್ ಒಂಜಿ ಜೋಡು ಒಕ್ಕೊಂಜಿ ಕಾರ್ಡ್ ಒಕ್ಕೊಂಜಿ ಜೋಡು ಆ ಪಗೆಡು ನಕ್ಷತ್ರ ತೋಜ್ಲಕನ್ನ ಆ ಶಾಲಡು ಸುಮಾರು ಹೊಟ್ಟೆ ತರೆಕಾರಂದಿ ಜಟಬೂರಿಂಚಿತ್ತಿ ಆ ತರೆ ಗಡ್ಡಪುರ ನೆರಿಗಡದಿಂಚರ ಗಡ್ಡ
ಬಂಜಿ ಬೆರಿಕೆ ಮುಡಿದುಂಡು ಶರೀರೋಡು ಜಾಲಜ್ಜ ನರನಾಡಿ ಪೂರ ದೆರ್ತಲಾಕದುಂಡು ಇಂಚಿನ ಭಟ್ರು ತನ್ನ ದಂಟೆ ಕೊಡೋಂದು ಆ ವಿಕ್ರಮಾದಿತ್ಯರಡು ಬರ್ಪೇರಿಗೆ ವಿಕ್ರಮಾದಿತ್ಯ ರಾಜಗೇನುವೆ ಭಾರಿ ಆಶ್ಚರ್ಯ ಆಪಣು ವಿಕ್ರಮಾದಿತ್ಯ ರಾಜಗೆ ಎನ್ನ ರಾಜೋಡಿ ಮಾತೆಲ್ಲ ಸುಕೋಡು ಸಂತೋಷೋಡಿಪ್ಪೋಡು ಬಣ್ಣದು ಪ್ರತಿಯೊಂದು ಪರ್ಬಾವಡು ಯುಗಾದಿ ಆವಡು ಮಾತ ರಾಜ್ಯದ ಪ್ರತಿಯೊರಿಯಾಗ ಹೊಸ ಕುಂಟುನು ಆಗಬೋಡಂಚ ವಸ್ತ್ರನು ಬೋಡಾಂಚಿನ ದಾನ ಮಲ್ತೊಂದುಲ್ಲೆ ಆಂಡಲ ಎನ್ನ ರಾಜೋಡು ಈ ನಮನಿದ ಭಟ್ರುಳ್ಳೇರು ಪಂಡ ಭಾರಿ ಆಶ್ಚರ್ಯ ಆಪಣು ಛೇ ಭಟ್ರು ನಗಲು ಶುದ್ಧಡು ಭಾರಿ ಖುಷಿಟಿತ್ತೇರು ನಾಂಡ ಆ ರಾಜ ಕ್ಷೇಮ ಅಂದ ಲೆಕ್ಕ ಅಂಚಿನಡೆ ಈ ಭಟ್ರು ಈ ನಮನೆ ಉಳ್ಳೇರು ನಾಂಡೆಯನ್ನ ಕ್ಷೇಮ ಎಂಕ್ ದಾನ ದರಿದ್ರ ಬತ್ತನ ಲಕ್ಷಣ ತೋಜುಂಡು ಆ ಭಟ್ರೇನು ಲೆಪ್ಪೆ ಭಟ್ರ ಒಳ್ತು ಬತ್ತರು ಓಡೆ ಪೋಡು ಇಡದಾನ ಬತ್ತರು ಈರ್ನ ಪರಿಸ್ಥಿತಿ ಇಂಚಿದಾನೆ ಈರ್ದಾಯಗಿಂಚ ಅಂದು ಕೇಣಗ ಆ ಭಟ್ರು ಬನ್ಪೇರು ರಾಜ ಎನ್ನ ಪರಿಸ್ಥಿತಿಯಿಂದ ದಾದಾನ್ ಫನುಡಿ ಮನುಷ್ಯ ಧರ್ಮ ಅರ್ಥ ಕಾಮ ಮೋಕ್ಷ ಒಂಜಿ ಪುರುಷಾರ್ಥ ಸಿದ್ಧಿ ಅವಡುಂದಾಂಡ ಧರ್ಮಡು ಅರ್ಥೋಡು ಕಾಮ ಐಬೊಕ್ಕ ಮೋಕ್ಷ ಮೋಕ್ಷ ತಿಕ್ಕೊಡುಂದಾಂಡ ಮೋಕ್ಷ ಈಗ ಬ್ರಾಹ್ಮಣ ಜನ್ಮ ಪ್ರಮುಣ ಕೇಳಿದ ಜನ್ಮಗೆ ಎಂಕ್ಲೆ ಈ ಬತ್ತಿನ ಜನ್ಮೋಡು ಎಂಕ್ಲ ಅಲಂಕಾರವಡು ವೈಭವ ಅವಡಿಪ್ಪಣ ಕತ್ತು ಎಂಕ್ಲ ಮೋಕ್ಷವು ಗುರಿ ದಿಯೊಂದು ಎಂಕ್ಲ ಶರೀರ ಗೇತುಬೋಡು ಆತೇನೆ ತಿನ್ನೊಂದು ಭಗವಂತನಡೆ ಮನಸ್ಸನ್ನು ದಿಯೊಂದು ಎಂಕ್ಲ ಜನ್ಮೋನಿ ಭಗವಂತಗೆ ಅರ್ಪಣೆ ಮಲ್ಪರಿಗೋಸ್ಕರ ಈ ಜನ್ಮ ಆಂಡಲ ಈ ಜನ್ಮ ಬತ್ತಣ್ಣಾಡಲ ಎಂಕ್ಲೆ ಧರ್ಮ ಅರ್ಥ ಕಾಮ ಇಜ್ಜನ್ನೆ ಮೋಕ್ಷ ತಿಕ್ಕುಜಿ ಅಂಜಾನೆದವರು ಧರ್ಮ ಬೋಡು ಅಂದಾಂಡ ದುಡ್ಡು ಬೋಡು ಅಂದಾಂಡ ಏರ್ನ ರಾಜಾಶ್ರಯ ಬೋಡು ಅವತ್ತಂದೆ ಧರ್ಮ ಕರ್ಮ ನೇಮ ನಿಷ್ಠೆ ಬದುಕೊಂಡು ಎಂಕ್ಲ ಭಟ್ರುನಗಲು ಧರ್ಮೋಡು ತೊಂದು ಕಾಸು ಬೋಡು ಅರ್ಥ ದುಡ್ಡು ಬೋಡು ಅಂಜನೆ ಕಾಮೋಡು ದೇವರ ದೇವಕ್ಕೆ ಅಂಕ್ ಮದ್ಮೆ ಹತ್ತಂಡು ಪುಟ್ಟೆರಂಜು ಮಗೆಲ ಪುಡ್ದೆ ಆಂಡ ಮಗೆ ಪುಟ್ಟಿಡ್ದಾನೆ ಪುಟ್ಟನ ಜೋಕುಲೆ ಸರಿಯಾದ ವಿದ್ಯೆ ಕಲಿಸದ ತಂದೆ ಬುದ್ಧಿ ಕೊಡದ ಗುರುವು ಬಿದ್ದಿರಲು ನೋಡಲು ಬಾರದ ತಾಯಿಯು ಶುದ್ಧ ವೈರಿಗಳು ಅಮ್ಮೇನ ಜೋಕುಲಿಗೆ ಸರಿಯಾದ ವಿದ್ಯೆಗಲ್ಪ ಹುಡುಗೆ ಅವನ ಜವಾಬ್ದಾರಿ ಅಂಚನೆ ಅಪ್ಪಾಯನಾಲು ತನ್ನ ಜೋಲು ಓಲ್ ಬೂರ್ದಿತ್ತಣ್ಣ ಪೋದ್ ಪಾರ್ ಪೊತ್ತು ಹುಡುಗೆ ಅಥವಾ ದೆರ್ತ ಲಕ್ಕ ಹುಡುಗೆ ಗುರುವಾಯನ ತನ್ನ ಅಂಚನ ಬದ್ಧ ಶಿಷ್ಯನಗಲೇ ಸರಿಯಾದ ಬುದ್ಧಿ ಉಪದೇಶ ಮಲ್ಪ ಹುಡುಗೆ ಒಂದು ಇಜ್ಜಿಂದ ಅಣ್ಣಕ್ಕಲು ಪೂರ ಶುದ್ಧ ವೈರಿಲು ಅಂತ ಅಂತಾರೆ ಅಂಚಾನದವರ ಎನ್ನ ಬಾಲಿಗೆ ವಿದ್ಯೆ ಕಲ್ಪಡು ಅಂಡ ಎಂಕ್ಲೆಡ್ ಪಟ್ಟಣಕಲೆ ವಿದ್ಯೆ ಬಂಡ ಬ್ರಹ್ಮವಿದ್ಯೆ ವೇದಾಧ್ಯಯನಕ್ಕೆ ಅಧಿಕಾರ ಬರಡು ಅಂಡ ನೂಲ ಮದ್ಮೆ ಮಲ್ಪಡು ಆತನು ಆ ನೂಲ ಮದ್ಮೆ ಮಲ್ಪಡು ಅಂಡ ಐಕಬೋಡ ನಂಚಿನ ಸರಿಯಾನಂಚಿನ ರೀತಿ ಧರ್ಮ ಕರ್ಮ ಬತ್ನ ಭಟ್ಟಣಕಲೆ ದಾನ ದಕ್ಷಿಣೆ ಮನಸ್ಸು ಬೂರಿ ಭೋಜನಪುರ ಮಲ್ಪಡಾತಂಡು ಅಂಚಿನ ಧರ್ಮ ಕರ್ಮ ಮಲ್ಪದೈತ್ವಕ್ಕ ಬ್ರಹ್ಮೋಪದೇಶ ಅದು ಗಾಯತ್ರಿ ಉಪದೇಶ ಮಲ್ತಿವಕ್ಕ ದ್ವಿಜಯ ಎಂದು ಪುದಾರ ರಡ್ನೇ ಸತ್ಯ ಪುಟ್ಟಿ ಎಂದರ್ಥ ಅಂಚಾನದವರ ಅಂಚಿನ ನೂಲು ಪಾಡಿ ಬೊಕ್ಕಾಗ ವೇದಾಧ್ಯಯನಗೋಸ್ಕರ ಗುರುಮಠವು ಕಲ್ಪಡಾತಂಡು ಆಂಡ ನೂಲ ಮದ್ಮೆ ಮಲ್ಪಾವಡು ಅಂಡ ಐದು ಕಾಸು ಬೋಡು ಏರಡ ಕೆಂಡಲ ಮಾತೆರ್ಲ ಬೆರಳು ತೋಜ್ಪಾಯಿನ ಓಡೆಗೆ ಕೆಂಡ ಪೋಲೆ ವಿಕ್ರಮಾದಿತ್ಯ ನಡೆ ಪೋಲೆ ಆ ವಿಕ್ರಮಾದಿತ್ಯದಾಲ ಕುರುವೆಯನ್ನು ಮಾತೆರ್ಲ ಏನನ್ನು ಬೆರಳು ತೋಜ್ಪಾ ಪಂಡೇರು ಐಕೋಸ್ಕರ ಯಾನಿಡೆ ಬತ್ತೆ ಓ ಪ್ರಭು ಓ ಭೂಪತಿ ಎಂಕದಾದಾಂಡಲ ಕುರುವನ ಪಂಡಿರೆ ಬತ್ತೆ ಬಣ್ಣಗ ವಿಕ್ರಮಾದಿತ್ಯ ಭಾರಿ ಬೇಜಾರಾಪು ಛೇ ಎಂಚಿನ ಒಂದು ಅವಸ್ಥೆ ಏರೆಗ್ಲ ಎನ್ನ ರಾಜೋಡು ದರಿದ್ರ ನಕಲಿ ಏರ್ಲ ತಿಕ್ಕರ ಬಲ್ಲಿಯಿಂದ ಪಂಡಲ ಈ ಭಟ್ರು ಈ ನಮನೆ ಬರ್ತದೆ ದುಲ್ಪೊಂದಿಪ್ಪನ ಸರಿಯಾ ಎನ್ನ ದರಿದ್ರು ಭಟ್ರು ನಕಲೆ ಒಂಜಿ ಬುಲ್ಪ ಕಣ್ಣ ನೀರು ಪಾಡ್ದೆನ್ನ ಜಾಗ ಬತ್ತೇರಂದ ಹಿಡಿದು ಬೊಕ್ಕ ದರಿದ್ರ ಹೆಂಗೆ ಬೋಡ ಛೇ ಭಟ್ರೆ ಈರು ಬುಲ್ಪರ ಬಲ್ಲಿ ಯಾನಾರೇ ಕೊರಡಿತ್ತನು ನೇ ಈರು ಮನಸ್ಸು ಮಲ್ಪಂದ ಎದ್ದಿನ ಆತಂಡ್ರು ಪೋಲೆ ಅವಳು ಭೋಜನ ಶಾಲೆಡು ಬೋಡಾನಾತು ಬೂರಿ ಭೋಜನ ಮಲ್ಪಲೆ ಈರ್ನ ಕುಂಟುಪುರ ಗಿಚ್ಚಬಾರ್ದು ಪುರ್ಲುದ ಪಟ್ಟೆ ರೇಷ್ಮೆದ ಪಟ್ಟೆ ಪುರುಂಡ ಇನ್ಪುರ್ ತುತ್ತುಲೆ ಈರು ಪಿರಬಲೆ ಮನಸ್ಸು ಮಲ್ತದು ಐಕ್ ಬೋಡನ್ ಜನನ ಕಡಪುಡ್ದಾಯನ ಭೋಜನ ಶಾಲೆ ಕಡಪಿಡುವೇರು ಭಟ್ರೇನು ಇಂಚಿದ್ದು ಬೊಕ್ಕೊಂದು ತನ್ನ ಜನನ ಪಂಡದ ವಿಕ್ರಮಾದಿತ್ಯೆ ಆ ಭಟ್ರು ಪಿರಬನ್ನಗ ಒಂಜಿ ಕುಂಬಳದ ಆ ಮಿತ್ತದ ತೊಟ್ಟದ ಇಟ್ಟೆ ಭಾಗ ಮಲ್ತದು ಆ ಕುಂಬಳದ ಉಲಾಯಿ ನಿಲೀಕೆ ಬಂಗಾರದ ನಾಣ್ಯ ಪಾಡ್ದು ಆ ಕುಂಬಳದನೆ ಮುಚ್ಚಳ ಐಕ್ ಮಲ್ತು ಕುಂಬಳದ ಓಡ್ದನೆ ಮುಚ್ಚಳ ಮಲ್ತದು ಐನು ಭಟ್ರನಕಲ ತರಟು ಭಟ್ರನ ತರಟು ದಿಲೆ ಆರು ಪೋದು ನೂಲವದ್ಮೆ ಗೌಜಿಡು ಮಲ್ಪಡು ಪಣದು ಆ ವಿಕ್ರಮಾದಿತ್ಯ ತನ್ನ ಜನಕಂಡ ಪನ್ಪೆ ಭಟ್ರು ಬಣಸು ಮಲ್ತು ಪಿರಬನ್ನಗ ಭಟ್ರೆ ಈರು ಬಣ್ಣಂಚಿನ ನೂಲವದ್ಮೆ ಎಂಚಿನ ಖರ್ಚು ಬೋಡ ಅವು ಪೂರ ಈ ಕುಂಬಡನ ಪತ್ತೊಂದು ಬೋಲೆ ನೆಟ್ಟುಂಡು ಪಣಗ ಭಟ್ರ ಕುಂಬಡನ ತರಟು ದಿಯೋಂದು ಬತ್ತೇರು ತರಟು ದಿಯೋಂದು ಮರ್ದ್ಯ ಸಾದಿ ಕಾಡು ನಟ್ಟು ಬರಡಾತಂದು ಕಾರ್ಡು ಬನ್ನಟ್ಟು ಬನ್ನಗ
ಕಾಡಿನ ಮಧ್ಯದಿ ಕಳ್ಳರ ಕುಲಗುರು ಆ ಕಲ್ವೇರ್ನ ಕುಲಗುರು ಅವರಿಲ್ಲಿ ಕಲ್ವೇರ್ನ ಕಲ್ನ ಗುರುಕುಲ್ಲೇರು ಕಲ್ವ 14 ವಿದ್ಯೆಡು ಕಲ್ವ ವಿದ್ಯೆಲ್ಲ ಒಂದು ವಿದ್ಯೆ ಎಂಚ ಕಂಡುಡು ಏರ್ನಿಲ್ಲ ಎಂಚ ಕಂಡುಡು ಪರೀಕ್ಷೆ ಐಕಲ ಒಂದು ಗುರುಕುಲ್ಲೇರು ಅಂಜನೆ ಈ ಗುರು ಮಲ್ಲಗುರು ఆయన ಒಟ್ಟು ಶಿಷ್ಯರನ್ನ ಸುಮಾರು ಜನ ಉಳ್ಳೇರು ಈ ಭಟ್ರು ಕುಂಬಳನ 19 ಒಬ್ಬನ ತೂದು ಆ ಭಟ್ರನ ತರೆದು ಕುಂಬಳನ ವೈತ್ಯದೆ ದಯಬಂಡ ಭಟ್ರು ಈ ನಮ್ಮನೆ ಜಾಗೃತಿ ಕುಂಬಳ 11 ಪೋಡುಂದಂಡ ಐಡಿದಾಲ ಇಪ್ಪೋಡು ಮಕ್ಕಳಿಗೆ ಗೊತ್ತಾ 11 ವೈತು ಪೋನ ಕಲ್ವೇರ್ನಕ್ಲೆ ಎದುರು ಬಾಟ್ರೆ ಈ ಭಟ್ರಿಗೆ ಆಪುಜಿ ದಾನೆ ಬಲ್ಪುನು ಮನದಾನಿ ಪಿರ ವಿಕ್ರಮಾದಿತ್ಯ ನಡಬರ್ಪೇರು ವಿಕ್ರಮಾದಿತ್ಯ ಆಶ್ಚರ್ಯ ಗೋಡೆ ಭಟ್ರೆ ಬೋಡನಾಥ್ ಬಂಗಾರದ ನಾಣೆ ಕೊರಿಯೆ ಇನಿ ಪಿರ ಈ ಭಟ್ರು ಬತ್ತಿರತ್ತ ಭಟ್ರೆ ಕೋಡೆ ಪೂರ ಕುರಿಯತ್ತ ಇನಿ ಕುಡ ಬತ್ತರತ್ತ ವಿಕ್ರಮ ಈ ಕೊರ್ರೆ ಕೊರಿ ಅಂದು ಸಾಧಿನ ಒಟ್ಟು ಏರಾವಂಜಿ ಕಲ್ವೇರ್ನಕಲು ಪೂರ ಒಟ್ಟು ಮಲ್ತದಿಯನ್ನ ಕುಂಬಡನ ವೈದ್ಯ ವಿಕ್ರಮಾದಿತ್ಯ ದಾನ ವಲ್ಪರಾಪುಂಡು ಎಂಕ್ ಅಗ್ಲೆ ಎದುರು ಬಾಟ್ರೆ ಸಾಧ್ಯಜಿ ಎನ್ನ ಜೀವ ಹೊರಿಪಾಯಿ ನನೆ ಮಲ್ಲೆ ಯಾನ ಪಿರಬತ್ತಿನ ನಡೆ ಬತ್ತೆ ಬಣ್ಣಗ ವಿಕ್ರಮ ತೋಜಿಂಡು ಅಂದುಬಟ್ರೆ ಎನ್ನಲ ತಪ್ಪುಂಡು ದಯಪಂಡು ಈರ್ನ ಆ ಬಂಗಾರದ ನಾಣಿ ಈರ್ನ ತರಡಿದ್ಯಾರ ಬಲ್ಲೆತ್ತಂಡು ಯಾನು ಬಂಗಾರದ ಪೆಟ್ಟಿಗೆ ಮಲ್ತು ಬೇಗ ಮಲ್ತದು ಐಟು ಎದುರು ಪಿರ ಜನ ಮಲ್ತದು ಏನು ಕೊಡೋಡಿತ್ತಂಡು ಸರಿ ಇನಿ ಯಾನು ಪೆಟ್ಟಿಗೆ ಬರ್ತು ಆ ಬೀಗ ಪಾಡ್ದು ಐಟು ಬೋಡಾಂಚ ಬಂಗಾರ ಪಾಡ್ದು ಐದು ಬೀಗ ಪಾಡ್ದು ಈಗ ಬುಲಿದ ಎದುರು ಪಿರಾಪುರ ಜನ ಕೊರ್ದು ಇರ್ನ ಇಲ್ಲ ದೀದು ಬರ್ರೆ ಬನ್ಪೆ ಪಣ್ಣದು ಆಯನ ಆ ಭಟ್ರನ ಇಲ್ಲಡೆ ಜನಕ್ಕಲೇನು ಪೆಟ್ಟಿಗೆ ಸಮೇತವಾದ ಕೊನೆದು ಬಿಟ್ರೆ ಬನ್ಪು ಆ ಪೆಟ್ಟಿಗೆ ನಿಲ್ಲ ದೀನಿ ಅಡೆಗೆ ಭೂಮಿ ಭಾಗ ಇಲಕಾದ ಅಡೆಗೆ ಆ ಮಣ್ಣದ ಬುಲಾಯಿಪೋನಿಂಚ ಪೆಟ್ಟಿಗೆ ತಿಕ್ಕಿಜಿ ಭಟ್ರಿಗೆ ಭಾರಿ ಆಶ್ಚರ್ಯ ಅಂಡು ಒಡೆಗೆ ಮಾಯಕಾಂಡಂದೇ ಗೊತ್ತುಜಿ ಪಿರಮಾನದಾನಿ ಪಿರ ವಿಕ್ರಮ ಆಡೆ ಬತ್ತೇರು ಅನ್ಯತಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ವಿಕ್ರಮಾದಿತ್ಯ ಹೆಂಕ ನಡೆದಾಲ ಮಲ್ಪರ ಸಾಧ್ಯಜಿ ವಿಕ್ರಮಾದಿತ್ಯ ಆಶ್ಚರ್ಯ ಗೋಡೆ ಕೊರಿಯೆ ಮುರಾಣಿ ಕೊರಿಯೆ ಇನಿ ಪಿರಬತ್ತಿರತ್ತ ಭಟ್ರೆ ಅಂದು ಲೆಪ್ಪುನಗ ಈ ವಿಕ್ರಮಾದಿತ್ಯನ ರಾಜ್ಯಡು ಮೋನೆತೂದೇ ಲಕ್ಷಣವನ್ನು ಎತ್ತೋ ಜ್ಯೋತಿಷ್ಯರನ್ನ ಕಲಿತೆ ಎಂಜಂಜಿ ವಿದ್ವಾಂಸರನಗಲೇನು ಪೂರ ಗೌರವ ಕೊರ್ದು ಐಟದ್ದಿ ಹೊಂದಿತ್ತೆ ಒಂಜಿ ಭಟ್ರು ಮೋನೆತೂದೆ ಜ್ಯೋತಿಷ್ಯವನ್ನು ಭಟ್ರು ಈ ಭಟ್ರಿನ ಮೋನೆತೂಯರು ವಿದ್ವಾಂಸರು 6 ಲಕ್ಷದ ಭಂಡೇರಿಗೆ ವಿಕ್ರಮಾದಿತ್ಯ ರಾಜ ಈರಿ ಏತು ಕೊರಿಯಾಲ ನಾಂಡ ಈ ಭಟ್ರಿಗೆ ಮುಟ್ಟುಜಿ ಇತ್ತ ಕಾಲ ಅಂಚಿನ ಉಂಡು ಮೆರ್ನ ಶನಿ ದೇಶ ನಡ್ತುಂದುಂಡು ಎಂಚಿನ ಕೊಂಡಲ ಬಂಗಾರ ಕೊಂಡ ಕಲ್ಪಾಪನ ಪರಿಸ್ಥಿತಿ ಈರು ಕೊರಿಯಾಡ ಇಂಚಿನ ಕೊಂಡಲ ಮುಟ್ಟುಜಿ ಪಣ್ಣಗ ವಿಕ್ರಮಾದಿತ್ಯಗ ಆಶ್ಚರ್ಯ ಹೌದಾನೆ ಈ ಭಟ್ರಿಗೆ ಶನಿ ದೇಶ ಆಶ್ಚರ್ಯ ದಾದ ಬಂಡದು ಶನಿ ದೇಶ ಶನಿ ಬಂಡ ನವಗ್ರಹ ಕೊಂಡ ಮಧ್ಯಡು ಬರ್ಪಣ ಗ್ರಹ ಅತ್ತ ಅಂದು ಆ ಗ್ರಹ ಭಾರಿ ಒಂದು ವಿಶೇಷ ನವಗ್ರಹಕ್ಕೆ ಪೂಜೆ ಮಲ್ಪನ ಶನಿದೇವರಿಗೆಲ್ಲ ಪೂಜೆ ಮಲ್ಪ ಜನ ಮಲ್ಪ ಬಂಡ ಆ ಶನಿದೇವರ ಆತ ಕಷ್ಟ ಕೊರ್ಪನಾರ ಅಯ್ಯೋ 6 ಎಂಚಿನ ಜನ ಅಂದಿರೇ ಗೊತ್ತುಜಿ 6 ಎಂಚಿನ ವ್ಯಕ್ತಿ ಇಂದಿರೇ ಗೊತ್ತುಜಿ ಅಂದ ಅಪಂಡ 6ನ ಕಥೆ ಆಯ್ತು ಮಲ್ಲೆ ಉಂಡ ಅಪಂಡ ಎಲ್ಲಿ ಹೇಳ್ಬೇಕ ನವರಾತ್ರಿ 9 ದಿನ ಒಂಜೊಂಜಿ ಗ್ರಹದ ಬಗ್ಗೆ ಒರಿಯೊರಿ ಒಂಜಿ ಪ್ರವಚನ ಮಲ್ತೊಂದು ಪೋಡು ಅಂಜನೆ ಆದಿತ್ಯಾಂಡು ಸೋಮಾಂಡು ಅಂಗಾರಕಾಂಡು ಬುಧಾಂಡು ಗುರುವಾಂಡು ಶುಕ್ರಾಂಡು ಐಡ್ಬೊಕ್ಕ ಮನದಾನಿ ಶನಿಗ್ರಹದ ಬಗ್ಗೆ ಶನಿದೇವರನ ಬಗ್ಗೆ ತಿರುಣಂಜನ ಭಟ್ರು ಪ್ರವಚನ ಮಲ್ಪರೆ ಶುರು ಮಲ್ತೇರಿಗೆ ರಾಜ್ಯಗ್ಲ ಸಭೆಕ್ಕಲ ನಮಸ್ಕಾರ ಮಲ್ತದು ಶನಿದೇವರನ ವಿಚಾರಣೆ ಮಂಡನೆ ಮಲ್ಪರೆ ಆ ಭಟ್ರು ಪ್ರವಚನ ಶುರು ಮಲ್ಪೇರಿಗೆ ನೀಲಾಂಜನಗಿರಿ ಪ್ರಖ್ಯಂ ರವಿಸೂನುಂ ಮಹಾದ್ಯುತಿಂ ಛಾಯಾ ಮಾರ್ತಂಡ ಸೂನುಂ ಚ ತಂ ನಮಾಮಿ ಶನೀಶ್ವರಂ ಸೂರ್ಯದೇವರಲ್ಲ ಛಾಯಾದೇವಿನ ಮಗ್ಯಾಯನಂಜನ ಶನಿದೇವರ ಮಹಾಮಲ್ಲ ಪ್ರತಾಪಿ ಭಯಂಕರವಾನಂಜನ ತೇಜೋಮಯ ಸೂರ್ಯದೇವರನ ತೇಜಸ್ಸುಲಕನೆ ಮಹಾಮಲ್ಲ ತೇಜಸ್ವಿ ವಜ್ರಾದಪಿ ಕಠೋರಾಣಿ ಕುಸುಮಾದಪಿ ಮೃದುನಿಚ ವಜ್ರದ ಕಾಠಿಣ್ಯ ಮನಸ್ಸುಲಂದು ಅಂಜನೆ ಪೂತಲಕ ಬಹಳ ಮೃದುವಾನಂಜನ ಮನಸ್ಸುಲಂದು ನಂಬಿನ ಭಕ್ತರೇ ಎಂಬುಗೊರ್ದು ಭಕ್ತಿದ ಶಕ್ತಿ ಏತು ಪರೀಕ್ಷೆ ಮಲ್ತದು ಆಕೆಯರಿಗೆ ಏತು ಮಾತಾಯನ ಪರೀಕ್ಷೆ ಮಲ್ಪರೆ ಸಾಧ್ಯ ಉಂಡ ಆತ ಮಾತ ಪರೀಕ್ಷೆ ಮಲ್ತದು ಆಕೆಯರಿಗಾಗಿ ಇಂಚಿನ ಮಾತ ಬೋರ್ಡ್ ಆಯ್ನ ಪೂರ ಕೊರ್ಪುಣಂಜನ ಗ್ರಹಾಲ ಅಂದು ಮಾತ ಬಿಡ್ದು ಒಂಚೂರು ಹೆಚ್ಚಿಗೆಮ್ಮೆ ಮಲ್ತಂಡ 6 ನಮ್ಮೇರಾನಂಚನ ಸೂರ್ಯದೇವರನೇ ವಕ್ರದೃಷ್ಟಿ ಬಿಡ್ದು ಅಧಪ್ಪದನ ಮಲ್ತಿನಂಚಿನ ಶನಿದೇವರು ಮಹಾಮಲ್ಲ ಏರೆನ್ನ ಬಿಡು ಪೂಜೆರು ಪಣ್ಣಗ ಈ ವಿಕ್ರಮಾದಿತ್ಯವನ್ಪು ಉಂತಲೆ ದಾದ ಬಂಡರು ನಮ್ಮ ಶಾಸ್ತ್ರ ಎಂಚಿನ ಮಂತಂಡು ಮಾತೃದೇವೋ ಭವ ಪಿತೃದೇವೋ ಭವ ಆಚಾರ್ಯ ದೇವೋ ಭವ ಅಂತ ಬಂತಂಡು ಅಪ್ಪೇನು ದೇವೇರ್ಲ ಕತೂಲ ಅಮ್ಮೇರೇನು ದೇವೇರ್ಲ ಕತೂಲ ಗುರುಕುಲೇನು ದೇವೇರ್ಲ ಕತೂಲ ಅಂದು ನಮ್ಮ ಶಾಸ್ತ್ರ ಬಂತಂಡು ಅಂಚಿನಾಡೆ ನಿಖಿಲೆಂಚಿನ ಮನ್ಪರು ಶನಿದೇವರು
ಸೂರ್ಯದೇವಿ ಅಮ್ಮೀರಾಂಚನ ಸೂರ್ಯದೇವರಿಗೆ ಕಷ್ಟ ಕೊರಿಯರಂದ ಅಂಚಿನ ಒಂಜಿ ದೇವರ ಅರೆನು ದೇವರನ್ನು ಪೂಜೆ ಮಲ್ಪೋಡ ನನ್ನ ಎನ್ನ ರಾಜೋಡಿಯರ್ಲ ಶನಿದೇವರನ್ನ ಪೂಜೆ ಮಲ್ಪರಜ್ಜಿ ಶನಿದೇವರ ಅಂಚಿನ ಗ್ರಹಂಡಾರನ್ನು ಪೂಜೆ ಹಿಡಿದು ಬಿಡುಗಡೆ ಮಲ್ಪೋಡು ಒಂದು ಯಪ್ಪ ಪಂಡೆನ ಅವೇ ಪೊರ್ತುಗು ಆ ವಿಮಾನಾರು ಒಡಬಾನ ಶನಿಹಿ ವಿಮಾನುಡು ಪೋಂದಿತ್ತಿನ ಶನಿದೇವರಿಗೆ ಗಂಭೀರ ಆಜ್ಞಾ ವಾಕ್ಯ ದೇವರನ್ನ ಕಿಬಿಕಿ ಕೇನುಂಡಿಗೆ ಗಾಳಿದ ರೂಪೋಡು ಕೇಳಂಚಿನ ಆ ಕಿಬಿಟಿ ಕೇಳಂಚಿನ ಶನಿದೇವರು ವರಾನೆ ಆರ್ನ ವಿಮಾನನು ವಿಕ್ರಮಾದಿತ್ಯ ರಾಜ್ಯನ ಎದುರುವಂತಾದು ಭಯಂಕರವಾನಂಚಿನ ವೀರವಾನಂಚಿನ ಮೋನೆಡು ಜಂಜಿತಿನ ಆ ಗದೆನು ಮೂಜಿಸುತ್ತ ತಿರ್ಗಾದು ಬರ ಬುಗೆಡ್ಡುದು ಇದು ಒಂಟಿಗಾಡುಂತು ವಕ್ರವಾನಂಚಿನ ವಿಶೇಷವಾನಂಚಿನ ಮೋನೆಯನ್ನು ಪಿರಪಾಡ್ದು ವಿಕ್ರಮಾದಿತ್ಯನ ವರ್ಧವಾದ ತೂವೊಂದುಲ್ಲೆರಿಗೆ ವಿಕ್ರಮಾದಿತ್ಯ ಮುಳು ಗುಳುಗಳು ಪೋಡಿಗೆ ಹಾಪುಂಡು ಅಯ್ಯೋ ದೇವರೇ ಯಾನು ಇತ್ತೆ ನೆರನ ಹೆಚ್ಚಿಗೆಮ್ಮೆ ಆಂಡ ಬತ್ತಿನ ಜನ ವ್ಯಕ್ತಿಯೇರ ಯಾನು ನೆರನಂಜನ ದೇವರೇ ಎನ್ನೆದ್ರು ಬತ್ತೆರ ವಿಕ್ರಮಾದಿತ್ಯ ಉಳಾಯಿ ಗಡಗಡ ಉಂಟುಂಡು ಪಿದಾಡು ಒಂಚೂರು ಒಣ ಜಂಬಲ ಬರ್ಪುಂಡು ಏರೆ ಅವಡು ಎಂಕದಾನೆ ಎನ್ನ ರಾಜೋಡಿ ಆನುಲ್ಲೆ ಒಂಜಿಕೋಡ್ಡು ಮೂಲು ಪೋಡಿಗೆ ಇಂಚಿದ್ದು ಆಶ್ಚರ್ಯ ಆಪುಂಡು ಬತ್ತಿನ ಏರೆಂದು ವರಾನೆ ಆ ಜಿಂಜಿನ ಸಬೆಟ್ಟು ಆ ಶನಿದೇವರು ಭಯಂಕರವಾಂಜಿನ ಸೊರಟ್ಟು ಪಂಪೇರು ವಿಕ್ರಮಾದಿತ್ಯ ಏ ಪಯನನು ಈ ರೀತಿ ಜಿಂಜಿನ ಸಬೆಟ್ಟು ಅವಮಾನ ಮಲ್ತನ ಎನ್ನ ಪೂಜೆ ಮಲ್ಪರವಲ್ಲಿ ಇಂದಿಯಪ್ಪ ಪಂಡನ ನಿನ್ನ ಜೀವನುಡು ಎನ್ನ ಕಾರ್ಭಾರಿ ಎತ್ತು ಎನ್ನ ಪ್ರತಿಭಾ ಎನ್ನ ಕಾಂತಿ ಎತ್ತು ನಿಕ್ಕು ತೋಜ್ಪಾದ ಕೊರ್ಪೆ ಒಂಜತ್ರ ಒಂಜಿ ದಿನ ಯಾ ನಿನ್ನ ಶರೀರಗಳ ಪುಗೇರುಳ್ಳೆ ಆ ಪೊರ್ತುಗು ನಿನ್ನ ಆಪನಂಜಿನ ಪರಿಸ್ಥಿತಿ ನೀ ಅನುಭವ ಯಾನ್ ಏರನ್ನ ಬಿಡ್ತುಜಿ ನಿನ್ನ ಬುಡ್ಪೆ ಬಣ್ಣದ ಎನ್ನೊಚ್ಚಿ ತೂಲನ್ನ ಪ್ರಭಾವ ನಿಕ್ಕು ಮಿತ್ತಿಗೆಂಚಿನ ಆಪುಂಡು ಬಣ್ಣದ ವರಾನೆ ಭಯಂಕರವಾಂಚಿನ ಗರ್ಜನೆಡು ಆ ಶನಿದೇವಿ ರಾತ ಬಣ್ಣದ ವರಾನೆ ಮಾಯ ಕಾಪೇರು ವಿಕ್ರಮಾದಿತ್ಯಗ ಮೂಲ ಒಂಜಿಕೊಡ್ಡು ಪೋಡಿಗೆ ಜಿಂಜಿನ ಸಭೆ ತಕ್ಕಲು ಇತುವರ್ತು ಮಾತಕ್ಕಲ ಬುದ್ಧಿವಾಡುಂಚಿನ ಸಭೆಕ್ಕ ತಕ್ಕಲು ಪೂರ ಮನಿಪ್ಪಂದೆ ಬಾಯಿಗೊಂಜಿ ಕೈದೀದು ಸೀದು ಹಂಚಿಪೋರು ದಯಬಣ್ಣ ಎಂಕ್ಲು ವಿಕ್ರಮಾದಿತ್ಯನ ಸಮಾಧಾನ ಮಲ್ಪರ ಬಂಡೆ ಎಂಕ್ಲೆಗ್ಲ ಶನಿ ಬತ್ತು ಅಕ್ಲೆಗೆ ಪೋಡಿಗೆ ಆತನು ದಯಪಂಡ ಈ ರಾಜ್ಯರಟ್ಟು ಕೆಲವು ಇಪ್ಪನಕಲು ಆಪತ್ತು ಮೆಲ್ಲ ಜಾರುಣಕಲ್ಲ ಒಲ್ಲೇರು ಕೆಲವು ಪ್ರಾಣ ಕೊರ್ಪನಕಲ್ಲ ಒಲ್ಲೇರು ಕೆಲವೇರು ಈ ಪರಿಸ್ಥಿತಿ ಬಿಡ್ತಪ್ಪ ಎಂಕ್ಲೆಗೆ ಆಗ ಬುದ್ಧಿವಾದ ಬಂಡದ ಎಂಕ್ಲೆ ನನ್ನ ಶನಿ ಬತ್ತನ ಬಿಡ್ಚಿಂದು ಮಾತಾಡಲಿ ಅಕ್ಲಕ್ಕನ ಜಾಗಕ್ಕೆ ಪೋಯರು ಮೂಲ ವಿಕ್ರಮಾದಿತ್ಯನ ಕೈತಲ್ಲ ಒಂಜಿ ಸಮಾಧಾನ ಬಣ್ಣಿಯರಲ್ಲ ಒಂಜಿ ಜನಜ್ಜಿ ಹಾವಡು ವಿಕ್ರಮಾದಿತ್ಯ ಅಡೇಗೆ ಸಮಾಧಾನ ಮಲ್ತೋನ್ವೆ ಮನುಷ್ಯ ಜೀವನ ಪಂಡಿಬೇಕು ಪೂರಳ ಅನುಭವ ಪೆರೆತ್ತಿನಣೆ ಮನುಷ್ಯ ಜೀವನ ನೋಡಿ ಎಂಜನ ಮಾತು ಆವಡ ನಡಪಡಿತ್ತಿನಣೆ ಹರಿಶ್ಚಾಪಿ ಹರೇಣಾಪಿ ಹರಿಯಾವಡು ಬ್ರಹ್ಮಾವಡು ಏರಾವಡು ಪೂರ್ವಜನ್ಮದ ಕರ್ಮನ ಬಿಡುಗಡೆ ಮಲ್ಪರ ಸಾಧ್ಯ ಪೂರ್ವಜನ್ಮದ ಕರ್ಮ ವಿಧಿ ಬೆನ್ನ ಬಿಡದು ಎಂಚಿನ ಅನುಭವ ಪಡ ಅವನು ಅನುಭವ ಪೆರಣೆ ಎತ್ತಿನೇ ತೂಕ ಎಂಚಿನ ಆಪುಡು ತೂಕ ಪಣದು ವಿಕ್ರಮಾದಿತ್ಯ ಆಗ ಆಯನೆ ಧೈರ್ಯ ಪಣದು ದಯಪಣ ಬೇತೇರ ಧೈರ್ಯ ಪಣ ಪಣಕ್ಲಿಜ್ಜಿ ಆಗ ಆಯನೆ ಧೈರ್ಯ ಪಣೋಡಾತನು ಅಂಚಿನ ಧೈರ್ಯ ಪಣದು ಅಡೇಗೆ ತಟಸ್ಥವಾದ ಕುಲ್ಲಂಚಿನ ಸಂದರ್ಭಡು ಮೂಲು ಬೀದಿರಿಯರ ಗುಬ್ಬೆ ಬಾಡೊಂದುಲ್ಲೇರು ಕುದುರೆ ಬೋಡ ಕುದುರೆ ಬಾರಿ ಎಡ್ಡೆ ಕುದುರೆ ಬೋಡ ಕುದುರೆ ಬಾರಿ ಎಡ್ಡೆ ಕುದುರೆ ಬಣ್ಣ ಬಣ್ಣದ ಕುದುರೆ ಬಾರಿ ಬಡ್ಡೆ ಕುದುರೆ ಬೋಡ ಕುದುರೆ ಬಾರಿ ಎಡ್ಡೆ ಕುದುರೆ ಮಿತ್ತು ಪೋಪುಂಡು ತಿತ್ತು ಪೋಪುಂಡು ಗಾಳಿಡು ಪೋಪುಂಡು ನೀರಿಡು ಪೋಪುಂಡು ಕುದುರೆ ಬೋಡ ಕುದುರೆ ಬಾರಿ ಎಡ್ಡೆ ಕುದುರೆ ಬೋಡ ಕುದುರೆ ಬಣ್ಣ ಬಣ್ಣದ ಕುದುರೆ ಎರೆಬಾಡು ಕುದುರೆ ಅಂದಿಯರ ಗುಬ್ಬೆ ಬಾಡೊಂದುಲ್ಲೇರು ಆ ದೂರೋಡು 5 ಸೆನ್ಸ್ 10 ಸೆನ್ಸ್ ಬರ್ತಂದು ಕುಲ್ಲುನಂಚಿನ ತಾಲಿ ಚಪ್ಪರವಾಡಿದು ಕುಲ್ಲುನಕಲೇ ಎದುರುಡು ಈ ಕುದುರೆ ಬೋಡ ಅಂದಿಯರು ಕೇಳೊಂದುಲ್ಲೇ ವಿಕ್ರಮಾದಿತ್ಯ ದೂರೋಡು ತೂಪೆ ಆ 5 ಸೆನ್ಸ್ 10 ಸೆನ್ಸ್ ಕಾಲಿ ಜಾಗ ಇತ್ತಿನ ಜಾಗಡು ಒಂಚು ಚಪ್ಪರವಾಡಿದು ಕುಲ್ಲುನಕಲೇಕಲ ಕುದುರೆ ಬೋಡ ಅಂಬಿ ಕೇಳೊಂದುಲ್ಲೆತ್ತ ಪಾಪ ಪುಚ್ಚೆ ಸಾಂಕುನ ಗತಿಜ್ಜನಕಲೆ ಕುದುರೆ ಬತ್ತೊಂದು ದಾನೆ ಮಲ್ಪೋನು ಇಂಬಿ ಅವ್ರದಾಯ ಅವ್ರು ಕೇಳೊಂದುಲ್ಲೆ ಕುದುರೆ ಬೋಡ್ತೀನಿ ಎರೆಗೆ ಎರಡಕನ್ನ ರಾಜ್ಯಗೆ ಆ ಪಂಡ ಇಂಬ್ಯಾನ ಭಾರಿ ವಿಶೇಷವಾದ ಜನ ಕುದುರೆಗೆ ತೂಕ ಎಂಚಿನ ಕುದುರೆ ಪನ್ನ ಓ ಮಾವುತ ಇಡಬಲ ಪಂಡ ಅಲ್ಲಿ ಪೇರು ಬತ್ತಿ ಅಂದ ದಾದ ಗುಬ್ಬೆ ಹೊಡ್ನಿ ದಾದಾಜಿ ಸ್ವಾಮಿ ಕುದುರೆ ಅಂದ ಎಂಚಿನ ಕುದುರೆ ಅಯ್ಯೋ ಎನ್ನ ಕುದುರೆದ ಕತೆ ಕೇಳುವರ ಸ್ವಾಮಿ ವಾ ಬಣ್ಣ ಬೋಡು ವಾ ರೀತಿ ಬೋಡು ಆ ನಮ್ಮನೆ ತಪ್ಪುಂಟೆ ಅತ್ಯ ಬಣ್ಣ ಸಯ್ಯಾಡಿ ಎಂಟ ಬೋಡಾನತ್ ಬಣ್ಣದ ಪುರ ಉಂಡು ಅತ್ತು ನಿನ್ನ ಕುದುರೆ ವಿಶೇಷ ಉಂಡು ಬಂಡ ದಾದ ಸ್ವಾಮಿ ಈ ಕುದುರೆ ಗಾಳಿದ ಲೆಕ್ಕ ಬಾರೊಂದು ಬೋಪು ನೀರುಡಂತೂ ಲೈತಂದೇ ಹೋಗ್ಬಿಡು ವಾ ನೀರನ್ನ ಕ್ಯಾರ ಮಲ್ಪುಜಿ ವಾ ಒಂಜಿ ಗಾಳಿಗ್ಲ ಕಾರ್ಯ ಮಲ್ಪುಜಿ ವಾ ಒಂಜಿ ಅಡೆತಾಳೆ ಎತ್ತಿನ ಕ್ಯಾರ ಮಲ್ಪು ಅಂದ ಏತ್ತು ಬೇಗ ಮುಟ್ಟೋಡಿರಿ ಓಡೆ ಗುರಿ ಮುಟ್ಟೋಡೆ ಮುಟ್ಟಾವುಂಡು
ಅಂದ ಮಾರಾಯ ಆ ಪಂಡ ಏತೆ ಈಗ ಕ್ರಯ ಏತ್ಯ ಸ್ವಾಮಿ ಕ್ರಯದಾಯಕ ಏನು ಮರೀರು ಮಾಲು ತೂದು ಬೊಕ್ಕ ಈ ವ್ಯಾಪಾರಿನ ತುಂಬ ಬುದ್ಧಿವಂತಿಕೆ ಎಂಚ ನೋಡಂದು ಸುರೂಟೀರು ಮಾಲು ತೂಲೆ ಬೊಕ್ಕ ಕ್ರಯತ ವಿಚ ಬಾನಿದೆ ದುಡ್ಡು ಗೆಂಡೇನ ಮಾತೆಲ್ಲ ಬಂದ್ಪುಣಂಚ ಅಂಚೆಗೆಂಡಿ ಒಟ್ಟಿಗೆ ಈ ಗಿರಾಕಿ ಭಾರಿ ವಿಶೇಷ ಆವಡ ನಮ್ಮನೆ ದುಡ್ಡುಗೋಸ್ಕರ ವ್ಯಾಪನತ್ತ ಜನ ಎಡ್ಡೆ ಜನ ಅಂದ ಮದಿತನು ಈ ವ್ಯಾಪಾರಿ ಪನ್ಪೆ ಸ್ವಾಮಿ ಈರ ದುಡ್ಡು ಕೇಂಡೆನಾ ಅಂದೇಕ್ ದುಡ್ಡು ಬಿಡಿ ಈರು ದುಂಬೈನ ಪರೀಕ್ಷೆ ಮಲ್ಪಲೆ ಬೊಕ್ಕ ಲೆಕ್ಕ ವಾಡ್ಗ ಅಂದ ಅಪ್ಪಂಡ ಕುಲ್ಲೋಡ ವರ ಕುಲುದು ತೂಲೆ ಸ್ವಾಮಿ ವಾರೀತಿ ಉಂಡು ತೂಲೆ ವಿಕ್ರಮಾದಿತ್ಯೆ ರಾಜಗಾಂಭೀರ್ಯದ ಕಿರೀಟೋಡು ರಾಜವಸ್ತ್ರ ಖಚಿತವಾದ ಮುತ್ತು ರತ್ನ ಚಿನ್ನ ವೈಢೂರ್ಯದ ಆ ಶರೀರೋಡಿತ್ತಿನ ಜನ ಅಲಂಕಾರಕ ವಸ್ತುಡು ಆ ಕುದುರೆದ ಮಿತ್ತು ಕುಲ್ವೆಗೆ ಏಪ ಕುದುರೆಡು ಕುಳ್ಯನ ಆ ಕುದುರೆ ಎಂಚ ಬಲ್ತುಂಡು ಗೆಂಡ ಜಿಗಿದುದು ಗಗನ ಹಯಹಮ್ಮೇರಿ ತಡೆವರಾರು ಗತಿ ಗರುಡನ ಮೀರಿ ದಿಗ್ದಿಗದುರಗ ಅಧಿಕತಗೇರಿ ಚಂಗನ ಜಿಗಿದುದು ಭೂಮಿಯ ಊರಿ ಜಿಗಿದುದು ಗಗನ ಹಯಹಮ್ಮೇರಿ ಆ ಬಲ್ತೊಂದು ಪೋಯ್ ನಂಚಿನ ಕುದುರೆ ಭಯಂಕರವಾಂಚಿನ ಗಾಳಿ ಕಾಡು ನೀರು ಪಣದು ಬೊಯ್ಟ ಬಾವೊಂದು ಪೋಣದಿಜ್ಜಿ ಹೊರಾನೆ ಮಾಯಕಾಯಲಕ ಓಡಿಗ್ಲಿ ತಂದು ಪೋಣದಿಜ್ಜಿ ಭಯಂಕರವಾಂಚಿನ ಕಾಳ್ದನ ಒಟ್ಟು ಈ ವಿಕ್ರಮಾದಿತ್ಯ ನಡೆಯೇ ಪಾಡ್ದು ಕುದುರೆ ಮಾಯಕಾದು ಪೋಪುಂಡು ಏಪ ಜಿಂಜಿನಂಚಿನ ಹತ್ತ ಗಜ್ಜದವಾನಂಚಿನ ಕಿರೀಟ ಕೈಟ 10 ಬೆರಳುಗಳ ಪೊರ್ಲುದ ಮುತ್ತುರತ್ನದ ಉಂಗುರ ಅಂಚಿನ ರಾಬ್ಯ ಗಜ್ಜವಾನಂಚಿನ ವಜ್ರ ವೈಡೂರವಾನಂಚಿನ ಆಭರಣಗಳು ಧರಿಸೊಂದಿತ್ತಿನಂಚಿನ ಈ ವಿಕ್ರಮಾದಿತ್ಯನೇ ಅಡೆಗೆ ಬೂರ್ಣ ತೂದು ಐಟನೇ ಕಲ್ವೇರು ಚಳಿಗಾಯ್ತು ಒಂದಿತ್ತೇರಿಗೆ ಈ ಕಾಲ್ವೇರಿಗೆ ಭಾರಿ ಮುಟ್ಟಡೆ ಬಾಯಿಗೆ ಬತ್ತು ಬುರ್ಲ ಕಂಡು ಮಾತೆಲ್ಲ ಈ ವಿಕ್ರಮಾದಿತ್ಯನವರಿಗೆ ಕಿರೀಟದ ತುಂಬೋಯೆ ಬೊಕ್ಕೋರಿ ಕೈತನ ಉಂಗುಲದೆ ತುಂಬೋಯೆ ಬೆತ್ತೋರಿ ಶರೀರದ ಪುಣಂಚಿನ ವಜ್ರಗಜ್ಜವಾನಂಚಿನ ಆ ರಾಜ ಮರ್ಯಾದವಾನಂಚಿನ ಎಡ್ಡೆ ವಸ್ತ್ರಾಭರಣ ಪೂರದೆ ತುಂಬೋಯರು ಉಲಾಯ್ದ ಒಂಜಿ ಕುಂಟು ಬುಂಡ ಬೈರಾಸು ಬುಂಡ ಬೆಳೆದಾಲಜ್ಜಿ ವಿಕ್ರಮಾದಿತ್ಯ ತೋಜಿಂಡು ಅಯ್ಯೋ ದೇವರೇ ಎಂಚಿನ ರಾಜಗಾಂಭೀರ್ಯೋಡು ಎಂಚಿನ ವ್ಯರ್ಥಸುಡಿ ಆನಿತ್ಯ ಒಂಜಿ ದಿನ ದುಂಬು ಭಾರಿ ಒಂಜಿ ಭಕ್ತಿ ಆಯ್ ವಿಕ್ರಮ ಸಿಂಹಾಸನೋಡು ಕುಲ್ಲುಣಂಚಿನ ಎನ್ನ ಅವಸ್ಥೆ ಇನಿ ದಾಜಂದಿ ಬೀದಿ ಬಿಖಾರಳ ಕಾದುಕೊಂಡು ಸುತ್ತತ್ತು ಬರಗೊಂಡದ ಸುತ್ತಲ ಕಾಡು ನೆಟಕಾಡು ವಿಟೆ ಸಾದಿನೇ ಗೊತ್ತುಜಿ ಅವತ್ತಂದೆ ಗರ್ಗುಂಡ್ಯಾನಂಚಿನ ಅಮಾವಾಸ್ಯೆನ ಕತ್ತಲೆ ಬೇತೆ ನನ್ನ ಬೊಲ್ಪವನ್ನು ಎರಡದು ಪಾರ್ಲ ಗೊತ್ತುಜಿ ದಾದೊಂದು ಕತೆ ಗೊತ್ತಾಂಡು ಯಾನ್ ಏರೇನು ದೇವರೇನು ಇಂದನ ಮಲ್ತೇನಾ ಆ ದೇವರೇ ಅಂಕಿ ನಮ್ಮನೆ ಕಷ್ಟ ಗುರಿಯರಾದಿಪ್ಪೋಡು ದಾದ ಮತ್ತು ಅನುಭವಿಪೊಡು ಯಾನು ಎಂಚಿನ ಮಾತು ಆವಡು ಶನಿದೇವರೇ ಯಾಕೆನ್ನ ಈ ರಾಜ ಕೆಳ ತಂದೆ ಶನಿಯೇ ಸಾಕಲಾರದೆಯನ್ನೇಕೆ ಪುಟ್ಟಿಸಿದೆ ಯಾಕೆನ್ನ ಈ ರಾಜ ಕೆಳ ತಂದೆ ಹರಿಯೇ ಎರಡಕನ್ನ ರಾಜನಿ ತಿತ್ತು ಮಲ್ತಿನಿದ ಹೇ ಓ ಶನಿದೇವರೇ ಎನ್ನ ಈ ನಮನೆ ಮಲ್ತು ಬಿಡಿಯಾರತ್ತ ಮಲ್ಲೆಜ್ಜಿ ಬಂದದ್ದೆಲ್ಲ ಬರಲಿ ಗೋವಿಂದನ ದಯೊಂದಿರಲಿ ಬತ್ತಿನ ಪುರ ಬರಡು ಅನುಭವ ಪೆರೆತ್ತನೆ ವೈಟ ಸಾದಿ ಉಂಡು ತೂಕ ಪಣ್ಣದು ಆ ಸಾದಿನೇ ಸಾದಿಜ್ಜಿ ಸಾದಿಂಬಿಯನೆ ಬಲ್ಲೆನ ಪುರ ಬುಡ್ಪೊಂದು ಆ ಸಾದಿನ ಮಲ್ತೊಂದು ಪೋಪಿಗೆ ಬೊಕ್ಕೊಂಜಿ ದೂರ ಪೋನ ಒಂಜಿ ಒಳ ಸಾದಿ ತಿಕ್ಕೊಂಡು ಒಳ ಸಾದಿನ ಪೋಪೆ ಬೊಕ್ಕೊಂಜಿ ಮಾರ್ಗ ತಿಕ್ಕೊಂಡು ಮಾರ್ಗೊಡೆ ದುಂಬು ಪೋಪೆ ದುಂಬುವನ ಒಂಜಿ ಪಟ್ಟಣ ತಿಕ್ಕೊಂಡು ಆ ಪಟ್ಟಣಡು ಒಂಜಿ ಅಂಗಡಿ ತಿಕ್ಕೊಂಡು ಆ ಅಂಗಡಿದ ಬಿಡ್ತು ದಯಪಂಡ ತಿನ್ನೇರದ ಆಲದ ಚಂದ್ರ ಗೊತ್ತುಜಿ ದಯಪಂಡ ಅಂಗಡಿ ತಿನ್ನದಾನೆ ಕಾಸಿತ್ತಿನ ಮಾತ್ರ ಅಂಗಡಿ ಇದನ್ನದ ಹೇಗೆ ಪೇಟೆ ತಿಕ್ಕಂಡಲ್ಲ ಕಾಸಿತ್ತಿನ ಮಾತ್ರ ಪೇಟೆ ಪೊರ್ಲುತ್ತು ಬೋಲಿ ಆತೆ ಬೇಡ ಒಂಜಿ ಪೈಸ ಕಾಸಿಜ್ಜಿ ಕೊರ್ಕವಣ್ಣ ಒಂಜಿ ಆಭರಣದಜ್ಜಿ ಕೈಟೊಂಜಿ ನುಂಗಿಲಜ್ಜಿ ಪೂರ ಕಣ್ಣು ಬೊತ್ತೇರು ದಾನೆ ಬಲ್ಪುನು ಆ ಒಂಜಿ ಅಂಗಾಳದ ಬರಿಟ್ಟು ಅಡೇಗೆ ತನ್ನ ಹಣೆ ಬರಣ ಅಳಿವೊಂದು ಅಡೇಗೆ ಕಣ್ಣ ನೀರು ಪಾಡ್ದು ಆ ವಿಕ್ರಮಾದಿತ್ಯ ಕುಲೊಂದಿಪ್ಪಿ ಶನಿದೇವರೇ ಈ ನಮನೆ ಯಾರಣ್ಣ ಬೀದಿ ಬಿಕಾರಳಗ ಮಲ್ತು ಬಿಡಿ ಅರ್ಥ ಇರು ಪಣ್ಣದ ಗಳಗಳ ಕಣ್ಣುಡು ನೀರು ಜತ್ತೊಂದು ಶನಿದೇವರೇ ನೆನಪುನಗ ಶನಿದೇವರಿಗೆ ಗೊಂಚೂರು ಸುಲಭ ಕುರ್ಕ ಅನ್ನೋ ಜಾಸ್ತಿ ಇಂಬೆ ಗೊಂತ ಕಷ್ಟನ ಪರಿಹಾರ ಮಲ್ಪುಗ ಪಣ್ಣದು ಇಂಬೆ ವೈಟ ಕಟ್ಟೆಗುಳುದೇನ ಆಯ್ತು ಎದುರದ ನಂದಿ ಶೆಟ್ಟಿಗೆ ಭಾರಿ ವ್ಯಾಪಾರ ಏಪೋಲ ಬಲೆ ಪಣ್ಣಲ ಬರಂದಿನಂಚಿನ ವ್ಯಕ್ತಿಲು ಇನಿ ಭಾರಿ ಗಿರಾಕಿ ಬಂಡ ಬೋಡಬುಡ ಗಿರಾಕಿ ಬಂಡ ಈ ವ್ಯಾಪಾರಿಗೆ ನೀರುಳಿದ ಸೂಲಿಲ ವ್ಯಾಪಾರ ಆತನಾನೆ ಆತುಂಡ ವ್ಯಾಪಾರ ಪೂರ ವ್ಯಾಪಾರ ಆಯ್ ಬೊಕ್ಕ ಬೈಯಾಡು ಪೂರ ಲೆಕ್ಕಪತ್ರ ಮಲ್ತಿಬೈಕರ ಹತ್ರ
ಈ ಶೆಟ್ರು ಆಲೋಚನೆ ಮಲ್ಪೇರು ಏಪೋಲ ಬಲೆ ಬಲೆ ಪಂಡಲ ಬರಂದಿಂಚಿ ಗಿರಾಕಿಲು ಇನ್ನು ಈ ನಮನೆ ಈ ಬರಡು ನನ್ನ ಕಾರಣದಾನೆ ಹಾಂ ಅವಳವರಿಗೆ ಕಟ್ಟಡ ಕುಲ್ಲಿದೆ ಕೆಲವರು ಬತ್ತಂಡ ಭಾರಿ ಲಕ್ಕಿಂದ ಲೆಕ್ಕ ಏಪೋಲ ಇಜ್ಜಂದಿ ವ್ಯಕ್ತಿನಿ ಕಟ್ಟಡ ಕುಲ್ಲುದೆ ಅಂದಾಂಡ ಆಯೆ ಅವಳು ಕುಲ್ಲುನಗನೆ ಆತ ವ್ಯಾಪಾರ ಅಂಕಿನಿ ಆಪುಣಂದಾಂಡ ಎನ್ನ ಇಲ್ಲಾಲೇ ದಿವನುಂಡ ನಂಗೆ ದಿನಾಲ ವ್ಯಾಪಾರ ಅಂದ ಆಯವಳು ಅಳಕೊಂದು ಬೇಡ ಕವಲಜ್ಜಿಯಿಂದ ಆಪುಂಡು ಐಕೋಸ್ಕರ ಓ ಇಡೋಲ್ಲ ಲೆಪ್ಪೆ ಇಂಬೆ ಬರ್ಪೆ ಏರು ಒಳ್ತು ಬತ್ತ ಓಡೆ ಬಪ್ಪನೆ ಇಂಬೆ ಪನ್ಪೆ ಯಾನ್ ಏರಂದಿರೇ ಬುಡ್ಚಿ ಯಾನ್ ಎನ್ನಾತಿಗೆ ಒಂದು ವ್ಯಕ್ತಿ ಊರು ಸಂಚಾರ ವಿಕ್ರಮಾದಿತ್ಯ ರಾಜ್ಯವನ್ನ ಮರ್ಯಾದೆ ಹೋಗ್ಬಿಡು ಅಂದು ಆ ರಾಜನ ಪುದರ್ನ ಪನ್ಪುಜಿ ಯಾನಂಜಿ ವ್ಯಕ್ತಿ ಆತೆ ಊರು ತಿರ್ಗೊಂದು ಚರ್ಜಿ ದಾ ನಾನಾಡ್ದು ಬೊಕ್ಕ ಈ ಊರು ತಿರ್ಗಜ್ಜಿ ಏರೆಗಲ ಬೋಡಣ್ಣ ಒಂಜಿ ಲೋಟ ನೀರ್ಲ ಕೊರಂದಿ ಆ ಸೆಟ್ರು ಆನಿ ವಿಕ್ರಮಾದಿತ್ಯ ಮಿತ್ತು ಭಾರಿ ಕರುಣೆ ಆರು ಪನ್ಪೇರು ವಿಕ್ರಮಾದಿತ್ಯಡ ದಾ ಈ ಬೇತ ಬೋಡುಂದಿಜ್ಜಿ ಎನ್ನ ಇಲ್ಲಾಲೆ ಕುಲ್ಲುಳ ಎನ್ನ ಇಲ್ಲಾಲ ಬೋಡಾನಿಂಚಿನ ನಿಕ್ಕು ಎಡ್ಡೆ ತುತ್ತರೆ ಗುಂಟುನು ಗೊರಗೊರ್ಪ ಮೂಲೆ ಬಣಸು ಮಲ್ತೊಂದು ಮೂಲೆ ಪುರ್ರು ಡಿಪ್ಪುಲ ಪಂಡದು ಆಗ ಒಂಜಿ ಪುರ್ಲುದು ಒಂಜಿ ಕೋಣೆ ಕೊರ್ದು ಅವಳು ಆಗ ಕುಂಟು ಬರ ಕೊರ್ದು ಕುಲ್ಲಾವೆ ಇಂಚಿಡ್ದು ಮಗಲೇನು ಲೆಪ್ಪೆ ಪಶ್ಯ ಭದ್ರೇ ಸುರು ಪಂಚ ಸುಂದರಂ ಯುವಕಂ ನರಂ ಆಗೊರ್ತಿ ಮಗಲುಳ್ಳಲ್ಲ ಅಲೋಲಿಕೆ ಅಂದ ಅಲೋಲಿಕೆ ಇಂದ ಪ್ರಾಯಾಯಲಗನೆ ಮನುಷ್ಯಗೆ ಇಂಜಿನ ಬೋಡು ಪುಂಜಾವಲು ಸರಿಯಾದಂಚಿನ ಆ ಪ್ರಾಯಾನಗ ಸರಿಯಾದ ಮದ್ಮೆ ಕಲ್ಲು ಮಲ್ಪಡುತ್ತಿನ ಅಂಚಿನ ಕರ್ತವ್ಯ ಅಮ್ಮನ ಆಂಡ ಎಂಕನಿಕ್ಕೆ ಮದ್ಮೆ ಮಲ್ಪಡು ಎಂಕ ಆಸೆ ಉಂಡಂದು ಆಂಡ ಸರಿಯಾನಂಚಿನ ವ್ಯಕ್ತಿ ಇಂಕ ತಿಕ್ಕಜಿ ಅಂಜಾಳವರ ನನ್ನ ನಂಗೆ ಬೋಡನಾಥ್ ಬದಿಗೆ ಬರ್ತಕೋ ಬದಿಗೆ ಬರ್ತು ಮದ್ಮೆ ಮಲ್ಪಾರಣ ಮಾಡಾತ್ ಕಾಸಿಜಿ ತುಲಾ ನಮ್ಮ ಎಲ್ಲೆಡೆ ಒಂಜಿ ಪುರ್ಲುದು ಒಂಜಿ ಆಣು ಬೈದೆಯ ಹಾಗೆ ಪುರ್ಲು ಮಲ್ತು ಡ್ರೆಸ್ ಬಾಂಡ ನಿನ್ನೆಡ್ದ ಪುರ್ಲು ಆಯ್ತು ಹೋಜ್ವಿ ಹಾಗೆ ನಿನ್ನ ಮದ್ಮೆ ಮಲ್ತು ಕೊರ್ಪುಂಜಿನ ಆಸೆ ಉಂಡು ಅಂಜಾಳದವರ ನೀ ಕಾಪುಂಡ ಒಪ್ಪುಲ ಒಪ್ಪು ಅಂದ ಬೊಕ್ಕ ನಿಕ್ಕಿ ಆನೈಕ್ ಬೋಡಾನಿಂಚ ಮದ್ಮೆ ಮಲ್ಪ ಕೊರ್ಪ ಪಂಡದು ಆ ಮಗಲೇನ್ಲೆತ್ತದು ಆ ಶೆಟ್ಟಿ ಮಗಲೇನೆತ್ತು ಬನ್ಪೆ ಅಲೋಳಿಕೆ ಬನ್ಪಲು ಅಮ್ಮೇರೆ ಬೊಳ್ದಿತ್ತಿನ ಪೂರ ಪೇರೊಂದು ಬಣ್ಣಿರ ಆಬುಜಿ ಬಾಬಾ ಮನುಷ್ಯನ ಮನಸ್ಸು ಹೆಂಚಿನ ಉಂಡು ನಮ್ಮ ಅರ್ಥ ಮಲ್ತೊಂಡ್ರೆ ಆಬುಜಿ ಯಾನು ಸರಿಯಾದ ಎಲ್ಲ ಜೀವನದ ಎಪ್ಪಡು ಅಂಡ ఆయన ಇಂಚಿನ ಮನಸ್ಸು ಗುಣ ಇಂಚಿನ ಅಂತ ತೆರಿಯೊಂದು ಐಡಿದ ಬೊಕ್ಕ ಎನ್ನ ಮನಸ್ಸಿಗೆ ಒಪ್ಪಿಯಂದಾಂಡ ಮಾತ್ರ ಎರಡ ಪನ್ಪೆ ಬೊಕ್ಕ ಇರೋ ಮದ್ಮೆ ಮಲ್ಪರೆ ರೆಡಿ ಮಲ್ಪುಲೇ ಪಣ್ಣದು ಆ ಅಲೋಲಿಕೆ ಪನ್ಪಲು ಸರಿ ಮಗಳೇ ನಿನ್ನ ಆಸೆ ಇಂಚಿನ ಅಂಚನೆ ನನ್ನ ಆಸೆ ಈ ಪರೀಕ್ಷೆ ಮಲ್ಪುಲ ಪಣ್ಣದು ಆ ಮಗಳೇನು ಆಲ್ನಾತಿಗೆ ಬಿಡ್ದು ಉಡುಪೆ ಈ ಮಗಳು ವಿಕ್ರಮಾದಿತ್ಯನ ಕೋಣೆಗೆ ಬರ್ತದು ಹಾಗೆ ಎಡ್ಡೆಡ್ಡೆ ಸಂಗೀತ ಬರು ಗೊತ್ತುಂಡು ಆ ಅಂಬೋಲು ಸಂಗೀತ ಬಣ್ಣದ ಕಲ್ಪನೆ ಬರ್ಪೋಲು ಕಲ್ಪೋಲು ದಿನಾಲ ಕಡ್ದು ಬಾರಿ ಬಾರಿ ಒಡನಾಟ ಹೊಡಿಪೋಲು ಬಾರಿ ಒಂಜಿ ಮೋಕೆಡ ಅಂತ ಒಂದಿಪ್ಪೋಲು ಆಂಡ ಏತು ಮೋಕೆಡ್ದು ಉಂಡಲ ಪರಸ್ತ್ರೀಯರ್ನ ದುಡ್ಡು ಎಂಚೆಪ್ಪಡು ಅಂಚನೆ ಮರ್ಯಾದಸ್ಥೆ ಆದ ವಿಕ್ರಮಾದಿತ್ಯಪ್ಪೆ ಬಲೆ ತೋಜುಂಡು ಯಾನ ಈತ ನಮನೆ ಈ ನಮನೆಡು ಈ ವ್ಯಕ್ತಿಗೆ ಈ ನಮನೆ ಯಾನು ಸಲಿಗೆಡ್ತಿಂಡಲ ಚೂರ್ಲ ಒಂಜಿ ಮೋಹಪೂರ್ವಕವಾದ ಪಾತ್ರೆ ಜರತ್ತ ಬೇರ್ಲ ಒಂಜಿ ಆಣ ಎನ್ನಡಕನ್ನ ಪುರ್ಲುದ ಪುಣ್ಣು ಕೈತಲ ಬತ್ತಂಡಲ್ಲ ಬೇರೆ ಆಲ ಮುಟ್ಟು ಜೇರು ಪಾತ್ರೆನ ಏತು ಗಂಭೀರ ಪಾತ್ರೆ ಬೇರು ಅಂಚಾಣದವರ ಬೇರೆ ಹೆಂಚಿನಾವಡು ಹೆಚ್ಚಿನ ನಪುಂಸಕೇನದನ್ನ ಬೇರೆ ಪರೀಕ್ಷೆ ಮಲ್ಪುಗ ಪಂಡದು ಆ ನಿದ್ರೆ ಮಲ್ಪುನಗ ತನ್ನ ಕೈತ ಬಳೆ ಆ ಕೊರಳು ತಂಚನ ಮುತ್ತು ಸರನು ಆ ನಿದ್ರೆ ಮಲ್ಪುನಗ ఆయన ದಿಂಬದವುಲ ಇದು ಅಲೋಡಿಕೆ ಪೋಪೋಲು ಮೂಲು ಪೋದಾನಾದಾನ ತೋಜುಂಡು ಮನದಾನಿ ಪುಲ್ಯಕಾಂಡನಗ ಬಲ್ತೋನ್ ಬರ್ಪೇರು ಪುಲ್ಯಕಾಂಡನ ಬಲ್ತೋನ್ ಬರ್ಪೋಲು ಅಲೋಡಿಕೆ ಆ ಜಲದಿಂಬುದ ಅಡಿಗೆ ಕೈಪಾಡುವಲು ಕೈಪಾಡಿನಾಗ ಮುತ್ತುದ ಸರ ಇಜ್ಜಿ ಬಂಡಿ ಬೆಟ್ಟಿಗೆ ಓಡಿಬತ್ತು ಒಂದು ಗೊತ್ತುಜ್ಜಿ ಇಂಬೇನಿದ್ದಿರದ್ದು ಬಲ್ಪು ಲಕ್ಕನಗ ಪುಲ್ಯಕಾಂಡನಗ ಆ ಒಂಜಿ ಪಟದ ಶನಿದೇವರನ್ನ ಆ ಪಕ್ಕಿದ ಮಿತ್ತುಗುಲ್ಲಂಚನ ಶನಿದೇವರನ್ನ ಫಟೋಡಿತ್ತಿನಂಜನ ಪಕ್ಕಿ ಜೀವ ಆದ ಬತ್ತದು ಆ ತಲೆಂಬುದಡಿತ್ತಿನ ಮುತ್ತುದ ಸರ ನುಂಗುದು ಪಿರ ಫಟಾದೇ ಉಂಟುಂಡು ವಿಕ್ರಮಾದಿತ್ಯನ ಪುಲ್ಯಕಾಂಡ ತೂವೊಂದುಲ್ಲೆ ಇಂಚಲ ಒಂಜಿ ಪರಿಸ್ಥಿತಿ ಉಂಡ ಜೀವೊಡಿತ್ತಿನಂಚಿನ ಆ ಜೀವಜ್ಜಂದಿನ ಫಟೊಡಿತ್ತಿನ ಪಕ್ಕಿ ಜೀವಾದ ಬರ್ಪುಣು ಜೀವಾದ ಬತ್ತದು ಎಂಕೆ ಗುತ್ತು ಜನ್ನ ತಲೆಂಬುದಡಿತ್ತಿನಂಚಿನ ಈ ಮುತ್ತು ಸರನ್ನು ಉಂಗುಂಡುಂದಾಂಡ ಇಂದು ನಿಜವಾದಂಡ ಸತ್ಯನ ಇಂದಿನ ಯಾನ್ ಬೇತೆರಡ ಬಂಡೆರಡ ನನ್ನ ಮಂಗಿ ಎಂದು ಬಂಡ್ಮೆ ದಯಪಂಡು ಜೀವೊಡಿತ್ತಿನ ಪಕ್ಕಿ ಜೀವಾದ ಬರ್ಪುಣು ಅಂದ ಇಂದು ಪೊಕ್ಕಡೆ ಇಂದು ಆದಿಪ್ಪಂದು ಅಂಚಾನದವರ ಇಂದೇನು ಯಾನ್ ಬೇತೆರಡ ನಮ್ಮ ದುಂಬೆ ಗ್ರಾಚಾರ ಗಟ್ಟಿಜಿ ಇಂದೇನು ಬೇತೆರಡಲ್ಲ ಪಂಡ ಯಾನ ಮಂಡ ಸರಿಜಿ ಎಂದು ಪಂಡು ಬೇರೆ ಪಂಡು ಅಡಿಗೆ ಮನಿಪ್ಪಂದು ಕುಲೊಂದಿಪ್ಪಿ ಆಲೋಲಿಕೆ ಬರ್ಪೋಲು ಬಲ್ತೊಂದು ಬರ್ಪೋಲು ಇಂದರ ತಲೆ ಎಂಬುದು ಅಡಿಟ್ಟು ಕೈಪಾಡುವಲು ಕೈಪಾಡಿನಾಗ ಮುತ್ತು ಸರ ಇಜ್ಜಿ ಅಮ್ಮೇರೆ ಕಲ್ವೇ ಪಂಡದ ಗೊಬ್ಬೆ ಬಾಡುವಲು
ಅಮ್ಮೇರು ಬತ್ತೆ ನಂದಿ ಶೆಟ್ರು ಬತ್ತೇರು ದಾದ ಮಗ ದಾಯ ಗೊಬ್ಬೆ ಮಾಡುವ ಅಮ್ಮೇರೆ ಈರು ಪಂಡರು ಬಣ್ಣದ ಈ ಜನ ಮದ್ಮೆ ಹತ್ತೊಡೆ ಎಲ್ಲ ಕರಿಮಣಿನ ಮಾರ್ದು ಈ ಜನ ಎಲ್ಲ ಜೀವನದ ಎತ್ತದು ಎಂಕ್ ದಾಲ ಜನ ಪುತ್ತಿ ತುತ್ತಿ ಗುಂಡುಲ ದಾರ ಸೀರೆ ಪೂರ ಮಾರ್ದು ದಾನ ಮಲ್ಪು ಎರಡು ಬೀದಿ ಬೇಕಾರ್ಲೆಕ್ಕ ಮತ್ತೊಂದಿತ್ತದು ಇಂದೇ ಎನ್ನ ಮುತ್ತು ಸರ ಮೂಲ ದೀದು ಹೊತ್ತಿತ್ತಮ್ಮೇರೆ ಈ ಜನ ಬತ್ತದು ಇತ್ತೆ ಪತ್ತೊಂದು ಬೋರ್ಡು ಪಂಡ್ವೆಟ್ಟಿಗೆ ವಿಕ್ರಮಾದಿತ್ಯವನ್ ಪೇ ಅಂದಮ್ಮ ಈ ಮುತ್ತು ಸಾರ ಎನ್ನ ತಲೆಮುದಿ ಹಿಡಿದೀತಾನ ಎಂಕ್ ಗೊತ್ತುಜಿ ಇಂದ ಗೊತ್ತಿನ ವಿಷಯ ಗೊತ್ತುಂಡ ಶೆಟ್ರಿಗೆ ಏನು ಬೇರೆ ಓದಿತ್ತವಣ ಓಹೋ ಒಂದು ಸತ್ಯನ ಪಂಡ ಕನ ತುಯಿನ ಕನತ್ತ ಪಂಡ ಇಂದೇ ಓ ಆ ಪಟದ ಪಕ್ಕಿ ಉಂಡತೆ ಪಕ್ಕಿ ಜೀವಾಂಡು ಜೀವಾದ ಬತ್ತು ಎಂಕೇ ಗೊತ್ತು ಜಂದಿನ ಆ ತಲೆಂಬುದಟ್ಟಿನ ಮುತ್ತು ಸರ ನುಂಗುದು ಪಿರ ಆ ಪಕ್ಕಿ ಅದು ಪಟಾದೆ ಉಂಟುಂಡು ಇಂದು ಇತ್ತು ಸೂಯಿನ ಸತ್ಯ ಯಾನು ಸತ್ಯನ ಪಂಡೆ ಬಕದಾಲಜ್ಜಿ ಸತ್ಯವಣ ನುದಾನೆ ಜೋಕುಲೆ ಗೊಬ್ಬಾಟವನ ಜೋಕುಲೆಗ ಆ ಸೂರ್ಯ ಅಂತೂದು ಆ ಚಂದ್ರ ಅಂತೂದು ಕನ್ನಡಿದು ಒಂದೊಂದು ಚಂದಮಾಮ ಇನಕ್ಕೆ ಬೆದ್ದಗೊರಿಯ ಬಣ್ಣ ಕೈ ಕಥ ಬಣ್ಣ ಒಂದು ಜೋಕುಲೆ ಪುರಾವು ಆಂಡ ಎಂಕಲ್ ಗಿಣ್ಣಕ್ಕೆ ಸರಿಯಾದ ಉತ್ತರ ಕೊರಲ ಸುಳ್ಳು ಪನ್ಪುಂಡಲ ಸರಿಯಾದ ಅರ್ಥ ಪಿಲಗ ಸುಳ್ಳು ಬಣ್ಣ ಈ ಸುಳ್ಳು ಪನ್ಪುಡಟ್ಲ ಸತ್ಯಜ್ಜಿ ದಯ ಪಣ್ಣಗ ಪಟತ ಪಕ್ಕಿ ನಿಜವಾನಂಚಿನ ಜೀವ ಉಂಡ ಜೀವ ಹಿಡಿತಿನ ಪಕ್ಕಿ ಬತ್ತ ನಿಕ್ಕು ಹೊತ್ತು ತಲೆಮುದ ಇಟ್ಟು ಬತ್ತದು ಆ ಮುತ್ತು ಸರ ನುಂಗುದು ಪಿರ ಪಕ್ಕಿ ಆದು ಅಂತ ಮಾಡಿ ಏರ ನಂಬುನಣ ಸತ್ಯವನ್ನು ಬರುಂಡ ಸತ್ಯವನ್ನರಿಗೆ ನಂಬುಜಾರ್ದ ಅಂದ ಈ ಸತ್ಯ ಪನ್ಪುಜತ್ತ ಪೋಪೆ ಅಂಕಲ ರಾಜ ಸಂಜಸೇನ ರಾಜ ದೂರ ಕೊರ್ಪೆ ನಿಕ್ಕು ಸರಿಯಾದ ಶಿಕ್ಷೆ ಆರೆ ಕೊರ್ಪೇರು ಪಣ್ಣದು ಆಯನಲ್ಲಿ ವೈತೊಂದು ಪೋದು ಚಂದ್ರಸೇನ ರಾಜ ನಡೆದ ವೈತೊಂದು ಪೇರು ಚಂದ್ರಸೇನ ರಾಜ ಕೇನ್ಮೆ ದಾದ ಕತೆ ದಾದ ವಿಷಯ ದಾಲಜಿ ಸ್ವಾಮಿ ಎನ್ನ ಮಗಳು ಭಾರಿ ಎಂಬೇಡ ಭಾರಿ ಮೋಕೆ ಹಿಡಿತೋಲು ಬಾಲಿ ಸಲಿಗೆ ಹಿಡಿತೋಲು ಇಂಬೆ ದಾಲಜ್ಜಂದಿ ಬೀದಿ ಕಾರಣ ಕೊಡ್ತು ಇಲ್ಲಲ್ಲಿ ಕೊಣತ್ತು ಎಂಕಲ್ ಇಜ್ಜಂದಿನ ಮಾರಿ ಇಲ್ಲಡೆ ಕೊಣತಲ ಕಾತಂಡು ಎನ್ನ ಮಗಳನ್ನ ಮುತ್ತು ಸರನು ಈ ಭರ್ತಕ್ಕೆ ದೆಂಗಾದೀದು ಬೊಕ್ಕ ಪಡೆದಾನ ಕತೆ ಬರ್ತದೆ ಎಂಕಲ್ ಮಗಳನ್ನ ಬಂಗಾರಿ ಜಿಲ್ಲಾಕ್ಕೆ ಮಲ್ತದೆ ಇಂಬಿಯಾಗ ಸರಿಯಾದ ಶಿಕ್ಷೆ ಕೊರಡು ಪಣ್ಣಗ ಚಂದ್ರಸೇನೆ ಬನ್ಪೆ ಅಂದಪ್ಪ ನಾನು ತೂನಗ ಭಾರಿ ಒಂಜಿ ಪೊರುಳದ ಗುಣಾಟಿಲ ಕಥೋಜುವ ಈ ನಿಜವಾದ ಅಂಡ ಇಂಚಿರ ಆ ಮುತ್ತು ಸರ ಬೋಂಡು ಸೆಟ್ರಿನ ಮಗಲ್ನ ಮುತ್ತು ಸರ ಬೋಂಡು ಪಣ್ಣಗ ಸ್ವಾಮಿ ಯಾನು ತೂಯಿನಂಚಿನ ಸತ್ಯನ ಮನ್ಪೆ ಇಂದೇ ಆ ಪಟದ ಬಕ್ಕಿ ಜೀವಾತಂಡು ಜೀವಾದ ಬತ್ತಿ ಹೆಂಗೆ ಗೊತ್ತು ಆ ಮುತ್ತು ಸರಣಿ ಹೆಂಗೆ ಗೊತ್ತು ಜೈಟ ಮುತ್ತು ಸರ ಉಂಡು ಪಕ್ಕಿ ಬತ್ತು ನುಂಗುದು ಪಿರ ಪಟಾದೆ ಉಂಟುಂಡು ಪಣ್ಣಗ ವಿಕ್ರಮಾದಿತ್ಯ ರಾಜ ಮನ್ಪೆ ಇಂದು ದಾಲ ಜೋಕ್ಲೆ ಕಥೆ ಬಣ್ಣಿರಾವು ನಿನ್ನ ಕತೆ ಸತ್ಯವನ್ನು ಓಲ್ದಿತವನು ಸತ್ಯವಣ್ಣ ನಂಬು ಜಾರ ತಯಾರದಾನೆ ಬಲ್ಪೋಳು ಇತ್ತಿನ ಸತ್ಯ ನಾನು ಪಂಡೆ ಅಂದ ಪನ್ಪು ಜನ ಏರವಳು ಕಟುಕೇರು ಈ ಇಂಬ್ಯಾನ ವರ್ತಗಾನ ಬದೊಂದು ಭಯಂಕರವಾನ ಜನ ಕಾಡ್ಡಂಬ್ಯನ ಒಂಜಿ ಕೈಲ ಒಂಜಿ ಕಾರಣ ಕಟ್ ಮಾಡಲಿ ಎಂದು ಬರಾನೆ ಆಜ್ಞೆ ಗೊಪ್ಪೆ ಕಟುಕೇರು ಬರ್ಪೇರು ದರಂಬ್ಯನ ಹೋಯ್ತೊಂದು ಬೋಪೇರು ಕಾಡು ಕಡ್ಗನ ಜಳ ಎಲ್ಪಾಸ್ದು ಇಂಬ್ಯನ ಒಂಜಿ ಕೈಲ ಒಂಜಿ ಕಾರಣ ಕಟ್ ಮಾಡ್ಬೇರು ವಿಕ್ರಮಾದಿತ್ಯ ಗಳಗಳ ಕಡ್ಡು ನೀರ್ಜಪ್ಪು ಅಯ್ಯೋ ದೇವರ ಶಲ್ಯೆ ಎರಡು ತಾಯಿ ನಮ್ಮನ್ನ ಮಲ್ಪರು ಓ ಶನೀಶ್ವರ ಇರಿಗೆ ನನ್ನ ಪೊರ್ಲು ತೋಜಿಂಡ ಒಂಜಿ ಕೈಲ ಒಂಜಿ ಕಾರಣ ಕಟ್ ಮಾಡ್ಯಾರತ್ತ ನನ್ನ ಮನೆಗೆ ದಾಳಬೋಡು ಅಯ್ಯೋ ಗಳಗಳ ಕಣ್ಣಲ್ಲಿ ನೀರು ಜತ್ತೊಂದು ಆ ಶನಿದೇವರಿನ ಪುಗರ್ವಿ ನೀಲಾಜಲಗಿರಿ ಪ್ರಖ್ಯಮು ರವಿಸೂನು ಮಹಾದುತಿಯು ಛಾಯಾ ಮಾರ್ತಂಡ ಸೂನುಂ ಚ ತಂ ನಮಾಮಿ ಶನೈಶ್ಚರವು ಓ ಶನೈಶ್ವರ ಎಲ್ಲ ಒಂಜಿ ಕೈಲ ಒಂಜಿ ಕಾಡಲ್ಲ ಕಡ್ತು ಮಾಡಿದ್ರೆ ಗಳಗಳ ನೀರು ನೆತ್ತಿರದ ಪೋಂದುಂಡು ಅಯ್ಯೋ ದೇವರ ಎಲ್ಲ ಬೇಲೆ ಬೇಜಾರು ಕೇರಳ ಎಲ್ಲ ಏರ್ಲಂಚ ಯಾಕೆನ್ನ ಈ ರಾಜ್ಯ ಕೆಳ ತಂದೆ ಶನಿಯೇ ಸಾಕಲಾರದೆ ಎನ್ನನೇಕೆ ಪುಟ್ಟಿಸಿದೆ ಎರಡು ಪುಟ್ಟ ಹೊಡೆದ ಇರ್ತೀನಿ ಎರಡು ಅಪರಣ ಕೆರೆ ಬಲಿತನ್ನ ಎಲ್ಲ ಈ ಕೈಗಾರ ಪೋಂಡ ಎರಡು ದಾಯಿ ಜೀವಡ ದಾಯಿ ದೀತಾರೆ ಎಲ್ಲ ತರನೇ ಕಡ್ತೊಲಿತನತ್ತ ಶನಿದೇವರ ಅಯ್ಯೋ ಎರಡು ಕೇರಳ ಏರ್ಲ ಜನ ಪೋಂಡೆ ಪಣ್ಣು ಗಳಗಳ ನೀರು ಚಪ್ಪನಗ ಆ ಅಂಬ್ಯನ ಸ್ತುತಿನಿಗೆ ನಂಚಿನ ಶನಿದೇವರಿಗೆ ವರ ನಿಮ್ಮೆನ ಕಟ್ಟನ ಕಮ್ಮಿ ವಲ್ಪಡು ತೋಜಿಂಡು ಇಂಬ್ಯನ ವಿಕ್ರಮಾದಿತ್ಯ ರಾಜನ ರಾಜ್ಯಡು ಬಯಕೆ ಆದ ಬಂಜಿನಾಲ ಪಂಜಾವನ ಅಮ್ಮೇಲಡೆಯಲ್ಲಿ ಎತ್ತೊಂದು ಬರಂದುಲ್ಲೇ ಈ ರಾಜ್ಯಡು ಬಯಕೆ ಆದ ಬಂಜಿನಾಲ ಪಂಜಾವನ ಅಮ್ಮೇಲೆ ಎತ್ತೊಂದು ಬನ್ನಗ ಕಾಡು ಸಾದಿರು ಬನ್ನ ಏರ ಗೊಬ್ಬೆ ಬಾಡ್ನಗೇನು ಬಂಜಿಲಾಂಚನ ಮಗಲ ಅಮ್ಮೆರಡ ಕೇನ್ಮಲು ಅಮ್ಮೆರೆ ಏರ ಒಂಜಿ ಗೊಬ್ಬೆ ಬಾಡ್ನಕೇನು ಏರು ತೂಕ ಈ ಬರಚ್ಚಿ ಮಗ ಯಾನ್ ತೂದು ಬರ್ಪೆ ಪಣದು ಅಮ್ಮೆ ಪೋತೂನಗ ಅವಳು
ಇಂಬಿಯ ಒಂಜಿ ಕೈಲ ಒಂಜಿ ಕಾರ್ಲ ಬೂರ್ದು ಗಳಗಳ ನೀರು ಕಣ್ಣಡು ಅಂಚನೆ ನೆತ್ತೆರ್ ಬರೋ ಪೋಂದುಂಡು ವಿಕ್ರಮಾದಿತ್ಯ ಬುಲ್ತೊಂದುಲ್ಲೆ ಅವು ಏರಾದ ನನ್ನ ಮಗ ಏರ ಒಂಜಿ ಕಲ್ವೆ ಪಂಡದು ರಾಜೇರು ಕೈಕಾರ ಹೊಡ್ತು ಬಾರ್ದೆರ್ಗೆ ನಂಕದ ನಮ್ಮ ಪೋಯಿ ಇಜ್ಜಮ್ಮೇರ ತೂಡಿ ಅಂಕಲ ಪಂಡ ತುನಗ ಒಂದೇರು ಎಂಕಲ ವಿಕ್ರಮಾದಿತ್ಯ ರಾಜೇರು ಈ ಅಂಕಲ ದೇಶಗಳು ಭಯಂಕರವಾನಿಂಚಿನ ಧರ್ಮ ಕರ್ಮ ನೇಮ ನೀತಿ ನಿಷ್ಠಡಿ ಅಂಕಲಿನ ಜೋಕುಲಕ್ಕ ಸಾಂಕಿನ ರಾಜ್ಯರಿಗೆ ಇನಿ ಕೈಲ ಕಾರ್ಲ ಬೂರ್ದು ಈ ನಮ್ಮನೆ ಉಳ್ಳೇರು ಈ ರಾಜ್ಯ ರಿಜ್ಜಂದೆ ಅವಳ ರಾಜಕತೆ ಮುಂತಾದ ಐಟೈಟೆ ದೇವಸ್ಥಾನಗಳು ಹೋಮ ಪೂಜೆ ನಡ್ತೊಂದುಂಡು ಆಡ ಈ ರಾಜ್ಯ ರಿಜ್ಜಂದೆ ಐಟೈಟೆ ಕಳ್ವೇರು ಮೋಸಗಾರರು ವಂಚಕೇರು ಆ ರಾಜ್ಯೋಡು ಇಡೀ ಬುರ್ಚಾಂದ ಬೇಲೆ ಮಲ್ತೊಂದುಲ್ಲೇರು ಇಚ್ಚಿನ ರಾಜ್ಯರು ಅವಳು ಇಜ್ಜೇರು ರಾಜ್ಯರು ಓಡಿಪೋತಿರಿಂದ ಗೊತ್ತು ಜಂದೆ ಇಚ್ಚಿನ ದೇವಸ್ಥಾನಗಳು ಪೂರ ಪರಕ್ಕೆ ಜನಕಲು ಮಲ್ತೊಂದಿಲ್ಲೇರು ಅಂಚಿನ ರಾಜ್ಯ ಬರಡು ಪಣ್ಣಗ ಈ ರಾಜ್ಯರು ಎಂಕಲ್ ಅಮ್ಮೇರ ಗಜ್ಜಿ ರಾಜ್ಯರು ಈ ನಮ್ಮನೆ ಉಲಾರು ರಾಜ್ಯರ ಇರೇ ದಾಯಿ ನಮ್ಮನೆ ಕಷ್ಟವತ್ತೀನಿ ಕೆಣ್ಣಗ ವಿಕ್ರಮಾದಿತ್ಯ ಬನ್ಪೆ ಅಪ್ಪೆ ಎನ್ನ ಕಷ್ಟ ಸುಖ ನೀ ಕೇನಡ ದಾಯೆ ಪಣ್ಣಗ ಯಾನು ದುಂಬೆ ಖಾಚಾರ ಬತ್ತಿನಾಯಿ ಬಂಜಿನಾದಿ ಪುಂಜ ಉಲ್ಲ ಈ ನೆತ್ತೆರ್ತು ಬರ ಬಲ್ಲಿ ಮಗ ಪೋಲೈ ಎನ್ನ ಕಷ್ಟನ್ನು ಕೇಳ ನನ್ನ ಇಕ್ಲ ಕಷ್ಟ ಬರು ಪೋಲ ಮಗ ಪೋಲ ಅನ್ ಪಣ್ಣಗ ಆಲ್ ಪನ್ಪೋಲು ಇಜ್ಜಿ ಈರಿನ ಕಷ್ಟ ಇಂಚಕ್ಲಿನ ಜೋಕುಲಗ ತುಯಿನಂಚನ ನೀರಿ ಇಂಚನ ಬುಂಡ ಪುಟ್ಟನ ಬಾಲೆಂಡಲ ಇಂಚಾವು ಇಜ್ಜಿ ಏತೆ ಕಷ್ಟ ಅವಡು ಇರೇನು ಅಂಕಲೇನು ಇರೇ ಕಷ್ಟ ಬತ್ತೀನಿ ಅಂಕಲ್ ಕೇಳಿದ ಆ ರಾಜ್ಯ ಕೇಳಿದೆ ಅನ್ನ ಇಲ್ಲಾಡೆ ತುಂಬೋಪೆ ಇರೇನು ಚಾಕ್ರಿ ಮಲ್ಪೆ ಈರು ಮಲ್ತಿನ ಆಣಿದ ಕಾಲ ಮಲ್ತಿನ ಉಪಕಾರ ಅಂಕಲೆ ಮರತ್ವರ ಪುಂಡ ಪಂಡದು ಆ ಬಂಜನಾಲ್ ಪೊಂಜೋಲ್ ರಾಜ್ಯಡಕ್ಕೇನ್ವೆ ಶನಿನ ಉಪದೇಶದ ದಾದ ಮುಂಡ ಮಲ್ಪೆಯಿಂದ ರಾಜ್ಯ ಬನ್ಪೆ ಅಂಚನೆ ಆ ರಾಜ್ಯ ಫಲಕ್ಕೆ ಕೊನತ್ತದು ಮೆಲ್ಲ ಕೊನತ್ತದು ಮೊಲೆ ಬಡವೇದಿ ಅಂಡ ಬಡವೇರಿಗೆ ಪೊಲ ಬಡವೇರ ಮಿತ್ತ ಪ್ರೀತಿ ಜಾಸ್ತಿ ಈ ವಿಕ್ರಮಾದಿತ್ಯ ನಾನು ಇಲ್ಲಡೆಲೆ ತುಂಬೋದು ಅವರು ಅಕಲ್ನ ಬೇಲೆ ಮಂಡ ಚಕ್ರಡು ತಿರ್ಗೊಂದು ದಾಲ ನೂಲು ದೆಪ್ಪರ ಮಲ್ತಂತೇರು ಗಾಡಿಗೇರು ಪಂಡ ಎಣ್ಣೆ ತಂತೇರು ಅಂಚಿನ ಸಂದರ್ಭಡು ವಿಕ್ರಮಾದಿತ್ಯನುಕುಲ್ಲಾದು ಅಕ್ಲೆ ಬೋಡ ಉಪ್ಪು ನೀರು ಕೊರ್ನಗ ವಿಕ್ರಮಾದಿತ್ಯ ತೋಜುಂಡು ಮುಕುಲೇ ಬಾರಿ ಬಡಪತ್ತರುಳ್ಳೇರು ಮುಕುಲ ಮನಸ್ಸನ್ನು ಯಾನು ಮಲ್ತದು ಮುಕುಲೇ ದಾಯ ಕಷ್ಟಪಡ್ಪುಣು ಒತ್ತಂದೆ ಯಾನು ಬೇಜ ನರಕ ಹೊಂದಿತ್ತೇಡ ಮುಕುಲೇಗಲ ಏ ಪೋಲ ಬೇಜಾರು ಯಾನ್ ರಾತ್ರಿ ಅಡಿ ಎನ್ನ ಬೇನೆ ನರಕೊಂತೇಡ ಮುಕ್ಲೆಲ್ಲ ಬೇಜಾರು ದಹನೆ ಮಲ್ಪುನು ಅಪ್ಪೆ ಎಂಕೆ ಧರ್ಮಗೂ ಒಂಜಿ ಮನಸ್ಸು ಮಲ್ಪರ ಮನಸ್ಸಿಜ್ಜಿ ಎಂಕೆ ನಾರಾಯಣ ಬೆಲೆ ಕೊರ್ಲೆ ದಾದಾಂಡ ಬೆಲೆ ಮಲ್ಪುಂದು ಯಾನು ಮನಸ್ಸು ಮಲ್ಪೆ ಆಲ್ಪಂಗ್ ಪೋರು ಅಂದೆ ಇರಗೊಂಜಿ ಕೈಲ ಇಜ್ಜಿ ಒಂಜಿ ಕಾರಲ ಇಜ್ಜಿ ಎಂಚಿನ ಬೆಲೆ ಮಲ್ಪಾರಿ ಇರು ಇಜ್ಜಿ ಯಾರು ಇಂಚಿನಾಂಡ ಬೆಲೆ ಮಲ್ಪೆ ಆ ಪಂಡ ಇರಗ ಮಲ್ಪಡೊಂದೇ ಇತ್ತಂಡ ಇಂದೆ ಈ ಚಕ್ರನ ತಿರ್ಗಾ ಒಂದು ಇಪ್ಪಲೆ ಸರಿ ಯಾನ್ ತಿರ್ಗಾ ಒಂದಿಪ್ಪೆ ಇಂಬ್ಯಾಗೊಂಜಿ ಒಟ್ಟು ಬೇನೆ ಹಾಪುಂಡು ಬೇನೆನಗ ಬಾರಿ ಗೊಬ್ಬೆ ವಾಂಡ ಅಕ್ಲೆ ಬೇಜಾರು ಹಾಪುಂಡು ಮಾಡಿದು ಇಂಬ್ಯಾಗ ಸಂಗೀತೋಡು ಭಯಂಕರವಾದ ಜನ ಸರಸ್ವತಿನ ಅನುಗ್ರಹನೇ ಉಂಡು ಒಂಜೊಂಜಿ ರಾಗೋಡು ಒಂಜೊಂಜಿ ಪದ್ಯನ ಪಂಡೆ ಅಂದ ಆ ರೋಗಡ್ದವರ ಪರಿಣಾಮ ಆಪೆಂಡು ದೀಪಕ ರಾಗಬಂಡ ದೀಪೋಲು ಬತ್ತು ಅಂತಂಡು ನಾಗಾಭರಣ ರಾಗಬಂಡ ನಾಗೋಲು ಲೆಕ್ಕೊಂದು ಬತ್ತು ಇಂತಗೆ ಅಂಜಿನ ರಾಗೋಲು ಪುರ ಸಿದ್ಧಾಂಜನ ವಿಕ್ರಮಾದಿತ್ಯ ರಾಜೆ ತನ್ನ ಬೇಲೆ ಬೇಜಾರು ಬಾಕಿದಗಲೆ ಗೊತ್ತಾವಲ್ಲಕ ಪೊಕ್ಕಡೆ ಪೊರ್ತುವಾರಿಗೋಸ್ಕರ ಪದ್ಯನ ಪಡೊಂದಿತ್ತಿಗೆ ಮೂಲು ಚಂದಂಬ್ಯಾಗ ಶಿಕ್ಷವರ್ಣಂಜನ ರಾಜನ ಮಗಲು ಚಂದ್ರಸೇನನ ಪುತ್ರಿ ಚಂದ್ರಾವತಿಯು ಸಖಿಯರ ಮೇಳದೊಂದಿಗೆ ಸರಸವಾಡುತ್ತ ಚಂದ್ರಸೇನನ ಪುತ್ರಿ ಚಂದ್ರಸೇನನ ಮಗಲಾನಿತ ಚಂದ್ರಾವತಿ ತನ್ನ ಜೋಸ್ತಿಲ್ಲೊಟ್ಟಿಗೂ ಉಪವನಕ್ಕೆ ಬರ್ಪೊಲಿಗೆ ಉಪವನಕ್ಕೆ ಬಂದಾಗ ಜೋಸ್ತಿಳ್ಳ ಬನ್ಪೊಲು ಅಂದಯ ಜೋಸ್ತಿಲೆ ನಮ್ಮ ಏತೋ ದಿನ ಇಲ್ಲಾಲ ಅರಮನೆಟ್ಟು ಬೋಡಾನಾತ್ ಭೋಗ ಭಾಗ್ಯ ಸೌಭಾಗ್ಯ ಅನುಭವತ್ತಂತ ಅಂಡ ಏತಿ ತಿನ್ನದಾನೆ ಪ್ರಾಯ ಬನ್ನಗ ನಂಗೆ ಬೋಡಾನ ಇಲ್ಲಾಲು ಬೋಡಾನ ವಜ್ರವೈಭವ ಇತ್ತಂಡಲ್ಲ ನಂಗೆ ಏಪೋಲ ತುಯಿನ ಏತೋಡು ತುಯನ ಕೇರಳು ಐಕೋಸ್ಕರ ಇನ್ನು ನಮ್ಮ ದಾರಿ ಬತ್ತ ಬಂಡ ಉಪವನಕ್ಕೆ ಬತ್ತ ಆ ಉಪವನಕ್ಕೂ ಬಂದಾಗ ನಮ್ಮ ಬೇರೆ ಬೇಜಾರು ಪೋಡು ಬಣ್ಣದ ಮೂಲ ಪ್ರಕೃತಿದ ಆಸ್ವಾದನೆಗೋಸ್ಕರ ಐಟೆಡ ಜಾಜಿ ಸೂಜಿ ಮಲ್ಲಿಗೆ ಸೇವಂತಿಗೆದ ಕಮ್ಮೆನೆ ನಮ್ಮ ಮೂಕುಗು ತಾಳೊಂದುಂಡು ಇಂದು ಪೂರ ತೂನಾಗ ಭಾರಿ ಖುಷಿ ಆಪುಂಡು ಎಂಕ್ ಅಲ್ಲ ಆ ಹಂಸ ಪಕ್ಕಿಳು ರಡ್ಡು ನೀಲುಡು ತೇರೊಂದುಲ್ಲ ಎಂಕ್ಲ ತೋಜುಂಡು ಜೋಸ್ತಿಲ್ಲ ಎಂಚಿನ ಕೆರೆ ತೋಜುಂಡು ಪ್ರಾಯ ಬಂದ ನಂಗೆ ದಾಯದ ಬೋಡು ನಂಗೆ ಸರಿಯಾದ ಮದ್ಮೆ ಆವಡು ಅಪ್ಪಣ್ಣ ಮದ್ಮೆ ಆವಡು ಅಂದ ನಂಗೆ ಬೋಡಲಕ್ಕೆ ಕೇಣಿಯರ ಆಪುಜ್ಜಿ ಪುಂಜಾವಲು ಪನ್ಪುಣ್ಯ ಪುಂಜಾವಲೇನು ವಾ ಪುಣ್ಣುಲೇನು ದೇವೇರು ಬ್ರಹ್ಮದೇವೇರು ನಾಚಿಗಾ ಪನ್ಪುಣ ಜನ ಗೋಡಿಡು ಸೃಷ್ಟಿ ಮಲ್ತೆಗೆ ಅಂಚಾನದವರ ನಮ್ಮ ಒಂಜಿ ಮದ್ಮೆ ಆವಡು ಅಂದ ನಮ್ಮ ಅಪ್ಪ ಅಮ್ಮಡ ಎರಡಲೇ ಸೀದವಾದ ಕೇಣಿಯರ ಆಪುಜ್ಜಿ ಐಕೋಸ್ಕರ ಯಾನ್ ಅಂಚಿನ ಒಂಜಿ ಸಂದರ್ಭ ಉಂಡು ಅಂಚ ಬಂಡದ ಎನ್ನ ಅಮ್ಮೇರು ಎನ್ನಡ ಒಂಜಿ ಮದ್ಮೆ ಆವಡು ಪಂಡೆ ಯಾವು ಎಂಕ ಅಮ್ಮೇರು ಎಂಚಿನ ವೀರ ಶೂರಿನ ಧೀರಣ ಎಂಚಿನಕಲೆ ಎಂಕ ದೆತ್ಕೊರುವೇರು ಅಂಡ ಎನ್ನಲ ಒಂಜಿ ಪರಕೆ ಉಂಡು ಎಂಕ ಇಂಚಿನಕಲೇ ಮದ್ಮೆ ಆವಡುಂಡು ಅಂದೆ ಹಾಕ್ಯಾರ ಈರ್ನ ಎಂಚಿನ ಪರಕೆ ಎನ್ನ ಪರಕೆಗೆ ಏನ್ವರ ಕೇಳಿ ಪಂಡದು
ದೀಪಕರಾಗನು ಪೊತ್ತದು ದೀಪನೆ ಬೆಳಗವುನಾರು ಎನ್ನಾರು ದೀಪಕರಾಗನು ಪೊತ್ತದು ಬೆಳಗವುನಾರೆ ಎನ್ನಾರು ಎನನು ಬೆಳಗವುನಾರೆ ಎನ್ನಾರು ಎನ್ನ ಹಿರಿಯಾಗಲವಂತೇರು ಈ ಉಪವನತ ಸುತ್ತದ ದೀಪಲು ದೀಪಕರಾಗ ಪಂಡ ಮಾತ್ರ ಪುತ್ತುಂಡಿಗೆ ಅಂಚಪನಗನೆಯ ಅಂತ ತೀರ್ಮಾನ ಮಲ್ತಂದೆ ಆ ದೀಪಕರಾಗನ ಏರು ಪಂಡ್ಪೆರ ಅಂಚಿನ ಸರಸ್ವತಿ ಪುತ್ರನೇ ಯಾನು ಮದ್ನಾಡು ಒಂದು ಯಾನು ಅಳಚನೆ ಮಲ್ತಂದೆ ಅಂಚಿನ ಕಾಲ ಯೋಪವರ್ ಪುಣ್ಣದಾನ ಜೋಸ್ತಿಲ ಎನ್ನ ಆಸೆ ಏಪ ಈಡೇರುಂಡದಾನ ಐಕೋಸ್ಕರ ಯಾನು ಕಾತೋಂದುಲ್ಲ ಪಂಡಗ ಅಲೆ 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 ತೋಲೆ ತೋಲೆ ದೀಪಲು ತನ್ನಾತಿಗೆ ಪೊತ್ತೊಂದಿಲ್ಲ ತುಯ್ಯರ ಅಪ್ಪಂಡ ಎನ್ನ ದೇವರಿ ಎನ್ನ ಪಾತ್ರ ನಿನ್ನ ಕೇಂದಿರಪ್ಪ ಇಂದ ಓ ದೀಪಕರಾಗ ಬರ್ಪುಣ್ಣ ಸೊರಕೆ ಏನುಂಡು ಜೋಸ್ತಿಲ ಒಂಜು ಪಗಾರ ಮಲ್ಪಲ್ಯ ದಾದಾಕ್ಯಾರ ಆ ದೀಪಕರಾಗ ಓಲ್ ಬರ್ಪುಣ್ಣದು ಕೇಳಿದು ಆ ದೀಪಕರ ಏರು ಪಣ್ಪೇರಂದು ಕೇಳಿದು ಹರಣ್ಯ ತಂದು ಬರೋಳಿಯ ಅಕ್ಕೆರ ಎಂಕಲ್ಪ ತೂಪ ಏರು ಅಂದು ಪಣದು ಈ ಜೋಸ್ತಿಲಾಡ ಪೋಪೇರಿಗೆ ತೂನಗ ಏರು ಕೈಕಾರ ಕಡ್ತದ ಬಾ ಆ ಪದ್ಯ ಬರಂತಿ ವಿಕ್ರಮಾದಿತ್ಯ ರಾಜ್ಯ ಜೋಸ್ತಿಲ್ ಪಿರವರ್ ಪೇರು ಅಕ್ಕೆರೆ ಅವು ಏರು ಈರು ನಮ್ಮೇರು ಆರಿ ಕಲ್ವೆ ಪಂಡದು ಪಿದಾಯ ಪಾಡ್ದು ಏರ್ಲ ನುಪ್ಪು ನೀರು ಕೊರ್ರೆ ಬಲ್ಲಿ ಎಂದು ಏನೇನು ಕಲ್ವೆ ಅಂತ ಬಂತೇನ ಆಯನ ತನ್ನ ಪುರ್ತು ಬೇರ ಆಯ ಪದ್ಯ ಅನ್ಪಿ ಈರು ಐಕಪುರ ತರ ಬಿಚ್ಚಲ್ ಆಯನ ಕೈಕಾರು ಕಟ್ತೀನಿ ಕೈಕಾರು ಪೋಯಿನ ಅಂಚಿ ಈರೇನು ಜೋಸ್ತಿಲ ಹಂಚ ಬಣ್ಣಿಯರ ಬಲ್ಲಿ ಅತಿ ಅಂಕಲು ಅವರು ಸರಸ್ವತಿ ಪುತ್ರೆ ಅಂಚಿನ ರಾಗ ಮಾತೆರೆಗಳ ಸಿದ್ಧ ಅಪ್ಪುಜಿ ಅಂಚಿನ ದೀಪಕರಾಗನ ಪಂಡದೇ ದೀಪನ್ ಪುತ್ತವರಿನ ಅಂಡ ಆರು ಸಾಧಾರಣವಾದ ವ್ಯಕ್ತಿ ಹತ್ತು ಜೋಸ್ತಿಲ ಒಂಜು ಪಗಾರ ಮಲ್ಪೊಲಿಯಾ ಎಂಗ ನಮ್ಮ ಇಲ್ಲಾದ ದಂಡಿಗೆನ ಪತ್ತನ್ಪೋದು ಆರೆಲ್ಲೇ ತಂದು ಬರಲಿಯಾ ಅಕ್ಕೆರೆ ಎಂಕಲಲ್ಲೇ ತಂದು ಬರ್ಪ ಅಂಡ್ ಇರ್ನ ಅಮ್ಮೇರೆಗೆ ಬೇಕು ಹಿರಿಯಗಲ್ ಅಡೆಯಣ್ಣ ಎಂಕಲ ಜವಾಬ್ದಾರಿ ಅತ್ತು ಅವು ಎಂಚಿನತ್ತಲೇ ಅಂತುವೇ ನಿಗಲ್ ದಾಲ ಬಲ್ಬಿ ಅರೆಲ್ಲ ತುಂಬಲೆ ಪಣ್ಣದು ಆ ಗಂಡಿಗೆ ತುಂಬೋದು ಆ ಗಾಡಿಗಡ ಕೇಳಿದು ಅರೆ ಎಂಕಲೇನು ಪರ್ಲಕ್ಕಿಡು ಕುಲ್ಲಾದು ಬೊಲ್ಲ ಕೋಣೆಗೆ ಬತ್ತು ಆ ಚಂದ್ರಸೇನಳ ಮಗಲು ಕೋಣೆಗೆಲ್ಲ ಹತ್ತದು ಪೊರ್ಲುಡೆ ಆಡ ಆಯನ ಶುಶ್ರೂಷೆ ಪೂರ ಮಲ್ತದು ಆ ಪೊರ್ಲುಡು ಚಾಕರಿ ಮಲ್ತದು ಆಡಿಪ್ಪುನ ವಿದ್ಯೆಯನ್ನು ಕಲ್ತೊಂದಿಪ್ಪೋಲಿಗೆ ಒಂಜಿ ದಿನ ಚಂದ್ರಸೇನ ರಾಜೆ ತನ್ನ ಮಗಲೇನು ತುವಂದೆ ಸುಮಾರು ಸಮಯಾಂಡು ದಾನ ಮಲ್ಪಲು ತೂಕ ಪಂಡದು ತನ್ನ ಮಗಲನ ಗೋಡೆ ಪೋರಗ ಈ ಕೈಕಾರ್ ಗಡ್ಡಿನ ವಿಕ್ರಮಾದಿತ್ಯನೊಟ್ಟು ಇಪ್ಪದು ಅಮ್ಮಗ ಭಯಂಕರವಾನಿತರ ಕೋಪ ಬರ್ಪುಂಡು ಮಗಳೇ ಎಂಚಿನ ಮಲ್ತ ಏರೇಣಿಯಾನು ಕಲ್ವೆ ಪಂಡದು ಉಪ್ಪು ನೀರು ಕೊರ್ರಬಲ್ಲಿಂದ ರಾಜ್ಯಗೆ ಆಜ್ಞೆ ಮಲ್ತಿನ ಅಂಚಿನ ಆ ನಿಜವಾದಂಚಿನ ಒಂಜಿ ಕಲುವನು ಕೊನತ್ತಿ ಕೈಕಾರು ಕಡ್ತಿನ ಬುಲ್ವಂತ ಮೂಲ ಜಾಗರ್ಪನ ಊರ್ಗಿಡಿ ಉಪದೇಶ ಮಲ್ತಿನ ಎನ್ನ ಮರ್ಯಾದಿನ ಹಾಲು ಮಲ್ಪನ ಎನ್ನ ಮಗಲೇ ಇಂಚ ಮಲ್ತಲು ಮಾಡ ಊರ್ದಾಗಲೇ ಇಂಚಿನ ಮಣ್ವೇರು ಎಂಚಿನ ಅಳತನ ಮಲ್ತಾಯಿ ಈ ಪೋದು ಪೋದು ಅಗ್ಲೇನೆ ತುಂಬ ಚಾಕರಿ ಮಲ್ಪನ ಕೆಣ್ಣಗ ಆ ಮಗಲ್ ಪನ್ಪುಲು ಅಂದೇ ಈರ್ಲ ಒಂಜಿ ಅಮ್ಮಿನ ಈರ್ಲ ಒಂಜಿ ರಾಜನ ಎಂಚಿನಾಗಿ ಇದು ಶಿಕ್ಷೆ ಕೊರಿಯಾರು ಹೀರೆಗೆ ಒಂಜಿ ಕಂಡು ತೂನಗನೆ ಮನಸ್ಸಿಂಚ ಅಂದು ಗೊತ್ತಾಪುಂಡಿಗೆ ಬೇರೆ ತೂನ ವರ್ಚಸ್ಸು ಕಲ್ವರ ಭಾವನೆ ತೋಜಿಂಡ ನಿಜವಾದಂಚಿನ ಬೇರೆ ಕಲ್ವೇನ ಇರು ದಾಯಗಿಂತ ಶಿಕ್ಷೆ ಕೊರಿಯಾರು ಒಂಜಿ ಕೈಲ ಒಂಜಿ ಕಾರಣ ಕೊಡ್ಪುಣೇ ಇರ ಶಿಕ್ಷಣ ಈರವರ ಶಿಕ್ಷೆ ಕೊರಳಿಯ ಈರೆಂಚಿನ ನ್ಯಾಯವಾದಿ ಈರೆಂಚಿನ ರಾಜ್ಯ ಪಡೆದ ಅಮ್ಮಗಳ ಮಗಳ ಲಡಾಯಿ ಶುರುವಾಪು ವಿಕ್ರಮಾದಿತ್ಯ ಕೂಡ ಪೊಡಿಗೆ ಶುರುವಾಪು ಅಯ್ಯೋ ದೇವ್ರೆ ಮುಖನ ಕೋಪಡು ಪಿರೆ ಅಂಗಲೆ ನಿತ್ತೆಲ್ಲ ಗಡಿದೆ ಪುರಾವು ಒಂಜಿ ಕೈಲ ಒಂಜಿ ಕಾರಣ ಪೋತುಂಡು ನನ್ನ ಅಮ್ಮ ಮಗಲ ಲಡಾಯಿಡು ಕೂಡ ಒಂಜಿ ಕೈಲ ಕಾರಲ ಯಾನ್ ಬಲುಪಶಿ ಯಾನೆ ಅಯ್ಯೋ ದೇವರೇ ಯಾರ ದಾಯಿಂಚ ಮಲ್ಪರು ಪಡೆದು ಆ ವಿಕ್ರಮಾದಿತ್ಯ ರಾಜ ಅಡೇಗೆ ಶನಿದೇವರೇನು ಸ್ತುತಿ ಮಲ್ಪೆಗೆ ನೀಲಾಂಜನಗಿರಿ ಪ್ರಖ್ಯಂ ರವಿಸೂನು ಮಹಾದ್ಯುತಿಂ ಛಾಯಾಮಾರ್ತಂಡ ಸೂನುಂ ಚ ತಂ ನಮಾಮಿ ಶನೈಶ್ವರವು ಓ ನೀಲಾಂಜನ ಓ ಛಾಯಾ ಮಾರ್ತಂಡ ಅಂಚಿನ ಆ ಶನಿದೇವರೇ ಯಾನ್ ಮಲ್ತಿನ ತಪ್ಪು ಮಾಪು ಮಲ್ಪಲೆ ಯಾನ್ ಬುಡ್ಚಾಂದ ಬಂದಿಪ್ಪರೆ ಆ ಊರ್ಗರ ಸ್ಯಾಂಡಲ ಅಪ್ಪೆಗೆ ಮಗಿ ಪ್ರಮುಖ ನೆನಪು ಹೆಂಗೆ ಕಾತಂಡು ಏತಮಲ್ಲ ರಾಜ್ಯಾಂಡಲ ದೈವದೇವರನ ಮನೆ ಮಂಚನ ಒಯ್ತದಕ್ಕರ ಬಲ್ಲಿ ಪ್ರಮುಖ ಗೊತ್ತಾಂಡು ಓ ಶನಿದೇವರೇ ರಕ್ಷಣೆ ಮಲ್ಪಲೆ ಬಂದು ಗಳಗಳ ಕಣ್ಣುಡು ನೀರು ಜಪ್ಪನಗ ಎದುರ್ದು ಮ್ಯಗ ಮಾತ್ರ ಹಿಡಿದು ಶನಿದೇವರು ತೋಜುವರು ಹಸನ್ಮುಖ್ಯಾದು ಅತನಗ ಅಲೋಲಿಕೆ ಬರ್ಪೋಲು ದೇ ಎನ್ನ ಮುತ್ತು ಸಾರ ಆ ಪಕ್ಕಿ ಬಿದಾಯ ಪಾಡು ಪಡೆದಾಳು ಬಲ್ತಂದು ಬರ್ಪೋಲು ಶನಿದೇವರು ಇಂಬ್ಯಾಗಡ ಎದುರುಡು ಬತ್ತದು ಪನ್ಪೇರು ಧೀರ ಹೆದರಾದೀರು ಕಂಡವನಿಗ ಧೀರ ಹೆದರಾದೀರು ಧೀರ ಹೆದರಾದೀರು ಕಂಡವನಿಗ ಧೀರ ಹೆದರಾದೀರು ಧೀರ ನಿನ್ನಯ ಭಾವ ಭಕ್ತಿಗೆ ಮೆಚ್ಚಿ ನಾನು ವರವ ಕೊಡುವೆನು ಧೀರ ನಿನ್ನಯ ಭಾವ ಭಕ್ತಿಗೆ ಮೆಚ್ಚಿ ನಾನು ವರವ ಕೊಡುವೆನು ಧೀರ ಅಹ ಧೀರ ಓಹೋ ಧೀರ ಧೀರ ವಿಕ್ರಮಾದಿತ್ಯ
ಪೋಟ್ಪಡಮ್ಮ ಪೋಟ್ಪಡ ಯಾನವಲ್ತಿನ ಪರೀಕ್ಷೆಗೆ ತೇರ್ಗಡೆ ಹೊಂದ್ಯ ಆಳಿದ ಕಾಲುಗಳು ಎರಡು ದೂರಣಿಂಚಿನ ಸಂದರ್ಭಗಳು ಮಾವುತಾಯದ ಬತ್ತು ಕುದುರೆದ ರೂಪಗಳು ಬತ್ತಿನಳ ಯಾನೆ ಆ ಕುದುರೆ ರೂಪಡು ಬತ್ತು ನಿನ್ನ ವಜ್ರಗೈತವಾಂಜನ ಕಿರೀಟ ಮಕರ ಕುಂಗುರನು ಪೂರ ಕಸಿದ್ಬೋದು ಕಳ್ವೇರ ರೂಪಡು ಕಂಡೊಂದು ಹೋಯಿಲ್ಲ ಯಾನೆ ನಿನ್ನನ್ನು ಕಳ್ವೆ ಪಂಡದ ಆ ಪಕ್ಕಿದ ರೂಪಡು ಬತ್ತು ಮುತ್ತದ ಅಂಗುರ ನುಂಗಿನಳ ಯಾನೆ ಆ ನುಂಗುದಾಯ ಬೊಕ್ಕ ನಿಕ್ಕು ಕಠಿಣವಾರಂಚನ ಶಿಕ್ಷೆಯನ್ನು ರಾಜ್ಯಕ್ಕೆ ಪ್ರಚೋದನೆ ಕುರಿತು ನಿಕ್ಕು ಶಿಕ್ಷೆ ಕೊರಂಚನ ರಾಜ್ಯಲ ಯಾನೆ ಕಟುಕೆ ರಾಜ ಬತ್ತು ನಿನ್ನ ಕೈನ ಕಡ್ತನ ಕಾಡ್ನ ಕಟುಕೆಲ ಯಾನೆ ಆತಪುರ ಮಲ್ಪದು ಇನಿಕಾರಯ್ಯನನ್ನು ಸ್ತುತಿ ಮಲ್ಪನಗ ನಿನ್ನ ಆ ಮುತ್ತು ಸರಣ ಪಿರಯಾನ ಪಕ್ಯಾದ ಪಿರ ಮುತ್ತುಸರಣ ಪಿರ ಪಾಡ್ದು ಆ ಅಲೋಲಿಕೆ ಪ್ರಮಾಣ ನಿನ್ನ ಸತ್ಯದ ವಿಷಯನ ತೇರ್ಗಡ ಮಲ್ಪರಂಜನ ಪ್ರಸಂಗ ಕೊರಲ್ಲ ಯಾನೆ ವಿಕ್ರಮಾದಿತ್ಯ ಪೋಟ್ಪಡ ಪಂಡಿವಿಕೆ ಈ ವಿಕ್ರಮಾದಿತ್ಯ ಶನಿದೇವಿರವನ್ ಪೇರು ಎನ್ನೆಡ್ದವರ ಈ ಪೂರ ಕಳೆ ಉಂಡಾಂದು ಬೇಜಾರ ಮಲ್ಪಡ ನಿನ್ನೆಡ್ದವರ ಈ ಕೈನು ಕಳೆ ಉಂಡ ಕಾರಣ ಕಳೆ ಉಂಡ ಅಪ್ಪನ ಬೇಜಾರ ಮಲ್ಪಡ ನಿಕ್ಕ ದಾದ ಬೋಡುವರ ಅಂದಕ್ಕೆ ನೋಡು ಪಣ್ಣಗ ವಿಕ್ರಮಾದಿತ್ಯ ರಾಜವನ್ಪೆ ಶನಿದೇವರ ಎರಳಕನೆ ಬೇತೆಯರೆಗಲ ಈ ನಮ್ಮನ ಕಷ್ಟ ಕೊರಚಿ ಒಂಜಿ ಕೈಲ ಒಂಜಿ ಕಾರ್ಲ ಪೋಂಡುಂದಾಂಡ ಯಜಮಾನನೇ ಸಂಪಾದನೆ ಮಲ್ಪುಂಜನೆ ಇಲ್ಲ ಯಜಮಾನನ ಕೈಕಾರ ಪೋಂಡ ಬಡಿಜಿ ಒಕ್ಕಲ ಗತೆಂಚ ಅಂಚಾಣದವರ ಏರ್ನ ಶನಿದೇಶ ಇಡ್ಲ ಈ ನಮ್ಮದ ಕಷ್ಟ ಕೊರಚಿ ಬಣ್ಣಗ ಶನಿದೇವರೇ ಬೊಕಲ ಖುಷಿಯಾಂಡ ರಾಜ ಇಂದೆಟ್ಲ ಈ ಧರ್ಮ ಕರ್ಮಡು ಮನೆಯ ನಿಕ್ಕು ಪ್ರಾರ್ಥನೆಗೆ ಎಂಚಿನ ಬೋಡು ವರ ಬೋಡು ಒಂದು ಕೇನು ಹೊಲಿತಿ ಹೆಂಗೆ ಕೈ ಕೊರಲೆ ಕಾರ್ ಕೊರಲೆ ಪೋಯಿನಿಂಚನ ರಾಜ ಕೊರಲೆ ಹೆಂಗೆ ಬಡದಿ ಬಂಗಾರ ಕೊರಲೆ ಎಂದು ಕೇನು ಹೊಡಿತುಂಡು ಆಂಡ ಅವಕ್ಕೇನಂದೆ ಪ್ರಪಂಚದ ಕಷ್ಟ ನೀ ಏನೊಂದಿಲ್ಲತ್ತ ನಿಜವಾನಂಚಿನ ಭಕ್ತಿ ಬಂಡಯ್ಯೇ ಓ ವಿಕ್ರಮಾದಿತ್ಯ ಎನ್ನಿಡ್ದವರನ್ನ ಕೈ ಪೋಣು ಕಾರ್ ಪೋಣು ಏನಡ ಇಂದ ಎನ್ನ ಬಾಣಡ್ದವರನ್ನ ಕೈನ ಮುಟ್ಟುವೆ ಪಿನ ಕೈ ಬತ್ತಂಡು ಎಂಬ್ಯಾಗ ರಡ್ಡು ಕೈಲ ಬರ್ಪುಂಡು ಕೈ ಇಟ್ಟು ದೇವರಿಗೆ ನಮಸ್ಕಾರ ಮಲ್ಪಿ ಕಾರನ್ನು ಮುಟ್ಟುವೇರೆ ಬರಾನೆ ಕಾರು ಬರಾನೆ ರಡ್ಡು ಕಾರಲ ಬರ್ಪುಂಡು ದೇವರಿಗೆ ನಮಸ್ಕಾರ ಮಲ್ಪಿ ಕೊಡವರ ರಡ್ಡು ಕಾರಿಡ್ಲ ಸಾಷ್ಟಾಂಗ ನಮಸ್ಕಾರ ಮಲ್ಪಿ ಎನ್ನಿಡ್ದವರನ್ನ ಶರೀರ ವಜ್ರಕತಿರವಾನಿಂಚಿನ ಕಿರೀಟ ಮುತ್ತು ರತ್ನಲು ಹವಳು ಪುರ ಪೋಂಡು ಏನಡ ಇಂದ ಎನ್ನ ಬಾಡೋಡ್ದವರನ್ನ ಶರೀರ ಮುಟ್ಟುವೆ ಪಿರ ಬರ್ಪುಂಡು ಮಣ್ಣಗ ಆ ರಾಜ ವೈಭವಡು ವಿಕ್ರಮಾದಿತ್ಯ ಪ್ರತುದು ಚಂದ್ರಸೇನಗಂದುವೇ ವಿಕ್ರಮಾದಿತ್ಯ ಎಂದು ಗೊತ್ತಾಂಡು ಓ ದೇವರೇ ವಿಕ್ರಮಾದಿತ್ಯ ರಾಜರು ಆನಿ ಧರ್ಮ ಕರ್ಮ ನೇಮ ನಿತ್ಯ ನಿಷ್ಠೆ ನಿತ್ಯಂಚಿನ ಆ ಮಯೂರಾಸುರುಡು ಕುಳ್ಳಂಚಿನ ಮಹಾರಾಜರು ಬೇರೆನಾ ಓ ದೇವರೇ ಯಾನ್ ಇಂಚಿನಾಗಿ ಇಂಚಿನ ಶಿಕ್ಷಕರಿಯೇ ಎರಡು ಮಾಪು ಮಲ್ಪಲೇ ಪಂಡದ ಆ ಚಂದ್ರಸೇನ ರಾಜೆ ಕೈ ಮುಗಿನಗ ವಿಕ್ರಮಾದಿತ್ಯವನ್ ಪೇ ಜನ್ನಲ ತಪ್ಪತ್ತು ನಿನ್ನಲ ತಪ್ಪತ್ತು ಏರೇನು ನಮ್ಮ ಅಹಂಕಾರಡು ಮೆರೆಡ ವಾನಿ ಮೃತ ಕಟ್ಟದಿಕ್ಕೊಂಡು ಮನುಷ್ಯಗೆ ಪಂಪುಂಚಿನ ತೋಜ್ಪಾದ ಕೊರಿಯರು ಶನಿದೇವಿಯರು ಅಂಜಾನದವರ ಪೂರ್ಣಾರ್ನ ಅಧಿಕಾರೊಡೇ ಮೌಲಾಯ ಆದಿಪ್ಪಡು ಪುನಃ ಬೇತದಾಲ ಮಲ್ಪರ ಸಾಧ್ಯಜಿ ಅಂಜಾನದವರ ಇಂದಕ್ಕೆ ಪೂರ್ಣ ನಮ್ಮ ಶಾನಿದೇವಿಯರನ್ನ ಭಕ್ತಿಭಾವ ಇಜ್ಜಂದ್ರನೇ ಕಾರಣ ನಮ್ಮ ಅಹಂಕಾರನೇ ಎನ್ನ ಈ ಸ್ಥಿತಿ ಕಾರಣ ಅಂದು ವಿಕ್ರಮಾದಿತ್ಯ ಪನ್ಪೆ ಆ ಶನಿದೇವಿಯರ ಪನ್ಪೇರು ರಾಜ ಈ ಬನ್ನಗ ಬರಿಯ ಬತ್ತ ಪೋನಗ ಇರುವೆರೆಯಲ್ಲಿ ತಂದು ಪೋಡು ದಾಯ ಪಣ್ಣಗ ಈ ಮಯೂರಾಸುರುಗಳು ನಾಂಡ ಅವ್ರು ಏತೋ ಜನಕುಲು ಈ ನಿನ್ನ ಅರಾಜಕತೆ ಇತ್ತದು ಐಟ ಅನಾದು ಬೊಡ್ಚಾನ ವ್ಯವಹಾರ ನಿನ್ನ ರಾಜ್ಯವು ನಡ್ತೊಂದುಂಡು ಇಂದ ನಿನ್ನ ರಾಜ್ಯವು ಈ ಇರುವೆರೆನ ಅಲೋಲಿಕೆಲ ಈ ಪದ್ಮಸೇನಣ್ಣ ಪದ್ಮಾವತಿನ ಮದ್ಯಾದು ಪಿರಬೋದು ಇರುವೆರು ಬೊಡದ್ಯಾರನೊಟ್ಟುಬೋದು ಸೇರಿದು ಪಿರ ಆ ರತ್ನಸಿಂಹಾಸನೋಡು ಮಯೂರಾಸನೋಡಿ ಕುಲ್ಲ ನಿನ್ನ ಕೀರ್ತಿ ಆ ಚಂದ್ರಾರ್ಕ ಪರ್ಯಾಂತವಾದ ರಾಜ ವಿಕ್ರಮಾದಿತ್ಯ ಬ್ರಹ್ಮಣ್ಯನ ಕೀರ್ತಿ ಮಿತ್ತು ಬೆಳಗುವ ಎನ್ನ ನಿನ್ನ ಈ ಕತೆ ನೀರು ಕೇಳುವೆನ ಆಯನ ಶನಿ ಬೀಡಲು ಪರಿಹಾರ ಅದು ಆಗಬೂಡಾನಿನ ಕಷ್ಟಪೂ ಬರ್ಪುಣಿನ ಕಷ್ಟನ ಪೂರ ನಿವಾರಣೆ ಬರ್ತದೆ ಸಾಷ್ಟಾಂಗವಾನಿಂಚಿನ ಜೀವನಡು ಬೂಡಾನಿಂಚಿನ ಉನ್ನತ ಶಿಖರಡು ಕೊರಿಯರೆ ಎನ್ನ ಈ ನಿನ್ನ ಈ ಕತೆ ಕೇಳಕ್ಲಿಗೆ ಸನ್ಮಂಗಳಾಪುಂಡು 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 ಪಂಡದು ಆ ಶನಿದೇವಿಯರು ವಿಕ್ರಮಾದಿತ್ಯಗೆ ಅನುಗ್ರಹ ಮಲ್ಪಿರು ಅಂಚನೆ ಮುಗ್ಲರಿರುವೇನೇನು ಪುರುಳೊಡೆ ವೈಭವಡು ಮದ್ಮ್ಯಾದು ಪಿರಪೋದು ಆ ರಾಜ ಸಿಂಹಾಸನಡು ಕುಲ್ಲುದು ಇನಿಬುಡಲ ಶನಿದೇವರನ ಕತೆಡು ವರಿಯಾದ ಅಚಂದ್ರಾರ್ಕವಾದ ವಿಕ್ರಮಾದಿತ್ಯ ಮೆರೆಗೆ ಪ್ರಮುಂಚನ ಈ ಶನಿದೇವರನ ಕಥೆಯನ್ನು ನಮ್ಮ ಮಾತೆಲ್ಲ ಕೇಂಡ ಇಂಚ ನಾರದೇರು ಸತ್ಯೇಂದ್ರ ಕಥೆ ಬಂಡದಾಯ ಬೊಕ್ಕ ಸತ್ಯೇಂದ್ರಗಿ ಕಥೆ ಕೇಂದ್ರದಾಯ ಬೊಕ್ಕ ಪಿರ ತನ್ನ ಶತ್ರುಡೇನು ಜಯಿಸಾದು ಪಿರ ಆಯಲ ಆ ರಾಜ್ಯನ ಪಡೆಗೆ ಪ್ರಪಂಚನ ಸತ್ಯೇಂದ್ರಗಳ ನಾರದೇರಲ ಪಣ್ಣಂಚಿನ ಆ ನಾರದೇರು ಪಣ್ಣಂಚಿನ ಕಥೆನು ನಮ್ಮ ಇನಿ ಕೇಂಡ ಏರು ಮಾತ ಕೇಂಡಾರ ಏರು ಮಾತ ತುಯ್ಯಾರ ನಮ್ಮ ಜೀವನ ಹಿಡೀಕ ಎಂಚೆಪ್ಪೋಡು ಏರವರಿ ಕೆಂಡಿಗೆ ಇಂದೇ ನಾರಾಯಣಣ್ಣನ ಇಲ್ಲು ವೈಟಾಗಿಂಡಿ ಇಂದೇ ಓ ಅವಳು ಜಾಲ್ಡ್ ಪಕ್ಕಿ ಗುಲ್ಲುದಣ್ಣತ್ತ 10-15 ಇಲ್ಲುಂಡು ಓಲೆ ಅವಳು ಜಾಲ್ಡ್ ಪಕ್ಕಿ ಗುಲ್ಲುದಣ್ಣತ್ತ ಅವು ನಾರಾಯಣಣ್ಣನ ಇಲ್ಲು ಮೇ ವಾಜಾಲ್ಡ್ ಪಕ್ಕಿ ಗುಲ್ಲುದು ಉಣಂತು ಅಂತು ಎಡೆಬೋನಾಗ ಪಕ್ಕಿ ಬಾರ್ದೆ ಪಕ್ಕಿ ಇತ್ತನೇ ಟೆಪ್ಪುಂಡ ನಮ್ಮ ಜೀವನ ಅಂಚನೆ ಬರ್ಪ ಇಪ್ಪ ಪೋಪ
ಇತ್ರಾತ್ ಜಿರದೇವರನ್ನ ಏತ್ವರ್ತು ಇಪ್ಪ ಪಣ್ಯರ್ ಸಾಧಿಸಿ ನೀರ ಮೇಲಿನ ಗುಳ್ಳೆ ನಿಜವಲ್ಲ ಹರಿಯೇ ಇತ್ರಾ ದಿನ ದೇವರನ್ನ ಪೂಜೆ ಮಲ್ಪಡು ಐಕೋಸ್ಕರ ದಾಸೇರ್ ಪಂತೀರು ಹಕ್ಕಿ ಅಂಗಳದಲ್ಲಿ ಬಂದು ಕೂತಂತೆ ಆ ಕ್ಷಣದಲ್ಲಿ ಹಾರಿ ಹೋದಂತೆ ವಸತಿಕಾರನು ವಸತಿ ಕಂಡಂತೆ ಹೊತ್ತಾರೆ ಎದ್ದು ಹೊರಟು ಹೋದಂತೆ ಮಕ್ಕಳಾಟವಾಡಿ ಮನೆ ಕಟ್ಟಿದಂತೆ ಆಟ ಸಾಕೆಂದು ಒಳಿಸಿ ಹೋದಂತೆ ಸಂಸಾರ ಪಾಶವ ನೀನೇ ಬಿಡಿಸಯ್ಯ ಕಂಸಾರಿ ಪುರಂದರ ವಿಠಲರಾಯ ಹ್ಯಾಂಗೆ ಬರೆದಿತ್ತು ಪ್ರಾಚೀನದಲ್ಲಿ ಹಾಗೆ ಇರಬೇಕು ಸಂಸಾರದಲ್ಲಿ ನಮ್ಮ ಸಂಸಾರ ಬದೊಂದು ಭಗವಂತನ ದಿವ್ಯ ಚರಣನ ನೆನೆತೊಂದು ನಮ್ಮ ಜೀವನ ಕಷ್ಟಕ್ಕೂ ಪರಿಹಾರ ಮಲ್ತೊಂದು ನಮ್ಮ ಜೀವನ ಬೋಡಾಂಚ ಸುಕ್ಷೇಮನ ಕೊಡೆಯನ್ನ ಈ ಶನಿದೇವರನ ಕಥೆನು ಏರು ಮಾತ ಕೇಂದ್ರ ಏತ್ ಮಾತತ್ತು ಏರ ಆಕಲನ ದಿನ ಇಂದಿನ ದಿನವೇ ಶುಭ ದಿನವೋ ಇಂದಿನ ವಾರ ಶುಭವಾರ ಇಂದಿನ ಯೋಗ ಶುಭ ಯೋಗ ಇಂದಿನ ಕರಣ ಶುಭ ಕರಣ ಇಂದಿನ ಯೋಗ ಶುಭ ಯೋಗ ಇಂದಿನ ಕರಣ ಶುಭ ಕರಣ ಇಂದು ಪುರಂದರ ವಿಠಲರಾಯನ ಪಾಡಿದ ದಿನವೇ ಶುಭ ದಿನವೂ ಶುಭ ದಿನವೂ ಶುಭವಿದು ಶೋಭನ ಹರಿಗೆ ಶುಭವಿದು ಶೋಭನ ಸಿರಿಗೆ ಶುಭವಿದು ಪುರಂದರ ವಿಠಲರಾಯಗೆ ಶುಭವಿದು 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 ಆ ಭಗವಂತನ ಕಥೆನಿ ಕೇಳಿದವರ ನಂಕಬೋಳಾನ್ ಚರ್ಮಂಗಳ ಭಗವಂತೆ ಕೊರಡು ಪಂಪನಡಿಗೆ ಎನ್ನ ಈ ಕಥೆನು ಪರಮಾತ್ಮಗೆ ಅರ್ಪಣೆ ಮತ್ತೊಂದಲೆ ಮಾತೆರ್ಲ ಕೆಂಪು ಅರಿನು ತಾರದ ವಿತ್ ಬಾಡ್ಲೆ ಕಾಯೇನ ವಾಚ ಮನಸಂಧೀರ್ವಾ ಬುದ್ಧ್ಯಾತ್ಮನಾಭಾನಸ್ವರಿ ಸ್ವಭಾವ ಕರೋಮಿ ಯದ್ಯ ಸಕಲಂ ಪರಸ್ಮೈ ನಾರಾಯಣ ಇತಿ ಸಮರ್ಪಯಾಮಿ ನಾರಾಯಣ ಇತಿ ಸಮರ್ಪಯಾಮಿ ನಾರಾಯಣ ಇತಿ ಸಮರ್ಪಯಾಮಿ. ದೇವರನ್ನ ಮಹಾಪೂಜೆ ಕಂಡು ಮಾತೆಲ್ಲ ಕುಲ್ಲೊಂದೆಪ್ಪಲೆ ಹಕೇದ ಪೂಜೆ ಕಾನಾಗ ಲಕ್ಕದಂತ ಎರಡು ಅವು ಆರತಿ ಕಾನಾಗ ಬಾಕಿ ಪಿರವದಿತ್ತಕ್ಲಿಗೆ ದೇವರನ್ನ ಪೂಜೆ ತೋಜಿ ಅಂಚಾನದವರ ಮಾತೆಲ್ಲ ಕುಲ್ಲುದು ಅಕೇರಿದ ಆರತಿ ಕಾನಾಗ ಲಕ್ಕದಂತಲೆ ದೇವರನ್ನ ಮಹಾಪೂಜೆಗೆ ಮಾತೆಲ್ಲ ಸದ್ಭಕ್ತರು ಸಾನ್ನಿಧ್ಯಗೂ ಆಗಮಿಸಾದು ದೇವರನ್ನ ಕೃಪೆಗೆ ಪಾತ್ರಾಡೋ ಬಣ್ಣದು ಸತ್ಯನಾರಾಯಣ ದೇವರನ್ನ ಸತ್ಯನಾರಾಯಣ ದೇವರನ್ನ ದೇವಸ್ಥಾನದ ಪರವಾದ ಕಮಿಟಿದ ಪರವಾದ ಪ್ರಾರ್ಥನೆ ಬರ್ತದೆ. ಆವಾಯ ದೇವತಾಭ್ಯೋ ನಮಃ ಧ್ಯಾಯಾಮಿ ಧ್ಯಾನಂ ಸಮರ್ಪಯಾಮಿ ಆವಾಹಯಾಮಿ ಆವಾಹನಂ ಸಮರ್ಪಯಾಮಿ ಪಾದಯೋಃ ಪಾದ್ಯಂ ಸಮರ್ಪಯಾಮಿ ಮುಖೇ ಆಚಮನಂ ಸಮರ್ಪಯಾಮಿ ಮಧುವರ್ಗಂ ಸಮರ್ಪಯಾಮಿ ಪುನರಾಚಮನಂ ಸಮರ್ಪಯಾಮಿ ಸ್ನಾನಂ ಸಮರ್ಪಯಾಮಿ ವಸ್ತ್ರಂ ಸಮರ್ಪಯಾಮಿ ಉಪವೀತಂ ಸಮರ್ಪಯಾಮಿ ಗಂಧಂ ಸಮರ್ಪಯಾಮಿ ಅಕ್ಷತಾನ್ ಸಮರ್ಪಯಾಮಿ ಪುಷ್ಪಾಣಿ ಸಮರ್ಪಯಾಮಿ ಧೂಪಮಾಘ್ರಾಪಯಾಮಿ ಧೂಪಃ ವನಸ್ಪತಿರಂದಾಡಗೋತ್ತಮಃ ಆಗ್ರೇಯ ಸರ್ವದೇವಾನಾಂ ಧೂಪೋಯಂ ಪ್ರತಿಹೃತಾಂ ಜ್ಯೋತಿಶುಕ್ಲಶ್ಚ ದೇವಶ್ಚಾದೇವ್ಯಃ ಪ್ರಭಾಕರೋ ಮಹಾದೇಯ ಧೂಪೋಯಂ ಪ್ರತಿಹೃತಾಂ ಧೂಪಮಾಘ್ರಾಪಯಾಮಿ ದೀಪಂ ದರ್ಶಯಾಮಿ ನೈವೇದ್ಯಾರ್ಥೆ ತಿಲಂಚಾಜ್ಯ ಮಹಾನೈವೇದ್ಯಂ ಸಮರ್ಪಯಾಮಿ.
महानैवेद्यं समर्पयामि प्राणाय स्वाहा प्राणाय स्वाहा ध्यानाय स्वाहा। धर्मभो सर्वज्ञानतः
स्वस्ति प्रजाभ्यः परिपालयन्तां न्यायेन मार्गेण महीं महिषाः गोब्राह्मणेभ्यः शुभमस्तु नित्यं लोकाः समस्ताः सुखिनो भवन्तु काले वर्षतु वर्धन्या पृथिवी सस्यशालिनी देशोऽयं क्षोभरहिता सज्जनाः सन्तु निर्भयाः अपुत्रा पुत्रिणः सन्तु पौत्रिणाः अदनाः सदनाः सन्तु जीवां तुशरदां शतं संदृष्टं धनाभयं समाकृतमस्मभ्यं दत्तामरुणश्च मन्युः भ्यं ददानार्दये शत्रुपरायता सुवर्णयन्तां वेदोक्तमङ्गलनीराजनं समर्पयामि छत्रं समर्पयामि झामरं समर्पयामि नित्यं नमस्तराजभुजां समर्पयामि सूर्यपुत्राय विद्महे शनैश्चराय धीमहि तन्नो मन्दः प्रचोदयात् सूर्यपुत्राय विद्महे शनैश्चराय धीमहि तन्नो मन्दः प्रचोदयात् सूर्यपुत्राय विद्महे शनैश्चराय धीमहि तन्नो मन्दः प्रचोदयात् प्रसन्नार्घ्यं समर्पयामि नारायणाय विद्महे वासुदेवाय धीमहि तन्नो विष्णुः प्रचोदयात् नारायणाय विद्महे वासुदेवाय धीमहि तन्नो विष्णुः प्रचोदयात् नारायणाय विद्महे वासुदेवाय धीमहि तन्नो विष्णुः प्रचोदयात् प्रसन्नार्घ्यं समर्पयामि आपादमौलिपर्यन्तं गुरूणामाकृतिं स्मरेत् तेन विघ्नाः प्रणश्यन्ति सिद्ध्यन्ति मनोरथाः नमो व्रातपतये नमो गणपतये नमः प्रमथपतये नमस्ते अस्तु लम्बोदराय विघ्ननाशिनेषु सुताय श्रीवरदमूर्तये नमः प्रार्थनां समर्पयामि नमः सूर्याय सोमाय मंगलाय बुधाय च गुरुशुक्रशनिभ्यश्च राहवे केतवे नमः अरिष्ठानि प्रणश्यन्तु दुरितानि भयानि च शान्तिरस्तु गृहं मेस्तु ग्रहाः कुर्वन्तु मङ्गलम् आदित्यादि नवग्रहाः शुभकरा मेषादयो राशयः नक्षत्राणि देवतास्तुद्गणाः मासाब्दवृन्द्यास्तथा रात्रयः सर्वे स्थावरजङ्गमाः प्रतिदिनं कुर्वन्तु नो मङ्गलम् आदित्यादि नवग्रहदेवताभ्यो नमः प्रार्थनां समर्पयामि यन्मया भक्तियुक्तेन पत्रं पुष्पं फलं जलं ದೇವರಿಡ ನಿಷ್ಕಾಮ ಕರ್ಮದವರ ಆ ಶುದ್ಧವಾದ ಮನಸ್ಸು ಪತ್ರಾವಡು ಪುಷ್ಪಾವಡು ಫಲಾವಡು ಜಲಾವಡು ದೇವರಿಗೆ ಅರ್ಪಣೆ ಮಲ್ತಂಡ ಆ ಪರಮಾತ್ಮನ ಶುದ್ಧವಾದ ಸಂಕಲ್ಪಗೂ ದೇವರು ಆಗಬೋಡಾಂಚಿನ ಕ್ಷೇಮನ ಕೊರ್ಪೇರು ದೇವರೇ ಸೃಷ್ಟಿ ಮಲ್ತಿನ ಪೂನು ದೇವರೇ ಕೊರ್ತಿನ ಕೈಟ್ ದೇವರಿಗೆ ಅರ್ಪಣೆ ಮಲ್ಪು ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ವರವ ಪಡೆದವರಂತೆ ಕಾಣಿರೋ ಒಂದು ಭಗವಂತ ಗುರುನೇನು ಭಗವಂತಗೆ ಅರ್ಪಣೆ ಮಲ್ಪಡುವುದು ಅಂಡಲ ನಮ್ಮ ಹಿಂದೂ ಧರ್ಮಗಳು ಅನೇಕವಾಂಚಿನ ದೇವರುಳ್ಳೇರು ಚೌತಿ ಬನ್ನ ಗಣಪತಿನ ಆರಾಧನೆ ಮಲ್ಪುವ ನವರಾತ್ರಿ ಬನ್ನಾಗ ದುರ್ಗೆನ ಆರಾಧನೆ ಮಲ್ಪುವ ಶಿವರಾತ್ರಿ ಬನ್ನ ಈಶ್ವರ ದೇವರಿನ ಆರಾಧನೆ ಮಲ್ಪುವ ಅಂದು ನಮ್ಮ ಈತ ಪೂರ ದೇವರಿನ ಆರಾಧನೆ ಮಲ್ಪುವ ಅತ್ತ ಆ ಪಂಡ ಮುಖ್ಯವಾದ ಆ ದೇವರಿನ ಆರಾಧನೆ ಮಲ್ಪಡು ಒಂದು ಜಿಲ್ಲಾಲು ಸುಮಾರು ಜನ ಇಪ್ಪೇರು ಕಂಡನಿ ಬಡದಿ ಜೋಕುಲು ಸುಮಾರು ಜೋಕುಲಿಪ್ಪ ಈ ಜೋಕುಲಿಗೆ ಸಮಸ್ಯೆ ಬಂದಾಗ ಎಲ್ಲೆಲ್ಲೇ ವಸ್ತುನು ಜೋಕುಲೇ ಪರಿಹಾರ ಮಲ್ಪ ಅಣ್ಣ ನಿನ್ನ ಭೂಕೊರ್ಪನ ಅಕ್ಕ ನಿನ್ನ ಕುಂಟು ಕೊರ್ಪನ ಇಂಚ ಕೇಳಿರಾವು ಅಕ್ಕಲೇ ಸಮಸ್ಯೆ ಪರಿಹಾರ ಜೋರು ಬಡವ ಅಂಡ ಅಮ್ಮನ ಕೈತೆ ಬಪ್ಪ ಅಮ್ಮ ಹೆಂಗೆ ಬಡ ಅಪ್ಪು ಅಪ್ಪೆ ನುಪ್ಪು ಬಾಡಿರಾವು ಆಂಡ ಮುಕ್ಳಿಗೆ ಮಾತೆರೆಗಳ ಸ್ಯಾಂಕ್ಷನ್ ಮಲ್ಪನ ಏರು ಬಂಡ ಅಮ್ಮೇರು ಸಕಲ ಗ್ರಹಗಳ ಬಲವು ನೀನೇ ವರಿಯುಳ್ಳೇರು ಅಂತರ್ಬಹಿಶ್ಚಿತ ಸರ್ವಂ ವ್ಯಾಪ್ಯ ನಾರಾಯಣ ಸ್ಥಿತ ಉಲಾಯಿ ಪಿದಾಯಿ ಮಾತಾಡಲ ಎತ್ತೊಂದು ಅಕಲಕಲ್ನ ಉಲಾಯಿ ಎತ್ತೊಂದು ಆ ದೇವೇರುಳೈ ದೇವರ ಆದಿಪ್ಪುನಾರುಳ್ಳಿಳ್ಳೇರು ಅಂಚಾನದವರ ಅಂಚಿನ ಭಗವಂತ ನಮ್ಮ ಹಿಂದೂ ಧರ್ಮಡು ಬೇತೆ ಬೇತೆ ದೇವರಿತ್ತಂಡಲ್ಲ ಪೂರ ದೇವರಿನ ಉಲಾಯಿ ಒಂಜಿ ದೇವರುಳ್ಳೇರು ಪಂಡಿದು ಎಣ್ಣದು ಆಯಾ ಸಂದರ್ಭಗಳು ಆಯಾ ದೇವರಿನ ಶಕ್ತಿ ಭಕ್ತಿನ ಮಲ್ತೊಂದು ಹಿಂದೂ ಧರ್ಮನ ಸಾರ್ಥಕ್ಯ ಮಲ್ತೊಂದು ನಮ್ಮ ಮಾತ್ರತ್ತು ನಮ್ಮ ಹಿರಿಯಾಕಲೇದ ಬತ್ತಿನ ಜನ ಈ ಸಂಸ್ಕಾರನ ಸಂಸಾರ್ಯಾಯನ ವರಿಪಾವೊಂದು ಸಂಸ್ಕಾರದ ಬಲಡ್ದವರ ಮಿತ್ತದ ಸಂಸ್ಕಾರ ವರಿಪಾವೊಂದು ಬೋಪನಂಚಿನ ಜವಾಬ್ದಾರಿ ನಮ್ಮ ಹಿಂದೂ ಧರ್ಮಡುಂಡು ಅಂಚಿನ ಹಿಂದೂ ಧರ್ಮನು ಸಂಘೇ ಶಕ್ತವು ಕಲಯುಗೆ ಅಂಚಿನ ಧರ್ಮ ಆ ಕಲಿಯುಗೊಟ್ಟು ಸಂಗೋಡ್ದವರ ಶಕ್ತಿ ಉಂಟು ಮಾತ್ರಟ್ಟು ಗೋವಿಂದ ಬಂಡ ಸುಮಾರು ದೂರಕ್ಕೆ ನೋಡು ದೇವರೇ ಪಕ್ಕಗೆ ನೋಡು ಒರಿಯೋರಿ ಗೋವಿಂದ ಬಂಡ ಒಂತೆ ದೂರ ಮಾತ್ರಕ್ಕೆ ನೋಡು ದುಂಬದ ಕಾಲೋಡು ಋಷಿಮುನಿಕುಲಗಳು ಒರಿಯೋರಿ ಪೋದು ತಪಸ್ಸು ಮಲ್ತಂತೇರು ಕಾಡಿಗೆ ಆಂಡ ಇತ್ತೆ ಒರಿಯೋರಿ ಪೋದು ಪಯರ್ಲ ಧೈರ್ಯ ಹೆಜ್ಜಿ ಪೋಂಡೆಲ್ಲ ಕಾಡ್ಲ ಹೆಜ್ಜಿ ಅಂಚಿನ ಪರಿಸ್ಥಿತಿ ಕಲಿಯುಗೊಟ್ಟು ಮಾತೆರ್ಲ ಸೇರ್ದು ಭಗವಂತನ ಆರಾಧನೆ ಮಾಡ್ಕೊಡ್ಗೆ ನಮ್ಮ ಮಲ್ತಿನ ಪುಣ್ಯ ಫಲ ನಂಗೆ ಜೋಕುಲೇ ಬರು ನಮ್ಮ ಎಡ್ಡೆ ಮಲ್ತಾಡ ನಮ್ಮ ಜೋಕುಲ್ಲ ಎಡ್ಡೆ ಅಪ್ಪ
ನಮ್ಮ ಹಾಳು ಮಲ್ತಂದ್ರೆ ನಮ್ಮ ಜೋಕುಲ ಅವೇ ಕಲ್ಪ ದಯಬಂಡು ತುಂಬ ಒಂಜಿ ಕಥೆ ನೆನಪಾಪಣೆ ಅಂಕ ಒಂಜಿ ಸಾಹುಕಾರಿನ ಕುಕ್ಕುದ ತೋಟುಡು ಒರಿ ಕಂಡದ ಕುಕ್ಕು ಬೆಜ್ಜಿ ಒಂದಿತ್ತೆಗೆ ಹುಡುಗಿ ಎಂಕೆಲ್ಲ ಕುಕ್ಕುದ ತೋಟದ ಏರು ಕುಕ್ಕು ಕಂಡು ಒಂಜಿನ ಸಾಹುಕಾರ ದೆಂಗು ತುನಗ ಹುಡುಗಿ ಬತ್ತದ ಮೆಲ್ಲ ಪೆಜ್ಜೊಂದುಲ್ಲೆ ಆ ಹುಡುಗ ಕೈಟ್ ಬತ್ತದು ಸಾಹುಕಾರ ಕೇಂಡರಿಗೆ ಅಂದಯ ಒಂಜಿ ಕುಕ್ಕುಲ ಬೂರ್ನ ಅಂಕಲೆ ತಿಕ್ಕುಜಿ ಪೂರ ಮರಟಿತ್ತಿನ ಕುಕ್ಕುಲ್ನ ಕೆಲವು ತರ್ತದ ಹಾಲು ಮಾಡ್ತಾರೆ ನಿಖಿಲೇನ ಅಂಕಲ ಕುಕ್ಕುದ ಮರತ ಕುಕ್ಕು ಕಂಡುನು ಉಂತು ನಿನ್ನ ಅಮ್ಮೇರಿ ಏತಮಲ್ಲ ಗಣ್ಯ ವ್ಯಕ್ತಿ ನಿನ್ನ ಅಮ್ಮೇರಿ ಏತಮಲ್ಲ ಆತ್ಮ ಒಂಜಿ ಗಣ್ಯ ವ್ಯಕ್ತಿನ ಮಗ್ಯಾದ ನಿಕ್ಕು ಕುಕ್ಕು ಹೊಂಡ್ಯಾರ ನಾಚಿಗೆ ಅಬ್ಜ ನಿನ್ನ ಅಮ್ಮೇರನ ಪುದರ್ನ ಹಾಳು ಮಲ್ಪೋನೈ ನಿಕ್ಕು ಉಂತು ನಿನ್ನ ಅಮ್ಮೇರಡ ಬಣ್ಣದೇ ನಿಕ್ಕ ರಡ್ಡು ಬೇರಿಕೆ ಪೊಲಿಕಾಯಿ ಕೊರ್ಪಾವೆ ಪಂಡದು ಸಾಹುಕಾರರು ಪಂಡೇರಿಗೆ ಅಪ್ಪನಾಗ ಆ ಹುಡುಗಿ ಪಂಡೆ ಈ ಅಮ್ಮೇರಡ ಪಂಡ್ರೆ ಬೋಡುಂದಿಜ್ಜಿ ಈರು ಪಂಡ್ತಿನ ಪೂರ ಅಮ್ಮೇರೆ ಕೇಂದ್ರಂಡು ಮರತ ಮಿತ್ತು ಕುಕ್ಕು ಒಯ್ದೋರ್ಪು ಅಮ್ಮೇರು ಯಾನ್ ಪೆಜ್ಜು ಮಾತ್ರ ಪಂಡೆಗೆ ದಾಯ ಪಂಡೆ ಬಣ್ಣಗ ನಿಖಿಲು ಮಲ್ತಿನ ಈ ಸಂಸ್ಕಾರ ನಿಖಿಲ ಜೋಕಲೇ ಬೋಕ ಬರ್ಪು ಅಮ್ಮೆ ಬಿಡ್ಚಾಂದ ಮಲ್ತು ಈ ಮಲ್ಪರ ಬಲ್ಲಿ ಒಳ್ಳೆಲ್ಲ ಮಲ್ಪು ನೈನೆ ಇಂಚಿನ ಸಂಸ್ಕಾರ ಬಡುಂದಾಣ ಇಂಚಿನ ಸಂಘಟನೆ ಸಾಧ್ಯ ಅಂಚಿನ ಸಂಘಟನೆ ದೊಟ್ಟು ಶಕ್ತಿನ ಬೆಳಗಾವೊಂದು ಆ ಶಕ್ತಿ ದೊಟ್ಟು ಭಕ್ತಿನ ಒರೆಪಾವೊಂದು ಭಕ್ತಿ ದೊಟ್ಟು ಮುಕ್ತಿ ಪೋಪುನಂಚಿನ ಸಾದಿ ಹಿಂದೂ ಧರ್ಮದ ಒಂಜಿ ಶಕ್ತಿ ಅಂಚಿನ ಶಕ್ತಿನ ಮಾತರೊಟ್ಟು ಒಟ್ಟಾದ ಅಂಚಿನ ಅರ್ಚಕಸ್ಯ ಪತೋಬಲ ಶಿಲಾಭವತಿ ಶಂಕರ ಎಪೋಲ ಬೇತಗೊಡ್ಡು ಅಂತೆ ಜನ ಜಾಸ್ತಿ ಆಪುಂಡು ಎತ್ತಿ ಆಪುಂಡು ಹೆಂಗೆ ಸುಮಾರು ಸಾರ್ವಜನಿಕ ಒಬ್ಬರು ಪೋಪೆಯನು ಕೆಲವು ಕೊಡ್ಡು ಒಂಜಿ 50 ಜನ ಎಪ್ಪುನು ಕಮ್ಮಿ ಕೃತ್ಯ ಜಾಸ್ತಿ ಇಪ್ಪುಂಡು ಜನ ಕಮ್ಮಿ ಇಪ್ಪು ಮೂಲಂಚತ್ತು ಎಪೋಲ ಒಂಜೇ ಲಖನೆ ಈ ವಿಷ್ಣು ದೇವಸ್ಥಾನ ಎಪೋಲ ಅಂಚನೆ ಈಶ್ವರ ದೇವಸ್ಥಾನವು ಸೋಮವಾರ ಜನ ಆಪುಂಡು ದುರ್ಗೇನ ದೇವಸ್ಥಾನಗೂ ಶುಕ್ರವಾರ ಅಥವಾ ಮಂಗಳವಾರ ಜನ ಆಪುಂಡು ಆಂಡ್ ವಿಷ್ಣು ಉಡುಪಿಡಿತು ಏಪಲ ಒಂಜೇ ಲಕ್ಕ ಜನ ಅವಂಡ ಕೃಷ್ಣದೇವರಿಗೆ ಮಾತ್ರ ಒಂಜೇ ಲಕ್ಕ ಅಂಜನೆ ಈ ಸತ್ಯನಾರಾಯಣ ದೇವರು ವಿಷ್ಣು ದೇವರು ಮೂಲು ಎಪೋಲ ಒಂಜೇ ಲಕ್ಕ ಏರ್ಲಜ್ಜಿ ತಗ್ಗಲಜ್ಜಿ ಬತ್ತಿನ ಜನ ಭಕ್ತೇರು ಶಾಂತಾಕಾರವಾದ ಶಾಂತಾಕಾರಂ ಭುಜಕ್ಷಯನ ನಮ್ಮ ವಾದೇವೇರನ ಪೂಜೆ ಮಲ್ಪನ ಅವೇ ಶಕ್ತಿ ಭಕ್ತಿ ಅವೇ ಶಕ್ತಿ ನಂಗೆ ಬರ್ಪುಡು ಶಾಂತಗಾರ ಅಂಚಿನ ದೇವರನ ಪೂಜೆ ಮಲ್ಪನ ಶಾಂತಿ ಇಪ್ಪ ಅಂಚಿನ ಶಾಂತಿನ ಒರಿಪಾದು ಅಶಾಂತಿನ ದೂರ ಮಲ್ತದು ಶನಿದೇವರು ಶನ್ನೋ ಇಂದ್ರ ಶನ್ನಸ್ತವ ಸೂರ್ಯ ಆ ಶನಿನ ಮಂತ್ರಣ ಅಂಚನೆ ನಂಗೆ ಶಾಂತಿ ಕೊಡು ಅಂಡಾಯ್ತು ವೇದ ಮಂತ್ರ ಅಂಚನಗ ಶಮಗ್ನಿರಗ್ನಿವಿಕ್ಕರ ಶನ್ನ ಸೂರ್ಯ ನಮ್ಮ ಶರೀರದೊಲೈ ಅಗ್ನಿ ಉಂಡು ಮೇ ಬೆಚ್ಚಾವಡು ನಾನು ಅಗ್ನಿ ಜಂದೆ ಹಾ ಮಲ್ಪನ ಬಾಯಿಡು ಪುಗೆ ಬರ್ಪುಂಡು ಜನ ಅಗ್ನಿ ಉಂಡು ಅರ್ಥ ಅಗ್ನಿ ಏತುಬೋಡ ಆತೆ ಪುಡಚಾಂಡ ತಿಗಲಪುರ ಸೂಬರ್ಯ ಸ್ಮರ್ಪೇರ್ಮ ಕೆಲವೇರು ಎಂಕ ತಿಗಲಪುರ ಸೂಬರ್ಪುಂಡು ಬಂಡ ಅಗ್ನಿ ಏತುಬೋಡ ಆತೆ ಟೈಪಾಡು ಶಮ್ಮ ಅಗ್ನಿ ಅಗ್ನಿ ಶಮವಾಯು ನಮ್ಮ ಗಾಳಿ ಏತುಬೋಡ ಆತೆ ಬಿಡು ದಮ್ಮು ಕೊಡ್ಚಂಡ ದಮ್ಮು ಕೊಟ್ಟು ಉಸಿರಾಟ ಸಮಸ್ಯೆ ಬರೋದು ಏತುಬೋಡ ಆತೆ ಪಾಡು ಶಮ ಅಗ್ನಿ ಅಗ್ನಿವಿಕ್ಕರ ಚೆನ್ನ ಸೂರ್ಯ ನನ್ನ ತಾಪ ಏತುಬೋಡ ಆತೆ ಪಾಡು ಶಂ ವಾಯು ನನ್ನ ಗಾಳಿ ಏತುಬೋಡ ಆತೆ ಪಾಡು ಶಂ ವಾತೋ ವಾ ತಪಸ್ಸಿದಾಹ ಅಂಚನೆ ನೀರು ಶರೀರದೊಲ ನೀರುಂಡು ಅವು ಏತ ಆತೆ ಇಪ್ಪಾಡು ಶರಿಯಾನಂಚನ ರೀತಿನ ನಮ್ಮ ಶರೀರನ ಶಾಂತಿ ಒರಿಪಾವನಂಚನ ದೇವಿಯರ ಪಣ್ಣಗ ಶನಿದೇವರಿಗೆ ಆರಿಗೆ ಒಂಚೂರು ಕೊರ್ಪುನ ಹೆಚ್ಚಿಗೆ ಕಮ್ಮಿ ಅಂಡ ಊಲ ಹಿಡಿದು ಕೆಲವು ಶುರುವಾಪು ಗಾಳಿದ ತೊಂದರೆ ಬರವು ಶಾಂತಿದ ನಂಗೆ ಶರೀರೋಡು ಉಲ್ಲಾಸ ಇದ್ದಿಂದ ಬರಾವು ಮೇಕೈ ಸೂಬರಿಯರ ಯಾವು ಇಂಚಿನ ಪೂರ ಶನಿ ಪ್ರಕೋಪ ಅಂದ ಮಲ್ತ ಅಂಡಲ ಆ ಶನಿದೇವರನ್ನ ಪೀಡಿದವರ ಬರಲ್ಲ ಯಾವು ಅಂಚಿನ ವಾವಂಜಿ ಪೀಡಲ ನಮ್ಮ ಭಕ್ತಜನಕ ಏರೆಗಳ ದಾರ ಬರಲ್ಲಕ ಲೋಕ ಸಮಸ್ತ ಸುಖಿನೋ ಭವಂತು ಸಮಸ್ತ ಲೋಕವುಳ್ಳ ಸುಖನ ತೊಯ್ಪಾವೊಂದು ಈ ಜಾಗದ ಶಕ್ತಿ ಭಕ್ತಿದ ಶಕ್ತಿನ ದೇವರು ಒರಿಪಾವೊಂದು ಮುಕ್ತಿಗೆ ಕಾರಣ ಒಂದು ಭಕ್ತಿಂಚಿದ್ದೆ ಭಕ್ತರೇ ಬೋಡ ಅಂಚಿನ ಶಿಲೆಟ್ಟು ಕಲೆಯಾದ ಕಲೆಗೆ ಬೆಲೆಯಾದ ನಮ್ಮ ಪ್ರಾರ್ಥನೆಗೆ ಭಗವಂತೆ ನೆಲೆಯಾದ ನಿತ್ತು ಬೋಡ ಅಂಚಿನ ಸದ್ಭಕ್ತಿದ್ದವರ ಅಕಲಕಲ ಇಲ್ಲಾಲು ಅಕಲಕಲ ನಮ್ಮನ ದೇವೇರು ಅಕಲಕಲ ನಮ್ಮನ ದೈವೋಲು ಅಕಲೆ ಬೋಡ ಅಂಚಿನ ಪೂರ್ಣವಾಂಚಿನ ಅನುಗ್ರಹ ಶಕ್ತಿ ಇತ್ತು ಮಲ್ತಿಂಚಿತ್ತಿ ಪೂಜೆದ ಸತ್ಪುಣ್ಯ ಬಲನು ಶನಿದೇವರು ಸದ್ಭಕ್ತೇರಿ ಒರಿಪಾದ ಕೊರಡು ಬಣ್ಣ ಮಾತಿರಟ್ಟು ಸೇರಿದ ಭಗವಂತನ ಪ್ರಾರ್ಥನೆ ಮಾಡ್ತಾನೆ ಗೋವಿಂದಾನಿ ಗೋವಿಂದ ಗೋ ಯಾನಿಗಾನಿ ಪಾಪಾನಿ ಜನ್ಮಾಂತೃತಾನಿ ತಾನಿ ತಾನಿ ವಿನಶ್ಯಂತಿ ಪ್ರದಕ್ಷಿಣ್ಯಂ ಪದೇ ಪದೇ ಪಾಪೋಹಂ ಪಾಪಾತ್ಮಾಂ ಭವಂ ತ್ರಾಹಿ ಮಾಂ ಕೃಪಯಾ ದೇವ ಶರಣಗತವತ್ಸಲ ಅನ್ಯತಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯ ಭಾವೇನ ರಕ್ಷ ರಕ್ಷ ಶನೀಶ್ವರ ರಕ್ಷ ರಕ್ಷ ಜನಾರ್ದನ ರಕ್ಷ ರಕ್ಷ ಶನೀಶ್ವರ ರಕ್ಷ ರಕ್ಷ ಜನಾರ್ದನ ರಕ್ಷ ರಕ್ಷ ಶನೀಶ್ವರ ರಕ್ಷ ರಕ್ಷ ಜನಾರ್ದನ ಆವಾಯ ದೇವತಾಭ್ಯೋ ನಮಃ ಪುನಃ ಪೂಜಾಂ ಕರಿಷ್ಯೆ ಧ್ಯಾಯಾಮಿ ಧ್ಯಾನಂ ಸಮರ್ಪಯಾಮಿ ಆವಾಹಯಾಮಿ ಆವಾಹನಂ ಸಮರ್ಪಯಾಮಿ ಪಾದವಾದ್ಯಂ ಸಮರ್ಪಯಾಮಿ ಧೂಪಮಾಗ್ರಾಪಯಾಮಿ ದೀಪಂ ದರ್ಶಯಾಮಿ ನೈವೇದ್ಯಾರ್ತೆ ನಾರಂಗವರಮಃ ನೈವೇದ್ಯಂ ನಿವೇದಯಾಮಿ ಪ್ರಾಣಾಯ ಸ್ವಾಹ ಮಂಗಳ ಗಂಟೆ
यानि कानि च पापानि जन्मान्तराणि जातानि तानि विनश्यन्ति प्रदक्षिण्यं पदे पदे ಮಾತೆರ್ಲ ಯಾಕಡೆ ಸುರುತಲಕನೆ ಕೂಡ ನೀರು ಮುಯಿಸುತ್ತಿತ್ತಲ್ಲೇ ಕೇಶವಾಯ ಸ್ವಾಹ ನಾರಾಯಣಾಯ ಸ್ವಾಹ ಮಾಧವಾಯ ಸ್ವಾಹ ವರ ಮುಗಿಸುತ್ತಿದ್ದು ಕೂಡ ವರ ಮುಗಿಸುತ್ತಿತ್ತಲ್ಲೇ ಓಂ ಕೇಶವಾಯ ಸ್ವಾಹ ಓಂ ನಾರಾಯಣಾಯ ಸ್ವಾಹ ಮಾಧವಾಯ ಸ್ವಾಹ ನನ ತಾರದೆತ್ತಿನ ಪೂ ಬೊಕ್ಕ ಬಚ್ಚಿರ ಬಜ್ಜಿ ಬೊಕ್ಕ ಐಕೊಂಜಿ ಕಾಣಿಕೆ ಚಿಲ್ಲರ ಜರ ಪತ್ತ ನೋಡು ಓಂ ತತ್ಸತ್ಕಾಯೇನ ವಾಚಾ ಮೃಸುಂದ್ರೀರ್ವಾಬುದ್ಧ್ಯಾತ್ಮವಾನುಸ್ವರ ಸ್ವಭಾವಃ ಕರೋಮಿ ಯದ್ಯ ಸಕಲಂ ಪರಸ್ಮಿನಾಡದೊರ್ಪ ಮೆದ್ದಿನ ಆಚರಿತ ಐನಿ ಮಲ್ತಿನಂಜಿನ ಶನೀಶ್ವರ ದೇವರನ್ನ ಏರೇರು ವಾವಾ ಸಂಕಲ್ಪಡು ದೇವರನ್ನ ನೆಡ್ತು ಪೂಜೆ ಮಲ್ತಾರ ನಿಖಲೆ ಮಾತ್ರತ್ ನಿಖಲ್ನ ಇಲ್ಲಾಲು ನಿಖಲ್ನ ಇಲ್ಲಾಲಿಪನ ಊರುಡ ಪರವರುಡಿತನಕಲೆ ಪೂರ ಕ್ಷೇಮ ಶನಿದೇವಿಯರು ಸದಾ ಕುರ್ಪಾದು ಮಿತ್ತುಗಳ ದೇವರನ್ನ ಪೂಜೆ ಕುಲ್ಲುಣಂಜನ ಯೋಗ ಭಾಗ್ಯನ ಸದಾ ಒರಿಪಾದ ಕೊರಡು ಪಂಡು ದೇವರಡ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಾಡ್ತದೆ ನಿಖಲ್ನ ಮನಸ್ಸಂಕಲ್ಪನ ಪೂರ ದೇವರಡ ನೆತ್ತೊಂದು ಐಕ ಮುಗಿಸೊಟ್ಟು ನೀರಿದೆ ತುಂಬಿಡ್ಲೆ ಓಂ ತತ್ ಸತ್ಕಾಯೇನ ವಾಚಾ ಮನಸಂದ್ರೀರ್ವಧ್ಯಾತ್ಮವನುಸ್ವರ ಸ್ವಭಾವ ಕರೋಮಿ ಯದ್ಯ ಸಕಲಂ ಪರಸ್ಮೈ ನಾರಾಯಣಾಯ ಸಮರ್ಪಯಾಮಿ ಅಧ್ಯಯನ ಚರಿತ ಶನಿಶ್ಚರ ಪೂಜಾಕರಣೇನ ಭಗವಾನ್ ಮಂಗಲ್ಯಮೂರ್ತಿ ಶ್ರೀ ಶನಿಶ್ಚರಾಂತರ್ಗತ ಶ್ರೀ ಲಕ್ಷ್ಮೀ ನರಸಿಂಹ ಪ್ರಿಯತಾಂ ಬ್ರಹ್ಮಾರ್ಪಣಂ ಬ್ರಹ್ಮಹವಿ ಬ್ರಹ್ಮಾಗ್ನೌ ಬ್ರಹ್ಮಣಾಹುತಂ ಬ್ರಹ್ಮೈವತೇನ ಗಂತವ್ಯಂ ಬ್ರಹ್ಮಕರ್ಮ ಸಮಾಧಿನಃ ಶ್ರೀಕೃಷ್ಣಾರ್ಪಣ ವಸ್ತು ಆ ಬಚ್ಚಿರ ಬಜ್ಜಿ ಚಿಲ್ಲಾರಿನ ಪಕ್ಕ ಬಟ್ರೆ ಮುಟ್ಟಾವುಡೈನ ಮಾತೆರ್ಲ ಯಾನ್ ಪಂಡ್ಲಕ್ಕನೆ ಪನೋಡು ಓಂ ಅಚ್ಯುತಾಯ ನಮಃ ಅನಂತಾಯ ನಮಃ ಗೋವಿಂದಾಯ ನಮಃ ಅಚ್ಯುತಾಯ ನಮಃ ಅನಂತಾಯ ನಮಃ ಗೋವಿಂದಾಯ ನಮಃ ಅಚ್ಯುತಾಯ ನಮಃ ಅನಂತಾಯ ನಮಃ ಗೋವಿಂದಾಯ ನಮಃ ಚಿಲ್ಲರೆ ಮಾತೆರ್ಲ ಬಚ್ಚಿರ ಬಜ್ಜಿ ಚಿಲ್ಲರೆನು ಬಟ್ರು ತಟ್ಟೆ ಬತ್ತುಂಡು ಇಟ್ಟು ಮಾತೆರ್ಲ ಪಾಟಿ ಎರಡಾಂಡು ಬಳ್ಳಿ ಇದು ಅವೇ ಪನಟ್ರ ಬಳ್ಳಿ ಅದಕ್ಕೆ ಲಕ್ಕುಣ ಅಂತು ನಾನು ಇಲ್ಲ ಲಕ್ಕುಡ ಅಂತೋಡಂದು ದಿನೇಶನ ದಿನೇಶನ ಅಡಿಗೆ ಒಂಜೊಂಜಿ ಸಾಲ್ಟ್ ದಿನೇಶನ ಹಾಕ್ಲಿಲ್ಲ ಎಂಜಿನ ಪಳ್ಳಿ ಅವೇ ಸಾಲು ತಂತ್ರುಳೆ ಶನೀಶ್ವರ ದೇವತಾ ಪೂಜಾರಾಧನೆ ಬ್ರಾಹ್ಮಣಾರಾಧನೆ ಭಗವಾನ್ ಮಂಗಲಮೂರ್ತಿ ಲಕ್ಷ್ಮೀನಾರಾಯಣ ಪ್ರಿಯತಾಂ ತಾಂಬೂಲಂ ಶ್ರೀಧರ್ಮೇನ ಶಾಂತಿ ಅನಂತಮ್ಯಃ ಅತಃ ಶಾಂತಿ ಪ್ರಯಚ್ಛ ಮೇ ಸಂಪೂರ್ಣ ಯೋಗ್ಯತಾ ಬಲದಿ ಯೋಗ್ಯತಾ ಬಲದಿ ತಾಂಬೂಲಂ ಪ್ರೀತಿಕರಂ ಪರಸ್ಮಾತ್ಮಾನೇನ ಅತಃ ಶಾಂತಿ ಪ್ರಯಚ್ಛ ಮೇ ಫಲಗಿಂಚಿತಿ ತಾಂಬೂಲಂ ಶ್ರೀಧರಂ ಭದ್ರಂ ಪ್ರೀತಿಕರಂ ಪರಸ್ಮಾತ್ಮಾನೇನ ಅತಃ ಶಾಂತಿ ಪ್ರಯಚ್ಛ ಮೇ ಆಚರಿತ ವರದಾನೇನ ಸಂಪೂರ್ಣ ಯೋಗ್ಯತಾ ಬಲದಿ ಹಿರಣ್ಯಗರ್ಭಗರ್ಭತ್ತಮೇ ಮಿತೋಹ ಅನಂತಪುಣ್ಯಃ ಹಿರಣ್ಯಗರ್ಭಗರ್ಭತ್ತಮೇ ಮಿತೋಹ ಅನಂತಪುಣ್ಯಃ ಶಾಂತಿಮೇ ಆಚರಿತ ವರದಾನೇನ ಸಂಪೂರ್ಣ ಯೋಗ್ಯತಾ ಬಲದಿದ್ದಿರತ್ತು ತಾಂಬೂಲಂ ಶ್ರೀಧರಂ ಭದ್ರಂ ವಿಷ್ಣು ಪ್ರೀತಿಕರಂ ಪರಂ ಬಲೆ ತಾಂಬೂಲಂ ಶ್ರೀಧರಂ ಭದ್ರಂ ವಿಷ್ಣು ಪ್ರೀತಿಕರಂ ಪರಮಾತ್ಮನೇನ ಅತಃ ಶಾಂತಿಮೇ ಆಚರಿತ ಶನೀಶ್ವರ ದೇವತಾಭ್ಯೋ ಬ್ರಾಹ್ಮಣಾರಾಧನೆಯ ಫಲದಾನೇನ ಸಂಪೂರ್ಣ ಯೋಗ್ಯತಾ ಫಲಸಿದ್ಧಿರಸ್ತು ತಾಂಬೂಲಂ ಶ್ರೀಧರಂ ಭದ್ರಂ ವಿಷ್ಣು ಪ್ರೀತಿಕರಂ ಪರಮಾತ್ಮನೇನ ಅತಃ ಶಾಂತಿ ಪ್ರಯಚ್ಛ ಮೇ ಆಚರಿತ ಫಲದಾನೇನ ಸಂಪೂರ್ಣ ಬ್ರಾಹ್ಮಣಾರಾಧನೆಯ ಸಂಪೂರ್ಣ ಯೋಗ್ಯತಾ ಫಲಸಿದ್ಧಿರಸ್ತು ಹಿರಣ್ಯಗರ್ಭಗರ್ಭತ್ತಮೇ ಅನಂತಪುಣ್ಯಃ ಅತಃ ಶಾಂತಿ ಪ್ರಯಚ್ಛ ಮೇ ತಾಂಬೂಲಂ ಶ್ರೀಧರಂ ಭದ್ರಂ ತಾಂಬೂಲಂ ಶ್ರೀಧರಂ ಭದ್ರಂ
ताम्बूलं श्रीधरं भद्रं विष्णुप्रीतिकरं ब्रह्मस्मादुदानेन अतः शान्तिं प्रयच्छ मे आचरिता सम्पूर्ण ब्राह्मणाराध्येन सम्पूर्णयोग्यताफलसिद्धिरस्तु भ्रमन्तु योग्यताफलसिद्धिरस्तु ब्रह्मार्पणं ब्रह्मकर्मकमादिना तत्सर्वं ब्रह्मार्पणं भवतु ताम्बूलं श्रीधरं भद्रं विष्णुप्रीतिकरं ब्रह्मस्मादुदानेन अतः शान्तिं प्रयच्छ मे आचरिता सत्यनारायण सन्निधौ शनीश्वर देवता पूजा आराधनेन ब्राह्मणाराधनेन योग्यता फलसिद्धिरस्तु ताम्बूलं श्रीधरं भद्रं विष्णुप्रीतिकरं तस्मात्दानेन ब्रह्माचार्य आराधने पूर्ण योग्यता फलसिद्धिरस्तु योग्यता ब्रह्मचारी विशेष संपूर्ण योग्यता ताम्बूलं श्रीधरं भद्रं विष्णुप्रीतिकरं ब्रह्मस्मादुदानेन अतः शान्तिं प्रयच्छ मे आचरितां वरदानेन सम्पूर्ण ब्राह्मणाराधने सम्पूर्ण योग्यता फलसिद्धिरस्तु हिरण्यगर्भोत्तमेन्दोहानन्दपुण्यः अतः शान्तिं प्रयच्छ मे आचरिता शनीश्वर पूजा आराधने संपूर्ण योग्यता फलसिद्धिरस्तु ब्रुवन्तो मया न कृतेन पुण्यवान् भवः ಒಳ್ಳೆ ದಕ್ಷಿಣ ತಗೊಳ್ಳಿ ಶನೇಶ್ವರ ದೇವರನ್ನ ಪೂಜೆ ಮಾಡ್ತೀನಿ ಘಟನೆಗಳ ಮತ ಬಲೆ ಘಟನೆಗಳ ಮಾತ್ರ ದಾನ ದಕ್ಷಿಣೆ ಕೊಡ್ತಾಯಿತ್ತು ಸಂಪೂರ್ಣ ಫಲದ ಹೂವೇ ಪೂಜೆ ಅವನು ಪೂಜೆ ಭಟ್ಟಣಗಳಿಗೆ ಬಂದು ದಾನ ದಕ್ಷಿಣೆ ಕೊಡ್ತಾಯಿತ್ತು ಒಂದೇ ರೀತಿ ಇದೆ ದೇವರನ್ನಾಗಿ ಭಟ್ಟಣಗಳಿಗೆ ಬಟ್ ದೇವರು ಅಲ್ಪ ಒಂದೇ ತೂಗ್ತಾರೆ ಅರ್ಥ ಚಿತ್ರನಪ್ಪ ಪೂಜೆ ಭಟ್ಟಣಗಳಿಗೆ ಮಾತ್ರ ದಾನ ದಕ್ಷಿಣೆ ಕೊಡ್ತು ಆ ಪೂಜೆದ ಸಂಪೂರ್ಣ ಫಲ ಸಮಸ್ತ ಜನ 10 ಜನ ಬಂದು ಸಮಸ್ತ ಬಣ್ಣದ ಆ ಸಪ್ತಮದ ಪೂಜೆ ಶನೀಶ್ವರ ಪೂಜೆ ಮಾಡ್ಕೊಂಡು ವಿಶೇಷ ನಮ್ಮ ಪೂಜೆ ಮಾಡೋದು ಅರ್ಥಕ್ಕೆ ಆ 10 ಜನ ಬಂದಿದ್ದಾರೆ ನನಗೆ ಆಶೀರ್ವಾದ ಅದೇ ಪ್ರಕಾರ ಭಕ್ತನ ಆಶೀರ್ವಾದ ಎಲ್ಲೆಡೆ ನನ್ನ ಎಲ್ಲೆಡೆ ಕೆಲಸ ಮಾಡ್ತಾರೆ ಇವಾಗ ಬಾರಿ ಹಿಂದೆ ಇರಬಾರ್ದು ब्रह्मार्पणं ब्रह्मावेदनन्तरं ब्रह्मकर्मकमादिना तत्सर्वं ब्रह्मार्पणं भवतु यथा निश्चितकाले यथा निश्चिते लक्ष्मीसहितसत्यनारायण सन्तो तथा शनीश्वरदेवर पूजाराधनेन निषिद्धकाले यथा शनीश्वरदेवता पूजा आराधनेन ब्राह्मणाराधनेन सम्पूर्णयोग्यता फलसिद्धिरस्तु ब्रुवन्तो योग्यता फलसिद्धिरस्तु सर्वं ब्रह्मार्पणं संपूर्ण योग्यता संपूर्ण शनीश्वर देवता अनुग्रहादिर्गतं संपूर्ण योग्यता फलसिद्धिर्भवन्तो ब्रुवन्तो योग्यता फलसिद्धिरस्तु ब्रह्मार्पणं भवतु ಅಲ್ಲೇ ಗುರ್ಕರಿ ಗೊತ್ತೇ ಗೊತ್ತು ಹಾಂ ಮತ್ತೆ ನಮಸ್ತೆ ನಮಸ್ತೆ ಹೌದಲ್ಲ ಯಾವ್ದು ಕಟ್ಟುಕೊಳ್ಳಿ ಮಾತೇನ ಬಂದು ಎಲ್ಲ
बुद्धिमतां वरिष्ठं वातात्मजं वानर नमामि बुद्धिर्बलं यशोधैर्यं यत्त्वमरोगता ಹಲೋ ಅಲ್ಪ ಪರಶುರಾಮ ಕುಣಿತ ಭಜನ ಮಂಡಳಿದ ಜೋಕ್ಲೇಡ್ದು ಕುಣಿತ ಭಜನೆ ಪ್ರಾರಂಭ ರಂಡು ದಯದಿದ್ದು ಮತ ಘಟಕದ ಜೋಕುಲು ಅಲ್ಪ ತಯಾರಾವಡು ವಿನಂತಿ ಸಂಬಂಧಲ್ಲ. ಭಕ್ತವರ ಬಲಧಾಮ ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ನಿರ್ಭಯತ್ವ ಆರೋಗ್ಯ ಕರುಣಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ವಾಕ್ಪಟು हल
ರಾಮ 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 ಜಯ ರಾಮ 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 ರಾಮ. ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಬಂದ ಕೃಷ್ಣ ಬಂದ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ದೇವ ಬಂದ ನೋಡೆ ದೇವತಾ ವಾದ್ಯಗಳಿಂದ ಬಂದ ನೋಡೆ ಗೋವಮೇವ ನೀವ ದೇವ ಬಂದ ನೋಡೆ ದೇವತಾ ವಾದ್ಯಗಳಿಂದ ಬಂದ ನೋಡೆ ಕೃಷ್ಣ ಕೃಷ್ಣ ಹರೇ ಕೃಷ್ಣ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಬಂದ ಕೃಷ್ಣ ಆಹಾ ಬಂದ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ
ಬಂದ ನೋಡೆ ತಾಪಲೋಪ ಲಾಪಟೋಪ ಬಂದ ನೋಡೆ ತಾಪಕೋಪ ಗೋಪರೂಪ ಬಂದ ನೋಡೆ ತಾಪಲೋಪ ಲಾಪಟೋಪ ಬಂದ ನೋಡೆ ಕೃಷ್ಣ ಕೃಷ್ಣ ಹರೇ ಕೃಷ್ಣ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಬಂದ ಕೃಷ್ಣ ಆಹಾ ಬಂದ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಸೂಸುತ್ತ ಬಂದ ನೋಡೆ ವಾಸುದೇವ ಬಿಡಲಾತ ಬಂದ ನೋಡೆ ಆಸುರ ಸುಖ ಸೂಸುತ್ತ ಬಂದ ನೋಡೆ ವಾಸುದೇವ ಬಿಡಲಾತ ಬಂದ ನೋಡೆ ಕೃಷ್ಣ ಕೃಷ್ಣ ಹರೇ ಕೃಷ್ಣ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಬಂದ ಕೃಷ್ಣ ಬಂದ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ ಬಂದ ಕೃಷ್ಣ ಆಹಾ ಬಂದ ಕೃಷ್ಣ ಬಂದ ಕೃಷ್ಣ ಚಂದದಿಂದ ಬಂದ ನೋಡೆ ಗೋಪವೃಂದದಿ ಆನಂದಿಸುತ್ತ ಬಂದ ನೋಡೆ मनोजवं मारुततुल्यवेगम् जितेन्द्रियं बुद्धिमतां वरिष्ठम् वातात्मजं वानरयूथमुख्यं श्रीरामदूतम्
ವಿರೋಧಿಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಪವನ ಪುತ್ರ ಹನುಮಾನ್ ಕಿ ಜೈ. ಆಂಜನೇಯ ಬಲ ಭೀಮ ಭಕ್ತವರ ಅತುಲಿತ ಬಲಧಾಮ. ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಪವನ ಪುತ್ರ ಹನುಮಾನ್ ಕಿ ಜೈ. ಜೈ ಹನುಮಾನ್ ಜೈ ಪವಮಾನ್. ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ನಿರ್ಭಯತ್ವ ಆರೋಗ್ಯ ಕರುಣಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ವಾಕ್ಪಟುತ್ವ ಹರಿಸ್ಮರಣೆ ಕರುಣಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸೋ. ನಿರ್ಭಯತ್ವ ಆರೋಗ್ಯ ಕರುಣಿಸೋ. ವಾಕ್ಪಟುತ್ವ ಹರಿಸ್ಮರಣೆ ಕರುಣಿಸೋ. ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಪವನ ಪುತ್ರ ಹನುಮಾನ್ ಕಿ ಜೈ. ಜೈ ಆಂಜನೇಯ ಬಲ ಭೀಮ ಭಕ್ತವರ ತುಳಿತ ಬಲಧಾಮ. ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಪವನ ಪುತ್ರ ಹನುಮಾನ್ ಕಿ ಜೈ. ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್. ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್. ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್. ರಾಮಾಯಣದ ಕಥೆಯೊಳು ಬಂದು ಕೂಡು. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್. ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್. ರಾಮಾಯಣದ ಕಥೆಯೊಳು ಬಂದು ಕೂಡು. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ದಾಸ ಕೇಶವನುತ ಮಾರುತಿ ಹನುಮ. ಹನುಮಂತ ಗುಣವಂತ ಮಾರುತಿರಾಯ ಹನುಮಂತ. ದಾಸ ಕೇಶವನುತ ಮಾರುತಿ ಹನುಮ. ದಾಸಾಗ್ರೇಸರ ಜೈ ಬಲ ಭೀಮ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಪವನ ಪುತ್ರ ಹನುಮಾನ್ ಕಿ ಜೈ. ಆಂಜನೇಯ ಜೈ ಬಲ ಭೀಮ ಜೈ ಭಕ್ತವರ ಅತುಲಿತ ಬಲಧಾಮ. ಜೈ ಹನುಮಂತ ಜೈ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ಆಂಜನೇಯ ಜೈ ಬಲ ಭೀಮ ಜೈ ಭಕ್ತವರ ಅತುಲಿತ ಬಲಧಾಮ. ಜೈ ಹನುಮಂತ ಜೈ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. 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 ಪವನ ಪುತ್ರ ಹನುಮಾನ್ ಕಿ ಜೈ. ರಾಘವೇಂದ್ರ ತೀರ್ಥನೀತ ರಾಜಿಸುವಾತ. ರಾಘವೇಂದ್ರ ತೀರ್ಥನೀತ ರಾಜಿಸುವಾತ. ಪಾಪೌಘಗಳೆಲ್ಲವ ನುಡಿಸಿ ಪುಣ್ಯಗಳಿವಾತ. ಪಾಪೌಘಗಳೆಲ್ಲವ ನುಡಿಸಿ ಪುಣ್ಯಗಳಿವಾತ. ರಾಘವೇಂದ್ರ ರಾಘವೇಂದ್ರ ರಾಘವೇಂದ್ರ
ಬಣ್ಣದಿಂದ ಬಗಳ ಬೋಧಿಸುತ್ತ ಬಗಳ ಸಣ್ಣ ದೊಡ್ಡ ಭೀಷ್ಟಗಳ ಸಾಧಿಸುವಾತ ಬಣ್ಣ ಬಣ್ಣದಿಂದ ಬಗಳ ಬೋಧಿಸುತ್ತ ಬಗಳ ಸಣ್ಣ ದೊಡ್ಡ ಭೀಷ್ಟಗಳ ಸಾಧಿಸುವಾತ ಪುಣ್ಯವಂತರಿಂದ ಮಗು ಪೂಜೆಗೊಂಬಾತ ಪುಣ್ಯವಂತರಿಂದ ಮಗು ಪೂಜೆಗೊಂಬಾತ ನಮಗೆ ಕಣ್ಣ ಹಬ್ಬವಾಗುವಂತೆ ಕಾಣಿಸುವಾತ ನಮಗೆ ಕಣ್ಣ ಹಬ್ಬವಾಗುವಂತೆ ಕಾಣಿಸುವಾತ ರಾಘವೇಂದ್ರ ತೀರ್ಥನೀತ ರಾಜಿಸುವಾತ ಪಾಪೌಘಗಳೆಲ್ಲವ ನುಡಿಸಿ ಪುಣ್ಯಗಳಿವಾತ ರಾಘವೇಂದ್ರ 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 ಪಾಹಿ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ರಾಘವೇಂದ್ರ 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 ಪಾಹಿ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ಕಾಮಕ್ರೋಧಾದಿಗಳನ್ನ ಕಾಲಿಲೊದ್ದಾತ ಈತ ವ್ಯೋಮಕೇಶನಂತ ನಾಲ್ಕು ವೇದ ಪ್ರಖ್ಯಾತ ಕಾಮಕ್ರೋಧಾದಿಗಳನ್ನ ಕಾಲಿಲೊದ್ದಾತ ಈತ ವ್ಯೋಮಕೇಶನಂತ ನಾಲ್ಕು ವೇದ ಪ್ರಖ್ಯಾತ ಭೂಮಿಯೊಳ್ಳು ದುರ್ವಾದಿಗಳನ್ನ ಭೂರಿಗೆದ್ದಾತ ಭೂಮಿಯೊಳ್ಳು ದುರ್ವಾದಿಗಳನ್ನ ಭೂರಿಗೆದ್ದಾತ ಯೋಗೀಂದ್ರ ತೀರ್ಥರೇ ಶಿಷ್ಯನೆಂದಾತ ಶ್ರೀಮದ್ ಯೋಗೀಂದ್ರ ತೀರ್ಥರೇ ಶಿಷ್ಯನೆಂದಾತ ರಾಘವೇಂದ್ರ ತೀರ್ಥ ನೀತ ರಾಜಿಸುವಾತ ಪಾಪೌಘಗಳೆಲ್ಲವ ನುಡಿಸಿ ಪುಣ್ಯಗಳಿವಾತ ರಾಘವೇಂದ್ರ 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 ಪಾಹಿ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ರಾಘವೇಂದ್ರ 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 ಪಾಹಿ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ಸಿದ್ಧ ವಿದ್ಯೆಗಳಲ್ಲಿ ಬಹು ಪ್ರಸಿದ್ಧನಾದಾತ ನಮ್ಮ ಮಧ್ವಶಾಸ್ತ್ರಗಳನ್ನೇ ಮಾಡಿಕೊಟ್ಟಾತ ಸಿದ್ಧ ವಿದ್ಯೆಗಳಲ್ಲಿ ಬಹು ಪ್ರಸಿದ್ಧನಾದಾತ ನಮ್ಮ ಮಧ್ವಶಾಸ್ತ್ರಗಳನ್ನೇ ಮಾಡಿಕೊಟ್ಟಾತ ಮಧ್ವೇಶ ವಿಠಲನ ಧ್ಯಾನದಲ್ಲಿದ್ದಾತ ಮಧ್ವೇಶ ವಿಠಲನ ಧ್ಯಾನದಲ್ಲಿದ್ದಾತ ತುಂಗಭದ್ರಾ ತೀರದಲ್ಲಿ ತಾನು ವಾಸವಾದಾತ ತುಂಗಭದ್ರಾ ತೀರದಲ್ಲಿ ತಾನು ವಾಸವಾದಾತ ರಾಘವೇಂದ್ರ ತೀರ್ಥ ನೀತ ರಾಜಿಸುವಾತ ಪಾಪೌಘಗಳೆಲ್ಲವ ನುಡಿಸಿ ಪುಣ್ಯಗಳಿವಾತ ರಾಘವೇಂದ್ರ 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 ಪಾಹಿ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ರಾಘವೇಂದ್ರ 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 ಪಾಹಿ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ ರಾಘವೇಂದ್ರ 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 ರಕ್ಷ ಮಾಂ
ದೇವರತ್ತಗ ಕಂಡು ರಕ್ಕಸಾರಿ ಭೂವರಾಗ ದೇವರತ್ತಗ ರಕ್ಕಸಾನ ಕರ್ದು ಭೂಮಿ ದತ್ತಿ ನೇರಗ ರಕ್ಕಸಾರಿ ಭೂವರಾಗ ದೇವರತ್ತಗ ಕಂಡು ಶೂರ ನಾರಸಿಂಹ ರತ್ತಗ ಕರ್ಲಮಾಲ ಕಂಠನಟ ಧರತಿ ನೇರಗ ಮರ್ಲದಾನಿ ಶೂರ ನಾರಸಿಂಹ ರತ್ತಗ ಕಂಡು ಚಕ್ರವರ್ತಿ ಬಲಿಟ ಭೂಮಿ ನೆಟ್ಟ ನೇರಗ ಚಕ್ರಧಾರಿ ಅದಿತಿ ಪುತ್ರ ವಾಮನೆತ್ತಗ ಚಕ್ರವರ್ತಿ ಬಲಿಟ ಭೂಮಿ ನಟ್ಟ ನೇರಗ ಚಕ್ರಧಾರಿ ಅದಿತಿ ಪುತ್ರ ವಾಮನೆತ್ತಗ ಕಂಡು ಕ್ಷತ್ರಿಯರನ್ನು ಬಾಳ ಸರ್ತಿ ಕೆರ್ತಿ ನೇರುಗ ಸತ್ಯ ಪಂಪ ಕೆಳ್ಳ ಪರಶುರಾಮ ರತ್ತಗ ಕ್ಷತ್ರಿಯರನ್ನು ಬಾಳ ಸರ್ತಿ ಕೆರ್ತಿ ನೇರುಗ ಸತ್ಯ ಪಂಪ ಕೆಳ್ಳ ಪರಶುರಾಮ ರತ್ತಗ ಕಂಡು ಉಪ್ಪು ನೀರ ಕಡಲ ಕಟ್ಟೆ ಕಟ್ಟಿ ನೇರ್ಗ ಸರ್ಪಶಾಹಿ ಪಂಪೆ ರಾಮದೇವರತ್ತಗ ಉಪ್ಪು ನೀರ ಕಡಲ ಕಟ್ಟೆ ಕಟ್ಟಿ ನೇರ್ಗ ಸರ್ಪಶಾಹಿ ಪಂಪೆ ರಾಮದೇವರತ್ತಗ ಕಂಡು
हेलो ಸಂಘಟನೆದ ಸರ್ವೆರ್ಲ ಅಂಚನೆ ಅತಿಥಿ ಗಣ್ಯರ್ಲ ಶಿವಾಜಿ ಪ್ರತಿಮೆಗೆ ಮಾಲಾರ್ಪಣೆಗೆ ಅಲ್ಪ ಫಿದರೊಡೊಂದು ವಿನಂತಿ ಸಾವನಲ್ಲ ಅಲ್ಪ ಶಿವಾಜಿ ಪ್ರತಿಮೆಗೆ ಮಾಲಾರ್ಪಣೆ ಮಲ್ಪರೆ ಮಾತ ಸಂಘಟನೆದ ಮಾತ ಸದಸ್ಯರನ್ನಾಗಲಿ ಬತ್ತರಿಂಚಿನ ಮಾತ ಗಣ್ಯರಲ್ಲಿ ಪೋಡೋಣ ಅಲ್ಪ ವಿನಂತಿ ಸಾವನಲ್ಲ Hal, check. Hal, check. Hal, check. Hal. Hal, check. Hal. Hal, check. Hello. Hello, Mexico. Hello. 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 Hello, Mexico. Hello. Hello. Hello, Mexico. Hello. Hello. जय श्री राम।
ಶ್ರೀ ಸತ್ಯನಾರಾಯಣ ದೇವಸ್ಥಾನ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಮಾತೃಶಕ್ತಿ ದುರ್ಗಾವಾಹಿನಿ ಪರಶುರಾಮ ಘಟಕ ಬೋರುಗುಡ್ಡೆ ಮೂಡುಬಿದ್ರಿ ಪ್ರಖಂಡ ಅಂಚನೆ ಪರಶುರಾಮ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಬೋರುಗುಡ್ಡೆದ ಆಶ್ರಯ ನಡಪಂಚಿನ 1ನೇ ವರ್ಷದ ಸಾಮೂಹಿಕ ಶ್ರೀ ಶನೀಶ್ವರ ಪೂಜೆ ಮತ್ತಿಂಚಿನ ಮಾತ ಭಕ್ತಾಭಿಮಾನಿಗಳನ್ನ ತುಂಬತ್ತಲ್ಲಿ ತಂದು ಇತ್ತ ಧರ್ಮಸಭೆತ ಪೊರ್ತು ಸಾಮೂಹಿಕ ಶನೀಶ್ವರ ಪೂಜೆದ ಅಂಗವಾದ ಇತ್ತೆ ಧರ್ಮಸಭೆ ನಡಪವನ ಪೊರ್ತು ಧರ್ಮಸಭೆತ ಗುರುಕರ್ಮೇನ ವಹಿಸಿಕೊಂಡೊಳ್ಳೆರು ಶ್ರೀಯುತ ರಮೇಶ್ ಮೂಡು ಮನೆ ಕಾರ್ಯದರ್ಶಿಗಳು ಶ್ರೀ ಸತ್ಯನಾರಾಯಣ ದೇವಸ್ಥಾನ ಬೋರುಗುಡ್ಡೆ ಮತ್ತಿಂಚಿ ಮಾತ ಭಕ್ತರಿಗೆಲ್ಲ ಒಂಜಾತ್ ಧರ್ಮಾಭಿಮಾನದ ಬಗ್ಗೆ ಪಾತ್ರಕತೆ ಪಾತ್ರರುಳ್ಳೇರು ಶ್ರೀಯುತ ಕಲ್ಲಡ್ಕ ಪ್ರಭಾಕರ್ ಭಟ್ರು ಕಾರ್ಯಕಾರಿಣಿ ಸದಸ್ಯರು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ದಕ್ಷಿಣ ಪ್ರಾಂತ ಮಲ್ಲಬಿನಿರಾದ ನಮ್ಮೊಟ್ಟು ಗ್ಲೇಸ್ ಚಾವಡ್ಡ ಪಾಲ್ಪಡೆಯರುಳ್ಳೇರು ಶ್ರೀಯುತ ರವೀಂದ್ರ ಶೆಟ್ಟಿ ರಾಜ್ಯಾಧ್ಯಕ್ಷರು ಕರ್ನಾಟಕ ಫೆಡರೇಷನ್ ಆಫ್ ಕರ್ನಾಟಕ ಕ್ವಾರಿ ಸ್ಟೋನ್ ಕ್ರಸರ್ ಓನರ್ ಅಸೋಸಿಯೇಷನ್ ಅಂಚನೆ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾಧ್ಯಕ್ಷರು ಶ್ರೀಯುತ ಸುದರ್ಶನ್ ಎಂ ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ ಕುಡ್ಲ ವಿಭಾಗದ ಕಾರ್ಯಾಂತರು ಶ್ರೀಯುತ ದೇವಿಪ್ರಸಾದ್ ಶೆಟ್ರು ನಲಿಕಾರು ಗ್ರಾಮ ಪಂಚಾಯತ ಗೌರವಾನ್ವಿತ ಅಧ್ಯಕ್ಷರು ಶ್ರೀಯುತ ಉದಯ ಪೂಜಾರ್ಲು ಅಂಚನೆ ಬೆದ್ರ ಪ್ರಖಂಡ ಬಜರಂಗ ದಳದ ಸಂಯೋಜಕರು ಶ್ರೀಯುತ ಅಭಿಲಾಷ್ ಅರ್ಜುನಾಪುರ ಬೆದ್ರ ಪ್ರಖಂಡ ದುರ್ಗಾವಾಹಿನಿ ಸಂಯೋಜಕಿ ಶ್ರೀಮತಿ ರಂಜಿನಿ ಅಂಚನೆ ಪರಶುರಾಮ ಘಟಕದ ಸಂಚಾಲಕರು ಶ್ರೀಯುತ ದಿನೇಶ್ ವಿಶ್ವ ಹಿಂದೂ ಪರಿಷತ್ನ ಸಂಚಾಲಕರು ಹರೀಶ್ ಪಂಜ ಅಂಚನೆ ದುರ್ಗಾವಾಹಿನಿ ಸಂಚಾಲಕರು ಶ್ರೀಮತಿ ಲತಾ ಮಕ್ಕಳ ಮಾತ ಬೆಣ್ಣರೆಲ್ಲ ಮಿತ್ತ ವೇದಿಕೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪಡು ಪಡೆದು ನಮ್ಮ ಸಂಘಟನೆಯ ಸರ್ವ ಸದಸ್ಯರೆಲ್ಲ ವಿನಂತಿ ಮಾಡ್ತಂದುಲ್ಲ. ಅಂಚನೆ ಘಟಕದ ಸಂಚಾಲಕರು ಶ್ರೀಯುತ ದಿನೇಶ್ ವಿಶ್ವ ಹಿಂದೂ ಪರಿಷತ್ ಸಂಚಾಲಕರು ಶ್ರೀಯುತ ಹರೀಶ್ ಪಂಜಾ ದುರ್ಗಾವಾಹಿನಿ ಸಂಚಾಲಕಿ ಶ್ರೀಮತಿ ಲತಾ ಮಗುಲ ಮಿತ್ತ ವೇದಿಕೆ ಗೌರವ ಈ ಪೊರ್ತರು ವಿನಂತಿ ಸಾವುದಿಲ್ಲ. ಆತ್ಮೀಯರೇ, ಸರ್ವರೆಲ್ಲ ಕಾಪುನ ಶ್ರೀ ಸತ್ಯನಾರಾಯಣ ದೇವರನ್ನ ಪಾದ ತಲೊಟ್ಟು ಕಾಲ ಕಾಲ ಬರ್ಸ ಸೆಲೆ ಬುಲೆ ಕೊರೊಂದು ಕಾತೊಂದು ಬತ್ತರಂಚಿನ ನಮ್ಮನ್ನ ನಂಬಿನಂಚಿನ ಕೋಡಿ ದೈವ ಅಪ್ಪಿನ ಆಶೀರ್ವಾದವನ್ನು ಪಡೆಯಬಂದು ಮೂಲ ಉಂಡು ಮಲ್ತು ನಮ್ಮ ಆರಾಧನೆ ಮಲ್ತೋದು ಬತ್ತರಂಚಿನ ಶನಿ ಪರಮಾತ್ಮ ದೇವರನ್ನ ಅನುಗ್ರಹಟ್ಟು 1ನೇ ವರ್ಷದ ಸಾಮೂಹಿಕ ಶನಿ ಪೂಜೆದ ಈ ಒಂಜಿ ಧರ್ಮಸಭೆಯನ್ನು ಶುರು ಮಲ್ಪಡದುಂಬು ಸಕಲ ವಿಘ್ನಗಳ ತಟರಾಪವನಂಚಿನ ಮಹಾಗಣಪತಿ ದೇವರಿಗೆ ಅರಿತಾರೈದ ಸುತ್ತಿಗೆನದಿ ಒಂದು ಒವೇ ರೀತಿಯ ವಿಘ್ನ ಬರದ ಲೆಕ್ಕ ಕಾಪೊಂದು ನಟ್ಟೊಂಡ ನನ್ನ ತುಂಬತ್ತ ಧರ್ಮಸಭೆಟ್ಟು ದೇವರಿನ ಸುಗಿತ್ತು ಪ್ರಾರ್ಥನೆ ಮಲ್ಪರಲೇರು ಪರಶುರಾಮ ಭಜನಾ ಮಂಡಳಿದ ಸದಸ್ಯರ ನಕಲು ಇತ್ತೆ ದೇವರನ್ನ ಸುಗಿಪ್ಪು ಪರಶುರಾಮ ಭಜನಾ ಮಂಡಳಿದ ಸದಸ್ಯರಿರ್ತಾರೆ. ಶರಣ ವಿಧಾನ
ಸೋಲ್ಮೆಲು ಪರಶುರಾಮ ಭಜನಾ ಮಂಡಳಿದ ಸದಸ್ಯರನಕ್ಲೆಗೆ ಬಂದುಲೆ ಆಚಾರ ವಿಚಾರ ಇತ್ತಂದಂಡ ಉವೇರ್ತಿದ ಒಂಜಿ ಕಟ್ಟುಕಟ್ಟಲ ಇತ್ತಂದಂಡ ಅವು ನಮ್ಮ ಧರ್ಮೋಡು ಇಲ್ಲ ಗೊರಿ ಬಿನ್ನೆ ಬತ್ತಂದಂಡ ಆಯ್ಗ ನೀರಾಪೇರ ಕೊರ್ದು ಎತ್ಕೊಂಡು ನಾವು ನಮ್ಮ ಧರ್ಮ ಅಂಚನೆ ಲೇಸೊಂದು ಪಂಡಿ ಬಕ್ಕ ಲೇಸಿಗೆ ಉರಿ ಬಿನ್ನನ್ನು ಲೆತ್ತಂದಂಡ ಆ ಬಿನ್ನಗ ಶಾಲಾ ಪುರ್ಪನ ಕೊರ್ದು ಮನದಿಗೆ ಮಲ್ಪನವು ನಮ್ಮ ಧರ್ಮ ಇತ್ತ ನಮ್ಮ ಲೆತ್ತೆ ಉಪ್ಪುಗೆ ಒಕ್ಕೊಂದು ಬತ್ತದ ಇನಿ ಕೊರಿಯಂಚಿನ ಆಸನಡು ಆಸನರಾತನಂಚಿನ ಮಾತಾ ಬಿನ್ನೆರೆಲ್ಲ ಮೊಕ್ಕಿಡು ಎತ್ಕೊಂಡ್ರಲ್ಲೇರು ಶ್ರೀಯುತ ಪ್ರಭಾಕರ್ ಬೋರ್ಗುಡ್ಡೆ ಮೇರು ಹರಿ ಓಂ ಸುರುಕಾದ ವಿಠಲ ಸೋಮನಾಥ ದೇವರಿಗೆ ಅಡ್ಡಬುರೊಂದು ಗ್ರಾಮ ದೈವಲು ఆయన ಬ್ರಹ್ಮ ವೈದ್ಯರ್ಲೆಗ್ ಅಂಚನೆ ಕುಕಿನಂದ ಕೊಡಮಂದಾಗ ಅಡ್ಡಬುರೊಂದು ಕೋಡಿ ದೈವ ಚಾಮುಂಡಿ ದೈವದ ಪಾದನ ಬತ್ತೊಂದು ಅಂಚನೆ ನೆಲ್ಲಿಕಾರು ಬಸ್ತಿದ ಪದ್ಮಾವತಿ ಅಮ್ಮಗೆ ತರೆದಗ್ಗ ಒಂದು ಈ ಕ್ಷೇತ್ರೋಡು ಪ್ರಧಾನ ಅಧಿಪತಿ అయిన ಸತ್ಯನಾರಾಯಣ ದೇವರಿಗೆ ತರೆದಗ್ಗ ಒಂದು ಅಂಚನೆ ಶನೀಶ್ವರ ದೇವರನ ಆಶೀರ್ವಾದ ಪಡೆಯೊಂದು ಈ ಜಾಗಡ ನಡತೊಂದು ಬತ್ತನಂಚಿನ ಮಾತ ಆರಾಧ್ಯ ದೇವರನಕಲ್ನ ಆಶೀರ್ವಾದನ ಪಡೆಯೊಂದು ಸೇವಾ ಸಂಸ್ಕಾರ ಸುರಕ್ಷಾ ಅಂತ ಪನ್ಪುನ ಈ ಮೂಜಿ ಮಾರ್ಗಡು ಐನ ಎಡ್ಮ ರಡ್ಡು ಸಾರತ್ತ ರಡ್ಡನೇ ಸ್ವೀಡ್ ಆನಿದ ತಾಲೂಕು ಸಂಚಾಲಕರ అయిన ಸುದರ್ಶನ್ ಮೂಡಬಿದ್ರೆ ಮೇರ್ನ ಪ್ರಖಂಡದ ಜವಾಬ್ದಾರಿದ ಉಪಸ್ಥಿತಿಡು ಮುಲ್ಪದ ಘಟಕದ ಸಂಚಾಲಕರ అయినంచిన ಕೋರಿಯರ್ ಶೇಖರ್ ಪೂಜಾರ್ನ ನೇತೃತ್ವದೋಡು ಸುಮಾರು ಒಂದು ಆ ಕಾಲೋಡು 40 ಜನತ ಕಾರ್ಯಕರ್ತರನ್ನ ಪಟ್ಟಣದಿ ಒಂದು ಆನೆಡ್ದು ಇನ್ವೇರು ಮುಟ್ಟಲ್ಲ ಐದ ಬೊಕ್ಕ ಅಂಜೋ ಇತ್ತಿನ ಕಾರಣದ ಹತ್ರ ಪುಂಜೇನ ತಂಡ ಬೋರ್ಡು ಬಂಡದು ಮಾತೃಶಕ್ತಿ ಅಂಜನೆ ದುರ್ಗವಾಹಿನಿ ಘಟಕನ ಮುಲ್ಪ ಬುಲೆಪ್ಪಾದು ತಾಲೂಕು ಮಟ್ಟಡಾಡು ರಾಜ್ಯ ಮಟ್ಟಡಾಡು ಜಿಲ್ಲಾ ಮಟ್ಟಡಾಡು ಅನೇಕ ಪ್ರತಿಭಟನೆ ಪರ್ಯಾವು ಧಾರ್ಮಿಕ ಧಕ್ಕೆಗೆ ಅನ್ಯಾಯ ಆನಾಗ ವಿಶ್ವ ಹಿಂದೂ ಪರಿಷತ್ ಈ ಬಜರಂಗದಳ ಬೋರ್ಗುಡ್ಡೆ ಘಟಕ ಪ್ರಖಂಡದೊಟ್ಟಿಗೂ ಜೋಡಿಯ ಒಂದು ಜಿಲ್ಲದ ಹಲವಾರು ಕಾರ್ಯಕ್ರಮಗಳು ಭಾಗಿಯಾತನು ಆಯ್ತ ಬೊಕ್ಕ ಈ ಒಂದು ಪುಟ್ಟ ಹಳ್ಳಿಡು ಸಂಘಟನೆದ ಸಂಘ ಪರಿವಾರದ ಒಂದು ಹಿರಿಯರನ್ನ ಆಲೋಚನೆ ಮುಖಾಂತರ ಮುಲ್ಪ ಒಂಜಿ ಭಕ್ತಿ ನಡಪಡು ಒಂಜಿ ಭಜನದ ಒಂಜಿ ಟೀಮ್ ಮಲ್ಪಡು ಒಂದು ಬಣ್ಣ ಒಂಜಿ ಮುಲ್ಪದ ಹಿರಿಯರ ನಕಲ್ನ ಅಂಚನೆ ಸಂಘಟನೆದ ಪ್ರಮುಖರ ನಕಲ್ನ ಒಂಜಿ ನಿರ್ಣಯಡು ಸದಾರ ಒಂಜಿ ರಡ್ಡು ವರ್ಷ ಮುಟ್ಟ ಆ ಒಂದು ಬತ್ತಲು ಪರಶುರಾಮ ಭಜನಾ ಮಂಡಳಿ ಪನ್ಮನ ಒಂಜಿನ ತಂಡನ ಕಟ್ಟೊಂದು ಈ ಸಂಘಟನೆ ಕೆಲಸ ಮಲ್ತೊಂದುಂಡು ಅನೇಕ ಶೈಕ್ಷಣಿಕ ಧಾರ್ಮಿಕ ಕಾರ್ಯಕ್ರಮ ವಿಚಾರಡ್ಲ ಸಂಘಟನೆ ತನ್ನನ್ನು ತಾನು ತೊಡಗಿಸುವ ಒಂದುಂಡು ಅಂಚನೆ ಇನಿತ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗದಳ ಮಾತೃಶಕ್ತಿ ದುರ್ಗವಾಹಿನಿ ಪರಶುರಾಮ ಘಟಕ ಬೋರ್ಗುಡ್ಡೆ ಮೂಡಬಿದ್ರೆ ಪ್ರಖಂಡ ಪರಶುರಾಮ ಸೇವಾ ಟ್ರಸ್ಟ್ ಇನ್ನೆತ್ತ ವರ್ಮನೆ ವರ್ಷದ ಸಾಮೂಹಿಕ ಶ್ರೀ ಶನೀಶ್ವರ ಪೂಜೆ ಅಂಜನೆ ಧಾರ್ಮಿಕ ಸಭೆತ್ತ ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನ ವಹಿಸುವಂಚಿನ ಶ್ರೀ ರಮೇಶ್ ಮೂಡ್ಮನೆ ಕಾರ್ಯದರ್ಶಿ ಶ್ರೀ ಸತ್ಯನಾರಾಯಣ ದೇವಸ್ಥಾನ ಬೋರ್ಗುಡ್ಡೆ ಮೇರೆಗೆ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗದಳ ಅಂಚನೆ ನಮ್ಮ ಸೇರಿದ ಮಾತೇರ್ನ ಪರವಾದ ಸ್ವಾಗತ ಕೊರೊಂದಿಲ್ಲ ಮೇರೆಗೆ ಸುದರ್ಶನ ಲಚ್ಚಿಲು ಮೇರೆ ಪತ್ತದ ಪೂ ಕೊರ್ದು ಶಾಲೆ ಪಾಡ್ದ ಎತ್ಕೊಂಡು ಬಂದ ವಿನಯ್ ತಮ್ಮಲ್ತೊಂದಲ್ಲ ಅಂಚನೆ ಇನಿ ನಮನ ಹುರಿದುಂಬಿ ಸಾರ ದಯಪನ್ನಗ ಹಿರಿಯರು ಇನಿ ಕಲ್ಲಡ್ಕ ಪ್ರಭಾಕರ್ ಭಟ್ ಬಣ್ಣಗ ಆರ ಬಗ್ಗೆ ಪಣರ ಹಿಂಜರಿಕೆ ಆಗ್ಬಿಡು ಆರ ನಮಕ್ ಭಾರಿ ಅಪರೂಪಡು ಇನ್ನಿತ ಈ ವೇದಿಕೆ ಪಾಲ್ಪಡೆ ಅಂದಿರು ಅರೆಗೆ
ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಮಾತೃಶಕ್ತಿ ದುರ್ಗಾವಾಹಿನಿ ಘಟಕ ಅಂಜನೆ ನಟ ಸೇರ್ತಿನ ಮಾತಿನ ಪರವಾದಲ ಅರೆನ ಸ್ವಾಗತ ಅಂತಂದಿಲ್ಲ ಮೇರೆಗೆ ಪ್ರವೀಣ್ ಕಂಗೇಂಡ ಮೇರೆ ಪೂ ಕೊಡ್ದು ಶಾಲು ಪಾಡ್ದ ಲೇಸಿಗೆ ಎತ್ಕೊ ನೋಡೋ ಬಂದಕ್ಕೆ ಏನೊಂದಲ್ಲ ಅಂಜನೆ ನನ್ನೋರಿ ಬಿನ್ನೆ ದೇವಿ ಪ್ರಸಾದ್ ಶೆಟ್ಟಿ ಅರೆಗಳ ಬೋರುಗುಡ್ಡದ ಮಿತ್ತು ಭಾರಿ ಅಭಿಮಾನ ಕಾರ್ಯದರ್ಶಿಲು ವಿಶ್ವ ಹಿಂದೂ ಪರಿಷತ್ ಮಂಗಳೂರು ವಿಭಾಗ ಅರೆಗಳ ನಮ್ಮ ಮಾತೇರನ ಪರವಾದ ಸ್ವಾಗತ ಗರುന്നിಲ್ಲ ಮೇರೆಗೆ ಮನೋಜ್ ಕೋರಿಯಾರ್ ಮೇರೆ ಪೂ ಕೊಡ್ದು ಶಾಲು ಪಾಡ್ದ ಎತ್ಕೊ ನೋಡು ಅಂಜನೆ ನೆಲ್ಲಿಕಾರ್ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯನ ಉದಯ ಪೂಜಾರಿ ಆರ್ಲ ಈ ವೇದಿಕೆ ಅರೆಗಳ ನಮ್ಮ ಮಾತೇರನ ಪರವಾದ ಸ್ವಾಗತ ಗರುന്നിಲ್ಲ ಮೇರೆಗೆ ಅಶ್ವಥ್ ಕೊಂಡೆ ಜಾಲ ಮೇಲೆ ಪೂ ಕೊಡ್ದು ಶಾಲು ಪಾಡ್ದ ಎತ್ಕೊಂಡು ನೋಡೋ ಬಂದಕ್ಕೆ ಏನೊಂದಲ್ಲ ಅಂಜನೆ ಮೂಡಬಿದೆ ಪ್ರಖಂಡದ ಸಂಚಾಲಕರಾಯನ ಅಭಿಲಾಷ್ ಅರ್ಜುನಾಪುರ ಆರ್ಲ ನಮ್ಮೊಟ್ಟುಗುಲ್ಲೇರು ಅರೆಗಳ ನಮ್ಮ ಮಾತೇರನ ಪರವಾದ ಸ್ವಾಗತ ಗರುന്നിಲ್ಲ ಮೇರೆಗೆ ಜಗದೀಶ್ ಬೇರೆ ಪೂ ಕೊಡ್ದು ಶಾಲು ಪಾಡ್ದ ಎತ್ಕೊಂಡು ನೋಡೋ ಬಂದಕ್ಕೆ ಏನೊಂದಲ್ಲ ಅಂಜನೆ ಶ್ರೀಮತಿ ರಂಜಿನಿ ಸಂಯೋಜಕಿ ದುರ್ಗಾವಾಹಿನಿ ಮೂಡಬಿದ್ರೆ ಪ್ರಖಂಡ ಮೇರ್ಲ ವೇದಿಕೆ ಡೊಲ್ಲೇರು ಮೇರೆಗೆ ನಮ್ಮ ಮಾತೇರನ ಪರವಾದ ಸ್ವಾಗತ ಕೊರೊಂದಿಲ್ಲ ಮೇರೆಗೆ ರೇವತಿ ಮೂಡು ಮನೆ ಮೇರೆ ಪೂ ಕೊಡ್ದು ಎತ್ಕೊಂಡು ನೋಡೋ ಬಂದ ಬಿನೈತ ಬರ್ತದಲ್ಲ ಅಂಜನೆ ವೇದಿಕೆ ಎಡಿತ್ನ ಮಾತ ಗಣ್ಯರೆಗಳ ಸ್ವಾಗತ ಕೊರೊಂದು ಇಣಿತ ಈ ಕಾರ್ಯಕ್ರಮಗೂ ಮುಲ್ಕಿ ಮೂಡಬಿದ್ರೆ ಕ್ಷೇತ್ರದ ಜನಪ್ರಿಯ ಶಾಸಕರಾಯಿನ ಉಮನತ್ ಕೋಟೆ ಅಂಡ್ರು ಯಾಕಡೆ ಬತ್ತದ ಶುಭ ಹಾರೈಕೆ ಮಲ್ತದ ನಿರ್ಗಮನಾತಿರು ಅರೆಗಳ ನಮ್ಮ ಮಾತಿನ ಪರವಾದ ಸ್ವಾಗತ ಕೊರೋನಿಲ್ಲ ಅಂಜನೆ ಶರಣು ಪಂಪೆಲ್ ಪ್ರಾಂತ ಕಾರ್ಯದರ್ಶಿಲು ಹಿಂದೂ ಮುಖಂಡರು ದಕ್ಷಿಣ ಕನ್ನಡ ಜಿಲ್ಲೆ ಆರ್ಲ ಯಾಕಡೆ ಬತ್ತದ ಶುಭ ಹಾರೈಕೆ ಮಲ್ತು ಹೋಗ್ತಾರೆ ಅರೆಗಳ ಸ್ವಾಗತ ಕೊರೋನಿಲ್ಲ ಅಂಜನೆ ಈಶ್ವರ್ ಕಟೀಲ್ ಜಿಲ್ಲಾ ಬಿಜೆಪಿ ಉಪಾಧ್ಯಕ್ಷರು ಆರ್ಲ ಶುಭಕಾಮನೆ ಕೊರ್ದು ಯಾಕಡೆ ಹೋಗ್ತೀರಿ ಅರೆಗಳ ನಮ್ಮ ಮಾತಿನ ಪರವಾದ ಸ್ವಾಗತ ಕೊರೋನಿಲ್ಲ ಅಂಜನೆ ಶುಕೇಶ್ ಶೆಟ್ಟಿ ಬಿಜೆಪಿ ಜಿಲ್ಲಾ ಕಾರ್ಯಾಲಯ ಕಾರ್ಯದರ್ಶಿ ಆರ್ಲ ಯಾಕಡೆ ಬರ್ತದೆ ಶುಭಕಾಮನೆ ಮಲ್ತು ಹೋಗ್ತೀರಿ ಅರೆಗಳ ಸ್ವಾಗತ ಕೊರೋನಿಲ್ಲ ಅಂಜನೆ ಕಸ್ತೂರಿ ಪಂಜ ಜಿಲ್ಲಾ ಬಿಜೆಪಿ ಪ್ರಧಾನ ಕಾರ್ಯದರ್ಶಿ ಅರೆಗಳ ಸ್ವಾಗತ ಕೊರೋನಿಲ್ಲ ಅಂಜನೆ ಅಶ್ವಥ್ ಪಣಪಿಲ ಮುಲ್ಕಿ ಮೂಡಬಿದ್ರೆ ಯುವ ಮೋರ್ಚಾ ಅಧ್ಯಕ್ಷರು ಅರೆಗಳ ಸ್ವಾಗತ ಕೊರೋನಿಲ್ಲ ಅಂಜನೆ ಚಾಮುಂಡಿ ದೇವಸ್ಥಾನದ ಆಡಳಿತ ಮೊಕ್ತೇಶ್ವರ ರಾಯನ ಮಹಾವೀರ ಜೈನ್ ಆರ್ಲ ನಮ್ಮೊಟ್ಟುಗಳರು ಅರೆಗಳ ಸ್ವಾಗತ ಕೊರೋನಿಲ್ಲ ಅಂಜನೆ ಗ್ರಾಮ ಪಂಚಾಯತ್ ಸದಸ್ಯರಾಯನ ಜಯಂತ್ ಹೆಗ್ಡೆ ಆರ್ಲ ನಮ್ಮೊಟ್ಟುಗಳರು ಅರೆಗಳ ಸ್ವಾಗತ ಕೊರೋನಿಲ್ಲ ಅಂಜನೆ ಭಜನೆ ತಂಡದ ತರಬೇತುದಾರರು ಗುರುಕುಲಾಯಿನ ವಿಜಯ ನೀರ್ಕೆರೆ ಆರ್ಲ ನಮ್ಮೊಟ್ಟುಗಳರು ಅರೆಗಳ ಸ್ವಾಗತ ಕೊರೋನಿಲ್ಲ ಅಂಜನೆ ವಿನೋದರ್ ಪೂಜಾರಿ ಮಾಜಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಎಕಡೆ ಬತ್ತು ಆರ್ಲ ಬೋತಿಯರು ಅರೆಗಳ ಸ್ವಾಗತ ಕೊರೋನಿಲ್ಲ ಅಂಜನೆ ಗ್ರಾಮ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು ಹಾಲಿ ಸದಸ್ಯರಾಯಿನಂಚಿನ ಮುನ್ರಾಜ್ ಹೆಗ್ಡೆ ಆರ್ಲ ನಮ್ಮೊಟ್ಟುಗಳರು ಅರೆಗಳ ಸ್ವಾಗತ ಕೊರೋನಿಲ್ಲ ಅಂಜನೆ ಹಿರಿಯರಾಯನ ಬಿಜಿನ ಪೂಜಾರಿ ಅರೆಗಳ ನಮ್ಮ ಮಾತೇನ ಬರೋದು ಸ್ವಾಗತ ಕೊರೋನಿಲ್ಲ ಅಂಜನೆ ನಟ ಪ್ರತಿ ಒಂದು ಘಟಕದ ಸಂಚಾಲಕರಿಗೆ ಪದಾಧಿಕಾರಿಗಳಿಗೆ ಪಕ್ಷದ ಪ್ರಮುಖರಗಳಿಗೆ ಮಾತೆರೆಗಳ ಸಂಘ ಪರಿವಾರದ ಹಿರಿಯ ಕಿರಿಯ ನಾಯಕರಿಗೆ ಮಾತೆರೆಗಳ ಒಂದೇ ಪಾತ್ರದ ಸ್ವಾಗತ ಕೊರೊಂದು ಎನ್ನ ಸ್ವಾಗತ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಾಡ್ತೊಂದಿಲ್ಲ. ಜೈ ಹಿಂದ್, ಜೈ ಭಾರತ್ ಮಾತಾ. ಸರ್ವರೆಲ್ಲ ಮುಖಡಿ ಎತ್ಕೊಂಡು ಚಿನ್ನ ಪ್ರಭಾಕರಿಗೆ ಸ್ವಲ್ಪ ಸಂದೈತ ಮಾಡ್ತೊಂದಿಲ್ಲ. ದೇದೇದು ಅರ್ಚಕೇರು ದೇದಿದು ಮಿತ್ತ ವೇದಿಕೆ ಬರಡು ಪಣತಿ ಪೊರ್ತಲು ವಿನಂತಿ ಸಾವುದಿಲ್ಲ. ಅವರೆಲ್ಲ ಸೇರಿದ ಸಮಸ್ತ ಪರವಾದ ಕಾರ್ಯಕ್ರಮಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತನು ಮಲ್ತೊಂದಲ್ಲ. ಆತ್ಮೀಯರೇ, ಒಂಜಾತ್ ಧರ್ಮ ಜಾಗೃತಿ ಆವಡು ಮುಲ್ಪ ಧರ್ಮ ಸ್ಥಾಪನೆ ಆವಡು ಪಂಚಿನ ಅಂಗಲಾಪಡು ಉಂಡಾಯಿ ನಂಚಿನ ಸಂಘಟನೆ ಪರಶುರಾಮ ಘಟಕ ಬಜರಂಗ ದಳ ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ ಅಂಚನೆ ದುರ್ಗಾವಾಹಿನಿ ಊರು ಒಂಜಾತ್ ಬದಲಾವಣೆ ಆಂಡ್ ಆಚಾರ ತತ್ತಿತ್ತು ನಂಚಿನ ಮದ್ರಿಂಗಿದ ದೊಂಪೋಡು ಬದಲಾವಣೆ ಆಂಡ್ ಅಲ್ಪ ಭಜನೆದ ಅಜನೆ ಆಂಡ್ ಒಂಜಾತ್ ವಿಚಾರಲು ಬದಲಾವಣೆ ಆ ಒಂದು ಬತ್ತದ ನಮ್ಮ ಬೋರುಗುಡ್ಡೆಡು ಒಂಜಿ ಹೊಸ
ಶಕ್ತಿ ಉದಯ ಅಂಡೆ ಇನಿ ಏರು ಅಶಕ್ತರ ಉಳ್ಳಿರಾಗ ಆಗ್ಲಿಗೆ ಶಕ್ತಿ ದಿಂಜಾವನಂಚಿನ ಕೆಲಸನು ನಮ್ಮ ಸಂಘಟನೆ ಮಲ್ತೊಂದು ಬರ್ತಂಡೆ ಇಡೀ ವಿಶ್ವಗೆ ಕಂಟಕಾಯನಂಚಿನ ಕೋವಿಡ್ದ ಸಂದರ್ಭಡು ಅವೇತೋ ಜನಕಲ್ನ ಬಂಗುಗು ಪುಗೆಲು ಗೊರ್ದು ಅಕಲ್ನ ಬಂಗುನ ದೂರ ಮಲ್ಪಂಚಿನ ಪೆರ್ಮೇದ ಬೇಲೆ ಬಲ್ತನ ಕೂಟ ಅಂದಿತ್ತಂದ ಅವು ನಮ್ಮ ಪರಶುರಾಮ ಬಜರಂಗದಳ ಘಟಕ ಇನಿ ಬರವು ಸರವಡು ಸಾಧನೆ ಆಕಲಿಗೆ ಗೌರವ ಕೊರ್ದು ಆಕಲಿ ಕಲ್ಪನೆಗೆ ಸಹಕಾರ ಕೊರ್ಪಂಚಿನ ಕೂಟ ಅಂದಿತ್ತಂದ ಅವು ನಮ್ಮ ಬಜರಂಗದಳ ಪರಶುರಾಮ ಘಟಕ ಇನಿ ಈ ಊರುಡು ಶನಿ ಪರಮಾತ್ಮನ ಆರಾಧನೆ ಮಲ್ತೊಂದು ಬರೋಡು ಇಲ್ಲಡು ಪ್ರತಿ ಒರಿಯಾಗಲ ಒಂಜಿ ಪೂಜೆ ಸಂದಾಯಿತ ಮಲ್ಪರ ಆಯ್ಜಿಂದ ಅಂಡ ಅಕ್ಲ ಮಾತೆರ್ಲ ಸಾಮೂಹಿಕವಾದ ಇನಿ ಮುಲ್ಪ ಸೇರೊಂದು ಆ ದೇವರೇನು ಸುಗಿಪ್ಪುನಂಚಿನ ಶಕ್ತಿ ಆವಡು ಆ ಸುಗಿಪ್ಪರೆ ಒಂಜಿ ಸಾದಿ ಆವಡು ಪಂಚಿನ ಎಡ್ಡೆ ಉದ್ದೇಶನದಿ ಒಂದು ಇನಿ 1ನೇ ವರ್ಷದ ಸಾಮೂಹಿಕ ಶನಿ ಪೂಜೆ ಅಟ್ಟನೆ ಆದ 1ನೇ ವರ್ಷದ ಧರ್ಮಸಭೆಗೆ ನಮ್ಮ ಇನಿ ಕಾರದೀತ ಇನಿತ ಈ ಧರ್ಮಸಭೆನ ತುಡರ ಬುಲ್ಪನು ಉದಿಪನ ಮಲ್ತದ ಉತ್ಪನ್ನ ಮಲ್ತುಕೊಂಡು ಬಂದು ಲೇಸ ಚಾವಡಿ ಪಂಚಿನ ಮಾತಾ ಬೆನ್ನೆರಡ್ಲ ವಿನಂತಿ ಸಾವಂದಲ್ಲ 1ನೇ ವರ್ಷದ ಧರ್ಮಸಭೆತ ಉದಿಪನದ ಪೊರ್ತು ಲೇಸು ಚಾವಡಿ ಪ್ರಂಚನ ಮಲ್ಲ ಬಿಣ್ಣೇರು ಕಲ್ಲಡ್ಕ ಪ್ರಭಾಕರ್ ಭಟ್ರು ಅಂಚನೆ ಮಾತ ಬಿಣ್ಣೇರ್ಲ ಒಟ್ಟು ಸೇರೊಂದು ಈ ಕಾರ್ಯಕ್ರಮನು ಉದಿಪನ ಮಲ್ತುಕೋಡು ಪಣದಿ ಪೊರ್ತರು ವಿನಂತಿ ಸಾವಂದಲ್ಲ ತುಡರ ಉದಿಪನ ಆಯಿ ಬೊಕ್ಕ ಅಲ್ಪ ಪುಷ್ಪಾರ್ಚನೆ ಎಲ್ಲ ಮಲ್ತು ಈ ಕಾರ್ಯಕ್ರಮನು ಉದಿಪನ ಮಲ್ಪೋಡು ಪಣದಿ ಪೊರ್ತರು ವಿನಂತಿ ಸಾವಂದಲ್ಲ दीपं ज्योति नमोस्तुते दीपो ज्योति परब्रह्म दीपो ज्योति जनार्दन दीपो हरन्तु मे पापं शुभं दीपं नमोस्तुते असतो मा सद्गमय तमसो मा ज्योतिर्गमय मृत्योर्मा अमृतंगमय ओम शांति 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 ಭರತ್ ಮಾತೆಗೆ ಪುಷ್ಪಾರ್ಚನೆ ಮಲ್ಪಡು ಪಣದಿ ಪೊರ್ತರು ವಿನಂತಿ ಸಾವಂದಲ್ಲ ಆತ್ಮೀಯರೇ ಕಾರ್ಯಕ್ರಮದ ದುಂಬತ್ತ ಬತ್ತಂದ ಸಂಘಟನೆದ ಧರ್ಮಸಭೆಟ್ಟು ಸಾಧನ ಮಲ್ತನಂಚಿನ ಸಾಧಕರನ್ನು ಗುರುತಿಸಾವು ನಾವು ಸಂಘಟನೆ ಆನಿರ್ದು ಇನಿ ಮುಟ್ಟ ಮಲ್ತೊಂದು ಬತ್ತನಂಚಿನ ಕಜ್ಜ ಇನಿ ಆನಾಗ ಬೋರುಗುಡ್ಡೇಡು ಪರಶುರಾಮ ಭಜನಾ ತಂಡದ ಸ್ಥಾಪನೆ ಆದ ಸುಮಾರು 4 ಕೋಟಿಡು ಪ್ರಥಮ ಸ್ಥಾನವನ್ನು ಗೆನ್ನದು ಇನಿ ಬೋರುಗುಡ್ಡೆದ ಊರುಗು ಪುಗರ್ತನ ತಂಡ ಅಂದಿತ್ತಂಡ ಅವು ನಮ್ಮ ಪರಶುರಾಮ ಕುಣಿತ ಭಜನಾ ಮಂಡಳಿ ತಂಡ ಅವೆತ್ತ ತರಬೇತುದಾರರು 150 ಭಜನಾ ಮಂಡಳಿನ ನಿರ್ವಹಣೆ ಮಲ್ತೊಂದಿ ಪ್ರಂಚಿನ ಶ್ರೀಯುತ ವಿಜಯ್ ನೀರ್ಕೆರೆ ಅರೆಗೆ ಇತ್ತೆ ಈ ಲೇಸದ ಗೌರವ ತಮ್ಮನ ಬಲ್ಮನ ಮಲ್ಪರೆಲ್ಲ ಈ ತಮ್ಮನ ಬಲ್ಮನ ನಮ್ಮೆದುರು ದಿವರೆಲ್ಲರು ಶ್ರೀಯುತ ಇಂದು ಚೇತನ ಬೋರ್ಗುಡ್ಡೆ ವಿಜಯ ನೀರ್ಕೆರೆ ಮೇಲೆ ವೇದಿಕೆ ಬರೋಡು ಪಡೆದು ಈ ಪೊರ್ತೂರು ವಿನಂತಿ ಸಾವುದಲ್ಲ ಬಂಧುಗಳು ಇಳಿಯಿಂದ ಮೊಳಕೆಯೊಗೆ ಬಂದು ತಮಟೆಗಳಿಲ್ಲ ಫಲಮಾಗುವೊಂದು ತುತ್ತೂರಿದನಿ ಇಲ್ಲ ಬೆಳಕೀವ ಸೂರ್ಯ ಚಂದ್ರರದೊಂದು ಸದ್ದಿಲ್ಲ ಹೊಲಿ ನಿನ್ನ ತುಟಿಗಳನ್ನು ಮಂಕುತಿಮ್ಮ ಪಂಪನ ಪಾತೆರದ ಲೆಕ್ಕನೆ ಬೆದ್ರ ತಾಲೂಕದ ತೆಂಕಮಿಜಾರ ಗ್ರಾಮದ ನೀರ್ಕೆರೆ ದೇವುಕುದ್ರು ಇಲ್ಲದ ಧರ್ಮಪಾಲ ಗೌಡರು ಬೊಕ ಶ್ರೀಮತಿ ವಸಂತಿ ದಂಪತಿಲನ ಸುಪುತ್ರ ಆದ ತನ್ನ ಬಾಲ್ಯದ ಶಿಕ್ಷಣ ನೀರ್ಕೆರೆಡ ಪಡೆಯಿನಾರು ನಮ್ಮ ವಿಜಯ ನೀರ್ಕೆರೆ ಸರ್ ತನ್ನ ಬಾಲ್ಯದ ದಿನಟ ಆಧ್ಯಾತ್ಮ ಬೊಕ್ಕ ಸತ್ಸಂಗ ಭಜನೆಡ ಆಸಕ್ತಿನ ಅಪಾರವಾದ ಪಡೆಯಿನಾರು ನೀರ್ಕೆರೆದ ರಾಧಾಕೃಷ್ಣ ಭಜನಾ ಮಂಡಳಿಡು ಭಜನೆ ಆರಂಭ ಮಲ್ತದ ಧರ್ಮಸ್ಥಳದ ಭಜನಾ ಕಮ್ಮಟಡು ನೃತ್ಯ ಭಜನೆದ ತರಬೇತಿ ಪಡೆದು ಅಲ್ಪನೆ ದುಂಗುದ ದಿನಟು ಭಜನೆ ಕಲ್ಪಾಯಿನ ಗುರುನೊಟ್ಟುಗು ಸಹ ತರಬೇತಿನ ಕೊರೊಂದಿತ್ತನಾರು ನಮ್ಮ ವಿಜಯ ನೀರ್ಕೆರೆ ಸರ್
ಭಜನದ ಅಜನದ ಒಟ್ಟಿಗೂ ತಿರುಪತಿ, ಮಂತ್ರಾಲಯ, ಬೊಂಬೈ, ಪುಣೆ, ಬೆಂಗಳೂರು ಇಂಚಿನ ನಾನಾ ಮಲ್ಲ ನಗರಡು ಪೂರ ಪೋದು ಭಜನದ ಸೇವೆ ಮಲ್ಪುನವಿತ ಒಟ್ಟುಗೂ ಅವೇತು ತಂಡಲೆನ್ನು ಕಟ್ಟದು ಬೆಲೆ ಪೈನಾರ ತನ್ನ ಈತ ನೆಟ್ಟದ ಬದುಕಡು ಒಟ್ಟು 150 ತಂಡನ ಕಟ್ಟಿನ ಪೆರ್ಮೆ ಮೇರ್ನ ಪಾಲ್ಗ ಬಂದುಲ ನಮ್ಮ ಒಂಜಿ ಎಲ್ಲ ಲೆಕ್ಕಪಾಡು ಮುಲ್ಪ ದಾದ ಕೇಂಡ ಒಂಜಿ ಎಲ್ಲ ತಂಡಡು 10 ಜನ ಇತ್ತಿರನ್ನಂಡ 150 ತಂಡ ನಗ ಸಾರತ್ತ 500 ಜನಕ್ಕೆ ನೃತ್ಯ ಭಜನೆನ ಕಲ್ಪಾಯನಂಚಿನ ಕೀರ್ತಿ ನಮ್ಮ ವಿಜಯ ನೀರ್ಕೆರ ಸರ್ ಮೆರೆಗೊಂಡು ಮೇರ್ನ ದುಂಬುದ ದಿನಟ್ಲ ನನಾತ್ ಭಜನೆದ ತಂಡನ ಕಟ್ಟುನ ವಿತ್ತ ಒಟ್ಟುಗು ನಮ್ಮ ನಂಬಿಂಚು ಶಕ್ತಿಲು ಮಾತ ಅವರಿಗೆ ಇಂಬನು ಕೊಡ್ದು ಎಡ್ಡ ಆಯುರ ಆರೋಗ್ಯನು ಕೊರಡು ಪಂದ ನಮ್ಮ ಸ್ಥಳ ಸಾನ್ನಿಧ್ಯದ ಶಕ್ತಿ ಲಡ ಭಿನ್ನೈತ ಮಲ್ತೊಂದಲ್ಲ ನನ್ನದೊಂಬು ಬಿನ್ನೇರ್ನ ಪಾತ್ರಕತೆ ಲೇಸ ಚಾವಟಿ ಪ್ರಂಚನ ವಿಶ್ವ ಹಿಂದೂ ಪರಿಷತ್ ಕುಟ್ಲ ವಿಭಾಗದ ಕಾರ್ಯ ಅಂತೇಳಿ ಶ್ರೀಯುತ ದೇವಿಪ್ರಸಾದ್ ಶೆಟ್ಟರ್ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪಡೊಂದು ವಿನಂತಿ ಸಾಂದಲ್. ಶ್ರೀ ಸತ್ಯನಾರಾಯಣ ದೇವಸ್ಥಾನ ಮತ್ತು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಬೋರ್ಗುಡ್ಡೆ ಇದರ ಆಶ್ರಯದಲ್ಲಿ ನಡೀತಾ ಇರುವಂಥ ಈ ಒಂದು ಶನೀಶ್ವರ ಪೂಜೆ ಮತ್ತು ಧಾರ್ಮಿಕ ಸಮಾರಂಭದ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂಥ ಹಿರಿಯರು ಮತ್ತು ನಮಗೆಲ್ಲರಿಗೂ ಕೂಡ ಮಾರ್ಗದರ್ಶಕರು ಪೂಜ್ಯರಾಗಿರುವಂಥ ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ್ ಭಟ್ರವರೇ, ಕಾರ್ಯಕ್ರಮದ ಅಧ್ಯಕ್ಷರೇ, ವೇದಿಕೆ ಮೇಲೆ ಉಪಸ್ಥಿತರಿರುವಂಥ ಎಲ್ಲ ಹಿರಿಯರೇ, ಸ್ನೇಹಿತರೆ ಮತ್ತು ಮುಂದೆ ಉಪಸ್ಥಿತರಿರುವಂತಹ ಎಲ್ಲ ಬಂಧು ಭಗಿನಿಯರೇ, ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ಅತ್ಯಂತ ಸಂತೋಷ ಆಗ್ತಾ ಇದೆ. ಬಹುಶಃ ಕಳೆದ ಬಾರಿ ಕೂಡ ನಾನು ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದೇನೆ. ಅತ್ಯಂತ ಸಂಭ್ರಮದಿಂದ ಮತ್ತು ಅತ್ಯಂತ ಉತ್ಸಾಹದಿಂದ ನೀವೆಲ್ಲರೂ ಕೂಡ ಈ ಸೇರಿ ಈ ಕಾರ್ಯಕ್ರಮವನ್ನು ಆಚರಣೆ ಮಾಡ್ತಾ ಇದ್ದೀರಿ. ಈ ರೀತಿ ಒಂದು ಹಿಂದೂ ಸಮಾಜದಲ್ಲಿ ಜಾಗೃತಿಯನ್ನು ನಿರ್ಮಾಣ ಮಾಡ್ತಾ ಇರುವಂಥದ್ದು ಅತ್ಯಂತ ಶ್ಲಾಘನೀಯ ಅಂತ ಹೇಳಿ ನಾನು ಭಾವಿಸ್ತೇನೆ. ವಿಶ್ವ ಹಿಂದೂ ಪರಿಷತ್ತು ಕಳೆದ 75 ವರ್ಷಗಳಿಂದ ಇಡೀ ದೇಶದಾದ್ಯಂತ ಇರುವಂತಹ, ವಿಶ್ವದಾದ್ಯಂತ ಇರುವಂತಹ ಹಿಂದೂಗಳಲ್ಲಿ ಜಾಗೃತಿಯನ್ನು ಮೂಡಿಸಿ ಅವರಲ್ಲಿ ಧರ್ಮದ ಬಗ್ಗೆ ಭಕ್ತಿಯನ್ನು, ಶ್ರದ್ಧೆಯನ್ನು ಮೂಡಿಸುವಂತಹ ಕೆಲಸವನ್ನು ಮಾಡ್ಕೊಂಡು ಬರ್ತಾ ಇದೆ. ನಿರಂತರವಾಗಿ ಸಂಘಟನೆಯನ್ನು ಮಾಡಿಕೊಂಡು ಈ ರಾಷ್ಟ್ರವನ್ನು ಪುನರ್ನಿರ್ಮಾಣ ಮಾಡ್ತಾ ಇರುವಂತಹ ಕೆಲಸ ಮಾಡ್ತಾ ಇದೆ. ಈ ಕೆಲಸದಲ್ಲಿ ವಿಶೇಷವಾಗಿ ಬೋರಗುಡ್ಡೆಯ ನೀವೆಲ್ಲರೂ ಕೂಡ ಅತ್ಯಂತ ಶ್ರದ್ಧೆಯಿಂದ ಕೈ ಜೋಡಿಸಿದ್ದೀರಿ. ತನ್ಮೂಲಕ ಈ ಭಾಗದಲ್ಲಿ ಒಂದು ಬಹಳ ದೊಡ್ಡ ಹಿಂದೂ ಜಾಗೃತಿಯನ್ನು ನಿರ್ಮಾಣ ಮಾಡಿದ್ದೀರಿ. ಪ್ರತಿ ವರ್ಷ ಈ ಶನೀಶ್ವರ ಪೂಜೆಯನ್ನು ಅತ್ಯಂತ ಶ್ರದ್ಧೆಯಿಂದ, ಭಕ್ತಿಯಿಂದ ನೀವು ಆಚರಣೆ ಮಾಡ್ತೀರಿ. ಜೊತೆಗೆ ರಕ್ತದಾನ ಶಿಬಿರಗಳಿರ್ಬೋದು, ಅನೇಕ ಸೇವಾ ಚಟುವಟಿಕೆಗಳನ್ನು ನಿರಂತರವಾಗಿ ನಡೆಸ್ತಾ ಇರುವಂಥದ್ದು ನಮ್ಮೆಲ್ಲರ ಗಮನಕ್ಕೆ ಬಂದಿದೆ. ಈ ಭಾಗದ ಯುವಕರು, ಯುವತಿಯರು ಬೇರೆ ಬೇರೆ ರೀತಿಯ ಈ ರೀತಿ ಸಮಾಜಮುಖಿ ಕಾರ್ಯಕ್ರಮಗಳಲ್ಲಿ ತೊಡಗಿಕೊಂಡು ಬಹುಶಃ ನಮ್ಮ ಜಿಲ್ಲೆಗೆ ಒಂದು ಮಾದರಿಯಾಗಿ ನೀವು ರೂಪುಗೊಂಡಿದ್ದೀರಿ ಅಂತ ಹೇಳಿದರೆ ಖಂಡಿತ ತಪ್ಪಾಗಲಿಕ್ಕಿಲ್ಲ. ಇದೇ ರೀತಿ ಈ ರೀತಿಯ ಸಮಾಜಮುಖಿ ಮತ್ತು ಧರ್ಮಮುಖಿಯಾಗಿರುವಂತಹ, ರಾಷ್ಟ್ರಮುಖಿಯಾಗಿರುವಂತಹ ಕೆಲಸಗಳು ನಿರಂತರವಾಗಿ ನಿಮ್ಮಿಂದ ನಡೆಯಲಿ. ಶ್ರೀ ಶನೀಶ್ವರ ನಿಮಗೆಲ್ಲ ಅದಕ್ಕೆ ಆಶೀರ್ವಾದವನ್ನು ಮಾಡಲಿ. ಸತ್ಯನಾರಾಯಣ ದೇವರು ಕೂಡ ಅದಕ್ಕೆ ಬೇಕಾಗಿರುವಂತಹ ಶಕ್ತಿ, ಸಮೃದ್ಧತೆಯನ್ನು ನಿಮಗೆಲ್ಲರಿಗೂ ಕರುಣಿಸಲಿ ಅಂತ ಭಗವಂತನಲ್ಲಿ ಪ್ರಾರ್ಥಿಸ್ತಾ, ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂತ ನಿಮಗೆಲ್ಲರಿಗೂ ಕೂಡ ವಂದಿಸ್ತಾ, ಹಿರಿಯರಾದಂತಹ ಪ್ರಭಾಕರ್ ಭಟ್ರು ಈ ಮೊದಲು ಮಾತನಾಡಬೇಕಿತ್ತು, ಅವರ ಹತ್ರ ಕ್ಷಮೆಯನ್ನು ಯಾಚಿಸ್ತಾ ಇದ್ದೇನೆ. ಅನಿವಾರ್ಯವಾಗಿ ವ್ಯಂಜನ ಪದದಲ್ಲಿ ಇನ್ನೊಂದು ಕಾರ್ಯಕ್ರಮಕ್ಕೆ ನಾನು ಹೋಗಲೇಬೇಕು. ಹಾಗಾಗಿ ಹಿರಿಯರ ಹತ್ರ ಹಾಗೂ ತಮ್ಮೆಲ್ಲರ ಹತ್ರ ಮತ್ತೊಮ್ಮೆ ಕ್ಷಮೆಯನ್ನು ಯಾಚಿಸಿಕೊಂಡು ಮಗದೊಮ್ಮೆ ತಮಗೆಲ್ಲರಿಗೂ ಧನ್ಯವಾದವನ್ನು ಸಲ್ಲಿಸ್ತಾ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಜೈ ಶ್ರೀರಾಮ್. ಕಾರ್ಯಕ್ರಮದ ಬರ್ತದೆ ನಮಗೆ ಮಾತ್ರೆಗಳ ಶುಭ ಹಾರೈಕೆ ಮಂತ್ರಂಚಿನ ದೇವಿಪ್ರಸಾದ್ ಶೆಟ್ಟರ್ ಕಾರ್ಯಕ್ರಮದ ಬೀಳ್ಕೊಡುಗೆ ಮಂತ್ರದಲ್ಲ. ಧನ್ಯವಾದಗಳು ಶ್ರೀಯುತ ದೇವಿಪ್ರಸಾದ್ ಶೆಟ್ಟರಿಗೆ. ಆತ್ಮೀಯರೇ, ನನ್ನ ತುಂಬ ಗೌರವ ಸ್ವೀಕಾರ ಮಲ್ಪರೆಪ್ಪನಾರು ವಾಲ್ಪಡೆ ಗ್ರಾಮದ ಅಳಿಯೂರದ ಪ್ರತಿಭೆ ಶೇಖರ್ ಪೂಜಾರಿ ಬೊಕ್ಕ ಮಲ್ಲಿಕಾ ದಂಪತಿಲ್ನ ಸುಪುತ್ರಿ ಕಲ್ಪನಾ ಇಟ್ಟು ರಾಜ್ಯಗೂ ಆಜಿನ ಸ್ಥಾನ ಬತ್ತನಂಚಿನ ಪೊಣ್ಣು ಕಲೋತ್ಸವ ವಿಭಾಗಗಳು ರಾಷ್ಟ್ರ ಮಟ್ಟವನ್ನು ಪ್ರತಿನಿಧಿಸಿನ ಪ್ರತಿಭೆ ಸಮೀಕ್ಷಾ ಮೇರೆ ವೇದಿಕೆ ಬತ್ತು ಮಾನದಿಗೆದ ಮನೆಟ್ ಆಸನರವಳು ಪಣ ದೀಪೊರ್ತರು ವಿನಂತಿ ಸಾವಲ ಜೋರೈನ ಕೈತಾಟಿದ ಚಪ್ಪಲೆನ್ ಅರಿನ ವೇದಿಕೆಗೆ ಸ್ವಾಗತ ಮಲ್ಪುಗ ಮೇರ್ನ ಸನ್ಮಾನ ಪತ್ರ ವಾಚನ. ದಕ್ಷಿಣ ಕನ್ನಡ ಜಿಲ್ಲೆ ಭದ್ರಾ ತಾಲೂಕು ಅಳಿಯೂರು ಪಂಪಿನ ಎಲ್ಲಿಯ ಊರುಡು ಅರಳಿನ ಮಾಮಲ್ಲ ಪ್ರತಿಭೆಗೆ ಮಾನಾದಿಗೆದ ತಮ್ಮನ
ಅಳಿಯೂರು ಜಾನಟು ಶೇಖರ್ ಬೊಕ್ಕ ಮಲ್ಲಿಕಾ ಎಂ ಮೊಕ್ಲೆನ ಕಡೀರ ಮಗಲಾದ ಮಾರ್ಚ್ 27 2007 ಭೂಮಿದ ಬುಲ್ಪುತೊಯಿನೆಂಚಿನ ಸಮೀಕ್ಷಾ ತನ್ನ ಪ್ರಾಥಮಿಕ ಬೊಕ್ಕ ಪ್ರೌಢ ಶಿಕ್ಷಣ ರೋಟರಿ ಆಂಗ್ಲ ಮಾಧ್ಯಮಡ್ ಪಡೆಯಿನಾರ ಬರವು ಸರವುಡು ಬಿಡ್ಸದಿ ಪಂಪಿನ ಪುಗಾರ್ತೆದ ಲೆಖನೆ 2022-23 ವರ್ಷದ 10ನೇ ತರಗತಿದ ಪರೀಕ್ಷೆಡ್ ಆಜುನುತ್ತ 25 ಮಾರ್ಕ್ಡ್ ಆಜುನುತ್ತ 20 ಮಾರ್ಕ್ನ ಪಡೆಯಿನಂಚಿನ ಮಮಲ್ಲ ಸಾಧನೆ ಮೇರ್ನವು ಬಂದಲ ಆತೆ ಅತ್ತಂದೆ ಶಿಕ್ಷಣ ಇಲಾಖೆ ಮಲ್ಪನ ಕಲೋತ್ಸವಡ್ ಜನಪದ ನೃತ್ಯ ವೈಯಕ್ತಿಕ ವಿಭಾಗಡ್ ರಾಜ್ಯ ಮಟ್ಟದ ಸುರುತ್ತ ಇನಾಮದ ಒಟ್ಟುಗು ಒಡಿಸ್ಸಾಗ ಆಯ್ಕೆ ಆಯ್ನಂಚಿನ ಪ್ರತಿಭೆ ಮೇರು ಪನ್ಪನವು ನಮಕ್ ಮಾತೆರೆಗಳ ಒಂಜಿ ಪೆರ್ಮೆದ ಸಂಗತಿ ಬಂದುಲ ಜೋರಾಯಿನ ತಾಟದ ಹೊರಟು ಅರೆಗೆ ದುಂಬುದ ದಿನಟ್ಟು ನನಾತ್ ನಮ್ಮ ನಂಬಿನ ಶಕ್ತಿಲು ಎಡ್ಡ ಮಲ್ಪಡೆ ಪಂಪನ ಪ್ರಾರ್ಥನೆಯನ್ನು ಮಲ್ತೊಂದಿಲ್ಲ. ಧನ್ಯವಾದಗಳು. ನಮ್ಮೊಟ್ಟಿಗೂ ಸಂಘಟನೆದ ಅನನ್ಯ ಜವಾಬ್ದಾರಿಯುತ ಸಂಘಟಕರ ಜೊತೆ ಆತಿರು ಶ್ರೀಯುತ ಚೇತನ್ ಪೇರಲ್ಕೆ ಆದಿಪ್ಪು ಅತನ ಸುಚೇತನ್ ಜೈನ್ ಬೆಳವೈ ಆದಿಪ್ಪು ಐತೊಟ್ಟಿಗೂ ಜಿಲ್ಲಾ ಭಾಜಪದ ಮುಖಂಡರು ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೆಲ್ಲ ನಮ್ಮೊಟ್ಟಿಗೂ ಜೊತೆ ಆತಿರು ಅವರೆಲ್ಲ ಕಾರ್ಯಕ್ರಮಗಳು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಂದಲ್ಲ. ನನ್ನದೊಂದು ಶಾಲಾ ಜೋಕುಲ್ನ ಗುರುತಿಸುವಿಕೆ ನನ್ನದೊಂಬು ನಮ್ಮೊಟ್ಟಿಗೂ ಸೇರಿದ ನಂಚಿನ ಮಾತ್ರೆಗಳ ಒಂಜಾತ ಧರ್ಮಾಭಿಮಾನದ ಬಗ್ಗೆ ಪಾತ್ರರು ಹಿರಿಯರು ಶ್ರೀಯುತ ಕಲ್ಲಡ್ಕ ಪ್ರಭಾಕರ್ ಭಟ್ರು. ಮಾತೆರೆಗಿಲ ಜೈ ಶ್ರೀರಾಮ್. ಸತ್ಯನಾರಾಯಣ ದೇವಸ್ಥಾನ, ವಿಶ್ವ ಹಿಂದೂ ಪರಿಷತ್, ಬಜರಂಗದಳ, ಮಾತೃಶಕ್ತಿ, ದುರ್ಗಾವಾಹಿನಿ, ಪರಶುರಾಮ ಘಟಕ ನೇತವ ತಿರ್ದು ಇನ್ನು ಶನೀಶ್ವರ ದೇವರನ್ನ ಪೂಜೆ ಸಾರ್ವಜನಿಕವಾದಿನಿ ಮಲ್ತಿದ್ದಾರೆ. ಈ ಊರಿಗೂ ಬೋರುಗುಡ್ಡೆ ಅಂತ ಕುದರ್ದಿತ್ತಾರೆ ಅಥವಾ ದುಂಬೇರು ದೀತೇರಿ ಅಂತ ನಿಂಗೆ ಗೊತ್ತಿಚ್ಚಿ ಒಂದು ಬೋರುಗುಡ್ಡೆ ಅಪ್ಪನೆಂಚ ಇತ್ತೆ ಮಾತಲ ಮೂಲು ಸೇವಾ ಕಾರ್ಯಲು, ಧಾರ್ಮಿಕ ಕಾರ್ಯಲು, ಶೈಕ್ಷಣಿಕ ಕಾರ್ಯಲು ಮಾತನಾಡ್ತೊಂಡಿಪ್ಪನಂಜನ ಒಂಜಿ ಪವಿತ್ರವಾಯಿನ ಅಂಚಿನ ಒಂದು ಗುಡ್ಡೆಂದು ಈಗ ರಾಮಗುಡ್ಡೆ ಎಂದು ದೀಪನಿಡೆ ಊರು ಗುಡ್ಡೆ ಹಿಡಿದು ಸಾವಿರ ವರ್ಷದ ಬದುಕದ ಬರ್ತನಂಚಿನ ಸಮಾಜ ಹಿಂದೂ ಸಮಾಜ ಎಪ್ಪ ಪುಟ್ಟೊಂದು ಗೊತ್ತಿದ್ದಿ ನಂಗೆ ಭೂಮಿ ಎಪ್ಪ ಪುಟ್ಟುಂಡ ಅವಾಗ ನಮ್ಮ ಧರ್ಮ ಪುಟ್ಟುಂಡು ಬಂದ್ಪೇರಿ, ನಮ್ಮ ಸಮಾಜ ಪುಟ್ಟುಂಡು ಬಂದ್ಪೇರಿ ಆತ ಕಾಲ ಹಿಡ್ದು ನಮ್ಮ ನಡ್ಕೊಂಡು ಬಂದಲ್ಲ ಪಕ್ಕಡೆ ಅಂಚನೆ ನಡ್ಕೊಂಡು ಬರ್ತೀನಿ ಅತ್ ಯಾನು ಒಂಜಿ 5 ವರ್ಷದ ಪಿರವಡು ಒಂಜಿ ಇಲ್ಲಡೆ ಓದಿಟ್ಟೆ. ಐಲಲ್ಲಿ ಸುಮಾರು ಒಂಜಿ 85 ವರ್ಷದ ಹಿರಿಯರಿದ್ದೀರಿ. ಯಾನರಡ ಕೇಂಡೆ ಅಣ್ಣ ಎಂಚಲ್ಲಾರ ಎಂದ್ಕಂಡೆ ಆರು ಬಂಡೇರಿ ಸಾಹಿತ್ಯ ಜಿಜ್ಜಿ ಅಂಚ ಬದುಕೊಂಡಿಲ್ಲ ಅಂತ ಹಿಂದೂ ಸಮಾಜ ಅಂಚಾತು ಸಾಹಿತ್ಯ ಜಿಜ್ಜಿ ಐಕೋಸ್ಕರ ಏನು ಬದುಕೊಂಡಿಲ್ಲ ಅಂದಿಪ್ಪನ ಅಂಚಿನ ಸಮಾಜ ಅಂತಂದು ಒಂದು ಇಡೀ ಜಗತ್ತಿಗೆ ಎಡ್ಡೆ ಮಲ್ತೊಂಡು ಬರ್ತಾನೆ ಅಂಚಿನ ಸಮಾಜ. ಇಡೀ ಜಗತ್ತದ ಮಾತ ಜನಕ್ಕಳಿಗೆಲ್ಲ ಎಂಚ ಬದುಕೋಡು ಎಂಚ ಜೀವನ ನಡಪೋಡು ಪಂಡಿತ ಕಲ್ಪಾಯಿನಂಚಿನ ಒಂಜಿ ಸಮಾಜ ಜಗತ್ತಿಡ್ತಾನೆ ನಮ್ಮ ಸಮಾಜ. ನಮ್ಮ ಇಡೀ ಚರಿತ್ರೆ ಅಂತುಂಡು ನಾಂಡಲ್ಲ ನನ್ನೊರಿಯ ನಿಮಿತ್ತ ಆಕ್ರಮಣ ಮಲ್ಪಂದೆ, ನನ್ನೊರಿಗೆ ಅನ್ಯಾಯ ಮಲ್ಪಂದೆ, ಮಾತೆರೆಗಳ ಬದುಕು ಕೊರದಂಚಿನ ಸಮಾಜ. ಅದಕ್ಕೋಸ್ಕರ ನನಗೆ ಭಾರಿ ಪೆರ್ಮೆ ಇಪ್ಪೋಡು ನಮ್ಮ ಹಿಂದೂ ಸಮಾಜ ಅಂತ ಪಣ್ಯಾರ, ನಮ್ಮ ಹಿಂದೂಲು ಅಂತ ಪಣ್ಯಾರ ತಿಗಲೆದೆತ್ತದು ತರೆದೆರ್ತದೆ ಪನ್ಪುನಂಚಿನ ಒಂಜಿ ಶಬ್ದವು ಒಂಜಿ ಭಾವನೆವು. ಅದಕ್ಕೋಸ್ಕರ ಹಿಂದೂಲೈನ ನಮ್ಮ ಇನ್ನಿತ್ತ ಇಡೀ ಜಗತ್ತದ ಸ್ಥಿತಿಗತಿ ತುಂಡು ನಾಂಡ ಹಿಂದುಲಾದ ನಮ್ಮ ಪಿರ ಗಟ್ಟಿಯಾಪುನಂಚಿನ ಒಟ್ಟಾಪುನಂಚಿನ ಒಂಜಿ ಅನಿವಾರ್ಯತೆ ಬೈದುಂಡು ಅಂತ ತೋಜು ನಂಗೆ. ಐತ ಎಲ್ಲೇ ಒಂಜಿ ಪ್ರಯತ್ನ ಇನ್ನು ನಮ್ಮ ಶನೀಶ್ವರ ದೇವರನ್ನ ಒಂಜಿ ಪೂಜೆದ ಸಂದರ್ಭ ಭಾರಿ ಸಂತೋಷ ಆತ ನಿಂಗೆ.
ಬೇತೆ ಬೇತೆ ಕಾರ್ಯಕ್ರಮ ಪೋಂಡ ಅವಳು ಬೇತೆ ಬೇತೆ DJ ಪಾಡ್ದು ನಲಿಪನ ಕಾರ್ಯಕ್ರಮ ಇತ್ತಂಡ ಮೂಲು ನಿಕ್ಕಲು ಕುಣಿತ ಭಜನಡಿ ನಮ್ಮ ಹೃದಯನ ನಲಿಪಾಯಾರ ವಿಜಯಣ್ಣೆ ಮೂಲಿ ಇಲ್ಲಿರಿ 1500 ಜೋಕಲಿಗೆ ಆರು ನೃತ್ಯ ಭಜನೆ ಪಂಡದ ಕೊರಿಯರು ಕುಣಿತ ಭಜನೆ ಪಂಡದ ಕೊರಿಯರು ಅಂತ ಕೇಂಡಾನ ಭಾರಿ ಸಂತೋಷ ಅಂಡೆ ಐತೊಟ್ಟಿಗೆ ಒರ್ತಿ ಪೊಣ್ಣು ಮಗಳು ಸಮೀಕ್ಷಾ ಆಳು ರಾಜ್ಯಡೆ ಆಜಿನುತ್ತ ಇರುವ ಮಾರ್ಗದೆತ್ತೊಂದು ಆಜನೇ ಒಂಜಿ ಸ್ಥಾನ ಪಡೆತಲ್ಲ ಒಂಜಿ ಹಲ್ಲಿದ ಒಂಜಿ ಪೊಣ್ಣು ಮಗಲೆ ಅವಳ ಮುಲ್ತ ದೇವೇರ್ನ ಒಂಜಿ ಅನುಗ್ರಹ ಅಂತ ಹೋಜುಂಡು ಅಲ್ಲ ಪ್ರಯತ್ನ ಇಟ್ಟುಂಡು ಆಗಲೇ ಮಾತೆರೆಗಳ ಏನು ಅಭಿನಂದನೆ ಸಲ್ಲಿಸಾವೆ. ನಮ್ಮ ದೇಶದ ನಮ್ಮ ಸಮಾಜದ ಒಂಜಿ ಅವಿನಾಭಾವ ಸಂಬಂಧ ಅಂತ ಪಂಪಿರ್ ನಮ್ಮ ಮೂಲಿತ್ತಿನ ಮಾತೆಲ್ಲ ದೇವರಿಂದ ಪೂಜೆ ಮಲ್ಪ ಇನ್ನು ಶನೀಶ್ವರ ದೇವರನ್ನು ಪೂಜೆ ಮಲ್ಪ ನಾನೊಂದಿನ ನಮ್ಮ ಪರಶುರಾಮ ದೇವರನ್ನು ಪೂಜೆ ಮಲ್ಪ ಕೆಲವು ದಿಕ್ಕಡೆ ರಾಮದೇವರನ್ನು ಪೂಜೆ ಮಲ್ಪ ಕೆಲವು ದಿಕ್ಕಡೆ ಈಶ್ವರ ದೇವರನ್ನು ಪೂಜೆ ಮಲ್ಪ ಪಾರ್ವತಿ ದೇವರನ್ನು ಪೂಜೆ ಮಲ್ಪ ಮಹಿಷಮರ್ದಿನ ಪೂಜೆ ಮಲ್ಪ ಇಂಚ ಬೇತೆ ಬೇತೆ ದೇವರನ್ನು ಪೂಜೆ ಮಲ್ಪನಂಚಿನ ಒಂಜಿ ಸಮಾಜ ಇತ್ತಂದ್ರೆ ಅವು ಹಿಂದೂ ಸಮಾಜ ಮಾತ್ರ ಆಯ್ತ ಒಟ್ಟಿಗೆ ಇಡೀ ಪ್ರಕೃತಿನ ಪೂಜೆ ಮಲ್ಪನಂಚಿನ ಸಮಾಜ ಅವು ಹಿಂದೂ ಸಮಾಜ. ನಮ್ಮ ಮೂಲು ಬಜಿ ಕಲ್ಲಂದು ನಮ್ಮ ತೂಪೂಜ ಆ ಕಲ್ಲಡೊಂಜಿ ದೇವರಿನ ತೂಪ ನಮ್ಮ ಒಂಜಿ ಲಿಂಗದ ಆಕೃತಿ ಒಂಜಿ ಜಾಗೆಡ್ ಒಂಜಿ ಕಲ್ಲು ತಿಕ್ಕಂಡ ಐನ ಉದ್ಭವ ಲಿಂಗ ಅಂತ ಪಂಡದ ಐಕೊಂಜಿ ದೇವಸ್ಥಾನ ಕಟ್ಟವ ನಮ್ಮ ಒಂಜಿ ನಮೂನೆ ಉಚ್ಚದ ಲೆಕ್ಕ ತೂಂಡ ನಾಗ ದೇವಸ್ಥಾನ ಕಟ್ಟುವ ನಮ್ಮ ಕಲ್ಲಡೆ ದೇವರೇನು ತೂಪುನಂಚಿನ ಒಂಜಿ ಸಮಾಜ ಅವು ಹಿಂದೂ ಸಮಾಜ. ಮಣ್ಣಡೆ ದೇವರೇನು ತೂಪುನಂಚಿನ ಸಮಾಜ ಹಿಂದೂ ಸಮಾಜ. ಗಣಪತಿ ದೇವರನ್ನ ಪೂಜೆ ಇತ್ತೆ ಬಾಲಗಂಗಾಧರ ತಿಲಕನ ಮುಖಾಂತರ ಇಲ್ಲದ ಉಲ ಇತ್ತಿರಗಳು ನಮ್ಮ ಇನ್ನಿ ದೇವರನ್ನು ನಮ್ಮ ಮಾರ್ಗಕ್ಕೆ ಕೊಂಡತ್ತದ. ಆ ಗಣಪತಿನೇ ಎಂಚ ಪೂಜೆ ಮಲ್ಪನೆ ಅಂದ ಬಂಡ ಮಣ್ಣದ ಮುಖಾಂತರ ಗಣಪತಿನ ರಚನೆ ಮಲ್ತಿದೆ ನಮ್ಮ ಐನ ಪೂಜೆ ಮಲ್ಪ ಮಣ್ಣದ ಕಣಕಣಲ್ಲ ಒಂಜ ಎಲ್ಲಿ ಪೊಡಿ ಪೊಡಿಲ್ಲ ನಂಗೆ ಭಾರಿ ಶ್ರೇಷ್ಠ ನಂಗೆ ಅಂಚ ಪೂಜೆ ಮಲ್ಪನಂಜನ ಜಗತ್ತಿನ ಜನ ನಮ್ಮ ಮಾತ್ರ ಮರನ ಪೂಜೆ ಮಲ್ಪ ನಮ್ಮ ಪ್ರಾಣಿಲೇನು ಪೂಜೆ ಮಲ್ಪ ಪಕ್ಕಿಲೇನು ಪೂಜೆ ಮಲ್ಪ ತುಲೆ ಇನಿ ಶನೀಶ್ವರ ದೇವರನ್ನು ಪೂಜೆ ಮಲ್ಪೊಡ್ದಾಂಡ ಬರಿಟ್ಟೊಂಜಿ ಕಕ್ಕೆ ನಮ್ಮ ಲೆಕ್ಕಡ ಕಕ್ಕೆ ಅವು ಒಂಜಿ ಎಲ್ಲಿಯ ನಮೂನೆ ಒಂಜಿ ಪಕ್ಕಿ ಮಾತ್ರ ಅಂಡ ಪಕ್ಕಿಗೆಲ್ಲ ಗೌರವ ಕೊರಡು ಒಂದು ಪಂಡದು ನಮ್ಮ ಶನೀಶ್ವರ ದೇವರನ್ನೊಟ್ಟಿಗೆ ಕುಲ್ಲಾದ. ವಿಷ್ಣು ದೇವರ ಬರೋಡಂದಾಂಡ ಗರುಡನ ಮಿತ್ತು ಕುಲ್ಲಾದ. ನಮ್ಮ ಗಣಪತಿ ಬರೋಡಂದಾಂಡ ಒಂಜಿ ಎಲಿ ಬೋಡು ನಂಕು ಆಯ್ತು ಒಟ್ಟಿಗೆ. ಯಮದೇವರ ಬರೋಡಂದಾಂಡ ಒಂಜಿ ಕೋಣ ಅವು ಬೋಡುಂಜಿ ಎರ್ಲು ಬೋಡು ನಂಗೆ ಪಂಡ ಪ್ರಾಣಿ ಪಕ್ಷಿಲೇನ ಪೂಜೆ ಮಲ್ಪನಂಚಿನ ಒಂದು ಸಮಾಜ ಇತ್ತು ನಾವು ಹಿಂದೂ ಸಮಾಜ. ಪ್ರಕೃತಿನ ಪೂಜೆ ಮಲ್ಪನ ಇತ್ತು ನಾವು ಹಿಂದೂ ಸಮಾಜ. ನೀರುಂಡು ನೀರಿನ ಬಗ್ಗೆ ನೀರಿಂದು ನಮ್ಮ ಅಮ್ಮನ ಪೂಜೆ ನಮ್ಮ ಏರೋರಿ ಶಾಲೆಗೆ ಪೋಪನಂಜಿನ ಹುಡುಗಡನ್ನು ಕಿಲ್ಕೊಂಡ ಹಾಗೆ H2O ಅಂದು ಪಂಪೆ ಅವು ವಿಜ್ಞಾನದ ಪದರೈಕ್ ಅಂಡ H2 ಹತ್ತು ನಂಗೆ ನೀರ್ಲತ್ತು ಅವು ನಂಗೆ ತೀರ್ಥ ನಂಗೆ ಪನ್ಪೆರದ ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೇಸ್ಮಿನ್ ಸನ್ನಿಧುಂಕುರು ದುಮ್ಮ ದುಮ್ಮ ಮಾತ ಹಿರಿಯದ ನಕಲು ಮಾತ ಮೀನಾಗ ತರೆಗೆ ನೀರು ಪಾಡುವಿರತ್ತ ನೀರು ಪಾಟ್ನಾಗ ಅವು ಅಲ್ತ ಒಂಜಿ ಬೋರ್ವೆಲ್ದ ನೀರು ಒಂಜಿ ಎಲ್ಲಿಯ ಗುವೆಲ್ದ ನೀರು ಅದು ಪೆರ್ಲ ಯಾರು ಅಂಡ ಆಯನ ಮನಸ್ಸಿನ ಎಂಚ ಬಂಡ ಗಂಗೆಡ ಬತ್ತು ಕಾವೇರಿ ಮುಟ್ಟೆಪ್ಪಿನಂದಿನ ಮಾತ ಸುದಕ್ಕಲ್ಲ ನೀರು ಅವು ತೀರ್ಥನ ಎಂಕ್ ಐಕೋಸ್ಕರ ತೀರ್ಥದ ಮೀ ಉಂಡುಲ್ಲೇನು ಐಕೋಸ್ಕರ ನೀರಿನೆಲ್ಲ ತೀರ್ಥ ಅಂದು ತೂಪನಂಚಿನ ಒಂಜಿ ಸಮಾಜ ನಮ್ಮ ಭೂಮಿನ ಹಂಚನೆ ತೂಪ ನಮ್ಮ ಭೂಮಿನ ತೂನಾಗಲ್ಲ ಬಜಿ ಮಣ್ಣು ಕಲ್ಲು
ದೈಕಲು ಮರಕ್ಕಲು ಆತೇನು ಪನ್ಪು ಜನಮ್ಮ ಐತ ಬದಲು ಭೂಮಿನ ತುಂಡನಲ್ಲ ಭೂಮಿ ಅಪ್ಪೆ ಅಂದು ಪನ್ಪನಮ್ಮ ಕೃಷಿಕರ್ನಕ್ಲೆ ಕೃಷಿ ಶುರು ಮಾಡ್ಬೋಡ್ದಂಡ ಆ ಭೂಮಿಗೆ ಪೂಜೆ ಮಲ್ತ ಸುನೋಂಪ ಒಂಜಿ ಇಲ್ಲು ಕಟ್ಟೋಡು ನಂಡ ಐಕೆ ಒಂಜಿ ಕೆಸರು ಕಲ್ಲು ಪಾಟ್ನೆ ಒಂಜಿ ಶಂಕುಸ್ಥಾಪನೆ ಮಲ್ಪನೆ ಒಂಜಿ ಪೂಜೆ ಮಲ್ಪನಮ್ಮ ದಾಯ ಪಂಡ ಅಪ್ಪೆ ಯಾನೊಂಜಿ ಪಣ್ಣಿ ಒಂಜಿ ಮಲ್ಲ ಕೆಲಸಕ್ಕೆ ಬಿದ್ದಾಳೆ ಅಂಡ ಯಾನ ಮಲ್ಪನ ಕೆಲಸ ಪಿಕಾಸ್ ಕೊತ್ತು ಮಾತ ಪಾಡ್ದಕ್ಕೆ ಬೇನೆ ಮಲ್ಪ ಯಾನೆ ಅಂಡ ಹೆಂಗೆ ಅನಿವಾರ್ಯ ಅದಕ್ಕೋಸ್ಕರ ನಿನ್ನ ಕ್ಷಮೆಗೆ ಎಂದು ಯಾನು ಈ ಕೆಲಸ ಮಲ್ಪೆ ಹೆಂಗೆ ಬೇಗ ಅನುಗ್ರಹ ಮಲ್ಪು ಪಂಡ ಈ ಭೂಮಿಯಿಂದ ನಮ್ಮ ಅಪ್ಪೆಂದಿಗಿರುತ್ತದೋ ನಮ್ಮ ಭಾರಿ ವಿಶೇಷ ಪಂಡ ಈ ಭೂಮಿಗೋಸ್ಕರ ಸಾವಿರ ಜನ ಆಯ್ತ ಸ್ವಾತಂತ್ರ್ಯಕ್ಕೋಸ್ಕರ ಆಯ್ತ ಪಾವಿತ್ರ್ಯನ ರಿಪೇರಿಗೋಸ್ಕರ ಬಲಿದಾನ ಮಲ್ತಿದ್ದೀರಿ ವಿನಾಯಕ ದಾಮೋದರ ಸಾವರ್ಕರ್ ಅಂದು ಬರೀ ಮಹಾಪುರುಷ ಈ ದೇಶದಲ್ಲಿ ಹುಟ್ಟಿದು ಈ ದೇಶಕ್ಕೋಸ್ಕರ ಕೆಲಸ ಮಾಡ್ತೀರಿ ಇಪ್ಪನಂಜನ ಸರ್ಕಾರ ಆಯ್ತಾ ನಾಯಕರನ್ನ ಮಾತ್ರ ತಿಳ್ತೀರಿ ತಮಾಷೆ ಮಲ್ತೀರಿ ಅಂಡ ಅವ್ರನ್ನ ಜೀವನ ಭಾರಿ ಪವಿತ್ರವಾದ ಜೀವನ 16 ವರ್ಷ ಇಪ್ಪುನಗನೇ ಆ ಬಾಲೆ ಇಲ್ಲೊಂಜಿ ದೇವರೇನು ಪೂಜೆ ದೇವಿನ ಪೂಜೆ ಮಲ್ತೊಂಡಿತ್ತೆ ಅಷ್ಟಭುಜಟ್ಟು ಬೇತೆ ಶಸ್ತ್ರಾಸ್ತ್ರಗಳನ್ನು ದೀವೊಂಡಿಪ್ಪುನಂಜಿನ ದೇವಿನ ಪೂಜೆ ಮಲ್ತೊಂಡಿತ್ತೆ ಅಪ್ಪಗೆ ನನಗೆ ಸ್ವಾತಂತ್ರ್ಯ ತೆಕ್ಕಿಂಜಾಂಡೆ ಬ್ರಿಟಿಷರ್ನ ದೌರ್ಜನ್ಯ ನೋಡ್ತೊಂಡಿತ್ತು ಆ ಕಾಲಡಿ ಆಯಕೆಂಡೆ ಒಂಜಿ ದಿನ ಬಲ್ಪು ಲಕ್ಕದು ಅಪ್ಪ ಈ ದಾಯಿಗೆ ಪೊಕ್ಕಡೆ ಕಡ್ಗ ಪತ್ತುಂಡು ತಲ್ವಾರ್ ಪತ್ತುಂಡು ಬಿಲ್ ಬಾಣ ಪತ್ತುಂಡು ಕತ್ತಿ ಪತ್ತುಂಡು ಪೊಕ್ಕಟಿಗಳು ತರ್ರಾಗಿ ಐನು ಹೆಂಗೆ ಕೊರಲೆ ಯಾನು ಈ ಬ್ರಿಟಿಷರ್ನ ವಿರುದ್ಧ ಹೋರಾಟ ಮಲ್ಪೆ ಅಂದು ಪಂಡದ 16 ವರ್ಷದ ಅವರಿ ಎಲ್ಲಿ ಮಾಲೆ ಲಕ್ಕದುಂತು ನಂಚಿನ ಜೀವನ ಇತ್ತು ಸಾವರ್ಕರ್ನ ವಿನಾಯಕ ದಾಮೋದರ ಸಾವರ್ಕರ್ ಅದು ಇಂಗ್ಲೆಂಡ್ ಹೋಯಿರಿ ಹೋರಾಟ ಮಲ್ಪೊಡಂಡ ಹೋರಾಟದ ಯುದ್ಧದ ಜಾಗೆ ಹೋಲೊಂಡು ಪಂಡ ನಮ್ಮ ಇಲ್ಲಲ್ಲಿ ನಡ್ಪೇರೆ ಬಲ್ಲೆವು ಇಲ್ಲಲ್ಲಿ ನಡ್ತಂಡು ಇಲ್ಲಿನ ಮಾತು ಹಾಲು ಮಲ್ಪುಂಡು ಇಂದು ಯುದ್ಧ ತಂತ್ರ ಅಂದು ಪಂಡ್ಪೇರೆ ಅದಕ್ಕೋಸ್ಕರ ಯಾನು ಹೋರಾಟ ಮಲ್ಪನೆ ಅಕ್ಕಲ್ನ ನೆಲಟ್ಟೆ ಹೋರಾಟ ಮಲ್ಪನೆ ಪಂಡಿದ್ದು ಇಂಗ್ಲೆಂಡಿಗೆ ಹೋಗಿರಾರು ಹೋದವಳು ಮಸ್ತ್ ಜನನ ಏರೇರೇ ಭಾರತದ ಇಂಗ್ಲೆಂಡಿಗೆ ಹೋಗ್ತಾರೆ ಕಲ್ಪೆರೆ ಅಂತ ಹೋಗ್ತೀರಿ ದುಡ್ಡು ಮಲ್ಪೆರೆ ಅಂತ ಹೋಗ್ತೀರಿ ಅಂಜಿನ ಜವನೇರು ಹೇಳಿರಿ ಅಕ್ಲೇನು ಮಾತ್ರ ಸೇರ್ಸಾಯಿರ ಒಂಜಿ ಭಾರತ ಭವನ ಅಂದು ಮಲ್ತಿದ್ದೀರಿ ಐಟು ಸೇರ್ಸಾಯಿರಿ ದಿನೋಲ ಆ ಜವನೇರಿಗೆ ದೇಶಕ್ಕೋಸ್ಕರ ಬದುಕೊಡು ಧರ್ಮಕ್ಕೋಸ್ಕರ ಬದುಕೊಡು ನಮ್ಮ ಸಂಸ್ಕೃತಿನ ಒರಿಪೇರಿಗೋಸ್ಕರ ಬದುಕೊಡು ಐನು ಮಾತ ಇಂಗ್ಲೆಂಡ್ದಾಗ ಹಾಲು ಮಲ್ಪೇರಿ ಪಂಡದು ಅಕ್ಕಳಿಗೆ ಬುದ್ಧಿವಾದ ಪಂಡೊಂಡಿತ್ತೀರಿ ಒರಿನಾರಮಾನಿ ಆಯ ಮೂಲ ಗಮ್ಮತ್ತು ಮಲ್ಪರೆ ಹೋಗ್ತೀನಿ ಕಾಸಿತ್ತಿನ ಬೋಡಿತ್ತನಾತ ಅಂಚದು ಗಮ್ಮತ್ತು ಮಲ್ಪರೆ ಹೋತಿತ್ತಿನ ಅವರಿ ಹುಡುಗಿ ಅನಪದವ್ರು ಮೊದಲು ನಾವು ತಿಂಗ್ರ ಅಂದು ಆಯ ಒಂಜಿ ದಿನ ಬೇರೆ ಭಾಷಣ ಮಲ್ಪನೆ ಭಾಷಣ ಕೇಂಡಿ ಆತನೇಟ ಗಮ್ಮತ್ತು ಮಲ್ತೊಂಡಿತ್ತೇನೆ ಹುಡುಗಗೆ ಮೇರಿನ ಭಾಷಣ ಭಾರಿ ಪರಿಣಾಮ ಅಂಡಿ ಅದಕ್ಕೋಸ್ಕರ ಆರ್ನ ಶಿಷ್ಯ ಅವ ಐಬುಕ್ಕ ಒಂಜಿ ಆತ ಸಮಯ ಬುಕ್ಕ ಕೇಂಡಿ ಯಾ ನೀರಿನ ಭಾಷಣ ಮಾತ್ರ ಕೇಂಡುಲ್ಲ అంటే యాందాల మల్పొచ్చ ఇంగ్లాండ్ రకల విరుద్ధ అంది ಅದಕ್ಕೋಸ್ಕರ ಅವಳು ನಂಗೆ ಅನ್ಯಾಯ ಮಲ್ತು ನಿಪ್ಪನಂಚಿನ ಒಂಜಿ ನರಮಾನಿಯವರಿ ಅಧಿಕಾರಿ ಖರ್ಜನ್ ವಾಯಿಲಿಂದ ಪಂಪನೇನು ಗುಂಡು ಪಡೆದು ಕೆರೆದಾಯ್ಬೇಕ ಸ್ವಾಭಾವಿಕ ಹಾಗೆ ಪಾಶಿ ಶಿಕ್ಷೆ ಪುಂಡು ಗಲ್ಲಿಗೆ ಮಾಡಿನ ಶಿಕ್ಷೆ ಪಾಶಿ ಶಿಕ್ಷೆ ದುಮ್ಮು ನಾನಿ ಏರಿಗೆ ಆಂಡಲ ಅಕ್ಲೆ ಕೇಣಿವೇರಿ ನಿಕ್ಲಿನ ಕಡೆಯತ್ತ ಇಂಜಿನ ಆಸೆ ಉಂಟ ಕೆಲವು ಜನ ಏನು ಅಪ್ಪೆನ ತೋಡು ಅಮ್ಮೆರ್ನ ತೋಡು ಬುಡಿದಿನ ತೋಡು ಗಂಡನ ತೋಡು ಇಂಚ ಮಾತ್ರ ಪನ್ಪೇರು ಬೇಡಗೆ ಎನ್ನಾಗ ಅಂಬೆ ಬಂಡೆ ಹಿಂಗೆ ತಾಲಜಿ ಎನ್ನಾರು ಒಂಜಿ ಕಾಕಾಜಿ ಉಂಡು ಇನ್ನು ಓದುಡು ಆ ಜೈಲದ ಅಧಿಕಾರಿ ಬಾರಿ ಖುಷಿ ಅಂಡು ಈ ಮಾತ್ರ ತಲೆ ಬೆಚ್ಚ ಇಜ್ಜಿ ಕಾಕಾಜಿ ಓದು ಒಂದು ಬಂಡೆ ಆ ಕಾಕಾಜಿ ಎಂಜಿನ ಬರೆದಿತ್ತೆ ಅಂದ್ಕೆಂಡ ಯಾನ ಮುರಾಣಿ ದಿನ ಆಯನ ಕೆರಿಯತ್ತ ಹೆಂಗೆ ತಾಲ ಪಶ್ಚಾತ್ತಾಪ ಇಚ್ಚಿ ಹೆಂಗೆ ಅವು ತಪ್ಪೊಂದು ತೋಜಿನ್ನೆಚ್ಚಿ ತಗೊಂಡ ನಮ್ಮ ಊರುಡ್ದು ಒಂಜಿ 4000 ಮೈಲ್ ದೂರಡಿತ್ತು ನಂಜಿನ ಬೊಲ್ದುದ ಜನ ಬರ್ತದೆ ಮೂಲ ನಮ್ಮ ನೆಲತ ಮಿತ್ತು ನಮ್ಮ ಧರ್ಮದ ಮಿತ್ತು ನಮ್ಮ ಸಂಸ್ಕೃತಿ ಮೇಕ್ಲು ಮುಕ್ಳ ಅನ್ಯಾಯ ಅತ್ಯಾಚಾರ ಮಲ್ಪೇರಿ ಅಂದ್ಕೊಂಡ ಯಾನು ನಮ್ಮೊಂಡು ಬತ್ತು ನಂಜಿನ ರಾಮನ ಮಿತ್ತು ಯಾನು ನಮ್ಮೊಂಡು ಬತ್ತು ನಂಜಿನ ಕೃಷ್ಣನ ಮಿತ್ತು ಮುಕ್ಳ ಅನ್ಯಾಯ ಮಲ್ಪೇರಿ ಅದಕ್ಕೋಸ್ಕರ ಏನಕ್ಕೆ ಇರ್ತೇನೆ ಪಂಡದ ಪನ್ಪೆ ಅಪ್ಪೆ ಪಂಡ
ಭೂಮಿಯಪ್ಪೆ ಎನ್ನಡದಾಲ ಕೊರಿಯರದಾಲ ಯಾನು ಬಾರಿ ಬಡವೆ ಯಾನು ಕೊರಡದಾಂಡು ಒಂಜೆ ಕೊರಡನ್ನು ನಿಶ್ಚಯ ಮಲ್ತಿದೆ ಅವು ಎನ್ನ ನೆತ್ತೆರಿನ ಮಾತ್ರ ಯಾನು ನೆತ್ತೆರಿನ ಕೊರಪೆ ಅಂಡ ಒಂಜಿ ಮಾತ್ರ ಈ ಒಂಜಿ ಸಂಗತಿಗೆ ಒತ್ತು ನೋಡಿ ಒಂಜಿ ಕಂಡೀಷನ್ ಬಂಡಿ ಅವೇನು ಜನ ಮಂಡ ಯಾನೋರಿ ಹಿಂದೂ ಸೈತನ ನಾಡು ಅಂಚನೆ ಸೈತದ ಓಪನೆತ್ ಬೇತೆ ಮತಕ್ಲೇಟ್ ಅಂಚ ಮಂಡ ಹಿಂದೂ ಎಂಚಿನ ಮಂಡ ಪಿರ ಪುಟ್ಟದು ಬರ್ಪೇನು ಪುನರ್ಜನ್ಮದಲ್ಲಿ ನಂಬಿಕೆ ಅಂದು ಪಂಪೇರಿ ಅಂಜಾನೆ ಪಿರ ಪುಟ್ಟದು ಬರ್ಪೆ ಪುಟ್ಟದು ಬರ್ಪನೆ ಓಲಿಂದು ಕೆಂಡ ನಿನ್ನ ಗರ್ಭಡೆ ಪುಟ್ಟದು ಬರ್ಪನೆ ನಿನ್ನ ಗರ್ಭಡೆ ಪುಟ್ಟದು ಬರೆಯೋದು ಹಿಂಗೆ ಅವಕಾಶ ಮಲ್ತ್ಕೊಡು ದಾವೆಂಡ ಪಿರ ಈ ಕಲ್ವೆರೆ ಇರಲಿರ ರಕ್ಕಸೆರೆ ಇರಲಿರ ಅಂಚಿನಕ್ಲೆ ನಾನು ಸೋಪಾದಕ್ಲೆ ಗಿಡ ಕೊಡು ಅಕಸ್ಮಾತ್ ಆಯ್ಜಿ ಬುಕ್ಕರ ಪುಟ್ಟದು ಬರ್ಪೆ ಆಯ್ಜಿ ಬುಕ್ಕರ ಪುಟ್ಟು ಬರೆ 100 ಸರ್ತಿ ಅಂಡ್ಲನ್ನು ಪುಟ್ಟದು ಬರ್ಪೆ ನಿನ್ನ ಬಂಜಡಿ ಮಾತ್ರ ಪುಟ್ಟೇನೆ ಅವಕಾಶ ಕೊಡು ಇಂಚೆ ದೇಶಕ್ಕೋಸ್ಕರ ಹೋರಾಟ ಮಲ್ತನಕ್ಲಿ ಬಲಿದಾನ ಮಲ್ತನಕ್ಲಿ ಸಾವಿರ ಇನ್ನೇನವ ಭಾರಿ ಆರಾಮಡ್ಕೊಂಡು ಉಂಡಿಲ್ಲ ಅರ್ಥ ಮುರಣಿ ஒரு பிராஞ்சல் பண்புனே ఆయన బలిదాన అంట ఓదుదారని ಓದುದಾನ ಟಿವಿಡ ತೂತಾರನ್ ಗೆರೆತನು ఆయన ಎಲ್ಲಿ ಜೀವನ 21 ವರ್ಷ ಮದುವೆ ಆದ 2 ವರ್ಷ ಆತನತ್ತೆ ఆయన ಅಪ್ಪೆಮ್ಮಗೆ ఆయన ಒರಿಯ ಮಗಿ ಅಪ್ಪೆಮ್ಮೆ ಒತ್ತಾಯ ಮಲ್ತಿರತ್ತ ಊರ್ದಕ್ಕಳು ಒತ್ತಾಯ ಮಲ್ತಾನೆ ಅತ್ತಾಗ ಸೈನ್ಯಕ್ಕೆ ಸೇರುಡುಂದು ఆయన ಮನಸ್ಸಿರ 3ನೇ ಕ್ಲಾಸ್ ಹಿಡಿಪನಾಯನ ಯಾನು ಸೈನ್ಯಕ್ಕೆ ಸೇರುಡುಂದು ಆಲೋಚನೆ ಮಲ್ತೇನೆ ಸೈನ್ಯಕ್ಕೆ ಸೇರಿಯೇ ಸೈನ್ಯದ ಹೋರಾಟ ಮಲ್ತೆ ಮುರಾಣಿ ಉಗ್ರಗಾಮಿಲೇರಿಲ್ಲರ ಭಯೋತ್ಪಾದಕರೇರಿಲ್ಲರ ಅಕಲ್ನ ಗುಂಡುಗು ಆಯ್ ಬಲಿ ಅಪ್ಪೆಮ್ಮೆ ತರೆ ಬೆಚ್ಚಿ ಮಲ್ತು ಕುಲ್ಲಿಚ್ಚೇರು ಬೇಜಾರು ಖಂಡಿತ ಆತನು ಆನ್ಲ ಕೊಂಚ ಪೆರಮೆ ಅಪ್ಪೆಮ್ಮಗೆ ಬುಡತಿಗೆ ನಿಕ್ಕಲ ಟಿವಿನ ತುಂಡು ಆಶ್ಚರ್ಯ ಅಂತ ಒಂದು 2 ವರ್ಷ ಆತಂಡತ್ತೆ ಆ ಪೊಣ್ಣು ಮಗಲ್ ನಾನು ತಡೆಯೊಂದಲ್ಲ ದಾಯಿಗೆ ತಡೆಯೊಂದಲ್ಲ ಕೆಂಡ ಎನ್ನ ಕಂಡ ನೀ ಮಲ್ತನಂಜನ ಕೆಲಸ ಒಂದು ಮಂಡ ದೇಶಕ್ಕೋಸ್ಕರ ಪ್ರಾಣ ಕೊರಿಯೇ ದೇಶಕ್ಕೋಸ್ಕರ ಜೀವ ಕೊರಿಯೇ ಐಕ ಬಂದು ಬೇರೆ ಒಂದು ಮಿಲಿಟ್ರಿ ಮನೋಭಾವನ ಮೂಲು ಬ್ರಿಜೇಶ್ ಶೆಟ್ಟರ್ ಇತ್ತೇರಿ ಏನು ಬಂಡ ಅಗಲ ಮನಸ್ಸಿನ ಅಂಜನೆ ಸೈನಿಕರಿಂದ ಆಯ್ ಕೂಡಲೇ ಯಾನ್ ದೇಶಕ್ಕೋಸ್ಕರ ಹೋರಾಟ ಮಾಡ್ಬೋದು ನಂಕಲ್ ಅಂಚನೆ ತೋಜುಂಡ ಯಾನ್ ದೇಶಕ್ಕೋಸ್ಕರ ಸೈನ್ಯ ಓಡಿಂದಿಂಚಿ ಮೂಲಿತ್ತಿರೇ ನಮ್ಮ ಸೈನಿಕರ ಅವಲಿ ಪಂಜನಕಲ್ಲ ಅವಲಿ ಹಿಂದೂ ಸಮಾಜನ ರಕ್ಷಣೆ ಮಲ್ಪನ ಈ ದೇಶದ ರಕ್ಷಣೆ ಮಲ್ಪನ ಕೆಲಸ ಅವು ನಮ್ಮವು ಏರೋ ಪಿತಾಡ್ದು ಬರ್ತದೆ ನಂಗೆ ತಾಲ ಮಲ್ತು ಕೊಟ್ಪೆ ಸಾಕಾರ ಮಲ್ಪೆ ನಮ್ಮ ಬಿರುಸಾಗಿ ಕುಂತು ಏನು ಪಂಪನ ಖಂಡಿತ ಇಚ್ಚಿ ಅದಕ್ಕೋಸ್ಕರ ನಮ್ಮನೇ ರಕ್ಷಣೆ ಮಲ್ಬೋದು ಇನಿ ಆ ನಮ್ಮನೇದ ಆಕ್ರಮಣ ನಮ್ಮ ಸಮಾಜದ ಮಿತ್ರ ನಡ್ಕೊಂಡು ಏನು ಬಂಡೆ ಯಾಕಡೆ ಕಲ್ಲು ತುಂಡ ನಂಗೆ ದೇವರೇನು ತೋಜುಂಡು ಅಣ್ಣ ಮಕ್ಕಳಿಗೆ ಬೇರ್ಲೆಗೆ ಕಲ್ಲು ತುಂಡು ಅಂಡ ಕಲ್ಲಡಿ ಮೆರವಣಿಗೆಗೆ ಹಾಕೋಡು ತೋಜುನು ಹಿಂದುಲ ಮಿತ್ತ ಅನ್ಯಾಯ ಮಲ್ಪಡು ತೋಜುನು ಪೆತ್ತದ ನಮ್ಮ ಅಪ್ಪೆಂದು ತೂಪ ಅಪ್ಪೆನ ಮೇರೆ ಪೇರು ಆಯ್ಬುಕ್ಕ ಜೀವನ ಪೂರ್ತಿ ನಮ್ಮನ್ನು ಬದುಕಾಯನೆ ಆ ಪೆತ್ತ ಬಜಿ ಪೇರು ಕೊರ್ಕೊಂಡು ಆತೆ ಹತ್ತು ಆಯ್ತ ಅಂಬಿ ಅವು ಸರ್ವಶ್ರೇಷ್ಠ ನಮ್ಮ ಭೂಮಿಗೆ ಆಯ್ತ ಪಡಿಕೆ ಉಂಡು ಐದು ಮಾತ ರೋಗಲೆಲ್ಲ ನಿವಾರಣೆ ಮಲ್ಪನ ಶಕ್ತಿ ಉಂಡು ಆ ಪೆತ್ತಡು ಕೋಟಿ ದೇವತೆಯಲ್ಲಿ ಉಲ್ಲೇರಿಂದ ಮಲ್ಪನ ನಂಬಿಕೆ ನಮ್ಮ ಒಂಜಿ 4-5 ವರ್ಷದ ಪಿರವಡಿ ಎಂಕೂರಿ ಪಂಡೇರು ಪೆತ್ತಲು ಎಂಜಾಯ್ಪ ಅಂದ್ಕೊಂಡ ಸ್ವದೇಶಿ ಪೆತ್ತಲು ಈ ಥರ ಅರ್ಧಂಬರ್ಧ ಪೆತ್ತಲು ಹತ್ತವು ಆಲ್ಸ್ಟೀನ್ ಮತ್ತತ್ತು ಸ್ವದೇಶಿ ಪೆತ್ತಲು ಉಂಡು ಆ ಪೆತ್ತಲ್ನ ಕೈತಡೆ ನಿಖಿಲುವಲ್ಲ ಇಲ್ಲದ ಯಜಮಾನೆ ಒಂಜಿ ದಿನ ಪೋನಾಗ ಹಾಗೆ ಜ್ವರ ಬತ್ತಿತ್ತು ನಂಡ ಆ ಪೆತ್ತಗೆ ಗೊತ್ತಾಪುಂಡಿಗೆ ಬೇಗ ಜ್ವರ ಬೈದೇನಿ ಎನ್ನ ಯಜಮಾನಿಗೆ ಅದಕ್ಕೋಸ್ಕರ ಇನ್ನು ಕಾರಿಗೆ ಉಂಡುಂದಾಂಡ ಆ ಜ್ವರಕ್ಕೆ ಎಂಜಿನ ಬೋರ್ಡು ಅಂಚಿನ ತಪ್ಪುಲೇನ ಮಾತ ತಿಂದದು ಬರ್ಕೊಂಡಿಗೆ ಮನದ ನಿಂಬಿ ಆಯ್ತಾ ಎದುರುಡು ಬೊಂಡ ಆಯ್ತಾ ಶ್ವಾಸಡು ಆ ರೋಗನ ಗುಣ ಮಲ್ಪನ ಶಕ್ತಿ ಉಂಡು ಒಂದು ಪಂಪೇರಿ ಅಂಚ ಸೇವೆ ಮಲ್ಪನ ಅಂಚಿನ ಒಂಜಿ ಪೆತ್ತವು ಉಂಡ ಆ ಪೆತ್ತನ ನಮ್ಮ ಅಪ್ಪೆ ಅಂದಲಿ ಇಪ್ಪುನೇನು ಗೋ ಮಾತೆ ಅಂದಲಿ ಇಪ್ಪುನೆ ಅದಕ್ಕೋಸ್ಕರ ಗೋ ಪೂಜೆ ಮಲ್ಪನೆ ನಮ್ಮ ಭಾವನೆ ಅಂಚ ಅಣ್ಣ ಮೂಲಿತ್ತಿನ ಕಂಡುಲು ಮುಕ್ಕಲು ಆ ಪೆತ್ತನ ಕಂಡುದು ಅಯ್ನ ಕಡ್ದದು ಎಂಗಲ್ ಆಹಾರ ಅಂತ ತಿನ್ಪೇರತ್ತ ಇಂದು ನಮ್ಮ ಸಮಾಜಕ್ಕೆ ಹಾಪುನಂಚಿನ ಸವಾಲತ್ತ ನಮ್ಮ ಅಪ್ಪೆಂದೆ ನಮ್ಮ ಪೊಣ್ಣುಲು ಏರಿಲ್ಲರ ಪೊಣ್ಣುಲೇನು ಮಾತ ಪೊಂಜನಕ್ಲೆ ಮಾತ ಅಪ್ಪೆಂದಲಿ ಇಪ್ಪುನೇನು ಮೂಲೊತ್ತಿ ಪೊಣ್ಣು ಮಗಲು ಇಲ್ಲ ಅಲ್ಲಿ ಮಗಲು ಅದಕ್ಕೆ 4-5 ವರ್ಷ ಅದು ಪೆರ್ಲಾರು ಈ ಭಜನೆ ಮಲ್ತದೆ ಭಾರಿ ಸೌಕಾತನ ಕುಣಿತ ಭಜನೆ ಆಲೆ ನೀ ಅನ್ಕೊಂಡ ಅಮ್ಮ ನಿನ್ನ ಪುದರಿಂಜಿನ ಅನ್ಕೊಂಡೆ ಆಲೆ ನಮ್ಮನ ಅಪ್ಪೆ ನಾಲು
ಇನ್ನಿತ ಭೌತಿಕ ಸಂಗತಿಡಿ ಹಾಲನ್ನು ಅಪ್ಪೆತ್ತು ಭಾವನಾತ್ಮಕ ಸಂಗತಿಡಿ ಹಾಲು ಅಪ್ಪೆಂಟ ನಮ್ಮ ಮೂಲ ಒಂಜೊಂಜಿ ಪೊಣ್ಣು ಮಗನಲ್ಲಿ ಅಪ್ಪೆಂದ ಗ್ರೇಪುನೆ ನಮ್ಮ ಅಪ್ಪೆಡ್ದು ಶ್ರೇಷ್ಠವಾಯಿನಂಚಿನ ಒಂಜಿ ಜೀವ ಜಗತ್ತಿಡಿತ್ತಿನ ಪನ್ಲಿ ಆರೆ ಕಡೆ ಪಟ ತೆತ್ತೊಂಡು ಇತ್ತಿರು ಪಟ ನನಗೆ ಕ್ಲಿಕ್ಕಿಂದು ಲೈಟ್ ಆಪು ಲೈಟ್ ಆಗಿ ಕೂಡಲೇ ಏರ್ನ ಪಟ ತೆತ್ತಿದಾರ ಆ ಪಟ ಆಯ್ತ ಪಿರವಡಂಜಿ ಪರದೆ ಉಂಡು ಆ ಪರದೆಗೆ ಊರುಂಡು ಅಂಚನೆ ನಮ್ಮ ಕಣ್ಣಿಡ್ಲ ಒಂಜಿ ಪರದೆ ಉಂಡು ರೆಟಿನಾ ಅಂದು ಪನ್ಪೆರೆ ನಮ್ಮ ಸುರೂತ ಪಟ ನಮ್ಮ ಕಣ್ಣದ ಆ ಪರದೆಡ್ ಪೂರ್ಣ ಸುರೂತ ಪಟ ಏರ್ನ ಪನ್ಲೆ ಸುರೂತ ಪಟ ಏರ್ನ ನಮ್ಮ ಕಣ್ಣೆ ಪೂರ್ಣ ಏರ್ನ ಅಪ್ಪೆನೇ ನಮ್ಮ ಸುರೂತಿನ ಅಪ್ಪೆನೇ ನಮ್ಮ ನಂಗೆ ಅಪ್ಪೆನ ಗುರುತು ಮಾತ್ರ ಪುಣೆ ನಮ್ಮ ಅಮ್ಮ ಅಂದ ಪಣ್ಯಾರ ಅಪ್ಪೆ ಅಂದ ಪಣ್ಯಾರ ನಂಗೆ ಕೇರಳ ಫಂಡ್ ಕೊರ್ತಿದ್ದೀರಿ ನಂಗೆ ಭಾವನೆ ಇಟ್ಟು ಬರ್ಪುನೆ ಆಲ್ ಮಲ್ಪನೆ ಸೇವೆ ಹಿಡಿದು ಬರ್ಪುನೆ ನಂಗೆ ಒಂಜರ ವರ್ಷ ಅನ್ನಾಗ ಇಲ್ಲಲ್ವರಿ ಅಂಚಿ ಇಂಚಿ ನಡ್ಕೊಂಡು ಹೋಗೊಂಡು ಇಲ್ಲಿ ಈ ಬಾಲಗಿಂಬಿ ಏರು ಎಂದು ಗೊತ್ತಿಚ್ಚು ಅದಕ್ಕೋಸ್ಕರ ಅಪ್ಪೆಡಕ್ಕೆನ್ನೆ ಅವು ಏರು ಅಪ್ಪೆ ಪನ್ಪನೆ ಅವು ನಿನ್ನ ಅಮ್ಮೆ ಅಂತ ತಗೊಂಡೆ ನಮ್ಮನ ಅಮ್ಮೆಯನ್ನು ಪನ್ಪಾಯನೆ ನಮ್ಮ ಅಪ್ಪೆ ಅಪ್ಪೆಯನ್ನು ಪನ್ಪಾಯನೆ ಅಲ್ಲ ಸೇವಾ ಮನೋಭಾವನೆ ಅಲ್ಲಿ ನಮ್ಮದು ತೋಜ್ಬಾನ ಇಂಜಿನ ಪ್ರೀತಿ ಆತ್ಮೀಯತೆ ಅಲ್ಲಿ ಮಲ್ಪಂದಿನ ಸಂಗತಿ ಇಂಜಿನ ಉಂಟು ಪನ್ಲೆ ಅಪ್ಪೆ ಅಲ್ಲಿ ನಂಗೆ मेरे पेर ಕೊರಿಯಾಲು ಒಣಸು ಕೊರಿಯಲ್ಲ ಅಲ್ಲಿ ನಂಗೆ ತಾಯ್ತನಲ್ಲ ಸೌಖ್ಯ ಇಜ್ಜಿಂದ ಅಂಡ ಹಾಲು ನಿದ್ರೆ ಕಜರಿದು ನಮ್ಮನೆ ಬೇರೆ ತಟ್ಟದೆ ಜೆಪ್ಪುಡಾಯಲಿ ಇಲ್ಲಲ್ಲಿ ಪಣಿ ಬಂಗಾಂಡ ನನಗೆ ನುಪ್ಪುಗು ಬಂಗಾಂಡಿ ಬಾಲೆಗೆ ನುಪ್ಪು ಬಾಲೆಗೆ ನುಪ್ಪು ಕೊರಂದ ಗುಳ್ಳು ಜಲಾಲ ಹಾಲು ಪಟ್ಟಣ ಉಪವಾಸ ಕುಳ್ಳು ನಂಗೆ ಇನ್ನು ಎಂಜಿನಾಲ ಪಣಿತ ಸಂಸ್ಕಾರ ಇತ್ತು ನಂಡ ಅವು ದೇವೇರಿಗೆ ನಮಸ್ಕಾರ ಮಲ್ಪನಗಳಿಗೆ ಆದಿಪ್ಪು ಹಿರಿಯಗಳಿಗೆ ನಮಸ್ಕಾರ ಮಲ್ಪನೆ ಆದಿಪ್ಪು ಅಥವಾ ಪರ್ಬಲೇರ ಆಚರಣೆ ಮಲ್ಪನ ಜನ ಸಂಗತಿಪ್ಪು ನಾನು ಮಾತ ಬಂಡುಗವ್ರು ಅಮ್ಮೆ ಹತ್ತು ಅಥವಾ ಬೇತೆ ಬಂದಿಲ್ಲ ತಪ್ಪೇನೆ ಬಂಡುಗವ್ರು ನಾನು ಅದಕ್ಕೋಸ್ಕರ ಜಗತ್ತಿನ ಸರ್ವಶ್ರೇಷ್ಠವಾಯಿನಂಚಿನ ಒಂದು ಜೀವ ಇತ್ತಿನಂದಾಂಡ ಒಂದು ಜೀವ ಇತ್ತಿನಂದಾಂಡ ಅವು ನಮ್ಮ ಅಪ್ಪೆ ಅದಕ್ಕೋಸ್ಕರ ನಮ್ಮ ಪೊಂಜನಕಲಿನ ಅಪ್ಪೆ ಎದುರೇತೋಣ ಜಗತ್ತಿನ ಭಾರಿ ವಿಚಿತ್ರ ಒಂದು ಸಂಗತಿಯಲ್ಲಿ ಉಂಟು ನೆಂಪುದಿಯಲ್ಲಿ ನಮ್ಮನೆ ಪಾಠಡು ಒಂದೆಟ್ಟು ಮಾತ ಪೊಂಜನಕಲು ಬಂಡ ಹಿಂದೂ ಸಮಾಜದ 2ನೇ ಸ್ಥಾನ 3ನೇ ಸ್ಥಾನ ಅಂತ ಮನ್ಪೆನ್ಪೇರಿ ಅಂಚ ಅತ್ತೇತ್ ಜಗತ್ತಿಡು ಮಾತ ದೇಶಲೆಲ್ಲ ಪೋಂಡ ದೇವರೇರಿಂದ ಕಂಡ ಆಂಜನಕಲು ಮಾತ್ರ ದೇವೇರು ಪೊಂಜನಕಲೇನು ದೇವರಿಂದ ಪೂಜೆ ಮಲ್ಪನ ದೇಶನೇ ಇಜ್ಜಿ ನೆಂಪುದಿವಲ್ಲಿ ಭಾರತದ ಮಾತ್ರ ನಮ್ಮ ಪೊಂಜನಕಲೇನು ದೇವರಿಂದ ಪೂಜೆ ಮಲ್ಪನೆ ಅವು ಪಾರ್ವತಿ ಆದಿಪ್ಪು ಮಹಿಷಮರ್ದಿನಿ ಆದಿಪ್ಪು ಮಾತ ಪೊಂಜನಕಲೇನೆ ದೇವರಿಂದ ಪೂಜೆ ಮಲ್ಪನ ದೇಶ ಐತನ ನಮ್ಮ ಮಾತ 2ನೇದ ದೇಶಗೋಸ್ಕರ ಹೋರಾಟ ಮಲ್ತಂಡಿದ್ದೇನೆ ಯುದ್ಧ ಮಲ್ತಾನೆ ಇತ್ತಿನಂದ ಅವಲ ಪೊಂಜನಕಲೆ ನಮ್ಮ ದೇಶದ ಮಾತ್ರ ಜಗತ್ತಿನ ನಿಕ್ಲಿ ಓಲ್ಬಾಟಲ್ಲಿ ಇತಿಹಾಸ ತೂಲೆ ನಿಕ್ಲಿ ನಂಗೆ ಸುಳ್ಳು ಇತಿಹಾಸನ ಬಂಡುಗೋರಿ ಇಂಗ್ಲೆಂಡ್ದಕ್ಲಿ ನಮ್ಮ ಮಂಗನಕ್ಲಿ ಐನೇ ಬಂತು ನಡ್ಕೊಂಡು ಬತ್ತ ಇನ್ನು ಬಿಟ್ಟಲ್ಲ ಐನೇ ಸತ್ಯ ಅಂತ ಕರೀತ ಅವು ಸತ್ಯ ಹತ್ತು ದೇಶಗೋಸ್ಕರ ಹೋರಾಟ ಮಾಡ್ಬೇಕು ಝಾನ್ಸಿ ರಾಣಿ ಆದಿಪ್ಪು ಕಿತ್ತೂರು ಚೆನ್ನಮ್ಮ ಆದಿಪ್ಪು ನಮ್ಮ ಊರದ ಹಬ್ಬಕ್ಕ ಆದಿಪ್ಪು ಒರ್ತಿ ಪಂಜಾವ್ಗೆ ಬರೋ ಮತದ ಆಲಜಿ ಮಾರ ಇತ್ತದೆಲ್ಲ ಸರ್ಟಿಫಿಕೇಟ್ ಆಲ ಪರಿಗಣಿಸಿಲ್ಲ ಅಲ್ಲಿ ಆಲೆ ಚಿತ್ರದುರ್ಗ ಕೋಟೆನೇ ಕಾಪುನಂಚಿನ ಅವರಿಗೆ ನರಮಾನ್ಯನ ಬಿಡಿದ್ದೆ ಅಲ್ಲಿ ಒಂದಿನ ಮಧ್ಯಾಹ್ನ ಒಣಸ್ಗೆ ಬತ್ತೆ ಕಣ್ಣನಿಗೆ ಒಣಸ್ಪಾಟ್ನ ಧರ್ಮ ಕಣ್ಣನಿಗೆ ಒಣಸ್ಪಾಟಿಯಲ್ಲಿ ಬಡಸದ ಪನಿ ತೂತನ ಶಬ್ದ ಕೆಂಡು ಪಿರ ಬತ್ತು ತುಪ್ಪಲು ಆ ಕೋಟೆಗೆ ಬ್ಯಾರ್ಲು ನುರ್ಕೊಂಡಿಲ್ಲ ಬೆಳಗ್ಗೆ ಆಲೋಚನೆ ಉಂಡು ಎಲ್ಲ ಕಂಡನಿ ಎನ್ನ ರಾಜರಿಗೆ ಭಾಷೆ ಕೊರತೆ ಐನು ನಡಪಾವೇನ ಐನು ಒರಿಪಾವೇದ ಮಾಸೆ ಕೊರತೆ ಅಂಜ ಪಿರ ಬಲ್ತೊಂಡು ಬತ್ತಾಳೆ ಬಲ್ತೊಂಡು ಬಂದಾಗ ಬಿ ಮನಸ್ಸು ಮಲ್ತು ಉಂಡು ನಮ್ಮ ಒಂಜಿ ಸಂಸ್ಕಾರ ಎಂಜಿನ ಮಾಡ್ಕೊಂಡು ಬಂಡ ಒಣಸು ಮಲ್ಪುನಾಯನ ಲಕ್ಕ ಇರಬಲ್ಲಿ ಅದು ತೋಜನ ಯಾನ ಮೇನು ಲಕ್ಕ ಇರಬಲ್ಲಿ ಎನ್ನ ಕಂಡನಿ ನಿತ್ಯ ಲಕ್ಕ ಇರಬಲ್ಲಿ ಅಡ್ಡ ಈ ಕೋಟೆಲ್ಲ ಒರಿಪಾವಿಡತ್ತ ಒಂಜಿ ಪಾತ್ರೆ ಕೊರ್ತಾತಾನೆ ಅದಕ್ಕೋಸ್ಕರ ಅಲ್ಲಿ ಬರ್ತದೆ ಸರಂಗನೆ ಕಟ್ಟೊಂದು ಬೇತೆ ದಾಲ ತಿಕ್ಕಿಜಾರಿಗೆ ಅದಕ್ಕೊಂಜಿ ಒಣಕೆ ತಿಕ್ಕಂಡು ಆ ಇಟ್ಟೆ 100 ಗಟ್ಟಲೆ ಜನ ಬ್ಯಾರ್ಲೇನೆ ತರೆದೆತ್ತಿದೆ ಕಡೆ ಕಾಲೇನು ಮೋಸಡ್ ಕೆರ್ಪೀರು ಅಲ್ಲಿಗೆ ಪುದರೆ ಒನಕ ಹೋಗ್ಬೋದು
ಜಗತ್ತಿನ ಓಲಲ್ಲ ಒಂದು ಇತಿಹಾಸದ ಪಂಡ್ಲೆ ಪೊಂಜನಕಲಿಂಚ ದೇಶಕ್ಕೋಸ್ಕರ ಧರ್ಮಕ್ಕೋಸ್ಕರ ಸಂಸ್ಕೃತಿಗೋಸ್ಕರ ಮೌಲ್ಯನ ದೀವನರಿಗೋಸ್ಕರ ಹೋರಾಟ ಮಲ್ತನಂಜಿನ ಇತಿಹಾಸ ಜಗತ್ತಿಡಿಚ್ಚಿ ಅಂಚಿನ ಪೊಂಜನಕಲಿ ನಿಗ್ರಹಿತನ್ವೆ ಬದಲಾವಡ್ಚಿ ಇನ್ನಿತ ಟಿ ವಿಡಿ ನಿಕ್ಕಲು ಅಥವಾ ಪೇಪರ್ ನಿಕ್ಕಲು ಓವೋ ಅಮೇರಿಕದಕ್ಕಲೇನಿ ಇಂಗ್ಲೆಂಡಿದಕ್ಕಲೇನಿ ಮಾತ್ರ ತೂದು ಅಕ್ಕಲ್ನ ನಮ್ಮ ನಡಿ ವೇಷ ಮಲ್ಪೆರೆ ಪೋದು ನಮ್ಮೇನೆ ನಮ್ಮ ಮಾತ ಕಲೆಯೊಂಡಿಪ್ಪನಂಜನ ಕಾಲ ಪರಿಚಯ ಬೈದ್ದೇನೆ ದಯವಿಟ್ಟು ಇದು ಪೋಡ್ಚಿ ಅಕ್ಕಲಂಜ ಮಲ್ತದ ಹಾಲಾದು ಪೋತೆ ರಕ್ಲಿ ಕುಂಟು ಕಡಿಮೆ ಆದ ಮುರನಿವರ್ತಿ ತಿಕ್ಕಿಯಲಿಂಕ್ ಅಲ್ಲ ಕೈಟ್ ಮೂಲು ಒಂಜಿ ಹೊಟ್ಟೆ ಮೂಲು ನಾನು ಒಂಜಿ ಹೊಟ್ಟೆ ಯಾನ್ ಪಂಡೆ ಇಂಕ್ಲಿ ಇಲ್ಲಿಯದಿಪ್ಪನಾಗ ಪಾಪದ ಕ್ಲಿತ್ತೀರಿ ಅಕ್ಕಳನ್ನ ಅಂಗಿ ಪರ್ಕೊಟ್ಟೆ ಅಕ್ಕಳನ್ನ ರವಕ್ಕೆ ಪರ್ಕೊಟ್ಟೆ ಐನು ಪೊಲ್ಲೆಲ್ಲ ಗತೀಚ್ ನೀ ಕಂಚಿನ ಗತಿಗೆಟ್ಟು ಬೈದು ನಾಗೆ ಇಟ ಏತೋ ಜನ ಪ್ಯಾಂಟ್ ಪಾಡುವೇರು ಇಟ ಆನ್ಲ ಪ್ಯಾಂಟ್ ಪಾಡ್ನೆ ನಿನ್ನದು ಯಾನ ಕಡಿಮೆ ಇಜ್ಜಿ ಪಂಡದು ಪೊನ್ನುಲ್ಲ ಪ್ಯಾಂಟ್ ಪಾಡ್ ಪ್ಯಾಂಟ್ ಎಂಜಿನ ಬಣ್ಣ ಗೊತ್ತಿನ ಒಟ್ಟೆದ ಪ್ಯಾಂಟ್ ಆಯ್ತು ಮಾತ್ರ ನೂಲು ಮಾತ್ರ ಲಕ್ಕಿತು ಐಕೆ ಕ್ರಯ ಹೆಚ್ಚಿಗೆ ಅವು ಏತೋ 15 ದಿನ ಒಂಜಿ ತಿಂಗಳದ ಅರ್ಧನೆಲ್ಲ ಅಜ್ಜಿರಿ ಹೆರ್ಬೇಡ ನಂಗೆ ಮರಳು ಬರ್ತದುಂಟ ನಂಗೆ ಇಟ್ಟ ಆನಲು ಪ್ಯಾಂಟ್ ಪಾಡ್ನೆ ಪೊನ್ನುಲು ಚಡ್ಡಿಡಿ ತಿರುಗುನೆ ಅಡ ನಂಗೆ ಮಂಟೆ ಸುದ್ದ ಬೋಡು ಬಿಡ್ಚ ಪೊನ್ನುಲೇನ ಪಾತ್ರೆ ಎಂಚಿನ ವಾಕ್ರಮಟ್ಟಕ್ಲಿ ಇಪ್ಪೋಡು ಆನಲು ವಾಕ್ರಮಟ್ಟ ಇಪ್ಪೋಡು ಅದಕ್ಕೋಸ್ಕರ ನಮ್ಮ ಸಾದಿ ತಪ್ಪಿನ ಪೊನ್ನುಲು ಸಾದಿ ತತ್ತಿನಂದ ಆನಲು ಅಂಚಿ ಆನಂದ ಜಗತ್ತಿಗೆ ತಲ ಒಂದು ಪೊಂಜನಕ್ಲಿ ಸಾದಿ ತತ್ತಿರಂದ ಸಾದಿ ತೋಜ್ಬೋನಕ್ಲಿ ನಿಕ್ಲಿ ನಾನು ಆ ಜೋಕ್ಲೆ ಪಣ್ಪುನಕ್ಲಿ ಆಲೇ ಅರ್ಧಂಬರ್ಧ ಕುಂಟು ಪಂಡ ಆ ಬಾಲಗೆಂಚಿನ ಪಣ್ಬಲಾಲು ಅದಕ್ಕೋಸ್ಕರ ಧರ್ಮನ ಒರಿಪಾವನಂಚಿನ ಒಂಜಿ ಭಾರಿ ಮಲ್ಲ ಕಾರ್ಯ ಇತ್ತಂಡ ಅವು ಪೊಂಜನಕ್ಲಿಡ್ತೆ ಅಪ್ಪನೆ ಅದಕ್ಕೋಸ್ಕರ ಧೈರ್ಯ ಉಂತಾವಲಿ ಅಂದೇನೆ ಉಂತುವನ ನಮ್ಮ ಆ ಮಾತ ಪೆಟ್ಟಿನ ನಮ್ಮ ಎದುರಿಸಾವನ ನಮ್ಮ ನಿಖಿಲಿ ಎಂಜಿನ ಪಡಲಿ ಇಪ್ಪಲಿ ಎಂಕ್ಲಿ ಇಂಚನೆ ಇಪ್ಪನೆ ಕಲ್ಪನೆ ಏತು ಪಡಲ್ಲ ಕಲ್ಪೋಲಿ ಇದಲ್ಲ ತೊಂದರೆ ಅವು MBBS ಅವಲಿ ಇಂಜಿನಿಯರಿಂಗ್ ಅವಲಿ MTech ಅವಲಿ PhD ಮಲ್ಪಲಿ ಎಂಜಿನ ಪಡಲ್ಲ ಮಲ್ಪೋಲಿ ಅಣ್ಣ ನಮ್ಮ ಧರ್ಮನೇ ಬಿಡ್ದತ್ ಬೇತಕ್ಲಿ ತೂಲೆ ನಿಖಿಲಿ ಎಂಜಲ್ಲೇರಿಂದ ಹಿಜಾಬ್ ಒಂದು ಒಂಜಿ ಗಲಾಟೆ ನಡತಂಡು ಎಂಜಾಯ್ ಮಾಡಿ ಇಡೀ ಬುರ್ಕನೇ ಪಾಡ್ನಕ್ಲಿ 5 ಬುಕ್ಕಲ ಏನು ಮೋಣೆಲ್ಲ ತೋಚ್ಬೋದು ಇನ್ನು ಮೋಣೆಗೆಲ್ಲ ಕುಂಟುಕ ಪಾಡ್ನೆ ಅಕಲ್ ಇಡೀ ಮೇಯ್ನ್ ಮುಚ್ಚೇರ ಎಂಜಿನ ಪ್ರಯತ್ನ ಮಲ್ತಂಡುಲ್ಲಾರ ನಮ್ಮ ಮೇಯ್ನ್ ಬಿಚ್ಚೇರ ಬಟ್ ಐನೆ ದೆಪ್ಪನ ಎಂಜಿನ ಒಂಜಿ ಪ್ರಯತ್ನ ಮಲ್ತಂಡುಲ್ಲ ಯಾನು ಅಕ್ಕಲೆಕ್ಕನೇ ನಮ್ಮ ಇಪ್ಪೊಡು ಪಣ್ಣೆತ್ತು ಅಂಡ ನಮ್ಮ ಮರ್ಯಾದೆ ಗೌರವದ ಎಂಚೆ ಇಪ್ಪುಡು ಅಂಚೆ ಇಪ್ಪುನಂಚಿನ ಅಗತ್ಯ ಉಂಟು ಅದಕ್ಕೋಸ್ಕರ ಧರ್ಮದ ಮಿತ್ತು ಅಕಲೆ ಆಕ್ರಮಣ ಮಾತ್ರತ್ತೆ ನಮಲ ನಮ್ಮ ಧರ್ಮನ ಬಿಡ್ದು ಪೋಪನ ದುರ್ದೈವರ್ದು ಈ ಸಾದಿ ತತ್ವದ ಸಂದರ್ಭಡೆ ಬ್ಯಾರ್ಲಿ ಕಾತೋ ನಿಪ್ಪೀರು ವಾಪಣ್ಣು ಇಂಚ ಪಣೀತ ಅಂಚಿಂಚ ಆತಂಡ ಐನ ಬೇರೆ ಬತ್ತುವೀರು ಐಕೆ ಲವ್ ಜಿಹಾದ್ ಒಂಜಿ ಪುದರಿತ್ತೆ ಲವ್ ಜಿಹಾದ್ ಪಂಡ ಯಾನ್ ನಿನ್ನಾನೆ ಪ್ರೀತಿ ಮಾಡ್ತಾರೆ ಅಂತ ಪಂಡದು ಮೋಸಡು ವಂಚೆ ನಡಿ ಅಕ್ಲೇನು ಒಯ್ತೊಂದು ಪೋಪನೆ ಯಾರು ಬಣ್ಣ ನಿಖಿಲ್ ಲವ್ ಜಿಹಾದಿ ನಿಖಿಲ್ನ ಬ್ಯಾರ್ದಿಲೇನು ಮಲ್ಪಲಿ ಹಿಂದುಲೇನದಾಗಿ ಲವ್ ಜಿಹಾದ್ ಮಲ್ಪರು ಲವ್ ದಾಯಿಗೆ ಹಿಂದುಲೆಡೆ ತೊಯ್ಬೋನೆ ಏರ್ಲ ಒರಿ ಹುಸೇನ್ ಪಂಪನೆ ಜುನೇದ ಅಂದು ಪಂಪನೆ ಲವ್ ಮಲ್ತದ ಬಲ್ತಲ್ ನೂಲ್ ನಿಖಿಲ್ ಪೊಣ್ಣೆ ಲವ್ ಮಲ್ಪನೆ ನಮ್ಮದಲ್ಲ ತೊಂದರೆ ಹಿಂದುಲೆಗೆ ದಾಯಿಗೆ ಬರ್ಪಾರ ನಿಖಿಲ್ ಮತ್ತೆ ನಿಜವಾದ ಲವ್ ಮಲ್ಪಾರ ಎಂಗಳ 100 ಗಟ್ಟಲೆ ಸಂಗತಿಲುಂಟು ಅಕಲ್ ಮೋಸ ಮಲ್ತದೆ 4-5 ಜೋಕಲು ಪುಟ್ಟಿಬೇಕು ಬಲ್ತಿದೆ ಮಲ್ಲಿದ್ದ ಮೇಲೆ ಕೈಟ್ಟಿತ್ತಿನ ಬಂಗಾರ ದುಡ್ಡು ಐನು ಮಾತ್ರ ಖರ್ಚು ಮಲ್ತದೆ ಅಲ್ಲೇನು ಗತಿ ಜನಲೆಕ್ಕ ಮಲ್ತಿದೆ ಅದಕ್ಕೋಸ್ಕರ ನಮ್ಮ ಎಚ್ಚರಿಕೆ ಇಪ್ಪಣ ನಮ್ಮ ಇಲ್ಲಲ್ಲಿ ಎಚ್ಚರಿಕೆ ಇಪ್ಪಣ ನಮ್ಮ ಒಂಜಿ ಕೇರಳ ಸ್ಟೋರಿ ಇನ್ನೊಂಜಿ ಸಿನಿಮಾ ಬೈದನು ತೂತಾರ ಏರ್ ತೂತೀರಿ ಕೈದಿರ್ಪಿ ಕೇರಳ ಸ್ಟೋರಿ ತುಲೆ ಬೇತೆ ಮಾತ ಸಿನಿಮಾ ತೂಯಾರಿ ದಯದಿದ್ದು ನಾ ಕೇರಳ ಸ್ಟೋರಿ ಸಿನಿಮಾ ತೂಲಿ ಯಾನಿತ್ತ ಇಂಜನ ಪಣ್ಬೇನ ನೂದಕ್ಕೆ ನೂದು ಬಜಿ ಆನಲು ಮಾತ್ರ ಅವಲಿತ್ತಿನ ಬ್ಯಾರ್ದಿಲ್ಲ ಅವೇ ಕೆಲಸ ಮಲ್ಪನಿತ್ತೆ
ನಮ್ಮ ಪೊಣ್ಣಲೇನೆ ಸಾಧಿದಪ್ಪ ನೆಂಚಾನ್ ನಿಖಲ್ ಹೋದ್ರೆ ಪೇಂಟೆಡ್ ಮಾತಾವಲ್ಲ ತುಂಡು ನಾಡು ಗೊತ್ತಪ್ಪಂಡು ಒಂಜಿ ಬ್ಯಾರ್ದಿನೇ ಆ ಬ್ಯಾರ್ದಿನ ಕೈನೇ ಹೊರ್ತಿ ಆಗ್ತಂತೆ ಹಿಂದೂ ಪೊಣ್ಣನ ಕೈನೇ ಒಂದು ಬ್ಯಾರ್ದಿ ಬತ್ತಕೊಂಡು ಹೋಗೋ ನಿಪ್ಪಲ್ ಅವು ಪೊಣ್ಣದ ಲೆಕ್ಕ ಆ ಹಿಂದೂ ಪೊಣ್ಣು ಒಂದು ಪೊಣ್ಣದ ಲೆಕ್ಕ ಹಾಲು ಪಂಡನೇ ಇಪ್ಪಲ್ ಮಲೆಗೆ ಆ ಕತ್ತೆಟ್ಲ ಐನೇ ಪಂಡ್ಪನೆ ನಿಖಲ್ನ ದೇವರೇ ಇರು ನಿಕೆನ್ವಲ್ಲ ಹಾಲು ನಮ್ಮ ಇಲ್ಲಲ್ಲಿ ಪಂಡು ಕೊಡ್ತಾನ ರಾಮಾಯಣ ಓದಾದನ ಮಹಾಭಾರತ ಓದಾದನ ಭಗವದ್ಗೀತೆ ಓದಾದನ ವಿಷ್ಣು ಸಹಸ್ರನಾಮ ಪನ್ಪನ ಶಿವಪಂಚಾಕ್ಷರಿ ಪನ್ಪನ ನಮ್ಮ ಇಲ್ಲ ಪಂಡು ಕೊಡ್ತೀಜ ಐಕ ಹಾಲು ಪನ್ಪಾಲು ಈಶ್ವರ ದೇವರು ಹಾಲು ಪನ್ಪಾಲೆ ನಿನ್ನ ಈಶ್ವರ ದೇವರು ಊಲ್ಲೆ ಇಡೀ ದಿನ ತಿರ್ಕೊಂಡು ಎಪ್ಪನೆ ಆಮೇಲೆ ಪಣೀತಿ ಗಡಿಬಿಡಿಯಾನು ಕೂಡಲೇ ಪಂಡಾಲ ಮಲೆ ರಾಮ ಕೃಷ್ಣ ಅಂತ ಪಂಡಾಲು ಅಯ್ಯ ಮಾರಾಯ್ತಿ ಈ ಓಲ್ ಪನ್ಪ ರಾಮೇ ఆయన ಬುಡದಿನೇ ಸಾಂಕೇರ ತೀರ್ತಿಜಾಗ ఆయన ನಿನ್ನ ದೇವರ ಕೃಷ್ಣ 14,000 ಪೊಣ್ಣುಲೇನು ಮಾತಾ ಹಾಲು ಮಲ್ತೆ ఆయన ನಿನ್ನ ದೇವರ ಮಲೆಗೆ ಕಥೆನೇ ಗೊತ್ತಿಜಿ ಕೃಷ್ಣ ಎಂಜಿನ ಮಲ್ತೆ ರಾಮ ಎಂಜಿನ ಮಲ್ತೆ ಮಕ್ಕಳ ಕಥೆನೇ ಗೊತ್ತಿಜಿ ಅದಕ್ಕೋಸ್ಕರ ಅಲ್ಲಿ ಸೋತುಬೋದು ಅಲ್ಲಿ ವ್ಯಾಪ್ತಿ ಹಾಪಾಲೆ ಕುರಾನು ಓದುವಲೆ ಕಡೆಕಲ ಅಲ್ಲ ಮಿತ್ತೆ ಅತ್ಯಾಚಾರ ನಡ್ಕೊಂಡು ಅಲ್ಲೇನು ಕೆರಿಯರ್ ಹೋಗ್ಬೇರು ಅಲ್ಲಿ ತಪ್ಪಾದ ಬತ್ತದು ಅಲ್ಲ ಕಥೆ ಪನ್ಪುನೆ 2 ಜನ ಹಿಂದೂ ಪೊಣ್ಣುಲು ಶಾಲೆಗೆ పోనాక ಹಾಸ್ಟೆಲ್ ಕುಲ್ಲಿನೆ ಆ ಕೋಣೆಡಿ 4 ಜನ ಇತ್ತೇನೆ 2 ಹಿಂದುಲು ಒರ್ತಿ ಕ್ರಿಸ್ತಂದಾಲು ಒರ್ತಿ ಬ್ಯಾರ್ದಿ ಈ 3 ಜನಕ್ಕಂದೇನೇ ಪಂಡಿನೆ ಆಂಡ ಈ 2 ಜನ ಬ್ಯಾರ್ದಿಲಾಯರಿ ಆ ಕ್ರಿಸ್ತಂದ ಪೊಣ್ಣು ಬ್ಯಾರ್ದಿ ಆತಿಚಿ ಅಲ್ಲ ಮಿತ್ತಿಲ್ಲ ಬ್ಯಾರ್ಲಿ ಆಕ್ರಮಣ ಮಲ್ತೀರಿ ಅಲ್ಲ ಬಲ್ದೆತ್ತೊಂದು ಸೈತಲ್ಲ ಹೋಗ್ಬೇತೆ ಆಂಡ ಮುಗುಲುಗ ಬ್ಯಾರ್ಲೇಕ ಅಗ್ಲಾತಿದ್ದೆ ದಾವಣ್ಣ ಆಲೆ ಕ್ರಿಸ್ತಂದಾಲ ಅಲ್ಲಿಗೆ ಬೈಬಲ್ ಬಣ್ಣ ಗೊತ್ತಿತ್ತು ಅಲ್ಲಿಗೆ ಏಸು ಕ್ರಿಸ್ತ ದೇವರಿಂದ ಗೊತ್ತಿತ್ತು ನಮ್ಮ ಮಕ್ಕಳೇ ಗೊತ್ತೈತಿ ಮೂಲಿತನಕ್ಲೆ ಏನು ಜನ ಗೊತ್ತು ನಂಗೆ ಅದಕ್ಕೋಸ್ಕರ ನಮ್ಮ ಧರ್ಮದ ಚಿಂತನೆ ಮಲ್ತದೆ ನಮ್ಮ ಪೊಂಜನಕ್ಲೆ ಗಟ್ಟಿಡಾದ ನಮ್ಮ ಒಟ್ಟಿಗೆ ಇಪ್ಪು ಲೆಕ್ಕ ಹಿಂದೂ ಸಮಾಜ ಒಟ್ಟಾದ ಒಂಜಾದಿ ಇಪ್ಪು ಲೆಕ್ಕ ಅವಡೇನ ಅಗತ್ಯ ಉಂಡು ಹಿಂದೂ ಸಮಾಜದ ಜಾತಿದ ಮತತ್ತ ಕುದರ್ಡು ನಮ್ಮ ಬೇತೆ ಉಂಡುಲ್ಲ ಅಸ್ಪೃಶ್ಯತೆ ಮನ್ಪುನಂಚಿನ ಒಂಜಿ ಸಂಗತಿ ನಮ್ಮನ್ನು ಭಾರಿ ಹಾಳು ಮಲ್ತೊಂಡುಂಡು ಕೆಲವು ಜನ ನಮ್ಮ ಒಟ್ಟಿಗೆ ಸೇರ್ಸಾವುಜ್ಜ ಒಣಸು ಮಲ್ಪುಜ್ಜ ಬಸ್ಸರು ಕೊಲ್ಲೇರ್ತಾ ಇರಿಜ್ಜ ಸಾಲಡಿ ಬಿಸಿ ಅನ್ನ ಅಂದ್ಪಂಡ ಆಯ ಹರಿಜನ ಅಂಡ ಉಪೇಕ್ಷಿತ ಅಂಡ ಆಯನಟ್ಟು ಕುಲ್ಲೇರದಾಯಿರಿಜ್ಜಿ ಬಡಸೇರದಾಯಿರಿಜ್ಜೇನು ಮಾಸ್ಟರ್ನಕ್ಲೆ ಕೆಲವು ದಿಕ್ಕಿಡು ಯಾರು ಮಾಡಿ ಎಂಜಿನ ಪಾಪ ಮಲ್ಪೋನ ಮಾನ್ RSS ಮೂಜಿನೇ ಸರ್ಸಂಘ ಚಾಲಕರು ಎಂಗಳ ಪ್ರಮುಖರು ಆರ್ಪಂಡೇರು ಅಸ್ಪೃಶ್ಯತೆ ಪಾಪ ಅಲ್ಲ ಅಂದರೆ ಜಗತ್ತಿನಲ್ಲಿ ಇನ್ಯಾವುದೂ ಅಲ್ಲ ಅಂಚಿನ ಪಾಪದ ಕೆಲಸ ಮಲ್ತಂಡುಲ್ಲ ವಾ ಸಮಾಜ ನಮ್ಮನ್ನು ರಕ್ಷಣೆ ಮಲ್ತಂಡು ಅಕ್ಬರ್ನ ಕಾಲಡಿ ವಾ ಸಮಾಜ ನಮ್ಮನ್ನು ರಕ್ಷಣೆ ಮಲ್ತಂಡು ಇಡೀ ಜಗತ್ತಿನ ಇಡೀ ದೇಶದ ಔರಂಗಜೇಬನ ಅಂಚಿನ ಮಾತಾ ರಕ್ಕಸರಿ ಆಕ್ರಮಣ ಮಲ್ತೀರಿ ಕುಲದೀಪನ ಸಂಗತಿ ಸಂದರ್ಭದಲ್ಲಿ ಶಿವಾಜಿ ಹೋರಾಟ ಮಲ್ತೀರಿ ఆయన ಒಟ್ಟಿಗಿದ್ದನಾಗಲಿ ಇಂದುವೇ ಅಸ್ಪೃಶ್ಯರು ಆರು ತೀರ್ದು ಹೋಯ್ಕ ಬರೀ ಕವಿ ಬರೀ ಅಕಸ್ಮಾತ್ ಶಿವಾಜಿ ಮಹಾರಾಜರಿ ಪುಟ್ಟಂದೆ ಇತ್ತು ನುಡಿದ ತಾನೇ ತುಂಬ್ಕೊಂಡ ಮಾತಾಡಿಗೆಲ್ಲ ಸುನ್ನತ್ತಾತು ಪೊನ್ನಿಲಿಗೆ ಮಾತ ಬುರ್ಕ ಬೈದು ಆತ ರಕ್ಷಣೆ ಮಲ್ತಿನ ಆರ್ನ ಒಟ್ಟಿಗಿತ್ತಿನಂಚಿನ ಈ ಉಪೇಕ್ಷಿತ ಬಂದಲು ಇನ್ನು ಏನೇನು ನಮ್ಮ SC ST ಪಂಡು ಪಿದೈದಿಪ್ಪನ ಅದಕ್ಕೋಸ್ಕರ ನಮ್ಮ ಇನ್ನು ಒರಿದಿತ್ತು ನಂಡ ಅಕ್ಲೆಡ್ದೆ ಒರಿದಿತ್ತನೆ ನಮ್ಮ ಅಕ್ಲೆ ಬಣ್ಣಡ ಅಂಚ ಒಲ್ಲೇರಿ ಅಕ್ಲೆ ವಿದ್ಯಾಭ್ಯಾಸ ಇಜ್ಜಿ ಅಕ್ಲೆ ಸಂಸ್ಕಾರ ಇಜ್ಜಿ ಅಂದ್ಪಂಡು ನಮ್ಮ ದೂರದೀಪ ದಯದೀದು ನಮ್ಮ ಒಟ್ಟಿಗೆ ಸೇರ್ಸೋಣ ಸಂಸ್ಕಾರ ಕೊರಪನ ಕೆಲಸ ಮಾತೇನಲ್ಲ ಹಿರಿಯಕ್ಲೆ ಮಾತೇನಲ್ಲ ನಮ್ಮ ಕಿರಿಯಕ್ಲಿಗೆ ಸಂಸ್ಕಾರ ಕೊರಡತ್ತ ಅದಕ್ಕೋಸ್ಕರ ಆ ಸಂಗತಿನ ನೆನಪುದಿಕೊಂಡು ಇಡೀ ಹಿಂದೂ ಸಮಾಜ ಒಂಜಿ ಅಂದ ಪಂಪನ ಹಿನ್ನೆಲೆಡೀನಿ ಶನೀಶ್ವರ ಪೂಜಾಪನೆ ಸಾಮೂಹಿಕ ಒಂಜಿ ಪೂಜೆ ನಡತಂದತ್ತ ದಾಯಿಗಿಂದ ಪಂಡ ಮೂಲ ನಮ್ಮ ಹಿಂದುಲಾದ ಬರ್ಪನೆ ನೆನಪುದಿಯಲ್ಲಿ ಈ ದೇವಸ್ಥಾನಕ್ಕೆ ಬಂದಾಗಲ್ಲ ನಮ್ಮ ಹಿಂದುಲಾದ ಬರ್ಪೂಜ ಹಿಂದೂ ಒಂದು ನಮ್ಮ ಅವಳು ಪೂಜೆ ಮಲ್ಪನ ನಮ್ಮ ಇಜ್ಜಿ ಹಿಂದೂ ಭಾಷಣ ನಡ್ಕೊಂಡು ಇಜ್ಜಿ ಮೂಲ ದಾಯಿಗೆ ಹಿಂದುತ್ವದ ಮಾತಾಡೋದು ಮಣ್ಣೆ ನಮ್ಮ ಮಾತಾಡಲ್ಲ ಹಿಂದೂ ಬಂದ ದಿವಸ ಶನೀಶ್ವರ ದೇವರನ್ನು ಸಾಮೂಹಿಕವಾದ ಪೂಜೆ ಮಲ್ಪಿ ಇಲ್ಲೆಲ್ಲ ಪೂಜೆ ಮಲ್ಪೊಲಿ ಮಲ್ಲ ಸಂಗತಿ ಅಲ್ಲ ಇಜ್ಜಿ ಶನಿ ದೇವರಿಗೆ ಇಲ್ಲಲ್ಲಿ ಪೂಜೆ ಮಲ್ತಾರಲ್ಲ ಶನಿ ದೇವರಿಗೆ ಎತ್ತುಂಡವು ಅಂಡ ಸಾಮೂಹಿಕವಾದ ಮಂಡ ಇದು ಎಂಕಲ್ ನಮ್ಮ ಮಾತ ಹಿಂದುಲು ನಮ್ಮ ಅದಕ್ಕೋಸ್ಕರ ನಮ್ಮ ಇಡೀ ಹಿಂದೂ ಸಮಾಜನ ಹಿಂದೂ ಧರ್ಮನ ಹಿಂದೂ ಸಂಸ್ಕೃತಿನ ಐನು ಒರಿಪಾವಡು ಶನಿದೇವರೇ ಅಂದ ಪಂಡದೀನಿ ಪ್ರಾರ್ಥನೆ ಮಲ್ಪರೆ ನಮ್ಮ ಮಾತ ಸೇರಿದ ಈ ಒಗ್ಗಟ್ಟು ಒಟ್ಟಿಗಿಪ್ಪಡು ನಂಗೆ ನಮ್ಮ ಸಮಾಜಕ್ಕೆ ಬರ್ಪುರಂಜಿನ ಅನ್ಯಾಯ ಆಕ್ರಮಣ ನಂಗೆ ಗೊತ್ತಾವಡಿ ಕ್ರಿಸ್ತಂದಗಳಲ್ಲಿ ಯಾನೊಂಜಿ
4 ವರ್ಷದ ಪಿರವಡು ಬೆಲ್ಮನ್ನಿಗೆ ಓದಿಟ್ಟು ಅವಲಿಂಜಿ ಮಲ್ಲ ಸಭೆ ದಾಯಗಿಂದ ಪಂಡ ಕ್ರಿಸ್ತನ್ ತಕ್ಕಲೆ ಪಾಪ ತಕ್ಕಲೇನು ಮತ ಅಂತಾರೆ ಮಲ್ತೊಂಡಿಲ್ಲ ಕ್ರಿಶ್ಚನ್ ಮತ ಎಂಜಗೆಂಡ ಒಂದು ಇಲ್ಲಡೆ ಒರಿ ಪೋದಿತ್ತೆ ಒರಿ ಪಾತ್ರಿ ಆ ಪಾತ್ರಿ ಪೋದು ಅವಲಿತ್ತಿನ ಪಾಪ ಪಂಜನಕ್ಲಿಗೆ ಆನ್ಲಿಗೆ ದಾಲ ಗೊತ್ತಿಜಂಡು ನಿಕ್ಲಿನ ದೇವರು ಒಂದು ಕೆಂಡಿಗೆ ದೇವರಿಂದ ಕೆಂಡಾಗ ಅವಲಿಂಜ ಎಲ್ಲಿ ಗಣಪತಿನ ಒಂದು ಲೋಹದ ಮೂರ್ತಿ ಇತ್ತು ಪಂಚಲೋಹದ ಮೂರ್ತಿ ಆಯ್ತು ತೋಜಿ ಆ ಪಂಡೆಗೆ ಕೂಡಲೇ ಪಾತ್ರಿ ಒಂಜಿ ಬಕೆಟ್ ನೀರು ಕೊಂಡಲ್ಲ ಅಂತ ಒಂಜಿ ಬಕೆಟ್ ನೀರು ಕೊಂಡದ ಗೊಳ್ಳೆ ಇಲ್ಲದ ಎಡ ಪಂಡೆಗೆ ಪಾತ್ರಿ ಐನು ನೀರಿಗೆ ಪಾಟಿಗಳ ನೀರಿನ ಮುರುಕುಂಡು ಆ ಪಂಡೆ ಗೊತ್ತಾಂಡ ನಿನ್ನ ದೇವರು ನಿನ್ನನ್ನು ರಕ್ಷಣೆ ಮಲ್ಪೇರ ನಿನ್ನ ದೇವರು ಮುರುಕುವಿ ನೀರಿಡು ಆ ಪಂಡದ ಆಯನ ಕಿಕ್ಕಿಲ್ ಒಂಜಿ ಕ್ರಾಸ್ ಇತ್ತು ಅವು ಮರತ್ತ ಕ್ರಾಸ್ ಅದಕ್ಕೋಸ್ಕರ ಮರತ್ತ ಕ್ರಾಸ್ ಏನಾಯ್ತು ಬಡಿ ಅವು ಅಂಚನೆ ನೀರಿಡು ತೇಲುಂಡಿತ್ತು ನಾವು ಪಂಡೆಗೆ ಅದಕ್ಕೋಸ್ಕರ ಈ ಕ್ರಿಸ್ತನಲ್ಲ ಕ್ರಿಸ್ತನ ಅಣ್ಣಂದ ನಿನ್ನನ್ನು ಈ ಕ್ರಿಸ್ತ ದೇವರು ಒರಿಪಾವಿರು ಮುರುಕಾವುಜೇರು ಆತ ನನಗೆ ಒರಿ RSS ಎಡ್ಬೋದಿತ್ತು ಆ ಪಂಡೆ ಬರ್ಬಲೆ ಭಾರಿ ಸೋಕಟ್ಟು ಪಂಡಾರ ಪಾತ್ರಿಲ್ಲ ಇತ್ತೆ ನಾನೊಂಜಿ ಪರೀಕ್ಷೆ ಮಲ್ಪಗನ ಆ ಪಂಡ ಆ ಪಂಡ ಇಲ್ಲದಕ್ಕೆಲ್ಲ ಪಂಡೆಗೆ ಪನಿ ಸೂಕೊಂಡಲ್ಲ ಅಂತ ಅಲ್ಲಿ ಸೂಕೊಂಡತ್ತ ಇತ್ತೆ ಎಂಗಲ್ನ ದೇವರನ್ನ ಪಾಡ್ಲೆ ಈಗಿನ ದೇವರನ್ನ ಪಾಡ್ಲೆ ಅಂಚ ಮೋಸ ಮಲ್ತಿದೆ ನಮ್ಮನೆ ಮತಾಂತರ ಮಲ್ಪನ ಕ್ರಿಸ್ತಂತ ಪಾತ್ರಿನಕ್ಕಲ್ಲಿ ದಯದಿ ಇದು ಫಾದರ್ ಎಂದು ಪನೊಡ್ಚಿ ಇಲ್ಲಲ್ಲ ಇನಿ ಬಾರಿ ಪರಿಸ್ಥಿತಿ ವಿಪರೀತ ಆಗ್ತೀನಿ ಇಂಗ್ಲೀಷ್ ಶಾಲೆಗೆ ಪೋಯರ ಶುರು ಮಾಡ್ತದ ನಮ್ಮ ಅದಕ್ಕೋಸ್ಕರ ಅಮ್ಮೇರೇನು ಪಣ್ಪೆ ಅಮ್ಮೇರೇನು ಡ್ಯಾಡಿಯಿಂದ ಪಣ್ಪನೆ ಕೆಲದಿಕ್ಕೆ ಡ್ಯಾಡಿಂದ ಪಣ್ಪನೆ ಅಪ್ಪೇನು ಮಮ್ಮಿಯಿಂದ ಪಣ್ಪನೆ ಅಂಚದು ನಿಜವಾಯಿನ ಅಮ್ಮೇರಿಲ್ಲನ ఆయన ನಮ್ಮ ಡ್ಯಾಡಿಯಿಂದ ಪಣ್ಪನೆ ಆ ಪೊರ್ಪು ಏರು ಬೈದನ ಉದ್ದ ಅಂಗಿ ಪಾಡ್ನೆ ఆయన ಫಾದರಿಂದ ಪಣ್ಪನೆ ಇಂಜಿನ ಮರಳು ತುಲೆ ನಂಗೆ ಆಯ ಫಾದರ್ ಅಪ್ಪನೆ ನಿಜವಾದ ಪುಟ್ಟ ಆಯ ಡ್ಯಾಡಿ ಅಪ್ಪ ಒಂಜಿ ಪಣಿ ಅಕಲಿತ್ತದೆ ನಮ್ಮ ಕೆಲಸ ಮಲ್ಪಗ ಅಕಲಿತ್ತದೆ ನಮ್ಮ ಪಾತಿರ್ಗ ನೀನು ಮಾತ ತೂದು ಹಿಂದೂ ಸಮಾಜನ ಒರಿಪಾವನಂಜನೆ ಕೆಲಸ ಮಲ್ಪಡೋದು ಪಣ್ಪನೆಗೋಸ್ಕರ ಇನಿ ಶನೀಶ್ವರ ಪೂಜೆ ಅದಕ್ಕೋಸ್ಕರ ನಮ್ಮ ಧರ್ಮದ ಬಗ್ಗೆ ನಂಬಿಕೆ ಪಡೆ ನಮ್ಮ ದೇವರನ್ನ ಮಿತ್ತು ನಂಬಿಕೆ ಪಡೆ ಅದಕ್ಕೋಸ್ಕರ ಇಲ್ಲಲ್ಲ ನಮ್ಮ ಜೋಕ್ಲಿಗೆ ರಾಮಾಯಣ ಪಂಡಿತ ಕೊರಲೆ ಮಹಾಭಾರತ ಪಂಡಿತ ಕೊರಲೆ ಭಗವದ್ಗೀತೆ ಪಂಡಿತ ಕೊರಲೆ ಭಗವದ್ಗೀತೆ ಬಜಿ ಮಂತ್ರತ್ ಕೆಲ ಜನ ಮಾತ ಪಂಡ್ಪೇರಿ ಅವು ಪ್ರಾಣಿಯರಿಗೆ ಇತ್ತನೆ ಅದು ಏರು ಬಣ್ಣೆ ಪ್ರಾಣಿಯರಿಗಿಂದ ಇತ್ತನೆ ಖಂಡಿತ ಮಾತಾ ಜಾತಿ ಇಲ್ಲ ಮಹಾಪುರುಷರು ನಾರಾಯಣ ಗುರುಕುಲು ಆ ಜಾತಿನ ಪುಟ್ಟದೇರಿಂದ ಏನಲ್ಲ ತೂತೀರ ಇನಿ ಬಿಡ್ಲೆ ಇನಿ ಒಂಜಿ ಜಾತಿ ಇರಕಲ್ಲಿ ಎಂಗಲ್ನ ದೇವರನ್ನು ಅತ್ತು ಮಾತ ಇಡೀ ಹಿಂದೂ ಸಮಾಜಗಾರ ದೇವರು ನಮ್ಮನ್ನೇನು ಅರ್ಥ ಮಲ್ತ ನೋಡು ಒಂದು ಬಣ್ಣೇನು ಜಾತಿಗೆ ಸೀಮಿತ ಮಲ್ಪಚ್ಚಿ ಇಡೀ ಹಿಂದೂ ಸಮಾಜನ ಒರಿಪಾನಂಜರ ಮಹಾಪುರುಷ ಕೇರಳಡೆ ನಮ್ಮ ಮಿತಿ ದೌರ್ಜನ್ಯ ಈ ಕ್ರಿಸ್ತನ್ ದಕ್ಕಲಿ ಮುಗ್ಳು ಮಾತ ನಡಪಾನಾಗ ಹಿಂದೂ ಸಮಾಜನ ಒರಿಪಾನಂಜನ ಕೀರ್ತಿ ಇತ್ತನ ಅವು ನಾರಾಯಣ ಗುರುಕುಲಿಗೆ ಅದಕ್ಕೋಸ್ಕರ ಎಂದೇನು ಅರ್ಥ ಮಲ್ತೊಂದು ಹಿಂದೂ ಸಮಾಜನ ಒರಿಪಾವನಂಜನ ಕೆಲಸ ನಮ್ಮ ಮಾತ ಮಲ್ಪೋಡು ಮಲ್ತಂಡದ ನಾಡ ನಂಕಿಪ್ಪುನಾತು ಸ್ವಾತಂತ್ರ್ಯ ನಾನು ಎರೆಗಲಿಚ್ಚು ವಾ ದೇವರನ್ನ ಪೂಜೆ ಮಲ್ಪೊಲೆ ಅತ್ತ ಮಾರಾರೆ ವಾ ಪುದರುಳ್ಳ ಪೂಜೆ ಮಲ್ಪೊಲೆ ಅತ್ತ ವಾ ಪೊರ್ತುಳ್ಳ ಪೂಜೆ ಮಲ್ಪೊಲೆ ಅತ್ತ ವಾ ದಿಕ್ಕಿಗೆ ಮೋಣೆ ಪಾಡಿನಲ್ಲ ಪೂಜೆ ಮಲ್ಪೊಲೆ ಅತ್ತ ಇಜ್ಜಿ ಶುಕ್ರವಾರ ತಾನಿ ಪಡ್ಡಾಗಿ ಮೋಣೆ ಪಾಡ್ದು 12 ಗಂಟೆಗೆ ತರೇನೆ ನೆಲಕ್ಕೆ ಹಾಕಿದೆ ಅವಳು ಅಲ್ಲಾಹೋ ಅಕ್ಬರ್ ಪಂಡ ಮಾತ್ರ ದೇವರಿಂದ ಏರು ಬಂಡೇರು ಮಾರಾರೆ ಗುರುವಾರ ದಾನಿ ದೇವರಿಜ್ಜಾರ ಐತಾರು ದಾನಿ ಬಲ್ಪಿಗೆ 7 ಗಂಟೆ ಪೂಜೆ ಜನ ವರ್ಮ ಗಂಟೆ ಪೂಜೆ ಮಲ್ತಣ್ಣ ಮಾತ್ರ ದೇವರು ತಿಕ್ಕಣ ಅಪ್ಪನ ಸೋಮವಾರ ದಾನಿ ದೇವರಿಜ್ಜಾರ ನಮ್ಮ ಹಿಂದೂ ಸಮಾಜ ಬಂದಿನಿ 7 ದಿನ ಎಲ್ಲ ದೇವೇರು 24 ಗಂಟೆಲ್ಲ ದೇವೇರು 1 ಗಂಟೆದ 60 ಮಿನಿಟ್ಲ ದೇವೇರು 1 ಮಿನಿಟ್ 60 ಸೆಕೆಂಡ್ಲ ದೇವೇರು ಓಲಿದ್ದನ ದೇವೇರು ಕನಕದಾಸನ ಉದಾಹರಣೆ ಉಡುಪಿದ ಉದಾಹರಣೆ ಐಕೋಸ್ಕರ ಇಪ್ಪುನೆ ಕನಕದಾಸಗೆ ಆರ್ನ ಗುರುಕುಲು ಸಾಲಡಿಪನ ಕ್ಲಾಸ್ ಹಿಡಿಪನ ಮಾತಾ ಜೋಕ್ಲೆಗೆಲ್ಲ ಪರಂದು ಕೊರಿಯರು ಬಾರದ ಬರ್ತದೆ ನೆನೆ ಏರೆಗೆಲ್ಲ ತೋಜಂದಿಲಕ್ಕೆ ಪೊದು ಚಿಂದುದು ಬಲ್ಲಿ ನಿಗ್ಲಿ ಮಾತಾ ಪಾಠಕ್ಕೆ ತೂತಾರು ಕೇಂದರು ಪಾನಿ ಬರ್ತಾನೆ ಮಾತೆಲ್ಲ ಬರ್ತೀನಿ ಮಾತೆಲ್ಲ ತಿಂದಿದ್ದು ಆ ಚೋಲಿನ ತೋಯ್ಪಾಯಿರಿ ಗುರುಕ್ಲಿಗೆ ಇಂಬಿಯವರು ಇವತ್ತೇ ಕನಕದಾಸಿ ಎಂಕ ತಿನ್ನೀರು ಆತಿದ್ದೀನಿ ಮಾತೆಲ್ಲ ಹೂ ಅಂತ ತಿಳ್ತೀರಿ ನಿಂಗೆ ಗೊತ್ತಾಗ್ತೀರಿ ಬಲ ಮಾರಿ ಎನ್ನೊಟ್ಟು ಬಲ ನಮ್ಮ ಯಾರು ಡೆಸ್ಕಿದ ಪೀರಿಯಡ್ ಇದ್ದೀನಿ ಯಾನು ಬಾಕಿಲ್ದ ಪೀರಿಯಡ್ ತಿಂದಿನೆ ಆತ ಆತನಿಗೆ ಆಯ್ ಪಂಡಿ ಯಾನು ಓಲಿಪೋಂಡಲ್ಲ ದೇವರು ತೋಜುವಿರಿ ಇಂಕ ಸರ್ವಾಂತರ್ಯಾಮಿಯಾಯಿ ಮಾತದಿಗಳ ದೇವರಿಪ್ಪೀರಿ ದೇವರಿ ಇಜ್ಜಿಂದ ಬಂದ್ಮನೆ ಜಾಗನೇ ಇಜ್ಜಿಂದ ಅಂತ್ಯ ಪನ್ಪನಾಗ್ಲಿ ಹಿಂದುಲು ಮಾತಾಡ ನಮ್ಮ ಮನೆ ಪುದಿಯೋನಿ
ಅದಕ್ಕೋಸ್ಕರ ಮಾತಾ ದೇವರೆಲ್ಲ ಪೂಜೆ ಮಲ್ಪಲ್ಲಿ ಬಣ್ಣ ನಮ್ಮ ಭಾರಿ ವಿಶಾಲ ಲೆಕ್ಕ ವಾ ಬರ್ತುಡ್ಲ ಪೂಜೆ ಮಲ್ಪಲ್ಲಿ ಬಣ್ಣ ನಮ್ಮ ನನಾದು ವಿಶಾಲ ಲೆಕ್ಕ ವಾ ಪುದರ್ಡ ದೇವರೇ ರೋಡನ್ನು ಪೂಜೆ ಮಲ್ಪೊಲಿ ಅಂಚಿನ ಸ್ವಾತಂತ್ರ್ಯ ಕೊರ್ನಂಚಿನ ಹಿಂದೂ ಸಮಾಜ ಆ ಊರಿಂದ ಮಾತ್ರ ಇನ್ನು ಜಗತ್ತೋರಿಪುಂಡು ಅವಳು ಭಟ್ರು ನಿಕ್ಲು ಕೇಂದಿದ್ದಾರೆ ಮಾತ ಪೂಜೆ ಮಲ್ತಾ ಇರ್ಬೇಕು ನಿಕ್ಲನ ಇಲ್ಲಲ್ಲ ಒಂಜಿ ಪೂಜೆ ಮಲ್ತಿಂದ ಕಡೆಗೆ ಮಾತಾರಿಗಳು ಪ್ರಸಾದ ಕೊಡ್ತಾ ಇರ್ಬೇಕು ಭಟ್ರು ಒಂಜಿ ತಟ್ಟೆನ ಪತ್ತೊಂದು ಬರ್ಪೇರು ಪ್ರಸಾದ ಮಾತಾ ಇಪ್ಪುಂಡು ಪನ್ಪೇರೆ ಇಲ್ಲದ ಯಜಮಾನಿ ಬಲೆ ಜೋಕುಲ್ ಬಲೆ ಅಂದ್ ಪಂಡದವ್ರ ಪನ್ಪೇರೆ ಇನ್ನಿತ್ತ ಪೂಜೆ ಹಿಡಿದು ದೇವರಿಗೆ ಸಂತೃಪ್ತಿ ಆತಂದ್ರೆ ನಿಖಿಲ ಜೋಕ್ಲಿಗೆ ಎಡ್ಡಾವಡೆ ಸುರುತ ವಾಕ್ಯ ರಡ್ನೇದ ಪನ್ಪೇರೆ ನಿಖಿಲ ಕುಟುಂಬದಕ್ಲಿಗೆ ಎಡ್ಡಾವಡೆ ಮೂಜಿನೇ ಆರು ಪನ್ಪುನೆ ನಿಖಿಲ ಇಲ್ಲಲಿತ್ತಿನ ಜನ 4 ಅರ್ಧ ಪ್ರಾಣಿಲಿಗೆ ಎಡ್ಡಾವಡೆ ನಮಗೇಂದಿಜ್ಜ 4ನೇದ ಪನ್ಪುನೆ ಎಂಜಿನ ಗೊತ್ತುಂಡಿ ಆಗಲಿ ಪನ್ಪೇರಿ 4ನೇದ ಸರ್ವೇ ಭವಂತು ಸುಖಿನಃ ಸರ್ವೇ ಸಂತು ನಿರಾಮಯ ಇಡೀ ಜಗತ್ತಿಗೆ ಅಡ್ಡಾವಡಿ ಪ್ರತಿಯೊರಿ ನರಮಾನಿಗೆ ಅಡ್ಡಾವಡಿ ಇಡೀ ಜಗತ್ತಲ್ಲಿ ಸುಮಾರು 730 ಕೋಟಿ ಜನ ಉಲ್ಲ ನಮ್ಮ 730 ಕೋಟಿ ಜನಕ್ಕೆ ಅಡ್ಡಾವಡಿ ಕಾಸು ಕೊಡ್ತೇನೆ ಸುದರ್ಶನ್ ರೀ ಆ ಭಟ್ರು ಬಂದ್ಬನಿ ಇಡೀ ಜಗತ್ತಿಗೆ ಅಡ್ಡಾವಡಿ ತೂಲೇರಮ್ಮ ಇಲ್ಲಿಲ್ಲಲ್ಲ ನಮ್ಮ ಮಲ್ಪನ ಪೂಜೆ ಇಲ್ಲ ನಮ್ಮ ಇಡೀ ಜಗತ್ತಿಗೆ ಅಡ್ಡಾವಡಿ ಜಗತ್ತಿಗೆ ಬೆಚ್ಚಿ ಪ್ರಾಣಿಲಿಗೆ ಮಾತ್ರ ನರಮಾನಿಗೆ ಮಾತ್ರ ಆಯ್ತು ಪ್ರಾಣಿಲಿಗೆ ಪಕ್ಕಿಲಿಗೆ ಕ್ರಿಮಿ ಕೀಟಲಿಗೆ ಮಾತೆರೆಗಳ ಎಡ್ಡಾವಡೆ ಅಂತ ಪನ್ಪುನಂಜಿನ ಧರ್ಮ ಇತ್ತಂಡ ಅವು ನಮ್ಮ ಪುಟ್ಟಿನಂಜಿನ ಸರ್ವಶ್ರೇಷ್ಠವಾಯಿನಂಜಿನ ಹಿಂದೂ ಧರ್ಮ ಆ ಧರ್ಮನ ಒರಿಪಾಯರಿಗೋಸ್ಕರ ಆ ಸಮಾಜನ ಒರಿಪಾಯರಿಗೋಸ್ಕರ ನಮ್ಮ ಮಾತೆಲ್ಲ ಒಟ್ಟಾದೀನಿ ದೇವರನ್ನ ಪೂಜೆ ಮಲ್ತದ ದಿನನಿತ್ಯ ನೆಂಪು ಮಲ್ತನ್ಲಿ ಎನ್ನ ಜೋಕಲಿಗೆ ನಾನು ಕಲ್ಪಾವಡಿಂಚಿನೇನೆ ಯಾನ ನಮ್ಮನೆಡಿ ನಡ್ತ ನೋಡು ಪನ್ಪುನ ಚಿಂತನೆಯನ್ನು ಮಲ್ತದೆ ಒಟ್ಟಾದ ಪೋಯಿ ಮಾತೆರೆ ಎಡ್ಡಾವಡೆ ಒಂದೇ ಮಾತಾಡೋ ಒಂಜಾತ್ ಧರ್ಮ ವಿಚಾರದ ಬಗ್ಗೆ ತಿರುಪೆ ನಚ್ಚಿನ ಕಲ್ಲಡ್ಕ ಪ್ರಭುಕರ್ ಭಟ್ರಿಗೆ ಸೇರಿದ ಸಂಸ್ಥೆಯ ಪರವಾದ ಧನ್ಯವಾದನು ಅರ್ಪಿಸೋದಿಲ್ಲ ಅರೇನು ಅನ್ಯ ಕಾರ್ಯಕ್ರಮದ್ದು ಪಿದಾಡ್ರೆ ನಡೆದಾತ್ರ ಈ ಕಾರ್ಯಕ್ರಮದ್ದು ಪ್ರೀತಿಪೂರ್ವಕವಾದ ಬೀಳ್ಕೊಡೆ ಮತ್ತು ನರಗಂಜಿ ಸ್ಮರಣಿಕೆಯನ್ನು ಕೊಡದು ಗೌರವ ಮಲ್ಪೋಡು ಪಡೆದು ಈ ಪೊರ್ತುಡು ವಿನಂತಿ ಸೌಂದು ನಮ್ಮೊಟ್ಟಿಗೂ ಜೊತೆ ಆಯರು ದಕ್ಷಿಣ ಕನ್ನಡ ಜಿಲ್ಲಾ ಭಾಜಪದ ಅಧ್ಯಕ್ಷರು ಶ್ರೀಯುತ ಸುದರ್ಶನ ಎಂ ಮೂಡಬಿದ್ರೆ ಮೇಲಿನ ಸೇರಿದ ಸಂಸ್ಥೆಯ ಪರವಾದ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತದಲ್ಲ ನನ್ನದೊಂದು ಶಾಲೆದ ಜೋಕ್ಲು ಕಲ್ಪನೈಟ್ ಹುಷಾರಿತ್ತನಂಚಿನ ಜೋಕ್ಲಿಗೆ ಇತ್ತೆ ಮುಲ್ಪ ಗುರ್ತಿಸವರಂಡು ಉನೇನು ಹಿಂದೂ ಚೇತನ ಮೇರೆ ಮಲ್ತುಗೋಡು ಮಾಡೋದು ವಿನಂತಿ ಸೌಂದಲ್ಲ ಗೊರವು ಸೊರಬಡು ಒತ್ತೆ ಸಾಧನೆ ಮಲ್ತನಂಚಿನ ಜೋಕ್ಲಿನೈತ ಪನ್ಪ ದದೀದು ನಿಕಲು ಪೊರ್ತುದ ತುರ್ತನ ಅರಿಕೆ ಮಲ್ತಂದು ಐನಾತ ವೇಗಲೆ ಸುಚಬಡ್ದ ಮತ್ತರ್ ಮೇಗೆ ಬರಡು ಬಂದ ಭಿನ್ನೈತ ಮಲ್ತಂದಿಲ್ಲ ಸುರುಕು 10ನೇ ಕ್ಲಾಸ್ಡ್ ಸಾಹಿಲ್ 591 ಅಂಕ ಆಜಿನುದುಡು 591 ಅಂಕ ಒಂದು ಲೇಸು ಚಬಡ್ದ ಮತ್ತರ್ ಮೇಡಿತ್ತನಂಚಿನ ಸುದರ್ಶನ್ ಎಂ ಬೇರೆ ಕೊರಡು ಬಂದ ಭಿನ್ನೈತ ಮಲ್ತಂದಿಲ್ಲ ಸಾಹಿಲ್ ರೆಡ್ನದ ಸಾವನ್ ಆಜಿನು ತಿರುವತ್ತೈನ ಇಟ್ಟು 545 ಅಂಕನ ಪಡೆದಿದ್ದಾರೆ ಸಾವನ್ ಮುಜಿನ ಅಕ್ಷಿತ ಐನತ್ ಬೇಗಲೆ ಸುಚಾವರದ ಮತ್ತರ್ ಮೇಗೆ ಬರಡು ಬಂದಕ್ಕೆ ಅನ್ನೋದಿಲ್ಲ ಒಂಜು ವೇಳೆ ಜೋಕುಲು ಇಜ್ಜರೆ ಬಂದಾಂಡೆ ಜೋಕುಲ್ನ ಇಲ್ಲದಕ್ಕಲು ಎರಡಲ್ಲ ಬತ್ತದ ಗೌರವನದಿತ್ತು ನೋಡೋ ಬಂದು ವಿನೋತ ಮಲ್ತೊಂದು ಮುಜಿನ ಅಕ್ಷಿತ ದುಂಬುಗು ಐಶ್ವರ್ಯ ಸಂಜಯ್ ಹರ್ಷಿತಾ ಅಶ್ವಿನಿ ಅಂಕಿತಾ ಪೂರ್ಣಿಮಾ ಪೂಜಾಶ್ರೀ ರಶ್ಮಿತಾ ದುಂಬುಗು ಲೇಸು ಚವರದ ಮತ್ತೇರು ಮಾಡಿಪ್ಪನಂಚನ ಈ ಕ್ಷೇತ್ರದ ತಂತ್ರುಲು
ಜೋಕ್ಲಿನ ಗುರುತಿಸವನ್ನ ಬೇಲೆ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ. ಪೂರ್ಣಿಮಾ, ಪೂಜಶ್ರೀ, ರಶ್ಮಿತಾ, ಸೃಜನ್, ಪ್ರಣೀಕ್ಷಾ, ವಿದಿಶಾ ಜೋಕಲು ಸಭೆತ ಮಧ್ಯೊಡಿ ತಂಡದ ಇದು ದುಂಬು ಬರಡು ನಮ್ಮ ಪೊರ್ತುದ ತುರ್ತನಕ್ಕೆ ಮಲ್ತ ನೋಡೋ ಪಂದಕ್ಕೆ ಏನೊಂದಲ್ಲ. ಸಿಂಚನ್, ಕಾವ್ಯ, ಸಮೀಕ್ಷಾ ದುಂಬುಗು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರ ಇಂಚಿನ ಉದಯ ಪೂಜಾರಿ ಮೇರೆ ಜೋಕ್ಲಿನ ಗುರುತಿಸೋಡ ಪದಕ್ಕೆ ಅನ್ನೋದಲ್ಲ. ಕಾವ್ಯ, ಸಮೀಕ್ಷಾ, ಐಶ್ವರ್ಯ, ಸುಹಾಸ್, ಅಕ್ಷಿತಾ, ಶ್ರೀರಕ್ಷಾ, ದೀಕ್ಷಾ, ಅನುಶ್ರೀ ಅಕ್ಷಿತ್, ಐಶ್ವರ್ಯ, ಸಂಜಯ್, ಹರ್ಷಿತ್, ಅಶ್ವಿನಿ, ಅಂಕಿತಾ, ಪೂರ್ಣಿಮಾ, ಪೂಜಶ್ರೀ, ರಶ್ಮಿತಾ, ಸೃಜನ್, ಪ್ರಣೀಕ್ಷಾ, ವಿದಿಶಾ, ಸಿಂಚನ್, ಕಾವ್ಯ, ಸಮೀಕ್ಷಾ, ಐಶ್ವರ್ಯ, ಸುಹಾಸ್, ಅಕ್ಷಿತ್, ಶ್ರೀರಕ್ಷಾ, ದೀಕ್ಷಾ, ಅನುಶ್ರೀ ದುಂಬುಗು PUC ವಿಭಾಗ. ದುಂಬುಗು PUC ವಿಭಾಗ. ಯುನಿತ ಲೇಸಿಡ ನಮ್ಮೊಟ್ಟಿಗೆ ಪಾಲ್ಪಡಿ ನೆಂಚಿನ ಅಭಿಲಾಷ್ ಅರ್ಜುನಾಪುರ ಮೇರ ಕುರುಡೆ ಪಂದಕ್ಕೆ ಅನ್ನೋದಲ್ಲ. ದುಂಬುಗು PUC ವಿಭಾಗ. ರಕ್ಷಿತಾ ನಂದೊಟ್ಟು 600 ಅಂಕಡ 576 ಅಂಕ ಪಡೆದರು. ಅಂಚನೆ ಎರಡನೇ ಅದು ಕಾರ್ತಿಕ್ 600 560 ಅಂಕ. ಮೂಜಿನ ಸುಷ್ಮಿತಾ 600 538. ರಕ್ಷಿತಾ ನಂದೊಟ್ಟು, ಕಾರ್ತಿಕ್, ಸುಷ್ಮಿತಾ. ಶ್ರೇಯಸ್, ವಿಕೇತಾ, ಧನಶ್ರೀ ಒಂದೆಲ್ಲ ಜೋರಾಯಿನ ತಾಟಿದ ಹೊರಟು ಅಕ್ಲಿನ ಗೌರವ ಮಲ್ಪಡು ಬಂದಕ್ಕೆ ಅನ್ನೋದಲ್ಲ. ನಮ್ಮನ ಒಂಜಿ ಎಲ್ಲೇ ತಾಟಿ ಅಕ್ಲನ ಬದುಕಿಗೆ ಮಾಮಲ್ಲ ಮಾನಾದಿಗೆ ಹಾಕೊಂಡು ದುಂಬುಗು ಲೇಸು ಚಾವಡೆ ಮಾತಾರ ನಡಿಪಿನಂಚನೆ ಇನ್ನಿತ ಲೇಸದ ಅಧ್ಯಕ್ಷರಾಯಿನಂಚನ ರಮೇಶ್ ಮೂಡುಮನೆ ಮೇರೆ ಕೊರಡು ಪಂದಕ್ಕೆ ಅನ್ನೋದಲ್ಲ. ರಮೇಶ್ ಮೂಡುಮನೆ ಮೇರೆ ಕೊರಡು. ವಿಕೇತಾ, ಧನಶ್ರೀ ಅಂಚನೆ ನಮ್ಮ ಲೇಸು ಚಾವಡಿದ ಮಿತಡಿಪ್ಪಿನಂಚನ ರಂಜನಿ ಮೇರ ಜೋಕ್ಲೆಗೆ ಗೌರವ ಮಲ್ಪಡು ಪಂದಕ್ಕೆ ಅನ್ನೋದಲ್ಲ. ಯಕ್ಷಿತ್, ಸುಷ್ಮಿತಾ ಮಿಂಜಾಲು, ಮಧುಶ್ರೀ, ಅಶ್ಮಿತಾ, ಸುಶಾಂತ್, ಸುಲೋಚನಾ, ಸಂಶೋಧ್, ರಿಯಾ. ಹರೀಶ್ ಪಂಜಮನೆ ಮೇರೆ ಜೋಕ್ಲೆಗೆ ಗೌರವ ಮಲ್ಪಡು ಪಂದಕ್ಕೆ ಅನ್ನೋದಲ್ಲ. ಹರೀಶ್ ಪಂಜಮನೆ ಮೇರೆ ಇದರ ಬತ್ತೆ ಜೋಕ್ಲೆ ಗೌರವ ಮಲ್ಪಡು. ಮಧುಶ್ರೀ, ಅಶ್ಮಿತಾ, ಸುಶಾಂತ್, ಸುಲೋಚನಾ, ಸಂಶೋಧ್, ರಿಯಾ ಜೋಕ್ಲ ಐನಾತ್ ಬೇಗ ಬರಡು.
ಏರಾಂಡಲ ಬಾಕಿ ಬಂದ ಜೋಕಲ್ 5 ಬೇಗ ಲೈಸೆನ್ಸ್ ಅವರದ ಮತ್ತೆ ಬರಡು ಪಂದ್ಯ ಪಿನ್ನೈತೆ ಮಲ್ತೊಂದಿಲ್ಲ ದುಮ್ರ ದಿನಟೆ ನಿಖಲ್ನ ಬದುಕು ಎಡ್ಡ ಬಡು ನಿಖಲ್ ಪೋಪುನಂಚನ ಸಾಧುಡು ಮಾಮಲ್ಲ ಒಂಜಿ ಯಶಸ್ಸು ನಿಖಲ್ನ ಪಾಲ್ಗೆ ತಿಕ್ಕಡೆ ಸ್ಥಳ ಸಾನ್ನಿಧ್ಯದ ಮಾತು ದೇವರೆಡಲ ನಮ್ಮ ಪ್ರಾರ್ಥನೆಯನ್ನು ಮಲ್ತೊಂದು ಲೇಸನ ದುಂಬುಕನ ಒಂದಲ್ಲ ಅಭಿನಂದನೆಗಳು ನನ್ನ ದುಂಬು ಸಂಘಟನೆದ ಸದಸ್ಯರು ಶ್ರೀಯುತ ಪ್ರಮೋದ್ ಮೇರೆ ಪ್ರತಿ ವರ್ಷಲ ಈ ಒಂಜಿ ಸಂಘಟನೆದ ಶನಿ ಪೂಜೆದ ಪೊರ್ತರು ಪ್ರತಿ ಕಲ್ಪನಾ ಇಟ್ಟು ಉಸಾರಿ ಪಂಚನ ಜೋಕ್ಲಿಗೆ ವಿದ್ಯಾರ್ಥಿ ವೇತನವನ್ನು ಕೊರಂದು ಬೈದಿದ್ದಾರೆ ಶ್ರೀಯುತ ಪ್ರಮೋದ್ ಮೇರೆ ಇನ್ನಿಲ್ಲ ಆ ವಿದ್ಯಾರ್ಥಿ ವೇತನವನ್ನು ವಿತರಣೆ ಮಲ್ಪರಲ್ಲ ಅವ್ರನ್ನ ಮಾತೃಶ್ರೀ ಶ್ರೀಮತಿ ಜಾನಕಿ ಮೇರು ವೇದಿಕೆ ಬತ್ತ ಒಂಜಿ ವಿದ್ಯಾರ್ಥಿ ವೇತನವನ್ನು ಕೊರಡು ಪಣದು ಈ ಪೊರ್ತರು ವಿನಂತಿ ಸಾವುದಲ್ಲ ಪ್ರಮೋದ್ ಮೇರ್ನ ಮಾತೃಶ್ರೀ ಜಾನಕಿ ಮೇರು ವೇದಿಕೆ ಬತ್ತ ಈ ಒಂಜಿ ವಿದ್ಯಾರ್ಥಿ ವೇತನ ಕೊರಡು ವಿದ್ಯಾರ್ಥಿ ವೇತನ ಸ್ವೀಕಾರ ಮಲ್ಪರಿ ಪಂಚನ ಜೋಕುಲು ಕುಮಾರಿ ಪೂಜಾ ಬೊಕ್ಕ ಕುಮಾರಿ ಅಂಕಿತ ಬೊಕ್ಕ ಅಕ್ಷಿತಾ ಬೊಕ್ಕ ಕುಮಾರಿ ಸುಸ್ಮಿತಾ ಮಿಂಜಾಲ್ ಮಕ್ಕಳು ವೇದಿಕೆ ಬದ್ದು ಈ ಒಂಜಿ ವಿದ್ಯಾರ್ಥಿ ವೇತನ ಸ್ವೀಕಾರ ಮಲ್ಪೋಡು ಪಣದು ವಿನಂತಿ ಸಾವುದಲ್ಲ ಕುಮಾರಿ ಪೂಜಾ ಬಂದಿಲ್ಲ ಈ ಊರದ ಒಂಜಿ ಬಡ ಕುಟುಂಬದ ಬಿಟ್ಟಿನಂಚನ ಆಣಬಾಲೆ ಪರವೂರುಡು ಪೋದು ಬಂದದ ಇನಿ ಈ ಮಣ್ಣದ ಜೋಕ್ಲಿನ ಪ್ರೋತ್ಸಾಹ ಮಲ್ಪಡು ಪಂಪ ನಾವು ಬೇಲೆ ಮಾಮಲ್ಲವಾಯಿನವು ಜೋರಾದವರ ನಿಗಲ್ ತಾಟಿ ಬಿಟ್ಟಡ ಬಂದಲ ಕರುಪು ನಾಕ್ಲಾಗ್ಲ ದೊತ್ತೊಂಡು ಹಾಕ್ಲಾಗ್ಲ ದುಂಬುದ ದಿನಟು ಎಡ್ಡ ಅವಡ ಪಂಪನ ಭಿನ್ನ ಐತ ನಮ್ಮನು ವಿದ್ಯಾರ್ಥಿ ವೇತನ ಸ್ವೀಕಾರ ಮಲ್ತನ ಜೋಕ್ಲೆಗ್ ಅಭಿನಂದನೆಗಳು ಅಂಚನೆ ಪ್ರತಿ ವರ್ಷಲ ಸಂಘಟನೆದ ಕಾರ್ಯಕ್ರಮದ ಈ ಪೊರ್ತು ವಿದ್ಯಾರ್ಥಿ ವೇತನ ವಿತರಣೆ ಮಲ್ಪನಂಚನ ಶ್ರೀಯುತ ಪ್ರಮೋದ್ ಮೆರೆಗ್ಲ ಅವ್ರನ್ನ ಮಾತೃಶ್ರೀ ಮೆರೆಗ್ಲ ಸೊಲ್ಮ ಸಂದಾಯಿತ ಮಲ್ತೊಂದು ಕಾರ್ಯಕ್ರಮದ ದುಂಬ ಬತ್ತಂಡ ಬಿನ್ನೇರ್ನ ಪಾತ್ರ ಲೇಸ ಚಾವಟಿ ಪಂಚನ ದಕ್ಷಿಣ ಕನ್ನಡ ಜಿಲ್ಲಾ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾಧ್ಯಕ್ಷರು ಶ್ರೀಯುತ ಸುದರ್ಶನ ಎಂ ಮೂಡಬಿದ್ರೆ ಮೆರೆಡಿತು ಸಾನ್ನಿಧ್ಯಡಿಪ್ಪುನಂಚಿನ ಸತ್ಯನಾರಾಯಣ ದೇವರಿಗೆ ತರೇನೆ ತಗ್ಗಾದೆ ನಮ್ಮ ಮಾತೆಲ್ಲ ಭಕ್ತಿಯಡಿ ಶ್ರದ್ಧೆಡಿ ಒಂಜಾದೆ ಆರಾಧನೆ ಮಲ್ತಿನಂಚಿನ ಶನಿ ದೇವರಿಗೆ ಸ್ಮರಣೆ ಮಲ್ತೊಂದು ಈ ಸಮಾರಂಭದ ಅಧ್ಯಕ್ಷರೇ ವೇದಿಕೆಲಿಪ್ಪುನಂಚಿನ ಮಾತ ಧರ್ಮಾಭಿಮಾನಿ ಬಂಧುಲೆ ಸೇರ್ದಿನ ಬಂಧುಲೆ ಅಪ್ಪೆನಕುಲೆ ಬಂಜಿದ ಬಡವದ ಹೊರತು ಬಡವ ಅನಾಗ ಏತು ಭಾಷಣ ಮಲ್ತಂಡಲ್ಲ ಅವು ಮಂಡ್ಯಕ್ಕೆ ಪೋಪುಜಿಗೆ ಅಂಡ ಇನಿ ಡಾಕ್ಟರ್ ಪ್ರಭಾಕರ್ ಭಟ್ರಿ ಅನೇಕ ವಿಚಾರನೋ ಸಂದೇಶನೋ ನಿಖಲಿಗೆ ಪಂಪನ ಮುಖಾಂತರ ಮಂಡ್ಯದ ಬಡವನು ತೆಕ್ಕಾವನಂಚಿನ ಕೆಲಸನೂ ಡಾಕ್ಟರ್ ಪ್ರಭಾಕರ್ ಭಟ್ರಿ ಈ ಸಂದರ್ಭ ಮಲ್ತೀರಿ ಬೋರುಗುಡ್ಡೆಗೆ ಬಂದಾಗ ಪ್ರತಿಯೊಂದು ಸಂದರ್ಭಡ್ಲ ಎಂಕಲ್ನ ಮನಸ್ಸು ಜಿಂಗಿದಿ ಬರ್ಕೊಂಡು ದಾಯಕ ಕೆಂಡ ಕರಿನ 21 ವರ್ಷದ ದುಂಬು ವಾ ಉದ್ದೇಶದಿ ಒಂದು ಈ ಭಾಗಡು ಎಂಗಲು ಸಂಘಟನೆ ಮಲ್ದನ
ಆ ಉದ್ದೇಶ ಇನಿ ಬೋರುಗುಡ್ಡೆ ಸಾಕಾರ ಆತನ ಏಕೆ ವಿಶೇಷವಾದ ಅಭಿನಂದನೆ ಈ ಸಂದರ್ಭ ಸಲ್ಲಿಸಾವುದಿಲ್ಲ. ಇಂದು ಸಮಾಜ ಸಂಘಟನೆ ಆವಡು, ಸಮಾಜದ ಪರಿವರ್ತನೆ ಆವಡು, ಆ ಮೂಲಕ ನಮ್ಮ ಸಮಾಜದ ಇಪ್ಪುನಂಚಿನ ಅಸ್ಪೃಶ್ಯತೆ ನಿವಾರಣೆ ಆವಡು, ನಮ್ಮ ಮಾತೆಲ್ಲ ಒಂಜಿ ಅಪ್ಪನ ಜೋಕುಲು ಪನ್ಪನ ಪರಿಕಲ್ಪನೆ ಅಡಿಟಿ ನಮ್ಮ ಜೀವನ ಮಲ್ಪಡು ಪನ್ಪನ ಉದ್ದೇಶದಿ ಒಂದು ಈ ಭಾಗಡು ನಮ್ಮ ವಿಶ್ವ ಹಿಂದೂ ಪರಿಷತ್ ಬಗ್ಗೆ ಬಜರಂಗಳ ಸ್ಥಾಪನೆ ಮಲ್ತಂದ ಅಂಡ ಇನಿ ಈ ಭಾಗಡು ಈ ಭಾರಿ ಮಲ್ಲ ಸಂಘಟನೆ ಆದ ಇದು ಗಟ್ಟಿ ಆವಡು ಅಂದ ಅದಕ್ಕೆ ಕಾರಣ ಇರಕ್ಕೆ ಅಂಡ ಇನ್ನು ಸೇರ್ದಿನಂಚಿನ ಅಪ್ಪೆನಕಲು ಅತಿ ಹೆಚ್ಚಿನ ಸಂಖ್ಯೆಡೆ ಅಪ್ಪೆನಕಲು ಈ ಭಾಗದ ಸಂಘಟನೆಗೆ ನಿಖಲು ಕೈ ಜೋಡಿಸಿದಾರೆ. ಅದಕ್ಕೆ ಅದಕ್ಕೋಸ್ಕರ ನಿಖಲಿಗೆ ಮಾದರಿಗಳನ್ನು ತರೆ ಬಗ್ಗಾದ ಈ ಸಂದರ್ಭಡು ಒಂದನೆ ಮಲ್ತೊಂದಿಲ್ಲ. ಮೂಡಬಿದ್ರಿ ತಾಲೂಕುಡು ಒಂಜಿ ಸಾಮಾಜಿಕವಾಯಿನಂಚಿನ ಪರಿವರ್ತನೆ, ಒಂಜಿ ಆಧ್ಯಾತ್ಮಿಕವಾಯಿನಂಚಿನ ಪರಿವರ್ತನೆ, ಒಂಜಿ ಶೈಕ್ಷಣಿಕವಾದಿ ಇಪ್ಪುನಂಚಿನ ಒಂಜಿ ಪರಿವರ್ತನೆ, ಒಂಜಿ ರಾಜಕೀಯವಾದ ಪರಿವರ್ತನೆ ಆದಿತ್ಯನ ಒಂಜಿ ಭಾರೀ ಮಲ್ಲ ಶಕ್ತಿ ಕೇಂದ್ರ ಒಂದು ಕೆಂಡ ಮೂಡಬಿದ್ರಿ ತಾಲೂಕುದ ಅವು ಬೋರುಗುಡ್ಡೆ ಅಂದು ಈ ಸಂದರ್ಭ ನಮ್ಮ ಪನಡಾಪುಂಡು ದಾಯಕೆಂಡ ಈ ಭಾಗಡು ರಾಜಕೀಯ ಅಸ್ತಿತ್ವ ಐತಿಜಿ. ರಾಷ್ಟ್ರೀಯ ವಿಚಾರಧಾರಣೆ ಕೆಲಸ ಮಲ್ಪುನಂಚಿನ ರಾಜಕೀಯ ಪಕ್ಷಕ್ಕೆ ಈ ಭಾಗಡು ಅಸ್ತಿತ್ವ ಇಪ್ಪಂಚಿನ ಪುರ್ತುಡು ಸಂಘಟನೆದ ಜವಣಿರ ರಾಜಕೀಯ ಸಂಘಟನೆಗೆ ಶಕ್ತಿನ ಕೊರಿಯರೆ ಸಮಾಜದ ಮುಲ್ಪ ಪರಿವರ್ತನೆ ಆವಡು ಪನ್ಪನ ಉದ್ದೇಶದ ಮುಲ್ಪ ಮಾತ ಜೋಕ್ಲೇನ್ ಮಾತ ಒಟ್ಟಿಗೂ ಸೇರ್ಸಾದೆ ಅಗಲಿಗೆ ಭಜನದ ತರಬೇತಿನ ಕೊರದು ಆಧ್ಯಾತ್ಮಿಕ ಚಿಂತನದ ಮುಖಾಂತರ ಸಮಾಜದ ಪರಿವರ್ತನೆ ಆವಡು ಪನ್ಪನ ಪರಿಕಲ್ಪನೆದ ಅಡಿಟ್ಟೆ ಮುಲ್ಪ ಸುತ್ತಮುತ್ತ ಪರಿಸರಡು ಮದಿಮೆ ಗೌಜಿ ಬೇರೆ ಬೇರೆ ಕಾರ್ಯಕ್ರಮ ಆಪುನಂಚಿನ ಸಂದರ್ಭಡು ಡಿಜೆನ ಮಾತ ಬರಿಕಿದೆ ಇದೆ ಭಜನೆ ಕಮ್ಮಟದ ಕಾರ್ಯಕ್ರಮ ಆಯೋಜನೆ ಮಲ್ಪನ ಮುಖಾಂತರ ಪ್ರತಿಯೊಂದು ಇಲ್ಲಡ್ಲ ಆಧ್ಯಾತ್ಮಿಕ ಜ್ಯೋತಿನ ಬುದ್ಧವನಂಚಿನ ಕೆಲಸವನ್ನು ಮಲ್ತಿನಂಚಿನ ಸಂಘಟನೆದ ಕಾರ್ಯಕರ್ತರಿಗೆ ನಮ್ಮ ತರೆತಗ್ಗಾದ ಈ ಸಂದರ್ಭಡು ಒಂದನೆ ಮಲ್ಪಡು ಬಂದುಲೆ. ಸೇವೆ ಸುರಕ್ಷೆ ಸಂಸ್ಕಾರ ಪನ್ಪುನ ಮೂಜಿ ಸಿದ್ಧಾಂತವನ್ನು ಪ್ರತಿಪಾದನೆ ಮಲ್ತೊಂದು ಭುಜರಂಗಳ ಕೆಲಸ ಮಲ್ತಂದ ಅಂಡ ಐಕೆ ಅಪ್ಪನ ಸ್ಥಾನ ಹೊಡೆದು ವಿಶ್ವ ಹಿಂದೂ ಪರಿಷತ್ತಿನ ಹಿರಿಯಕಲು ಮಾರ್ಗದರ್ಶನ ಮಲ್ಪನ ಮುಖಾಂತರ ಈ ಭಾಗಡು ಧರ್ಮ ವರಿಪಡು ಧರ್ಮದ ಕಾರ್ಯವನ್ನು ನಮ್ಮ ಮಲ್ತಂದ ಅಂಡ ಮಾತ್ರ ಧರ್ಮ ನಮ್ಮನ್ನು ರಕ್ಷಣೆ ಮಲ್ಪಡು ಪನ್ಪುನದಾದ ವಿಚಾರ ಬಂಡ ಆ ವಿಚಾರಗೂ ಸರಿಯಾದ ಹಿರಿಯರನ್ನ ಮಾರ್ಗದರ್ಶನ ಏನು ಮುಲ್ಪ ಪ್ರತಿ ಕಾರ್ಯಕ್ರಮ ಬಂದಾಗ ತೂಪೆ ಭಾರಿ ವಿಶೇಷ ಇದೆ ಕೆಂಡ ಈ ಭಾಗದ ಮಾತ ಹಿರಿಯರ್ನಕಲು ಜಾತಿ ಮತ ರಾಜಕೀಯನ್ನು ಬಿಡ್ದು ಹಿಂದೂ ಸಮಾಜದ ಪ್ರತಿಯೊಂದು ಕೆಲಸಗಳ ಈ ಭಾಗದ ಮಾತ ಹಿರಿಯರ್ನಕಲು ಪ್ರತಿ ಸಂದರ್ಭಡ್ಲ ಕೈ ಜೋಡಿಸಿ ಅದನಿಗೆ ತರೆಬಗ್ಗಾದ ಈ ಸಂದರ್ಭದ ಅಭಿನಂದನೆ ಸಲ್ಲಿಸೊಂದಿಲ್ಲ. ಇನ್ನು ವೇದಿಕೆದ ಮುಂಭಾಗೊಡಿಪುನಂಚಿನ ಪ್ರತಿಯೊಂದು ಮೋನೆಲ ಈ ಭಾಗೋಡಾಪುನಂಚಿನ ಪ್ರತಿಯೊಂದು ಧಾರ್ಮಿಕ ಕಜ್ಜೋಡ್ಲಕಲು ಇಪ್ಪುಯರೆ ದಾಯ ಇಪ್ಪುಯರೆ ಕೆಂಡ ಧರ್ಮ ನಮಕ್ ಬಹಳ ಪ್ರಾಮುಖ್ಯ. ಧರ್ಮನ ಬುಡ್ಲೊಂದು ಅಣ್ಣ ನಮಗೆ ಉಳಿಗಾಲ ಇಚ್ಚಿ ಈ ದೇಶದ ವಿಶೇಷತೆನೇ ಅವು ಜಗತ್ತಡ ಭಾರತನ ಆ ರೀತಿ ಗುರುತಿಸದರ ಕೆಂಡ ಒಂದು ಆಧ್ಯಾತ್ಮಿಕ ರಾಷ್ಟ್ರ ಬಂದು ಗುರುತಿಸಿದ್ದಾರೆ. ಅನೂರೇಣು ತೃಣಕಾಷ್ಟಡ್ಲ ಭಗವಂತೆ ಉಲ್ಲೆ ಪ್ರತಿಯೊಂದು ಕಲ್ಲಡ್ಲ ಶಂಕರ ಉಲ್ಲೆ ಪ್ರತಿಯೊರಿಯನ ಹೃದಯಡ್ಲ ರಾಮೆ ಉಲ್ಲೆ ಪನ್ಪನ ಪರಿಕಲ್ಪನದ ಅಡಿಟ್ಟು ಜೀವನ ಮಲ್ಪುರಂಜನ ಉದಾತ್ತವಾಯಿನ ಚಿಂತನೆ ನಮ್ಮ ಧರ್ಮ. ಇನಿ ಶನಿದೇವರನ ಪೂಜೆ ನಮ್ಮ ಮಲ್ತ ನಾಲುಗೋಡದ ನಡಿಟ್ಟೆ ಒಂಜಿ ಸಂಸಾರದ ನಡುಟ್ಟು ಅವೊಂದಿತ್ತಿನಂಚಿನ ಪೂಜೆ ನಮ್ಮ ಹಿರಿಯಕಲು ಅವೇನು ಸಾರ್ವಜನಿಕವಾದ ಕನತೇರಿ ದಾಯ ಕನತೇರಿ ಒಂದೇ ನಮ್ಮ ಚಿಂತನೆ ಮಲ್ಪಡು ಅವೇನು ಪೊಕ್ಕಡೆ ಕನದಜೇರಿ ಹಿರಿಯಕಲ್ನ ಪ್ರತಿಯೊಂಜಿ ನಡತೆಡ್ಲ ವಿಜ್ಞಾನ ಇತ್ತಂಡೆ ಹಿರಿಯಕಲ್ನ ಪ್ರತಿಯೊಂಜಿ ಪಾತೆರಡ್ಲ ವಿಜ್ಞಾನ ಇತ್ತಂಡೆ ಅಂಚಾದು ಇನಿ ವಿಜ್ಞಾನ ದುಮುಪೋದಿಪ್ಪು ಅಂಡ ಹಿರಿಯಕಲ್ನ ನಡತೆ ಇಪ್ಪರ್ಯಾವು ಪಾತೆರೆ ಇಪ್ಪರ್ಯಾವು ಅಕಲ ಜೀವನ ಇಪ್ಪರ್ಯಾವು ಪ್ರತಿಯೊಂದು ಇಟ್ಲ ವಿಜ್ಞಾನದ ಪರಿಕಲ್ಪನೆ ನಮ್ಮ ನಾಡೋಡಾಪಣು ಬಂದೋಳೆ. ಇನಿ ನಮ್ಮ ತಂತ್ರಳಿ ಪೂಜೆ ಮಲ್ತೇರಿ ಶನಿದೇವರನ ಪಟುನದಿಯೇರಿ ಮಸ್ತ್ ಪೂಪಾಡಿಯೇರಿ ವಿಧ ವಿಧದ ಅರ್ಚನೆ ಮಲ್ತೇರಿ ಶನಿದೇವರನ ಪೂಜೆ ಆಂಡೆ ಅಂಡ ನಿಜವಾದ ಅಲ್ಪ ತುಂಡ ಶನಿದೇವರನ ಪೂಜೆ ಆತಿನ ಅತ್ತೆ ಶನಿದೇವರೇ ನಮಕ್ಕೆ ನಿಮಿತ್ತ ಮಾತ್ರ. ಶನಿದೇವರನ ಪುದರಡೆ ತಂತ್ರಿಲು ಮಲ್ದಿನ ಪೂಜೆದಾದ ಕೆಂಡ ಅವಳು ಪ್ರಕೃತಿದ ಆರಾಧನೆ ಮಲ್ತದೇನೆ ಅವಳು ದೇವರ ನಮಕ್ಕೆ ನಿಮಿತ್ತ ಮಾತ್ರ.
ತಂತ್ರಿಲು ಆ ಕಲಶದಿ ಓಡುಂದಾಂಡ ರಂಗೋಲಿ ಪಾಡಿಯರು. ಆ ರಂಗೋಲಿ ಪುಕ್ಕಡೆ ಬಾರ್ದಿಜೇರೆ. ಆ ರಂಗೋಲಿ ಪಾಡ್ನ ಮುಖಾಂತರ ಭೂಮಿ ತತ್ವದ ಪೂಜೆಯನ್ನು ಮಲ್ತೇರೆ. ಐತೆ ಮಿಟ್ಟೆ ಹಿರ ಪಾಡಿಯರೆ, ಅರಿ ಪಾಡಿಯರೆ, ಕಲಶ ನದಿಯರೆ. ಆ ಕಲಶಗೆ ಗಂಗೆ ಯಮುನೆ ಬಂದು ಸಪ್ತ ನದಿಗೆಲ್ಲ ಪುದರನ್ನು ಎತ್ತಿದೆ ನೀರನ್ನು ಮೈತೇರೆ. ಆ ನೀರಿನ ಮಲ್ಪುನ ಮುಖಾಂತರ ಕಲಶ ಆರಾಧನದ ಮುಖಾಂತರ ಅಲ್ಪ ವರುಣ ತತ್ವದ ಪೂಜೆ ಅಂಡೆ. ಐತ ಕೈತಲ ಎರಡು ದೀಪವನ್ನು ದಿಯರೆ. ದೀಪವನ್ನು ಪೊಕ್ಕಡೆ ಪೊತ್ತಾದಿಜೇರೆ. ದೀಪವನ್ನು ಪೊತ್ತವನ ಮುಖಾಂತರ ಅಲ್ಪ ಅಗ್ನಿ ತತ್ವದ ಪೂಜೆ ಮಲ್ತೇರೆ. ಮಸ್ತ್ ವೇದ ಮಂತ್ರ ಘೋಷಣೆ ಮಲ್ಪನ ಮುಖಾಂತರ ವಾಯು ತತ್ವದ ಪೂಜೆ ಮಲ್ತೇರೆ. ಧೂಪವನ್ನು ಪೊತ್ತಾಯರೆ, ಆರತಿನ ಬೆಳಗಾಯರೆ. ಐತ ಮುಖಾಂತರ ಆಕಾಶ ತತ್ವದ ಪೂಜೆ ಮಲ್ತೇರೆ. ಅವಳು ನಡತಿನಿ ಶನಿ ಪೂಜೆ ಎತ್ತೆ ಪ್ರಕೃತಿದ ಆರಾಧನೆ ಉನ್ನ ಹಿರಿಯಕಲು ಪೂಜೆದ ಮುಖಾಂತರ ಜನಕಲು ನಿಗುಲು ಇಂಚ ಮಲ್ಪೋಡು ಪನ್ಪನೆ ದಾಯ ತೆರಿಪಾದ ಕೊರ್ತೇರೆ ಕೆಂಡ ಪ್ರಕೃತಿನ ಬುಡಿಯನ್ನ ಅಂಡ ನಮಕ್ ಜೀವನ ಇಜ್ಜಿ. ನಮ್ಮ ಜೀವನ ಪ್ರಕೃತಿದ ಜೊತೆಟ್ಟು ನಮ್ಮ ಬುಳೆವಡಾಪಂಡು ಪ್ರಕೃತಿನ ಬುಡ್ದು ನಮ್ಮ ಪೋಯನ್ನ ಅಂಡ ವಿನಾಶದ ಅಂಚಿಗೆ ಪೋಪ ಪನ್ಪುನ ಪರಿಕಲ್ಪನದ ಹಡಿಟ್ಟು ಹಿರಿಯಕಲು ನಾಲುಗೋಡದ ನಡುಟ್ಟಿತ್ತಿನಂಚಿನ ಶನಿದೇವರನೆ, ಸತ್ಯನಾರಾಯಣ ದೇವರನೆ, ಗಣಪತಿ ದೇವರನೆ, ಶಾರದಾ ದೇವರನೆ ಸಾರ್ವಜನಿಕವಾದ ಕಲತದೆ ಒಂಜಿ ವೇದಿಕೆ ನಿರ್ಮಾಣ ಮಲ್ತದೆ. ನಿಗಲು ಮಾತೆರ್ಲ ಒಂಜಪ್ಪನ ಜೋಕುಲು ಪನ್ಪನ ಪರಿಕಲ್ಪನದ ಅಡಿಟ್ಟು ನಮ್ಮ ಮಾತೆರ್ಲ ಹಿಂದೂ ಪನ್ಪನ ಪರಿಕಲ್ಪನದ ಅಡಿಟ್ಟು ಧಾರ್ಮಿಕದ ಪುಧರಡು ದೇವರನ ಪುಧರಡು ನಿಗಲು ಒಂಜಾವಡು ಒಗ್ಗಟ್ಟಾವಡು ಪನ್ಪನ ಸಂದೇಶ ಕೊರ್ತಿನ ಅವು ಭಾರಿ ಮಲ್ಲ ವಿಜ್ಞಾನ. ಭಗವಂತೆ ಕರಿನ ದ್ವಾಪರ ಯುಗೊಟ್ಟು ಒಂಜಿ ಪಾತೆರ ಪಂತೆರಿಗೆ ಕೃತಾಯುಗೊಟ್ಟು ಭಗವಂತನ ತೂವಾರ ಆತಂಡು, ತ್ರೇತಾಯುಗೊಟ್ಟು ಭಗವಂತನ ತೂವಾರ ಆತಂಡು, ದ್ವಾಪರ ಯುಗೊಟ್ಟು ಭಗವಂತನ ತೂವಾರ ಆತಂಡು. ಆಂಡ ಕಲಿಯುಗೊಟ್ಟು ಯಾನು ನಿಖಲಿಗೆ ತೂವಾರ ತಿಕ್ಕುಜಿ ನಿಖಲು ಭಕ್ತಿ ಶ್ರದ್ಧೆಡೆ ಧರ್ಮದ ಚಿಂತನೆಡೆ ಒಂಜಪ್ಪೆ ಜೋಕುಲು ಪನ್ಪನ ಪರಿಕಲ್ಪನದ ಅಡಿಟ್ಟು ನಿಖಲು ಏಪ ಸಂಘಟನೆ ಅಪರ ಆ ಸಂಘಟನದ ಒಟ್ಟು ಯಾನು ಉಲ್ಲೆ ಪನ್ಪನ ಸಂದೇಶ ಕೃಷ್ಣ ಪರಮಾತ್ಮೆ ಭಗವದ್ಗೀತೆಯ ಸಂದೇಶ ಕೊರ್ತರಿಗೆ ಸಂಘಶಕ್ತಿ ಕಲಾಯುಗೆ ಕಲಿಯುಗೊಟ್ಟು ಸಂಘಟನೆ ಮಲ್ತಂದಂಡ ಮಾತ್ರ ನಿಖಲ ಸಂಘಟನೆ ದೊಟ್ಟಿಗೆ ಉಲ್ಲೆ ಪನ್ಪನದಾದ ಸಂದೇಶ ಉಂಡ ಕೃಷ್ಣನ ಸಂದೇಶಗೂ ಅನುಗುಣವಾದ ಬೋರುಗುಡ್ಡ ಪರಿಸರಡು ಇಡೀ ಹಿಂದೂ ಸಮಾಜ ಸಂಘಟನೆ ಆತಂದ್ರೆ ಆ ಸಂಘಟನೆದ ಒಟ್ಟಿಗೂ ಭಗವಂತೆ ಉಲ್ಲೆ ಪನ್ಪುನ ಪರಿಕಲ್ಪನದ ಹಡಿಟ್ಟು ನಮ್ಮ ಇನಿ ಪೂಜೆ ಮಲ್ತೊಂದುಲ್ಲ, ಆರಾಧನೆ ಮಲ್ತೊಂದುಲ್ಲ. ಭಗವಂತನ ಚಿಂತನೆ, ಧಾರ್ಮಿಕ ಚಿಂತನೆ ನೆತ್ತ ಮುಖಾಂತರ ಸಮಾಜ ಪರಿವರ್ತನೆ ಆವಡು ಪನ್ಪನ ಪರಿಕಲ್ಪನದ ಅಡಿಟ್ಟು ನಮ್ಮ ಜೀವನ ಮಲ್ತೊಂದಿಪ್ಪನಿಂಚಿನ ಕಾಲಘಟ್ಟ. ಇನ್ನು ಜಗತ್ತಿನ ಬದಲಾವಣೆ ಅವೊಂದುಂಡು, ದೇಶದ ಬದಲಾವಣೆ ಬಿಡ್ಲೆ ಜಗತ್ತಿನ ಬದಲಾವಣೆ ಅವೊಂದುಂಡು. ಜಗತ್ತದ ಪ್ರತಿಯೊಂದು ದೇಶಲ ಭಾರತನು ಅಧ್ಯಯನ ಮಲ್ತೊಂದುಲ್ಲೇರೆ. ಭಾರತದ ಕುಟುಂಬ ಪದ್ಧತಿನ ಅಧ್ಯಯನ ಮಲ್ತೊಂದುಲ್ಲೇರೆ. ವಾ ಪರ್ಲಗಂಟದ ಕುಟುಂಬ ಅಪ್ಪೆ ಅಮ್ಮೆ ತಮ್ಮಲೆ ಮೆಗ್ಗೆ ಪಲಯೆ ಮೆಗ್ದಿ ಪಲಿ ಕಂಡನೆ ಬಡದಿ ಜೋಕುಲು ಪನ್ಪನ ಪರಿಕಲ್ಪನದ ಅಡಿಟ್ಟು ಜೀವನ ಮಲ್ಪನಂಚಿನ ವಿಶೇಷವಾದ ನಂಚಿನ ಕುಟುಂಬ ಪದ್ಧತಿ ತೂವರ ತಿಕ್ಕೊಂಡು ಅಂಡ ಅವು ಭಾರತದ ಮಾತ್ರ. ವಿದೇಶದ ವಿಜ್ಜಿ ಪುಟ್ಟ ಬೊಕ್ಕ ಅಮ್ಮೆಯರ ಅಪ್ಪೆಯರ ಮದುವೆ ಅದು 1 ತಿಂಗಳು 2 ತಿಂಗಳು 3 ತಿಂಗಳು ಡೈವರ್ಸ್ ಮದ್ವೆ ಪಲ್ಪನ ಆ ಬಾಂಧವ್ಯದ ಕಲ್ಪನೆ ಹೆಕ್ಲೆಗಿಜ್ಜಿ ಕೇವಲ ಮೂಜಿದ ಜೀವನ ಅಂಡ ಇನಿ ಜಗತ್ತಿಗೆ ಗೊತ್ತಾತಂಡು ಸಾವಿರಾರು ವರ್ಷ ನಿರಂತರ ಈ ದೇಶದ ಮಿತ್ತಿ ದಾಳಿ ಆಂಡಲ ಈ ದೇಶದ ಸಂಸ್ಕೃತಿ ನಾಶಾತಜಿ ದಾಯಕ್ಕೆ ಎಂಡ ನಮ್ಮ ಕುಟುಂಬ ಪದ್ಧತಿ, ನಮ್ಮ ಜೀವನ ಪದ್ಧತಿ, ನಮ್ಮ ಧಾರ್ಮಿಕ ಚಿಂತನೆ ಈ ಸತ್ಯ ಜಗತ್ತಿಗೆ ಗೊತ್ತಾತಂಡು ಜಗತ್ತಿಗೆ ಗೊತ್ತಾದನೆ ಹತ್ರ ಪರಿಣಾಮದ ಹತ್ರ ಜಗತ್ತಿನ ಪನೊಂದುಂಡು ಜಗತ್ತು ಒರಿಯೋಡು ಅಂಡ ಭಾರತ ಒರಿಯೋಡು, ಜಗತ್ತು ಒರಿಯೋಡು ಅಂಡ ಭಾರತ ಬುಳೆವಡು ಉನೇನೆ ಕರಿನ ಕೆಲವು ತಿಂಗಳು ದುಂಬು ಡೆಲ್ಲಿಡೆ G20 ಸಮಾವೇಶ ಅನಗ ನಮ್ಮ ದೇಶದ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಜಿ ಪನ್ಪೇರೆ ವಸುದೇವ ಕುಟುಂಬಕಂ ಒಂದು ಮೋದಿ ಪಂತಿನ ಅತ್ತೆ ಮೋದಿರದು ದುಂಬು ಸಾವಿರಾರು ವರ್ಷದ ಪಿರಾವ್ರದೆ ನಮ್ಮ ದೇಶದ ಋಷಿಮುನಿಕಲು ಪಂತೇರಿ ಆ ಋಷಿಮುನಿಕಲು ಪಂತಿನ ಆ ವೇದ ವಾಕ್ಯದಾದ ಉಂಡ ಐವಿನಿ G20 ವಸುದೇವ ಕುಟುಂಬಕಂ ಪಂದ ನರೇಂದ್ರ ಮೋದಿಜಿ ಪನ್ನಗ ಆ ಸಭೆಟ್ ಭಾಗವಹಿಸಿನಂಚಿನ 100 ಮಿತ್ತದ ದೇಶದ ಪ್ರಧಾನಿಗಳು ಅಧ್ಯಕ್ಷರ ನಕಲು ಅವು ಸ್ವೀಕಾರ ಮಲ್ತೇರೆ ಅಕಲು ಭಾರತದ ಸಂಸ್ಕೃತಿ ನೀನು ಒಪ್ಪಂದುಲ್ಲೇರೆ ಜಗತ್ ಇನಿ ಭಾರತನು ತೂವಂದುಂಡು ಜಗತ್ ಭಾರತದ ಸಂಸ್ಕೃತಿ ನೀನು ಸ್ವೀಕಾರ ಮಲ್ಪುನಂಚಿನ ಸುವರ್ಣ ಕಾಲಘಟ್ಟಡು ನಮ್ಮ ಮಾತವುಲ್ಲ ನಮಗ ಮಾತೆರಿಗಲು ಒಂದು ಜವಾಬ್ದಾರಿ ಉಂಡು ನಮ್ಮ
ಭೂಮಿಗೆ ಬೈದಿನಿ ಕೇವಲ ತನಕ ಬೋಡಾದು ತನ್ನ ಕುಟುಂಬಕ್ಕೆ ಬೋಡಾದತ್ತೆ ನಮಕ ಪ್ರತಿಯೊರಿಯಾಗ ಪುಟ್ಟಿನ ಆಗಲ ಒರಿಯರಿಯಾಗ ಒಂಜಿ ಕರ್ತವ್ಯ ಪನ್ಪುನ ಉಂಡು ಭಗವಂತೆ ಈ ಜನ್ಮಕ್ಕೆ ನಮಗೆ ಕಡುಪುಣ್ಣಾಗ ಇಂಚಿನ ಕರ್ತವ್ಯ ಪಣದು ನಮಗೆ ತೆರಿಪಾದ ಕಡುಪುಡು ಬೇರೆ ಆಂಡ ಕರ್ತವ್ಯಡು ನಮ್ಮ ವಿಚಲಿತರ ಒಂದೇ ನಮ್ಮ ಸಮಾಜ ನಮ್ಮ ಧರ್ಮ ನಮ್ಮ ಇಲ್ಲಿ ನಮ್ಮ ಬದುಕು ನಮ್ಮ ಕುಟುಂಬ ಪನ್ಪುನ ಪರಿಕಲ್ಪನೆ ಜೀವನ ಪರ್ಯಂತ ನಮ್ಮ ದೀವೊಂದು ಬತ್ತಂದ ಅಂಡ ಮಾತ್ರ ಆ ಜೀವನ ಸಾರ್ಥಕತೆ ಪಡೆಯವರ ಸಾಧ್ಯ ಉಂಡು ನಮ್ಮ ಪುಟ್ಟನಾಗ ಅಪ್ಪೆನ ಋಣ ಅಮ್ಮೆರ್ನ ಋಣ ಗುರುಕುಲ ಋಣನು ಎಂಚ ನಮ್ಮ ಪಡೆ ಒಂದು ಬರ್ಪನ ಅಂಚೆನ ನಮಗೆ ಮಾತೆರೆಗಳ ಸಮಾಜದ ಋಣ ಉಂಡು ಈ ಧರ್ಮದ ಋಣ ಉಂಡು ಈ ಭೂಮಿದ ಋಣ ಉಂಡು ಒಂದೇನು ಮಾತ್ರ ತೀರ್ಸೌಡು ಅಂಡ ಈ ರೀತಿಯ ಆಧ್ಯಾತ್ಮಿಕ ಕಾರ್ಯಕ್ರಮದ ಮುಖಾಂತರ ಸಮಾಜದ ಪರಿವರ್ತನದ ಕಾರ್ಯಕ್ರಮದ ಮುಖಾಂತರ ವ್ಯಕ್ತಿ ನಿರ್ಮಾಣ ನಡೆದು ರಾಷ್ಟ್ರ ನಿರ್ಮಾಣ ಆಪುಣ ಪನ್ಪುನ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಚಿಂತನೆ ಬಂಡ ಆ ಚಿಂತನೆ ನಮ್ಮ ಗ್ರಾಮಡು ನಮ್ಮ ಪ್ರದೇಶಡು ನಮ್ಮ ಇಲ್ಲಡು ನಮ್ಮ ಮಾತೆರ್ಲ ಅನುಷ್ಠಾನ ಮಲ್ತಂದಂಡ ಮಾತ್ರ ಹಿರಿಯರೇ ನಕಲು ಕಣ್ಣಿನಂಚಿನ ಜಗದ್ವಂದ್ಯ ಭಾರತ ಐನಾತು ಬೇಗ ನಿರ್ಮಾಣ ಆವೊಂದುಂಡು ನಮ್ಮ ಮಾತೆರ್ನಲ ಕನಸದ ಪ್ರಭು ಶ್ರೀರಾಮಚಂದ್ರನ ದೇಗುಲ ಬರ್ಪಿನ ಜನವರಿ 24ನೇ ತಾರೀಕಿಗೆ ಆ ಪುಣ್ಯಭೂಮಿ ಅಯೋಧ್ಯೆಡೆ ಲೋಕಾರ್ಪಣೆ ಆವಡುಂಡು ಅಂಚಿನ ಮಸ್ತ್ ಸಮಾಜದ ಪರಿವರ್ತನೆ ಆಪನಂಚಿನ ಕಾರ್ಯ ಅವು ದಾಯಾನಂದ ಕೆಂಡ ಸಮಾಜ ಇನಿ ಸಂಘಟನೆ ಆತಂಡು ವಾಬಾಗಡೆ ಅಪ್ಪೆನಕಲು ಶಕ್ತಿ ಆಪೆರ ವಾಬಾಗಡು ಸಮಾಜದ ಸಂಘಟನೆಗೆ ಅಪ್ಪೆನಕಲು ಕೈ ಜೋಡಿಸವೆರ ಆ ಸಂಘಟನೆಗೆ ಸಾವಿಜ್ಜಿ ಅಂಚಾದ ಈ ಬೋರುಗುಡ್ಡೆಡೆ ಇನ್ನು ವಿಶ್ವ ಪರಿಷತ್ ಇಪ್ಪರೆ ಅವು ಭುಜರಂಗಳ ಇಪ್ಪರೆ ಅವು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಇಪ್ಪರೆ ಅವು 10 ಹಲವು ಸಂಘ ಸಂಸ್ಥೆಗಳು ಇನಿ ಬಾರಿ ವ್ಯವಸ್ಥಿತವಾದ ಸಮಾಜಮುಖಿಯ ನಂಚಿನ ಕೆಲಸ ಕಾರ್ಯನು ಮಲ್ಪರೆ ಮೂಲ ಕಾರಣ ಕೆಂಡ ಈ ಭಾಗದ ಅಪ್ಪೆನಕಲು ನಿಗಲಿಗೆ ಮಾತೆರೆಗಳ ತರತಗ್ಗಾದೆ ಏನ ರಡ್ಡು ಪಾತ್ರ ಮುಕ್ತೊಂದುಲ್ಲೆ ನಮ್ಮ ಮಾತೆರ್ಲ ಒಟ್ಟಾದೆ ತಾಯಿ ಅಪ್ಪನ ಹೊರ ಸ್ತುತಿ ಮಲ್ಪಗ ಬೋಲೋ ಭಾರತ್ ಮಾತಾ ಕೆ ಬೋಲೋ ಭಾರತ್ ಮಾತಾ ಕೆ ವಂದೇ ವಂದೇ ಸೇರಿದ ನಮಗೆ ಮಾತರೆಗಳ ಒಂಜಾತ್ ಧಾರ್ಮಿಕ ವಿಚಾರಧಾರಣೆ ಪಟ್ಟಣಂಚಿನ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾಧ್ಯಕ್ಷರಿಗೆ ವಂದಿಸ ಒಂದು ಕಾರ್ಯಕ್ರಮದ ಅಖೇರಿಗೆ ನಮ್ಮೊಟ್ಟಿಗೆ ಪಣಂಚಿನ ಗ್ರಾಮ ಪಂಚಾಯತ್ ಗೌರವಿತ ಅಧ್ಯಕ್ಷರು ಶ್ರೀಯುತ ಉದಯ ಪೂಜಾರಲು ಶುಭ ಹಾರೈಕೆ ಮಾಲ್ಪಡು ಪಣದಿ ಪೊರ್ತೂರು ವಿನಂತಿ ಸಾವಂದಲು ದುಂಬದವಾದ ಸ್ಥಳದೇವರೇನ ಸತ್ಯನಾರಾಯಣ ದೇವರನ್ನು ಸ್ಮರಣೆ ಮಲ್ತೊಂದು ಅಂಚೆನಿ ಶನಿ ದೇವರೇನ ಪಾದರೊಂದಾಗ ಅಡ್ಡಬುರೊಂದು ಬಹುಶಃ ಈ ಒಂದು ಧಾರ್ಮಿಕ ವೇದಿಕೆದ ಅಧ್ಯಕ್ಷ ಗುರುಕಾರ್ಕ ಪೀಠನ ವಹಿಸಿನ ಎನ್ನ ಆತ್ಮೀಯ ಮಿತ್ರೆ ಅಂಚೆನಿ ಈ ದೇವಸ್ಥಾನದ ಕಾರ್ಯದರ್ಶಿನ ರಮೇಶ್ ಮೂಡ್ಮನೆ ಮೇರೆ ಅಂಚೆನಿ ವೇದಿಕೆ ಹಿಡಿತನ ನಮ್ಮ BJP ಜಿಲ್ಲಾ ಅಧ್ಯಕ್ಷರೇನ ಸುದರ್ಶನ ಮೇರೆ ಅಂಚೆನಿ ಮಾತಾ ಗಣ್ಯರೇ ಅಂಚೆನಿ ವೇದಿಕೆದ ಮುಂಭಾಗಡಿಪನ ಮಾತಾ ಗಣ್ಯರೇ ಸೇರಿದ ನಂಚಿನ ಭಗವದ್ಭಕ್ತರೇ ಬಹುಶಃ ಒಂದು ಬೋರುಗುಡ್ಡೆ ಪಂಡ ಒಂಜಿ ಹಿಂದುತ್ವದ ಒಂಜಿ ಗಟ್ಟಿ ನೆಲೆ ಬಹುಶಃ ಇಡೀ ಒಂಜಿ ಪ್ರಖಂಡಡು ಒಂಜಿ ಹಿಂದುತ್ವ ಅಂದು ಒಂಜಿ ಸಂಘಟನೆದ ಬುದ್ಧರ ಫಸ್ಟ್ ಬರ್ನು ಅಂಡ ಬೋರುಗುಡ್ಡೆ ಬಹುಶಃ ಅವು ಇತ್ತೆತ್ತು ಕರಿನ ಒಂಜಿ 22 ವರ್ಷಗೂ ಪಿರ ಬಹುಶಃ ಬಾರಿ ಒಂಜಿ ಸವಾಲದ ನಡುಟು ಒಂಜಿ ಹಿಂದೂ ಸಂಘಟನೆ ಕಟ್ಟೋಡ್ದ ಅಂಡ ಅಪಗಲ ಒಂಜಿ ಹಿಂದೂ ವಿರೋಧಿ ರಾಜಕೀಯ ಪಕ್ಷದ ಒಂಜಿ ದಬ್ಬಾಳಿಕೆ ಟೈಮ್ಡು ಬಹುಶಃ ಅಪಗ ಆ ಹಿರಿಯ ಕಾರ್ಯಕರ್ತರು ಒಂಜಿ ಏತ್ತು ಬಂಗೋಡು ಈ ಸಂಘಟನೆ ಕಟ್ಟದೇರಿ ಬಂದು ನಮ್ಮ ಈ ಪೊರ್ತುಡು ಸ್ಮರಣೆ ಮಲ್ಪಡಾಬಿಡು ಬಹುಶಃ ಆ ಪೊರ್ತುಡು ಕೆಲವು ಹಿರಿಯ ಕಾರ್ಯಕರ್ತರು ಕಟ್ಟನೆ ಅಂಚಿನ ಈ ಸಂಘಟನೆ ಬಹುಶಃ ಇನಿ ಎಡ್ಡರೀಡು ಯಶಸ್ವಿ ಆದ ಮುನ್ನ ದುಂಬ ಒಂದು ಪಂಡ್ರ ಭಾರಿ ಸಂತೋಷ ಒಂದು ಬಹುಶಃ ಬೊಕ್ಕೊಂಜಿ ಕುಸಿತ ವಿಚಾರದ ಬಂಡ ಅವೇ ಹಿರಿಯರನ್ನ ಸಾಲ್ದು ಮೂಲ ಸಂಘಟನೆ ಏರು ಕಟ್ಟದೇರ ಅವೇ ವ್ಯಕ್ತಿ ಇನಿತ್ತ ಬಹುಶಃ ನಮ್ಮ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರಾಗಲೇರು ಬಹುಶಃ ಅವೊಂದು ನಂಗೆ ಭಾರಿ ಸಂತೋಷ ವಿಷಯ ಬಹುಶಃ ಅಂಚಿನ ಟೈಮ್ಡು ಕಟ್ಟೊಂದಿತ್ತನ ಈ ಸಂಘಟನೆ ಇತ್ತದ ಕಾಲಡು ನಮ್ಮ ಇವಾಗ ಎಡ್ಡೆ ರೀತಿಯ ಮುಂದುವರ್ಸೊಂದು ಬೋಲೇರು ಐತ ಜೊತೆಟ್ಲ ಬಹುಶಃ ಇಂಚೆ ಒಂಜಿ ನಮ್ಮನ ಪರಶುರಾಮ ಕುಣಿತ ಭಜನಾ ಮಂಡಳಿ ಬಣ್ಣ ಒಂಜಿ ಭಜನಾ ತಂಡ ರಚನೆ ಮಲ್ತೊಂದು ಬಹುಶಃ ಅವು ಏತೋ ಎಡ್ಡೆ ರೀತಿ ಒಂಜಿ ಪ್ರದರ್ಶನ ಕೊಡ್ದು ಬಹುಶಃ ಹೆಚ್ಚಿನ ಕಾಂಪಿಟೇಷನ್ ಬೋದು ಹೆಚ್ಚ ಕಡೆಟ್ ಪ್ರಥಮ ಬಹುಮಾನ ಪಡೆದ ನಂಚಿನ ಒಂಜಿ ಭಜನಾ ತಂಡ ತಂಡ ನಮ್ಮನ ಬೋರುಗುಡ್ಡೆ ತಂಡ ಇಡೀ ನಮ್ಮನ ಬೋರುಗುಡ್ಡೆದ ಕೀರ್ತಿನ ಬಾರಿ ಒಂಜಿ ಎತ್ತರ ಕೊನೋದು ಅಂಚಿನ ಒಂಜಿ ಭಜನಾ ತಂಡ ಅಂದು ಯಾನು ಪಂಡ್ರ ಹೆಮ್ಮೆ ಹೊಡಪೆ ಬಹುಶಃ ಇನಿ ಯಾನೊಂಜಿ ಒಂಜಿ ಗೌರವದ ಸ್ಥಾನಮಾನೋಡು ಬಹುಶಃ ಒಂಜಿ ಪಂಚಾಯತ್ ಅಧ್ಯಕ್ಷ ಬಂದ ನೆರಟಿ ನಿಕ್ಲೇದ್ರು ಉಂಟು ಎನ್ನ ಅಂಡ ಐಕ್ ಎನ್ನ ಇಡೀ ಹಿಂದೂ ಸಮಾಜದ ಒಂಜಿ ಕೊಡುಗೆ ಅಂದು ಯಾನು ಹೆಮ್ಮೆಡು ಪಾಡ್ರ ಇಚ್ಛಿಸಬೆ
ಬಹುಶಃ ಯಾನು ಹೆಚ್ಚ ಬಾತರ ಬೋಬುಜಿ ದಾಯ್ಕೊಂಡು ಇತ್ತೇನಿ ಪೊರ್ತು ಜಾಸ್ತಿ ಮೀರ್ದುಂಡು ಬಹುಶಃ ನಂಗೆ ದುಮ್ಮದ ದಿನಟ್ಟು ಒಂಜಿ ಬಾರಿ ಮಲ್ಲ ಒಂಜಿ ಅಗ್ನಿ ಪರೀಕ್ಷೆ ಉಂಡು ಅವು ಎಂಚಿನ ಬಂಡ ಬಹುಶಃ ನಮ್ಮನ ದೇಶಗೂ ನಮ್ಮನ ಹಿಂದೂ ಧರ್ಮಗೂ ಏರು ರಕ್ಷಣೆ ಹೊರಪೇರ ನಮ್ಮ ದೇಶನ ಏರು ಭದ್ರತೆ ಹೊರಪೇರ ಅಂಚೆನಿ ನಮ್ಮ ಧಾರ್ಮಿಕ ಕ್ಷೇತ್ರ ಏರು ರಕ್ಷಣೆ ಹೊರಪೇರ ಅಂಚೆನಿ ನಮ್ಮನ ದೇಶನು ಏರು ವಿಶ್ವಗುರು ಮಲ್ಪರ ವಿದಾರ್ದೇರ ಅಂಚಿನ ಒಂಜಿ ವ್ಯಕ್ತಿನ ಕುಡರ ನಮ್ಮ ದೇಶದ ಚುಕ್ಕಾಣಿಗೆ ಕೊರಪನ ಅಂಚಿನ ಶಕ್ತಿ ನಮ್ಮ ಕೊರಡು ಪಂಡೊಂದು ಯಾನು ಅವಕಾಶ ಹೊಂದಿಸ ಒಂದು ಎನ್ನ ರದ್ದು ಬಾತರ ಮುಗಿಪೆ ಒಂದನೇಳು ಶ್ರೀಯುತ ಉದಯ ಪೂಜಾರಿಗೆ ಕಾರ್ಯಕ್ರಮದ ಅಖೇರಿಗೆ ಧನ್ಯವಾದ ಸಮರ್ಪಣೆಗೆ ಬರಲಿಲ್ಲ. ಧನ್ಯವಾದ ಸಮರ್ಪಣೆ ತುಂಬ ನಮ್ಮೊಟ್ಟಿಗೆ ಪಂಚಿನ ಅಧ್ಯಕ್ಷತೆ ವಹಿಸಿದ ನಂಜನ ಶ್ರೀಯುತ ರಮೇಶ್ ಮೂಡ್ ಮನೆ ಮೇಲೆ ಅಧ್ಯಕ್ಷೀಯ ಭಾಷಣ ಮಾಡ್ಕೊಳ್ಳಿ. ಸುರುಕಾದ ಸ್ಥಳ ದೇವರೈನಂಚಿನ ಶ್ರೀ ಸತ್ಯನಾರಾಯಣ ದೇವರೇನು ಮನಸಾರೆ ಹೊಂದಿಸ ಒಂದು ಇತ್ತ ತಾನೇ ಆರಾಧನೆ ಮಲ್ತನಂಚಿನ ಶ್ರೀ ಶನೀಶ್ವರ ದೇವರೇನು ಸ್ಮರಿಸ ಒಂದು ಈ ಜಾಗ ಸಂಬಂಧಪಟ್ಟಿನ ಮಾತಾ ದೇವದೇವರೇನು ಮನಸಾರೆ ಸ್ಮರಿಸ ಒಂದು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ದುರ್ಗಾವಾಹಿನಿ ಮಾತೃ ಶ್ರೀ ಘಟಕ ಬೋರ್ಗುಡ್ಡೆ ನೆತ್ತ ಹೊರಮಣೆ ವರ್ಷದ ಶ್ರೀ ಸಾರ್ವಜನಿಕ ಶನೀಶ್ವರ ಪೂಜೆ ಅಂಚೆನಿ ಧಾರ್ಮಿಕ ಸಭೆ ಈ ಧಾರ್ಮಿಕ ಸಭೆ ತಾ ವೇದಿಕೆ ಇಡಿಪುಣ ಮಾತಾ ಗಣ್ಯರೇ ಸೇರಿದಿನಂಚಿನ ಮಾತಾ ಸಂಘ ಪರಿವಾರದ ಬೊಕ್ಕ ಈ ಊರದ ಮಾತಾ ಹಿಂದೂ ಬಾಂಧವರೇ ಸೇವೆ ಸುರಕ್ಷಾ ಸಂಸ್ಕಾರ ಪಂಪುಣ ವಾ ಧ್ಯೇಯನು ಒಂದು ಕರಿನ 22 ವರ್ಷಕ್ಕೂ ದುಂಬು ಈ ಊರುಡು ಒಂದು ಸಂಘಟನೆ ಆರಂಭ ಆಂಡ ಆ ಧ್ಯೇಯಗೂ ಚೂರ್ಲ ಚ್ಯುತಿ ಬರಂದ ಲೆಕ್ಕ ಈ ಸಮಾಜಗೂ ಹಿಂದೂ ಸಮಾಜಗೂ ರಕ್ಷಣೆ ಕೊರ್ಪಣಂಚಿನ ಒಂಜಿ ಸಂಘಟನೆ ಇತ್ತೇಣ ಅವು ಬೋರ್ಗುಡ್ಡೆದ ಈ ಒಂಜಿ ಪರಶುರಾಮ ವಿಶ್ವ ಹಿಂದೂ ಪರಿಷತ್ ಪಕ್ಕ ಬಜರಂಗ ದಳ ಘಟಕ ಬಂಡ ತಪ್ಪ ಒಂದು ಎಂಗ್ಳಿಗೆ ಪಂಡೇರು ಹಿರಿಯರು ಸುದರ್ಶನರು ಉದಯಪುರ ಪಂಡೇರು ಸಾಧಾರಣ ಒಂಜಿ 21 ವರ್ಷ ದುಂಬು ಮೂಲು ಸಂಘಟನೆ ಮಲ್ಪೋಡು ಪಂಡದ ಎಂಗ್ಳು ಪಿದಣ್ಣಗ ಅವಾಗ ರಾಜಕೀಯವಾದ ಮಸ್ತ್ ವಿರೋಧ ಇತ್ತಿನಂಚಿನ ಕಾಲ ಸಂಘಟನೆಗೆಲ್ಲ ಮಸ್ತ್ ಭಂಗ ಬರೋದಿತ್ತಿನಂಚಿನ ಕಾಲೋಡು ಆ ಕಾಲೋಡು ನಮ್ಮನ ಸುದರ್ಶನರು ಮೂಡಬಿದ್ರಿದ ತಾಲೂಕು ಸಂಚಾಲಕರಾದ ಇತ್ತೀರು ಅರೆಗೆ ಯಾರ ಪಂಡೇರು ತೋಜುಂಡು ಇಂಚ ಬೋರುಡೇಡು ಸಂಘಟನೆ ಅವಡು ಬಂಡದು ಆ ದಿನ ಬರಸುರು ಮಲ್ತೀರು ಮೂಲು ಸಂಘಟನೆ ಮಲ್ಪುಗ ನಾರು ಬೈಕ್ ಇಡ್ ಬರೋದು ಎಂಗ್ಲೆಗ್ ಸಂಘಟನೆ ಮಲ್ಪೋಡು ನಾಡಲ್ಲ ಮಸ್ತ್ ಪೋಡಿ ಯಾವ್ದಿತ್ತು ಈ ರಾಜಕೀಯವಾದ ಪ್ರಬಲವಾಯಿನ ಅಡ್ಡು ವಿರೋಧ ಪಕ್ಷಗಳು ಅಕ್ಲೇಡ್ ಆಯ್ತು ಇಪ್ಪುಣ ಅಂಚಿನ ವಿರೋಧ ಪಕ್ಷಗಳು ಇಪ್ಪುಣ ನಾಯಕರು ಭಾರಿ ಪ್ರಭಾವಿ ನಾಯಕರು ನಗಲು ಅಕ್ಲೇಡ್ ಎದುರು ಪಾಡೊಂದು ಎಂಗ್ಳು ಮೂಲು ಸಂಘಟನೆ ಮಲ್ಪರ ಭಾರಿ ಭಂಗ ಪಂಡ್ನ ಪೋಡಿಗೆಲ್ಲ ಇತ್ತು ಆಂಡಲ ಮಲ್ಲೆಜ್ಜಿ ಮಲ್ಪುಗ ಪಂಡದು ಆರು ಬಣ್ಣಗ ಎಂಗ್ಳು 4 ಜನ ಸೇರ್ನು ಕೋರಿಯರ್ ಶೇಖರಣೆ ಯಾನ್ ನಮ್ಮ ಸುರೇಶರು ಕೊಂಡೆಲ್ ಶೇಖರಣೆ ಇಂಚ ಮಾತ 4 ಜನ ಕುಲ್ಲುದು ಈ ಮುಲ್ಪಣಿ ದೇವಸ್ಥಾನದ ಒಂಜಿ ಮೂಡೆಡು ಕುಲ್ಲುದು ರಾತ್ರಿ ಮಲ್ಪುಂಡು ದಾಯಪಂಡು ನಂಡ ಪಗೆನ ಎತ್ತರಡು ಮಲ್ತಿನ ನಂಡ ಅಕ್ಲಿ ಪೂರ ತೋಜುಂಡು ಮನದನಿ ಎಂಕ್ಲೆ ಜೂರು ಭಂಗ ಆಪುಂಡು ಅದಕ್ಕೋಸ್ಕರ ಕತ್ತಲ ಐನೆಡು ತೀರ್ಥಡ ಕುಲ್ಲುದು ಮೀಟಿಂಗ್ ಮಲ್ತಿದ್ದು ಮೂಲಂಜಿ ಸಂಘಟನೆಯನ್ನು ಸ್ಥಾಪನೆ ಮಲ್ಪುಣ ಮಾತ್ರ ಏರ ವಿರೋಧ ಮಲ್ಪುವೇರ ಅಕ್ಲೆ ಮಾತಿನಲ್ಲಿ ಎತ್ತದು ಸುಮಾರು ಒಂಜಿ 50 ಜನ ಸೇರ್ಸದು ಈ ಒಂಜಿ ಸಂಘಟನೆಯನ್ನು ಆರಂಭ ಮಲ್ತ ಸುರುತ ಸಂಚಾಲಕರಾದ ನಮ್ಮ ಶೇಖರಣೆ ಆ ಕಾಲೋಡು ಸಂಘಟನೆ ಪಂಡ ನಮ್ಮನಕ್ಕಲೆ ಪೋಡಿಗೆಟ್ಟ ಹೊಂದಿತ್ತೇರು ಬಜರಂಗ ದಳಕ್ಕೆ ಪೋಡ್ಚಿ ಮಾರೆ ಅವು ಪೆಟ್ಟು ಗಲಾಟೆ ಮಲ್ಪನಂಚಿನ ಸಂಘಟನೆ ಐಕ್ ಸೇರುಚ್ಚಿ ಪಂಡದು ನಮ್ಮನಕ್ಕಲೆ ನಮಕ್ ಅಕ್ಲಿಗೆ ಪೋಡಿಗೆಟ್ಟ ಹೊಂದಿನ ಕಾಲೋಡ್ಲ ಆರ್ನ ಒಂಜಿ ಸಂಚಾಲಕರು ಮಸ್ತ್ ಇಲ್ಲ ಪೋದು ಈ ಪ್ರತಿ ಒಂಜಿ ಇಲ್ಲ ಸಂಘಟನೆ ಮಲ್ತೊಂದು ವಾರ ಬೇಟಗ ಆಲೇಕೊನಿ ಜನ ಜಾಸ್ತಿ ಆ ಒಂದು ನಮ್ಮನ ಈ ಸಂಘಟನೆ ಭಾರಿ ಬಲ ಒಂದು ಬತ್ತಂಡು ಆ ಟೈಮಡು ನಮಕ್ ಕೆಲವು ಕಾರ್ಯಕ್ರಮಗಳು ಆವಂದಿತ್ತಿನ ಅಂಡಲ ಮೂಡುಬಿದ್ರಿಗೆ ಒವೇ ಒಂಜಿ ಕಾರ್ಯಕ್ರಮ ಬೋಡು ಅಂಡಲ ಬೋರ್ಗುಡ್ಡೆ ಹಿಡ್ದು ಜನ ಒಂಜಿ ಜೀಪ್ 2-3 ಜೀಪುಡು ಜನ ಆತ್ಮಲ್ಲ ಶಕ್ತಿ ಆವಂದು ಬತ್ತನು ಒವೇ ಒಂಜಿ ಸಮಾವೇಶ ಪೋಪುಡು ನಂಡ ಒಂಜಿ ಬಸ್ ಬಡ್ಚಿ ನಂಗೆ 2 ಬಸ್ ಉಂದು 10 ಜನ ಸೇರು ನಂಚಿನ ಸ್ಥಿತಿ ಮೂಲು ನಿರ್ಮಾಣ ಆಂಡು ಅವು ಐಕ್ ಮೂಲ ಕಾರಣ ಏರು ಪಂಡ ಅಪಗದ ಸಂಚಾಲಕ ಆದಿತ್ತನ ಶೇಖರಣೆ ಎಂದು ಪಂಡದು ಪಂಪೆ ದಾಯ ಪಂಡ 6 ಆ ಟೈಮ್ ಪ್ರತಿ ಇಲ್ಲ ಎಂಗ್ಲೇ ಮಾತಿರಲ್ಲ ಎತ್ತೊಂದು ಆ ಇಲ್ಲ ಬೋದು ಸಂಘಟನೆ ಏನು ಮಲ್ತೇರು ಅವು ಪ್ರಬಲವಾದವು ಇನಿ ಉಲೆದುಂಡು ದಾಯಪಂಡ ಎಂಗ್ಲೆಗಿನಿ ಖುಷಿಯ ಒಂದುಂಡು ಎಂಗ್ಲ ಆನಿ ವಾ ಜಯದ್ ಈ ಒಂದು ಈ ಮೂಲ ಸಂಘಟನೆ ಆರಂಭ ಮಲ್ತದಾನ ಅವು ಇನಿ ಸಾರ್ಥಕ ಆಂಡು ಪನ್ಪುಣ ಹಂಚಿನ ಭಾವನೆ ಇನಿ ಎಂಗ್ಲೆಗ್ ಬರೋದುಂಡು ಸುದರ್ಶನ ಪಂಡಿರು ಎಂಗ್ಲು ಆನಿ ಪಾಡಿದ ನಂಚಿನ ಆ ಬೀಜ ಇನಿ ಮರ ಆದು ಇಡೀ ಹಿಂದೂ ಸಮಾಜಗೊಂಜಿ ಆಸರೆ ಕೊರ್ಪುಣ ಹಂಚಿನ ಸ್ಥಿತಿ ಇನಿ ನಿರ್ಮಾಣ ಆತನ ಅಂಡ ಅವು ಎಂಗ್ಲೆಗೊಂಜಿ ಸಮಾಧಾನ ಪನ್ಪುಣ ಹಂಚಿನ ಭಾವನೆ ಎಂಗ್ಲೆಗ್ ಬತ್ತಂಡು ನಮ್ಮ ಪೂರ ತಗೊಂಡು ಇತ್ತೆ
ಕೆಲವು ವಿಷಯಲೇಡು ಸಂಘಟನೆಗೆ ನಮ್ಮನಕ್ಕಲೇ ನೆರಪಣಂಚಿನ ಸ್ಥಿತಿ ಇತ್ತೇ ನಿರ್ಮಾತಂಡು ಏರು ಜವಣೆರಿಗೂ ಅಕ್ಲು ಈ ನಮ್ಮ ಸಂಘಟನೆ ಇಪ್ಪಣಂಚಿನ ಜವಣೇರು ಅಕ್ಲು ಏದೋ ಕೇಸನ್ನು ಪಾಡುದಿಲ್ಲ ಇದು ಉಳ್ಳೇರು ಮೂಲ ಅಭಿನ್ ಅಕ್ಲು ಪೂರ ಉಳ್ಳೇರು ಅತ್ತ ನಮ್ಮನ ಸಂಘಟನೆ ಇದ್ದಿನ ಜನಕುಲು ಏರಿಗೋಸ್ಕರ ಅಕ್ಲ ಇಲ್ಲದಕ್ಲಿಗೋಸ್ಕರ ಅತ್ತು ಅಕ್ಲ ಸಂಸಾರಗೂ ರಕ್ಷಣೆ ಮಲ್ಪರಿಗೋಸ್ಕರ ಅತ್ತು ಆಂಡ ಇಡೀ ಹಿಂದೂ ಸಮಾಜವನ್ನು ರಕ್ಷಣೆ ಮಲ್ಪರಿಗೋಸ್ಕರ ಅಕ್ಲು 10 ಇರುವ ನಾಲ್ಕು 5 ಕೇಸ್ ವಾರಗೂ ಮುಜಿ ಸರಿ ಕೋರ್ಟು ಹೋಗ್ಬಿಡಂಚಿನ ಸ್ಥಿತಿ ನಿರ್ಮಾಣ ಆತನಿಂದ ಅಂಡ ಅಕ್ಲ ಇಲ್ಲದಕ್ಲೇನು ಆತನ ಅಕ್ಲೇನು ರಕ್ಷಣೆ ಮಲ್ಪರಿಗೋಸ್ಕರ ಅತ್ತು ಇಡೀ ಹಿಂದೂ ಸಮಾಜವನ್ನು ರಕ್ಷಣೆ ಮಲ್ಪರಿಗೋಸ್ಕರ ಅಕ್ಲಿ ಇನ್ನು ಕೇಸ್ ಪಾಡೊಂದು ಇನ್ನು ನಮ್ಮನೊಟ್ಟಿಗೂ ಈ ಸಮಾಜವನ್ನು ರಕ್ಷಣೆ ಮಲ್ತೊಂದು ಉಳ್ಳೇರಿ ಆಂಡ ಅಕ್ಲೆ ಕೋರ್ಪುಣ ನಮ್ಮ ಹಿಂದೂ ಸಮಾಜದಲ್ಲಿ ಬೇತೆ ಏರಿಯಲ್ಲ ಪನ್ಪುಜಿ ಆ ಹಿಂದೂ ಸಮಾಜ ಅಕ್ಲೆ ಕೋರ್ಪುಣ ಬಿಲೆಯಿನ ಪಂಡ ಅಕ್ಲೆ ಲಾಯ್ಕಾಂಡು ಅಕ್ಲೆ ಪೆಟ್ಟು ಗಲಾಟೆ ಮಲ್ಪುಣು ಅಕ್ಲೆ ಲಾಯ್ಕಾಂಡು ಪನ್ಪುಣ ಅಂತಂದೆ ಬೇತೆ ಏನಲ್ಲಿ ಪನ್ಪುಜೇರಿ ಅಕ್ಲೆ ಏರಿಗೋಸ್ಕರ ಅಕ್ಲೆ ಕೇಸ್ ಪಾಡೊಂದಿರ ಏರಿಗೋಸ್ಕರ ಅಕ್ಲೆ ರಕ್ಷಣೆ ಮಲ್ಪರ ಪೋತೇರು ಪನ್ಪುಣ ಅಂಚಿನ ಇಜ್ಜಿ ಪ್ರಭಾಕರ್ ಭಟ್ ಪಂಡಿರು ಜಿಹಾದ್ ಲವ್ ಜಿಹಾದ್ ಅಂದು ನಮ್ಮ ಎತ್ತೋ ಪೊಣ್ಣುಲೇನು ಲವ್ ಜಿಹಾದ ಆ ಒಂಜಿ ನೆಕ್ ಬೂರಿನ ಅಗ್ಲೇನು ರಕ್ಷಣೆ ಮಲ್ಪುಣ ಏರು ಪಂಡ ನಂಡ ನಮ್ಮ ಬಜರಂಗ ದಳದ ಕಾರ್ಯಕರ್ತರು ಆಂಡ ಅಗ್ಲೇ ಮಿತ್ತು ಕೇಸ್ ಒಂಜಿ ಗೋಮಾತೆನ ರಕ್ಷಣೆ ಮಲ್ಪರ ಬೋಂಡ ಅವು ಅಗ್ಲೇ ಮಿತ್ತಲ ಕೇಸ್ ಅಂಚ ಒರಿಯೊರಿಯಾಗಿ 10 ಕೇಸ್ ಪೂರ್ಣ ಅಂಡ ಅವು ಅಕ್ಲ ವೈಯಕ್ತಿಕವಾದತ್ತು ಅವು ಇಡೀ ಹಿಂದೂ ಸಮಾಜ ರಕ್ಷಣೆ ಮಲ್ಪರ ಪೋಯಿನೈಕ್ ಅಗ್ಲೇ ಪೂರಿನ ಅಂಚಿನ ಕೇಸ್ ಪಂಡದು ಆಂಡ ನಮ್ಮ ಅಕ್ಲೆ ಈ ಸಂಘಟನೆ ಇಂಚಿನ ಊರುಡು ಇಪ್ಪುನಾಗ ನಮ್ಮ ಮಾತಿರ್ಲ ಐಕೊಂಜಿ ಸಪೋರ್ಟ್ ಮಲ್ಪಣಂಚಿನ ಕೆಲಸ ಮಲ್ಪಡು ನಮ್ಮ ಇನ್ನೀತ ಅಕ್ಲು ಈತ ಕೇಸ್ ಪಾಡೊಂದು ಈತ ಮಲ್ಪೇರಿಂದಾಂಡ ಅವು ಎಲ್ಲೇ ನಮ್ಮನ ಜೋಕುಲು ಈ ಜೋಕುಲು ಈ ದೇಶಡು ನೆಮ್ಮದಿ ಬದುಕೊಡು ನಾಡ ನಮ್ಮ ಇತ್ತೇನೆ ಜಾಗೃತಿ ಆಪಣಂಚಿನ ಕಾಲ ಉಂಡು ನಮ್ಮನ ಪಿರವುಗು ನಮಕ್ ಪೂರ ಗೊತ್ತಿಪ್ಪು ಅನ್ಯ ಧರ್ಮೀಯರು ಜಾಸ್ತಿ ಇತ್ತಿನ ಅಲ್ಪ ಊರುಡು ಉವೇ ಒಂಜಿ ನಮಕ್ ಧಾರ್ಮಿಕ ಕಾರ್ಯಕ್ರಮ ಮಲ್ಪಣಂಚಿನ ಸ್ಥಿತಿ ಇಜ್ಜಿ ಗಣಪತಿ ಮೆರವಣಿಗೆ ಪೋಪುಂಡು ನಾಂಡಲ ಕಲ್ಲು ತೆಕ್ಕೊಂಡಂಚಿನ ಸ್ಥಿತಿ ಅಕ್ಲ ದೇವಸ್ಥಾನ ಮಸೀದಿ ಎದುರು ಪೋಪುಂಡು ನಾಂಡಲ ನಮಕ್ ಕಲ್ಲು ಅದನ್ನ ಉತ್ತದ ಇನ್ನು ಪ್ರತಿಭಟಿಸೋನಂಚಿನ ಸ್ಥಿತಿ ಇತ್ತೇನೆ ನಿರ್ಮಾಣ ಆತನು ನಮ್ಮನ ಈ ಕಾಲೋಡ ಇಂಚೆ ಇತ್ತಿನ ದಾಂಡ ನಮ್ಮನ ಜೋಕುಲಿಗೆ ಆ ಸ್ಥಿತಿ ಬರುವ ಪನ್ಪುಣ ಇನ್ನು ನಮ್ಮ ಚೂರು ಆಲೋಚನೆ ಮಲ್ಪಡು ದೇಶ ಬೊಕ್ಕ ಧರ್ಮದ ವಿಷಯ ಬಂದಾಗ ಒವೇ ರಾಜಕೀಯ ಇಪ್ಪಲೇನಿಗಳು ಮಾತ ಹಿಂದುಲ್ಲ ನಮ್ಮ ದೇಶ ಬೊಕ್ಕ ಧರ್ಮಗೋಸ್ಕರ ನಮ್ಮನ ನನದ ಪೀಳಿಗೆಗೋಸ್ಕರ ನಮ್ಮ ಒಟ್ಟಾದ ಉಂಜಾದ ಸಂಘಟನೆಗೆ ಶಕ್ತಿ ಕೊರ್ಪಣಂಚಿನ ಕೆಲಸ ನಮ್ಮ ಮಾತ ಸೇರಿದು ಮಲ್ಪೋಡನ್ನು ಪಣೊಂದು ಈ ಬಾಗುಡು ಅವತ್ತು ಕಾರ್ಯಕ್ರಮನು ನಮ್ಮ ಸಂಘಟನೆ ಮಲ್ತೊಂದಿಲ್ಲ ಆನೆ ಇನಿ ಮುಟ್ಟ ಮಲ್ತಿನಂಚಿನ ಸಂಚಾಲಕರನ್ನ ಒಂಜಿ ನೇತೃತ್ವಡು ಭಾರಿ ಎಡ್ಡ ರೀತಿಯ ಸಂಘಟನೆ ಒಂದುಂಡು ಪ್ರಸ್ತುತ ಇತ್ತ ದಿನೇಶ್ ಬೊಕ್ಕಾರ್ನ ತಂಡದಗ್ಲು ಭಾರಿ ಎಡ್ಡ ರೀತಿಯ ಈ ಒಂಜಿ ಕಾರ್ಯಕ್ರಮನು ಮಲ್ತೊಂದುಳ್ಳೇರು ಭಜನೆ ಆದಿಪ್ಪು ಆತನ ಕರಿನ ಆ ದಿನೇಶ್ ದುಂಬು ಬತ್ತಿನಂಚಿನ ಪ್ರವೀಣರ್ನ ಒಂಜಿ ಅವಧಿಡು ಪಂಡಿರು ಭಜನೆ ಮದಿನೆಂಗಿದ ಕಾರ್ಯಕ್ರಮ ದಿಪ್ಪು ಅತನ ಬೇತ ಇಂಚಿನ ಒಂಜಿ ವಿಶೇಷವಾಯಿನ ಒಂಜಿ ಕಾರ್ಯಕ್ರಮ ಕೊರ್ಪಣ ಇತ್ತ ಮುಖಾಂತರ ಸತ್ಸಂಗ ಮಲ್ತೊಂದು ಪ್ರತಿ ಒಂಜಿ ಇಲ್ಲಡ್ಲ ಭಜನಾ ಕಾರ್ಯಕ್ರಮ ಮಲ್ಪಣಂಚಿನ ವ್ಯವಸ್ಥೆಯನ್ನು ಆ ಪ್ರವೀಣರ ನೇತೃತ್ವಡು ನಡ್ತಂಡು ಕರಿನ ಒಂಜರೆ ವರ್ಷದ ದುಂಬು ಕುಣಿತ ಭಜನೆದ ತಂಡವನ್ನು ಮಲ್ತಿದ್ದು ಸಾಧಾರಣ ಒಂದು ಎಲ್ಪ 8 ಜನ ಜೋಗುಲ ಇಟ್ಟು ಭಾಗವಹಿಸೋದು ನಮ್ಮ ಸಂಸ್ಕಾರನು ನಮ್ಮ ಸಂಸ್ಕೃತಿನ ವರ್ಪವಣಂಚಿನ ಕೆಲಸಲ್ಲ ಮಲ್ತದೇರು ದಯ ಪಂಡದಂಡ ಸಂಸ್ಕಾರ ಪಂಡದಂಡ ಇತ್ತ ನಮ್ಮನ ಇಲ್ಲಡ ತಿಕ್ಕುನಂಚಿನ ಸ್ಥಿತಿ ಇತ್ತ ಇಜ್ಜಿ ದಯ ಪಂಡ ದುಂಬು ಒವೇ ಒಂಜಿ ಸಂಸ್ಕಾರ ತಿಕ್ಕೋಡು ನಾಂಡ ಇಲ್ಲಡ ತಿಕ್ಕೋಡಿ ಇತ್ತನಿಗೆ ಇತ್ತ ಇಲ್ಲಡ ತಿಕ್ಕು ದಯ ಪಂಡ ಎಲ್ಲಿಡೆ ನಮ್ಮ ಜೋಕ್ಲೇನು ಸಂಸ್ಕಾರದ ಕಲ್ಪವಣ ಅಂಚಿನ ಸ್ಥಿತಿ ಇಡಿಜ್ಜಿ ಒಲ್ಲ ಎಲ್ಲಿ ಜೋಕ್ಲೆ ಒಂಚೂರು ಪೋಡಿಗೆ ಆಂಡು ನಾಂಡ ಒಂಚೂರು ಪೋಕ್ರಿ ಇತ್ತೇರಂದಾಂಡ ಅಕ್ಲೇನು ಶಾಲೆಗೆ ಬಿಡಿ ಅಕ್ಲೇಗೆ ಒಂದು ಹಾಸ್ಟೆಲ್ ಪಾಡುವ ಯಾನು ಓವ ಒಂಜಿ ಸೋಷಿಯಲ್ ಮೀಡಿಯಾಡು ತುಯಿಲೆಕ್ಕ ತೋಜಿನಿಂಗ್ ಅವು ಸತ್ಯವಾಯಿನ ಪಾತ್ರ ಪಂಡಿದ್ದೇನುವೆ ಅಕ್ಲೇಂಗೆ ಮೂಲ ಪೋಕ್ರಿ ಮಲ್ಪೇರು ಅಕ್ಲೆ ಅನ್ಯ ಮಲ್ಪೇರು ಪಂಡದು ನಮ್ಮ ಅಕ್ಲೇನು ಹಾಸ್ಟೆಲ್ ಪಾಡುವ ಅಕ್ಲಕ್ಕ ಇಲ್ಲಡ ತಿಕ್ಕೋಡು ಆಯ್ನ ಸಂಸ್ಕಾರಗಳು ಸಂಸ್ಕೃತಿಲು ಓವುಲ ತಿಕ್ಕುಜಿ ಅಕ್ಲೆ ಹಾಸ್ಟೆಲ್ ಹಿಡ್ದು ಶಾಲೆದು ಹಾಸ್ಟೆಲ್ ಆತಿ 5 ಬೊಕ್ಕ ಅಕ್ಲೆ ಮಲ್ಲ ಅದು ಅಕ್ಲ ಸಾದಿನ ಪತ್ತೇರಿಂದ ಅಂಡ ನಮ್ಮ ಮೂಲ ಇಲ್ಲಡಿತ್ತಿನ ಅಪ್ಪೆ ಅಮ್ಮೆ ವೃದ್ಧಾಶ್ರಮ ಬೋಪಣಂಚಿನ ಸ್ಥಿತಿ ಬರ್ಪುಂಡು ದಯ ಪಂಡ ಅಗಲೆಗ ಇನಿ ಪಾಣ್ಯ ಹಾಸ್ಟೆಲ್ ಪಾಣ್ಯ ಅಂಚಿನ ಜೀವನ ಎಲ್ಲಂಜಿ ನಮಕ್ ವೃದ್ಧಾಶ್ರಮ ಕೂಡ ತಿಕ್ಕುಡು ಪನ್ಪು ನಾವು ಒಂಜಿ ಸೋಷಿಯಲ್ ಮೀಡಿಯಾಡ್ ಬತ್ತೆ ನಾವು ಸತ್ಯವಾಯಿನ ಪಾತ್ರ ಪಂಡಿದ್ದೇನೆ ಅದಕ್ಕೋಸ್ಕರ ನಮ್ಮ ಇತ್ತೇನೆ ಪಂಡ ಎಲ್ಲಿಯ ಜೋಕುಲಿಗೆ ಏರಡ್ದು ಸಂಸ್ಕಾರ ತಿಕ್ಕೋಡು ಪಂಡ ಇಲ್ಲಡ್ದು ಅಪ್ಪೇನಾಗಲಿ ಹಿಡಿದು ಪಂಪಿರು ಒವೇ ಒಂಜಿ ಶಾಲೆ ಹೋಗುಕೆ ಸುರುತ್ತ ಶಾಲೆ ಹೋಗು ಪಂಡ ಅವು ಇಲ್ಲಿಗೆ
ಇಲ್ಲಡ್ ತಿಕ್ಕೋಡ ಇನ್ನ ಸಂಸ್ಕಾರ ಸಂಸ್ಕೃತಿ ನಮಗೆ ತಿಕ್ಕುಜಿಂದಾಂಡ ಇಂಚಿನ ಸಂಘಟನೆಗೆ ಬತ್ತೆ ಸೇರಿಸೋಡು ಜೋಕ್ಲೇಗ್ ಮೂಲು ದಿನ ಶಾಖೆಯಲ್ಲಿ ಪೂರ ಆವಂದಿಪ್ಪುವ ನಮ್ಮ ಮಾತ ಪ್ರತಿ ಒಂಜಿ ಇಲ್ಲಡ್ದಲ ಈ ಸಂಘಟನೆ ಬತ್ತು ಸೇರಿದು ಈ ಸಂಘಟನೆಗೆ ಶಕ್ತಿನ ಕೊರ್ಪಂಚಿನ ಕೆಲಸ ಮಲ್ಪುಗ ನಾನು ದುಂಬುಗು ನಮ್ಮನ್ನ ಜೋಕ್ಲು ಈ ಜೋಕ್ಲು ಈ ದೇಶಡು ನೆಮ್ಮದಿಡು ಈ ಪುಣ್ಯಭೂಮಿ ನೆಮ್ಮದಿಡು ಬದುಕೋಡು ನಾಂಡ ನಮ್ಮ ಇತ್ತೇನೆ ಜಾಗೃತಿ ಆಪುಣ ಕೆಲಸ ಮಲ್ಪಡು ಒಂಜಿ ವೇಳೆ ನಮ್ಮ ಮಲ್ತಿಜಿಂದ ಅಂಡ ಆ ಜೋಕ್ಲು ಎಲ್ಲ ನಮಕ್ ಪಂಡ್ರೆ ಇಪ್ಪುಂಡು ಎನ್ನ ಅಪ್ಪಮ್ಮೆ ಅತನ ಎನ್ನ ಅಜ್ಜ ಅಜ್ಜಿ ಆನೆ ಒಂಚೂರು ಜಾಗೃತಿ ಮಲ್ಪೇರ್ನ ಎಂಗ್ಲೆಗೆ ನೀ ಇಂಚಿನ ಸ್ಥಿತಿ ಬೈದಂದು ಪನ್ಪುಣ ಆ ಭಾವನೆ ಅಕ್ಲೇಡ ಬರಬಲ್ಲಿ ನಾಂಡ ನಮ್ಮ ಇತ್ತೇನೆ ಈ ಒಂಜಿ ಸಂಘಟನೆ ಇಂಚಿನ ಸಂಘಟನೆ ಒಟ್ಟಿಗೆ ಸೇರಿದು ನಮ್ಮ ಹಿಂದೂ ಸಮಾಜ ಜಾಗೃತಿ ಆವಡೊಂದು ಪಣ್ಣದು ಹಿಂಗ ಅಧ್ಯಕ್ಷ ಸ್ಥಾನ ವಹಿಸೋಡು ಒಂದು ಬಣ್ಣಾಗ ಹಿಂಗೆ ಬೊರ್ಚಿಂದ ಪಣ್ಣದಿತ್ತೆ ದಾಯ ಪಂಡ ಯಾನು ನಮ್ಮ ದುಂಬುಳೋಕ ನಮ್ಮ ಈ ಸಂಘಟನೆ ಬೊರ್ಚಿ ದಾಯಗ ಏನೆಲ್ಲ ಬೇತ ಮಲ್ಪುಗ ಬಂಡೆ ಆಂಡ ಇನಿತ್ತ ಈ ವೇದಿಕೆಡು ಎನ್ನ ಇಡೀ ಗಣ್ಯರ್ನಕ್ಲ ಒಂಜಿ ಮಧ್ಯಡು ಸಮಾಜ ಹಿಂದೂ ಸಮಾಜಕ್ಕೂ ತನ್ನನ್ನು ತಾನು ತೊಡಗಿಸೋ ಒಂದು ಅವು ಏತೋ ಸಂಘಟನೆ ಇತ್ತಿನಂಚಿನ ಹಿರಿಯರು ಸುದರ್ಶನರ್ನ ಎನ್ನ ಆತ್ಮೀಯರು ಆರ್ನ ಒಂಜಿ ಮುಖಾಂತೋಡು ಇಂಗ್ಲು ಮೂಲು ಆ ಸಂಘಟನೆಯನ್ನು ಮಲ್ತದ ಅವಕಾಶ ಇನ್ನು ಮಲ್ತು ಕೊಡ್ತಾರೆ ಅವಕಾಶ ಮಲ್ತುಕೊಂಡು ನೆಂಚಿನ ಮಾತಾ ಭಜರಂಗ ದಳತ ಅಂಚಿನ ವಿಶ್ವ ಹಿಂದೂ ಪರಿಷತ್ ಮಾತಾ ಪದಾಧಿಕಾರಿಗಳಿಗೆ ಒಂದಿಸ ಒಂದು ಏನೆರಡು ಪಾತ್ರ ಮುಗಿಪೆ. ಜೈ ಹಿಂದ್ ಜೈ. ಸಂಘಟನೆದ ಆದಿರ್ದಿ ನಿಮುಟ ನಡ್ತೊಂದು ಬತ್ತಿನ ಸಾಧಿರ ನೆಮ್ಮಲ್ದು ಸಂಘಟನೆಗೆ ಏರ್ಮತ ಬೆಂತೆರ ಆಕ್ಲಿನ ವಿಶೇಷವಾದ ಗುರುತಿಸೇನಂಚಿನ ಕಾರ್ಯಕ್ರಮದ ಅಧ್ಯಕ್ಷರಿಗೆ ವಂದನೆಯನ್ನು ಸಲ್ಲಿಸ ಒಂದು ಕಾರ್ಯಕ್ರಮದ ಅಕೇರಿಗೆ ಧನ್ಯವಾದ ಸಮರ್ಪಣೆಗೆ ಬರಂದುಲ್ಲ ಸರ್ವರಿಗಳ ಸಂಚಾಲಕಿಯರೇ ಸ್ಮರಣಿಕೆ ಕೊರಡೊಂದು ವಿನಂತಿ ಸಾವುದಿಲ್ಲ ಕಾರ್ಯಕ್ರಮ ಮಟ್ಟಿಗೆ ಪ್ರಾಚೀನ ಸುದರ್ಶನ ಮೂಡಬಿದ್ರೆ ಮೇರೆಗೆ ಕಾರ್ಯಕ್ರಮದ ಪರವಾದ ಧನ್ಯವಾದ ಸಮರ್ಪಣೆ ಮಲ್ಪ ಅಂಚನೆ ತಂತ್ರಲೇಖಲ ಈ ಪೊರ್ತರು ಗೌರವ ಸ್ಮರಣಿಕೆಯನ್ನು ಕೊರದು ಧನ್ಯವಾದ ಸಮರ್ಪಣೆಯನ್ನು ಮಲ್ತಂದಿಲ್ಲ ಅಂಚನೆ ನೆಲಿಕಾ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಶ್ರೀಯುತ ಉದಯ ಪೂಜಾರ್ಲೇಖಲ ಸ್ಮರಣಿಕೆ ಕೊರದು ಗೌರವ ಮಲ್ತಂದಿಲ್ಲ ಅಂಚನೆ ಸಭೆತ ಅಧ್ಯಕ್ಷತೆ ವಹಿಸಿದ ಅಂಚನೆ ರಮೇಶ್ ಮೂಡ್ಮನೆ ಮೆರೆಗಲ ನೆಂಪುದ ಕಾಣಿಕೆ ಕೊರದು ಗೌರವ ಸಲ್ಲಿಕೆ ಮಲ್ತಂದಿಲ್ಲ ಅಂಚನೆ ಅಭಿಲಾಷ್ ಅರ್ಜುನಾಪುರ ಮೆರೆಗಲ ನೆಂಪುದ ಕಾಣಿಕೆಯನ್ನು ಕೊರದು ಗೌರವ ಅಭಿನಂದನೆ ಮಲ್ತಂದಿಲ್ಲ ಅಂಚನೆ ತಾಲೂಕು ಸಂಯೋಜಕಿಯರು ರಂಜಿನಿ ಮೆರೆಗಲ ಈ ಒಂಜಿ ಸ್ಮರಣಿಕೆಯನ್ನು ಕೊರದು ಗೌರವ ಮಲ್ಪಡು ಪಣದಿ ಪೊರ್ತರು ವಿನಂತಿ ಸಾವುದಿಲ್ಲ ಅಂಚನೆ ಕಾರ್ಯಕ್ರಮಗೂ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸುಮಾರು ಜನ ಸಹಕಾರ ಕೊಡ್ತಾರೆ ಮಸ್ತ್ ಜನ ಸಂಘಟನೆದ ಅನನ್ಯ ಜವಾಬ್ದಾರಿತ ವ್ಯಕ್ತಿಗಳು ಬರ್ತಿದ್ದಾರೆ ಅಂಚನೆ ಪಕ್ಷದ ವಿವಿಧ ಹುದ್ದೆಡಿ ಪುನಂಚನಗಳು ಮಾತೆಲ್ಲ ಬರ್ತಿದ್ದಾರೆ ಊರ್ದ ಪರಬೂರ್ದ ಮಾತ ಬಂಧು ಮಿತ್ರರೆಲ್ಲ ಕಾರ್ಯಕ್ರಮ ಪ್ರೀತಿಪೂರ್ವಕವಾದ ಧನ್ಯವಾದ ಕೊರೊಂದು ಇನ್ನಿತ ಸಭಾ ಕಾರ್ಯಕ್ರಮ ಮುಗಿದಿಲ್ಲ ಸರ್ವೇಗಳ ವಂದನೆ ಅಭಿನಂದನೆ ಮಾತೆಲ್ಲ ಅನ್ನಪ್ರಸಾದ ಅಲ್ಪ ಸ್ವೀಕಾರ ಮಲ್ಪಡು ಅಭಿವೃದ್ಧಿ ಬೊಕ್ಕ ಮಲ್ಪ ವೇದಿಕೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪರಣಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಾತೆಲ್ಲ ಪಾಲನೆ ಪಡೆಯಲು ಪಣದಿ ಪೊರ್ತರು ವಿನಂತಿ ಸಾವುದಿಲ್ಲ ಪೊರ್ಲದ ಛಾಯಾಚಿತ್ರಣ ಮಲ್ತನಂಚಿನ ಛಾಯಾಚಿತ್ರ ಗ್ರಾಹಕರಿಗೆ ಅಂಚನೆ ಕಾರ್ಯಕ್ರಮದ ನೇರ ಪ್ರಸಾರ ಕೊರನಂಚಿನ ನೇರ ಪ್ರಸಾರಕರಿಗೆ ಅಂಚನೆ ಸೌಂಡ್ ಸ್ಲೈಡ್ಸ್ ವ್ಯವಸ್ಥೆ ಮಲ್ತನಂಚಿನ ಮಾತ್ರೆಗಳ ಒಂದೇ ಪಾತ್ರಡಿ ಪೊರ್ತು ಧನ್ಯವಾದ ಸಮರ್ಪಣೆ ಮಲ್ತಂದಲು ದಿನ ಅಂಚನೆ ಈ ಬರುವುದ ಬೇರೆ ಆತ ತಂದ ಬಾರಿ ಎಡ್ಡ ಸ್ವರಟ ನಿರೂಪಣೆ ಮಲ್ತನಂಚಿನ ಗಣೇಶ್ ಬಿ ಅಳಿಯರು ಮೆರೆಲ್ಲ ಈ ಒಂಜಿ ಪೊರ್ತೋಡು ಗೌರವಿಸೋಡು ಪಂದಕ್ಕೆ ಅನ್ನೋದು ದುಬ್ಬುಗೋ ಎಡ್ಡ ಛಾಯಾಚಿತ್ರದ ವ್ಯವಸ್ಥೆ ಮಲ್ತನಂಚಿನ ಸಂತೋಷ್ ಎಲ್ಲರ ನಮ್ಮನೊಟ್ಟಿಗೆ ಅರೆಲ್ಲ ಈ ಪೊರ್ತರು ಲೇಸ ಜಾಬರ್ದ ಮತ್ತರ್ಮಿಗೆ ಎತ್ಕೊಂಡೊಂದಲ್ಲ ಆತ ತಂದೆ ನೇರ ಪ್ರಸಾರದ ಒಂಜಿ ವ್ಯವಸ್ಥೆ ಮಲ್ತನಂಚಿನ ನೇರ ಪ್ರಸಾರದ ವ್ಯವಸ್ಥೆ ಮಲ್ತನಂಚಿನ ತುಳುನಾಡು ಚಾನೆಲ್ದ ಮುಖ್ಯಸ್ಥರು ಲೇಸು ಚಾವರದ ಮತ್ತರ್ಮೆಗೆ ಬರೋಡು ಎಂಕುಲ್ ಕೊರ್ಪುನಂಚಿನ ಎಲ್ಲ ಗೌರವನ ಮಲ್ಲ ಮನಸ್ಸುಡದು ತುಳುನಾಡು ಬಂಧವಿನ ಆಯ್ತು ಮಲ್ತೊಂದಿಲ್ಲ ತುಳುನಾಡು ಭಾರತದ ಮಿತಾಲಿ ಏರಾಂಡಲ ಮುಖ್ಯಸ್ಥರು ಇತ್ತರ ಬಂದಾಂಡ ದಯದಿದ್ದು ಲೇಸು ಚಾವರದ ಮತ್ತರ್ಮೆಗೆ ಬರೋಡು ಭಾರಿ ಎಡ್ಡ ಸಹಕಾರ ನಿಕಲ್ನ ನನ್ನ ದುಂಬುಗಳ ಎಂಕಲ್ನ ಒಟ್ಟಿಗೆ ಇಪ್ಪಡೆ ಪನ್ಪನ ಭಿನ್ನ ಐತನ್ ನಿಕಲ್ನ ಮಟ್ಟಲ್ಗೆ ಪಾಡೊಂದಿಲ್ಲ ಮುಂದಿನ ಆತ ಯಾಕಂದ್ರೆ ಭಾರಿ ಎಡ್ಡೆ ರೀತಿಯ ಚಪ್ಪರದ ವ್ಯವಸ್ಥೆ ಆತ ಮಲ್ತನಂಚನ ಜೆ.ಕೆ. ರೇಂಜರ್ಸ್ ಮಲಕೆರೆಯಿನ ನಮ್ಮನ ವಿರುದ್ಧ ಜವಣೆ ಜಸ್ವಂತ್ ಮೇರ್ಲ ಲೇಸು ಜಾವರ ಮತ್ತರ್ಮೆಗೆ ಬರಡು ಲೇಸು ಜಾವರ ಮಿತ್ತಡು ಇತ್ತನಂಚನ ಬಿನ್ನೀರ ಒಂಜಿ ಎಲ್ಲ ನೆನಪದ ಪುರ್ಪನ ಕೊರಡೆ ಬಂದಕ್ಕೆ ಅನ್ನೋದಲ್ಲ ಲೇಸಿನ ದುಂಬುಕನ ಒಂದು ಭಾರಿ ಎಡ್ಡ ರೀತಿಯ ಶುಚಿ ರುಚಿಯನ್ನ ವನಸನ ಮಲ್ದೊಂಡ ದಯದಿದ್ದು ಎರಡಲ್ಲ ವನಸ್ ಮಲ್ಪರ ಬಾಕಿ ಇತ್ತಂದಾಂಡ ಪೋದು ವನಸ್ ಮಲ್ಪಡ ಪಂದಕ್ಕೆ ಏನೊಂದು ಲೇಸಿಗೆ ಬೆತ್ತನಂಚನ ಮಾತಿರಲ್ಲ ಈ ಒಂಜಿ ಪೊರ್ತೊಡು ಬಿಡು ಉಡಲ್ದ ಸೊಲ್ನಲ್ಲಿ ಸಂದೈತ ಮಲ್ತೊಂದಲ್ಲ ನನ್ನ ಕೆಲವೇ ಪೊರ್ತೊಡು ಮಲ್ಪ ಜೋಕ್ಲೆ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆರಂಭ ಆಪುಂಡು
ಬತ್ತಿಂಚಿ ಮಾತ ಬುಂದಿರ ನಿಕಲು ದಿನ ಆಸನ ಕೊಲ್ಲೋದು ದುಂಬುದ ಲೇಸನ್ಲ ನಿಕಲು ಮಾತಿರ್ಲ ತೋದು ಎಡ್ಡೆ ರೀತಿಯ ಯಶಸ್ವಿ ಮಲ್ಪಡ ಪಂದು ಭಿನ್ನೈತ ಮಲ್ತಂದಲ್ಲ ಅಬೇಡಿದು ದುಂಬು ವನಸ್ ಮಲ್ಪರ ಏರಾಂಡಲ ಬಾಕಿ ಇತ್ತಂದಾಂಡ ದಯದೀದು ಪೋದು ವನಸ್ ಮಲ್ತೆ ಬರಡು ಪಂದು ಕೇನೊಂದಲ್ಲ ಎಲ್ಲಿ ಜೋಕಲ್ನ ಮಲ್ಲ ಪ್ರತಿಭೆ ಈ ಒಂಜಿ ಲೇಸು ಪರ್ಲ ಮತ್ತರ ಮೇಡ ಅನಾವರಣ ಅವರಂಡು ಮಾತಿರ್ಲ ಕೊಲ್ಲೋದು ಅಕ್ಲಿನೊಂಜಿ ಪ್ರೋತ್ಸಾಹ ಮಲ್ಪಡ ಪಂದು ಕೇನೊಂದಲ್ಲ బ్రదర్ ఆపమ్మా ఈ డిక్ చిక్
ಬನ್ನ ಎಂಕಾದೆ ತಲಿತರೆಯ ಅಚ್ಚುದ ಮೆತ್ತು ಅಚ್ಚುದೀದು Namo Namo
ಹಲ್ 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 ನಮಸ್ತೆ. ಹಲ್ ಚೆಕ್ ಹಲ್ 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 ಚೆಕ್ ಹಲ್ ಚೆಕ್ ಹಲ್ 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 ಹಲೋ, ಎಲ್ಲ ಆತ್ಮೀಯ ಭವ್ಯ ಬಂಧುಗಳಲ್ಲಿ ವಿನಂತಿ, ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಸಭಾ ವೇದಿಕೆಯಲ್ಲಿ ಮಕ್ಕಳ ಸಾಂಸ್ಕೃತಿಕ ವೈವಿಧ್ಯ ಕಾರ್ಯಕ್ರಮ ನಡೀಲಿಕ್ಕಿದೆ. ಊಟ ಮಾಡ್ತಿರುವಂತಹ ಎಲ್ಲ ಭವ್ಯ ಬಂಧುಗಳು ಆದಷ್ಟು ಬೇಗ 2-3 ನಿಮಿಷದಲ್ಲಿ ಊಟ ಮಾಡಿ ಬಂದು ವೇದಿಕೆಯ ಮುಂಭಾಗದಲ್ಲಿರುವಂತಹ ಆಸನಗಳಲ್ಲಿ ಕುಳಿತುಕೊಂಡು ಸಾಂಸ್ಕೃತಿಕ ವೈವಿಧ್ಯ ಕಾರ್ಯಕ್ರಮವನ್ನು ವೀಕ್ಷಿಸಬೇಕಾಗಿ ಸಂಘಟಕರ ಪರವಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಭವ್ಯ ಬಂಧುಗಳೇ, ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ನಮ್ಮ ಸಭಾ ವೇದಿಕೆಯಲ್ಲಿ ಸಾಂಸ್ಕೃತಿಕ ವೈವಿಧ್ಯ ಕಾರ್ಯಕ್ರಮ, ಮಕ್ಕಳ ಮನರಂಜನಾ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ತಾವೆಲ್ಲರೂ ಬಂದು ಆಸೀನರಾಗಿ ಈ ಸುಂದರ ಸಾಂಸ್ಕೃತಿಕ ವೈಭವ ಕಾರ್ಯಕ್ರಮವನ್ನು ಚೆಂದಗಾಣಿಸಿಕೊಡ್ಬೇಕಾಗಿ ಸಂಘಟಕರ ಪರವಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. చెబిదివే అరి దేవుడా దేవనే కలోపటే విన్నడా అంట దగ్గరై నన్ను చేరదీస్తివే. బుట్ట బొమ్మ నన్ను చుట్టుకుంటివే, సిన్నడికే అడ్డ బొమ్మై జంట కట్టుకుంటివే. బుట్ట బొమ్మ నన్ను చుట్టుకుంటివే, సిన్నడికే అడ్డ బొమ్మై జంట కట్టుకుంటివే. మల్టీప్లెక్స్ లోని ఆడియన్స్ లాగా మౌనంకున్నా గానీ అమ్ము లోన దండనగా జరిగిందే నమ్ము, దిమ్మ తిరిగి నాదే మండు సిమ్ము.
పిచ్చి పడితివే బుట్ట బొమ్మ నన్ను చుట్టుకుంటివే జిందగీకే అడ్డ బొమ్మై జట్టుకుంటివే వేలి నిండా నన్ను తీసి పొట్టు పెట్టుకుంటివే కలికింది పువ్వు నేను నెత్తినెట్టుకుంటివే. ಹಲೋ, ಎಲ್ಲ ಆತ್ಮೀಯ ಭಕ್ತಾಭಿಮಾನಿಗಳಲ್ಲಿ ಒಂದು ವಿನಂತಿ. ಈಗ ಕೆಲವೇ ಕ್ಷಣಗಳಲ್ಲಿ ಸಾಂಸ್ಕೃತಿಕ ವೈವಿಧ್ಯ ಕಾರ್ಯಕ್ರಮ ನಡೀಲಿಕ್ಕಿದೆ. ತಾವೆಲ್ಲರೂ ಬಂದು ಆಸೀನರಾಗಿ ಈ ಸಾಂಸ್ಕೃತಿಕ ವೈವಿಧ್ಯ ಕಾರ್ಯಕ್ರಮವನ್ನು ಚೆಂದಗಾಣಿಸಿಕೊಳ್ಬೇಕಾಗಿ ಸಂಘಟಕರ ಪರವಾಗಿ ಮತ್ತೊಮ್ಮೆ ವಿನಂತಿ ಮಾಡಿಕೊಳ್ಳುತ್ತಾ ಇದ್ದೇವೆ. Hal. ಹಲೋ, ಓಂ ಶ್ರೀ ಮಂಜುನಾಥಾಯ ನಮಃ. ಸ್ಥಳ ಸಾನ್ನಿಧ್ಯ ದೇವರಾದ ಶ್ರೀ ಸತ್ಯನಾರಾಯಣ ದೇವರಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಲ್ಲಿಸುತ್ತಾ, ವಿದ್ಯಾಮಾತೆ ಶಾರದಾಂಬೆಗೆ ಮನಸಾರೆ ವಂದಿಸುತ್ತಾ, ವಿಘ್ನ ನಿವಾರಕ ಗಣಪತಿ ದೇವರನ್ನು ಸ್ಮರಿಸಿಕೊಂಡು ಇಂದಿನ ಪೂಜಾ ಕಾರ್ಯಕ್ರಮದ ಶನೀಶ್ವರ ದೇವರಿಗೆ ಭಕ್ತಿಯ ಪ್ರಣಾಮಗಳನ್ನು ಅರ್ಪಿಸುತ್ತಾ, ಇಲ್ಲಿನ ದೇವಾನುದೇವತೆಗಳಿಗೆ ಶಿರವಾಗಿ ವಂದಿಸುತ್ತಾ, ಶ್ರೀ ಸತ್ಯನಾರಾಯಣ ದೇವಸ್ಥಾನ, ವಿಶ್ವ ಹಿಂದೂ ಪರಿಷತ್, ಬಜರಂಗ ದಳ, ಮಾತೃಶಕ್ತಿ, ದುರ್ಗಾವಾಹಿನಿ, ಪರಶುರಾಮ ಘಟಕ ಬೋರ್ಗುಡ್ಡೆ, ಮೂಡುಬಿದ್ರೆ ಪ್ರಖಂಡ ಮತ್ತು ಪರಶುರಾಮ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಬೋರ್ಗುಡ್ಡೆ ಇವರ ಆಶ್ರಯದಲ್ಲಿ ನಡೆಯುತ್ತಿರುವ ನವಮ ವರ್ಷದ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಭಕ್ತಿಯಿಂದ ಬಂದಿರತಕ್ಕಂತಹ ಎಲ್ಲ ಮಹನೀಯ ಬಂಧುಗಳನ್ನು ಪ್ರೀತಿಯಿಂದ ನಮ್ಮ ಸಾಂಸ್ಕೃತಿಕ ಸಿಂಚನ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ಳುತ್ತಾ, ಅಂಗನವಾಡಿ ಕೇಂದ್ರ ಬೋರ್ಗುಡ್ಡೆ ಹಾಗೂ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಬೋರ್ಗುಡ್ಡೆ ಇಲ್ಲಿನ ಮಕ್ಕಳ ನಾಟ್ಯ ವೈವಿಧ್ಯ ಕಾರ್ಯಕ್ರಮವನ್ನು ಪ್ರಸ್ತುತಪಡಿಸಲಿಕ್ಕೆ ಸಂತೋಷ ಪಡುತ್ತಿದ್ದೇವೆ. ಭವ್ಯ ಬಂಧುಗಳೇ, ದೇವರ ತೋಟದ ಸುಂದರ ಹೂಗಳಾದ ಮಕ್ಕಳಲ್ಲಿ ಅಡಗಿರುವ ಸುಪ್ತ ಪ್ರತಿಭೆಯನ್ನು ಅನಾವರಣಗೊಳಿಸಲಿಕ್ಕೆ ಸುಪ್ತವಾದ ವೇದಿಕೆ ಅವಶ್ಯ.
ಇಂತಹ ಸುಂದರ ವೇದಿಕೆಯನ್ನು ಸೃಜಿಸಿ ಮಕ್ಕಳ ಕಲಾ ಪ್ರತಿಭೆಗೆ ಸದಾ ಸ್ಫೂರ್ತಿ ಪ್ರೋತ್ಸಾಹ ಸಹಕಾರ ನೀಡುತ್ತಿರುವ ಇಂದಿನ ಕಾರ್ಯಕ್ರಮದ ಸಂಘಟಕರಿಗೆ ಪ್ರೀತಿಯ ಹೃದಯಾಂತರಾಳದ ಅಭಿವಂದನೆಗಳನ್ನು ಸಲ್ಲಿಸುತ್ತಾ ನಮ್ಮ ಮಕ್ಕಳ ನೃತ್ಯ ವೈವಿಧ್ಯವನ್ನು ಪ್ರಾರಂಭಿಸಲಿಕ್ಕಿದ್ದೇವೆ. ಮೊದಲಿಗೆ ವಿದ್ಯೆ, ಬುದ್ಧಿ, ವಿನಯ, ಸಚ್ಚಾರಿತ್ರ್ಯವನ್ನು ಕರುಣಿಸುವ ತಾಯಿ ಶಾರದಾ ಮಾತೆಯನ್ನು ಸ್ತುತಿಸುವಂತಹ ಹಾಡಿನ ಮೂಲಕ ಈ ಕಾರ್ಯಕ್ರಮಕ್ಕೆ ನಾಂದಿ ಹಾಡಲಿದ್ದಾರೆ ನಮ್ಮ ಶಾಲೆಯ ವಿದ್ಯಾರ್ಥಿನಿಯರು. ಜಯ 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 ಹೇ ಭಗವತಿ ಸುರಭಾರತಿ ತವ ಚರಣೌ ಪ್ರಣಮಾಮಃ. ಜಯ ಜಯ ಹೇ ಭಗವತಿ ಸುರಭಾರತಿ ತವ ಚರಣೌ ಪ್ರಣಮಾಮಃ. ನಾದ ಬ್ರಹ್ಮಮಯಿ ಜಯ ವಾಗೇಶ್ವರಿ, ನಾದ ಬ್ರಹ್ಮಮಯಿ ಜಯ ವಾಗೇಶ್ವರಿ, ಶರಣಂ ತೇ ಗಚ್ಚಾಮಃ. ಜಯ ಜಯ ಹೇ ಭಗವತಿ ಸುರಭಾರತಿ ತವ ಚರಣೌ ಪ್ರಣಮಾಮಃ. ತ್ವಮಸಿ ಶರಣ್ಯ ತ್ರಿಭುವನಧನ್ಯ ಸುರಮುನಿವಂದಿತ ಚರಣ. ತ್ವಮಸಿ ಶರಣ್ಯ ತ್ರಿಭುವನಧನ್ಯ ಸುರಮುನಿವಂದಿತ ಚರಣ. ನವರಸ ಮಧುರ ಕವಿತಾ ಮುಖರ, ನವರಸ ಮಧುರ ಕವಿತಾ ಮುಖರ, ಸ್ಮಿತ ರುಚಿ ರುಚಿರಾಭರಣ. ಜಯ ಜಯ ಹೇ ಭಗವತಿ ಸುರಭಾರತಿ ತವ ಚರಣೌ ಪ್ರಣಮಾಮಃ. ಆಸೀನಾ ಭವ ಮಾನಸ ಹಂಸೆ ಕುಂದತುಹಿನ ಶಶಿಧವಳೆ. ಆಸೀನಾ ಭವ ಮಾನಸ ಹಂಸೆ ಕುಂದತುಹಿನ ಶಶಿಧವಳೆ. ಹರ ಜಡತಾಂ ಕುರು ಬೋಧಿ ವಿಕಾಸಂ, ಹರ ಜಡತಾಂ ಕುರು ಬೋಧಿ ವಿಕಾಸಂ. ಸ್ಥಿತ ಪಂಕಜ ತನು ವಿಮಲೆ. ಜಯ ಜಯ ಹೇ ಭಗವತಿ ಸುರಭಾರತಿ ತವ ಚರಣೌ ಪ್ರಣಮಾಮಃ. ಲಲಿತ ಕಲಾಮಯಿ ಜ್ಞಾನ ವಿಭಾಮಯಿ ವೀಣಾ ಪುಸ್ತಕಧಾರಿಣಿ. ಲಲಿತ ಕಲಾಮಯಿ ಜ್ಞಾನ ವಿಭಾಮಯಿ ವೀಣಾ ಪುಸ್ತಕಧಾರಿಣಿ. ಮತಿರಾಸ್ತಾಂ ನೋ ತವ ಪದ ಕಮಲೆ, ಮತಿರಾಸ್ತಾಂ ನೋ ತವ ಪದ ಕಮಲೆ. ಐಕುಂಠ ವಿಷಹಾರಿಣಿ. ಜಯ ಜಯ ಹೇ ಭಗವತಿ ಸುರಭಾರತಿ ತವ ಚರಣೌ ಪ್ರಣಮಾಮಃ. ಪ್ರಣಮಾಮಃ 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 ಪ್ರಣಮಾಮಃ. ದೇವಿ ಶಾರದಾಂಬೆಯನ್ನು ಸ್ತುತಿಸಿದ ನಮ್ಮ ವಿದ್ಯಾರ್ಥಿನಿಯರಿಗೆ ಅಭಿವಂದನೆಗಳನ್ನು ಸಲ್ಲಿಸುತ್ತಾ, ಬಂಧುಗಳೇ, ಈ ಕಾರ್ಯಕ್ರಮಕ್ಕೆ ಬಂದಿರತಕ್ಕಂತಹ ಭವ್ಯ ಮಹನೀಯ ಬಂಧುಗಳನ್ನು ಬಹಳ ಪ್ರೀತಿಯಿಂದ ಆದರದಿಂದ ಸ್ವಾಗತಿಸಲಿಕ್ಕಾಗಿ ಬರ್ತಿದ್ದಾರೆ ನಮ್ಮ ಶಾಲೆಯ ವಿದ್ಯಾರ್ಥಿನಿಯರು. ಸ್ವಾಗತ ನೃತ್ಯ ಕಾರ್ಯಕ್ರಮದ ಮೂಲಕ ನಮಾಮಿ ನಮಾಮಿ ಎನ್ನುವ ನೃತ್ಯದ ಮೂಲಕ
ನಟರಾಜ ಸುಂದರ ಸ್ವಾಗತ ನೃತ್ಯದ ಮೂಲಕ ನಮಗೆಲ್ಲ ಮುದ ನೀಡಿದಂತಹ ಎಲ್ಲ ವಿದ್ಯಾರ್ಥಿನಿಯರಿಗೆ ಅಭಿವಂದನೆಗಳನ್ನು ಸಲ್ಲಿಸ್ತಿದ್ದೇನೆ. ಒಂದು ಸಲ ಜೋರಾದ ಚಪ್ಪಾಳೆ ಬರಲಿ. ಥ್ಯಾಂಕ್ ಯು. ಬಂಧುಗಳೇ, ಮುಂದಕ್ಕೆ
ಒಂದು ಭಕ್ತಿ ಪ್ರಧಾನವಾದಂತಹ ನೃತ್ಯ. ಹರಿವರಾಸನಂ ಸ್ವಾಮಿ ವಿಶ್ವಮೋಹನಂ. ಅಂಗನವಾಡಿಯ ಮುದ್ದು ಪುಟಾಣಿಗಳಿಂದ ಈ ಒಂದು ಭಕ್ತಿ ಪ್ರಧಾನವಾದಂತಹ ಒಂದು ಸುಂದರ ನೃತ್ಯ ನಮ್ಮ ಮುಂದೆ. ಸ್ವಾಮಿಯೇ ಶರಣಮಯ್ಯಪ್ಪ. ಒಂದು ಸಲ ಮತ್ತೊಮ್ಮೆ ಜೋರಾದ ಚಪ್ಪಾಳೆ ಬರಲಿ. ಅಯ್ಯಪ್ಪ ಸ್ವಾಮಿಯನ್ನ ಸ್ತುತಿಸುವಂಥ ಸುಂದರ ನೃತ್ಯವನ್ನ ನಿಮ್ಮ ಮುಂದೆ ತೋರ್ಪಡಿಸಿದ್ದಾರೆ. ಅಂಗನವಾಡಿಯ ಪುಟಾಣಿ ಮುದ್ದು ಮಕ್ಕಳಿಗೆ ಪ್ರೀತಿಯ ಅಭಿವಂದನೆಗಳನ್ನು ಸಲ್ಲಿಸುತ್ತಾ ಮುಂದಕ್ಕೆ ನಮ್ಮ ಮುಂದೆ ಬರಲಿಕ್ಕಿದ್ದಾರೆ ಸರ್ಕಾರಿ ಕನ್ನಡ ಮಾಧ್ಯಮ ಶಾಲೆಯ ಮಕ್ಕಳು. ಎಲ್ಲ ಭಾಷೆಗಳಲ್ಲೂ ಕೂಡ ಸೈ ಎನಿಸಿಕೊಳ್ಳುವವರು. ಈ ಮಾತನ್ನು ತೋರ್ಪಡಿಸುವಂಥ ಒಂದು ಸುಂದರ ನೃತ್ಯ ಛೋಟಾ ಬಚ್ಚ. ಈ ಒಂದು ಹಾಡಿಗೆ ನೃತ್ಯ ಮಾಡಲಿಕ್ಕಿದ್ದಾರೆ ನಮ್ಮ 1ನೇ ತರಗತಿಯ ಪುಟಾಣಿಗಳು.
किशन भैया मेरे आम की गुठली गिर गई। आम को खा गुठली ना देख, आगे चल पीछे ना देख। आम को खा गुठली ना देख, आगे चल पीछे ना देख। सीधा सीधा चल वरना पाँव में फंस जाएगी रेत। फिर क्या करेंगे घर जब जाके माने मारा रे। टुप टुप टप टप, टुप टुप टप टप। चुप क्यों हो गए, बोलो ना। सुन रे छोटू सुन रे हरिया, माँ होती ममता की नदिया। डांट के हमको खुद भी रोए, खाना दे बढ़िया से बढ़िया। माँ को जाके कभी सुनाना ना ये गाना रे। बच्चा बच्चा जान के ना कोई आंख दिखाना रे। टुप टप टप, टुप टप टप टप। अकल का कच्चा समझ के ना हमको समझाना रे। टुप टप टप, टुप टप टप, टुप टप टप टप, टुप टप टप, टुप टप टप। ಥ್ಯಾಂಕ್ ಯು. ಜೋರಾದ ಚಪ್ಪಾಳೆ ಬರಲಿ ಛೋಟಾ ಬಚ್ಚಗಳಿಗೆ. ಛೋಟಾ ಬಚ್ಚ ಎನ್ನುವಂಥ ಸುಂದರ ಹಾಡಿಗೆ ನೃತ್ಯ ಮಾಡಿದ ಪುಟಾಣಿಗಳಿಗೆ ವಂದಿಸುತ್ತಾ ಮುಂದಕ್ಕೆ ರೈತ ನಮ್ಮ ದೇಶದ ಬೆನ್ನೆಲುಬು, ನಮಗೆ ಅನ್ನ ನೀಡಿ ಸಲಹುವ ಅನ್ನದಾತ. ರೈತರ ಕೃಷಿಗೆ ಸಂಬಂಧಿಸಿದಂಥ ಒಂದು ಸುಂದರವಾದ ಹಾಡು ಸುಗ್ಗಿ ಕೊಯ್ಯರ ಪೋಯಿ ಎನ್ನುತ್ತಾ ತುಳು ನೃತ್ಯವನ್ನು ಪ್ರಸ್ತುತಪಡಿಸಲಿಕ್ಕಿದ್ದಾರೆ 6ನೇ ತರಗತಿಯ ವಿದ್ಯಾರ್ಥಿನಿಯರು. ಸೇರುಮಲೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಕೋಯಿ. ಸುಗ್ಗಿ ಕೊಯ್ಯರ ಕೋಯಿ, ಸೇರುಮಲೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಕೋಯಿ. ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬರ ಕೋಯಿ. ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬರ ಕೋಯಿ. ಸುಗ್ಗಿ ಕೊಯ್ಯರ ಕೋಯಿ, ಸೇರುಲೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಕೋಯಿ. ಡೆನ್ನ ನಾಡೆನ್ನ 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 ನಾಯೇ. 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 ತುಳುವ ನಾಡದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಟ್ಟು. ತುಳುವ ನಾಡದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಟ್ಟು. ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗುಡು ಓಕೊನುಡು ಮಾಯುಡೆ ಸಿರಿ. ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗುಡು ಓಕೊನುಡು ಮಾಯುಡೆ ಸಿರಿ. ಡೆನ್ನ ನಾಡೆನ್ನ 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 ನಾಯೇ. ಡೆನ್ನ ನಾಡೆನ್ನ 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 ನಾಯೇ. ಡೆನ್ನ
ಥ್ಯಾಂಕ್ ಯು. ಸುಂದರವಾದ ಸುಗ್ಗಿ ನೃತ್ಯದ ಮೂಲಕ ನಮ್ಮನ್ನೆಲ್ಲ ರಂಜಿಸಿದ 6ನೇ ತರಗತಿಯ ವಿದ್ಯಾರ್ಥಿನಿಯರಿಗೆ ವಂದನೆಗಳನ್ನು ಅರ್ಪಿಸುತ್ತಾ, ಮುಂದಕ್ಕೆ ಆರೋಗ್ಯವಂತ ದೇಹವು ರೂಪುಗೊಳ್ಳಬೇಕಾದರೆ ವ್ಯಾಯಾಮ ಅಗತ್ಯ. ಈ ವ್ಯಾಯಾಮವನ್ನು ನೃತ್ಯದ ಮೂಲಕ ಮಾಡಿ ತೋರಿಸಲಿಕ್ಕಿದ್ದಾರೆ 2 ಮತ್ತು 3ನೇ ತರಗತಿಯ ನಮ್ಮ ವಿದ್ಯಾರ್ಥಿಗಳು. ಕೋಕೋ ಜಾಂಬು ಈ ಹಾಡಿನ ಮೂಲಕ ಬರ್ತಿದ್ದಾರೆ 2ನೇ ಮತ್ತು 3ನೇ ತರಗತಿಯ ವಿದ್ಯಾರ್ಥಿಗಳು. ಥ್ಯಾಂಕ್ ಯು. ಎಂಚೇತಂಡ ಎಕ್ಸಸೈಸ್ ಈ ಎಕ್ಸಸೈಸ್ ಮಲ್ತಂಡ BP ಶುಗರ್ ಓಲ ಬರ್ಬುಜಿ ನನ್ನ ಇನ್ನಿಡ್ದೆ ಸ್ಟಾರ್ಟ್ ಮಲ್ಪುಗ. ತುಂಬ ಸುಂದರವಾದ ಎಕ್ಸಸೈಸ್ನ ಮೂಲಕ ನಮ್ಮನ್ನೆಲ್ಲ ರಂಜಿಸಿದ ಮುದ್ದು ಪುಟಾಣಿಗಳಿಗೆ ವಂದನೆಗಳನ್ನು ಅರ್ಪಿಸುತ್ತಾ, ಮುಂದಕ್ಕೆ ನಮ್ಮೆಲ್ಲ ಸಂಕಷ್ಟಗಳನ್ನು ನಿವಾರಿಸಲು ನಾವುಗಳು ದೇವರ ಮೊರೆ ಹೋಗುತ್ತೇವೆ. ದೇವರನ್ನು ಭಕ್ತಿಯಿಂದ ಪೂಜಿಸುವಂತಹ ಭಕ್ತಿಗೀತೆ
ಹರಿ ಕುಣಿದ ಈ ಭಕ್ತಿಗೀತೆಗೆ ಹೆಜ್ಜೆ ಹಾಕಲಿಕ್ಕಿದ್ದಾರೆ ನಮ್ಮ ಅಂಗನವಾಡಿಯ ಚಿನ್ನಾರಿ ಮುತ್ತುಗಳು. ಮಲಗಿ ಪರಮಾದರದಿ ಪಾಡಲು ಕುಳಿತು ಕೇಳುವ, ಕುಳಿತು ಪಾಡಲು ನಿಲ್ಲುವ, ನಿಂತರೆ ನಲಿವ, ನಲಿದರೆ ಒಲಿವೆ ನಿಮಗೆಂಬ ಸುಲಭನೋ ಹರಿ ತನ್ನವರ ನೆರೆಗಳಿಗೆ ಬಿಟ್ಟಗಲನೋ ರಮಾಧವನ ಒಲಿಸಲರಿಯದೆ ಪಾಮರರು ಬಳಲುವರು ಭವದೊಳಗೆ. ಶ್ರೀಹರಿ ಶ್ರೀಹರಿ ಶ್ರೀಹರಿ. ಹರಿ ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ. ಹರಿ ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ. ಅಕಳಂಕ ಚರಿತ ಮಕರ ಕುಂಡಲಧರ ಸಕಲರ ಪಾಲಿಪ ಹರಿ ಕುಣಿದ. ಅಕಳಂಕ ಚರಿತ ಮಕರ ಕುಂಡಲಧರ ಸಕಲರ ಪಾಲಿಪ ಹರಿ ಕುಣಿದ. ಹರಿ ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ. ಹರಿ ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ. ಅರಳೆಲೆ ಮಾಗಾಯಿ ಕೊರಳ ಮುತ್ತಿನ ಸರ ತರಳೆಯರೊಡಗೂಡಿ ಹರಿ ಕುಣಿದ. ಅರಳೆಲೆ ಮಾಗಾಯಿ ಕೊರಳ ಮುತ್ತಿನ ಸರ ತರಳೆಯರೊಡಗೂಡಿ ಹರಿ ಕುಣಿದ. ತರಳೆಯರೊಡಗೂಡಿ ಹರಿ ಕುಣಿದ. ಹರಿ ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ. ಹರಿ ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ. ಅರಳೇಲೆ ಬಿಂದುಲಿ ಬಾಪುರಿ ಚಂದದಿ ನಲಿಯುತ್ತ ಹರಿ ಕುಣಿದ. ಅಂದುಗೆ ಅರಳೇಲೆ ಬಿಂದುಲಿ ಬಾಪುರಿ ಚಂದದಿ ನಲಿಯುತ್ತ ಹರಿ ಕುಣಿದ.
ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಪಟ್ಟೆಯ ದಟ್ಟಿ ಇಟ್ಟ ಕಾಂಚಿಯ ಧಾಮದಿಟ್ಟ ಮಲ್ಲರ ಗಂಡ ಹರಿ ಕುಣಿದ ಪಟ್ಟೆಯ ದಟ್ಟಿ ಇಟ್ಟ ಕಾಂಚಿಯ ಧಾಮದಿಟ್ಟ ಮಲ್ಲರ ಗಂಡ ಹರಿ ಕುಣಿದ ಪರಮ ಭಾಗವತರ ಕೇರಿಯೋಳಾಡುವ ಪರಮ ಭಾಗವತರ ಕೇರಿಯೋಳಾಡುವ ಪುರಂದರ ವಿಠಲ ಹರಿ ಕುಣಿದ ಪುರಂದರ ವಿಠಲ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ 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 ಹರಿ ಕುಣಿದ ವಾ ಸೂಪರ್. ಬಹುಶಃ ಇವತ್ತು ಶನೀಶ್ವರ ಪೂಜೆಯ ದಿನ ಶ್ರೀ ಸತ್ಯನಾರಾಯಣ ದೇವರೇ ಸಾಂಸ್ಕೃತಿಕ ವೇದಿಕೆಗೆ ಬಂದು ಕುಣಿದ ಹಾಗೆ ನಮಗೆ ಖುಷಿ ನೀಡಿದೆ, ಮುದ ನೀಡಿದೆ. 2 ಸಲ ಜೋರಾದ ಚಪ್ಪಾಳೆ ಬರಲಿ, 1 ಸಲ ಸಾಕಾಗುವುದಿಲ್ಲ. ಧನ್ಯವಾದಗಳು. ಈ ಸುಂದರ ನೃತ್ಯದಲ್ಲಿ ಪಾಲ್ಗೊಂಡ ಮುದ್ದು ಪುಟಾಣಿಗಳಿಗೆ ಮತ್ತೊಮ್ಮೆ ಅಭಿವಂದನೆಗಳನ್ನು ಸಲ್ಲಿಸುತ್ತಾ, ಕರ್ನಾಟಕ ವಿಶಿಷ್ಟ ಸಂಸ್ಕೃತಿಯ ಭವ್ಯ ನಾಡು. ನಮ್ಮಲ್ಲಿ ಅನೇಕ ಭಾಷೆಗಳು ಆದರೂ ನಾವೆಲ್ಲ ಒಂದೇ, ಅದುವೇ ಕನ್ನಡಿಗ ಅಥವಾ ಕನ್ನಡತಿ. ನಮ್ಮಲ್ಲಿರುವ ಕನ್ನಡವೂ ಕೂಡ ಬೇರೆ ಬೇರೆ ಪ್ರದೇಶಗಳಲ್ಲಿ ಬೇರೆ ಬೇರೆ ಇದೆ. ಕನ್ನಡದ ಸೊಗಡು ವಿಶಿಷ್ಟವಾದದ್ದು. ಈಗ ನಮ್ಮ ಮಕ್ಕಳು ಕುಂದಾಪುರ ಕನ್ನಡ ನೃತ್ಯದ ಮೂಲಕ ನಿಮಗೆಲ್ಲ ಮುದ ನೀಡಲಿಕ್ಕಿದ್ದಾರೆ. ಬನ್ನಿ, ನೋಡೋಣ, ಆಸ್ವಾದಿಸೋಣ. ಗೌಜ ಗದ್ಲ ಕೂಗೋದು ಕಿರ್ಚಿದು ಮಂಡಿ ಬಿಸಿ ಮಾಡ್ಕ ಗ್ಯಾಂಡಿ ಕಿತ್ಕ ಬರ್ಲಿ ತರ್ಲಿ ಗೊತ್ತಿದ್ದವರು ಎಂತ ಮರ್ಲಿಗಿರ್ಲಿ ಹಿಡಿತ ಅಂದಳಿ ಈ ಬದಿ ದಡ ಬಡ ಕೂ ಎನ್ಕ ಬಂದ್ರೆ ಅಲ್ಲೇನೋ ಒಂದು ಕೈ ಕೊಚ್ಚಾತಿ ತಂದಳಿಕೆ ಅರ್ಥ. ಫುಲ್ ಸ್ಟೆಪ್, ಭಯಂಕರ ಕ್ಲಾಪು, ಎಂಟ್ರಿ ಅಪ್ಪ ಟೈಮ್ ನನ್ನ ಹಾಪು ಅಂದೇಳಿ ಶೇಪ್ ಇಲ್ದೆ ಕುಣಿದ್ರು ಜೋಗಿಲ್ಲ ಕಾಣಿ. ಎಂಟ್ರೆನ್ಸ್ ಗೆ ತೊಂಡ್ ಮಾಡುದು ಬಾಳಿ, ಕೆಲವ್ರ ಮುಖ ಕಾಳಿ, ನೆಲಕಂತಿ ತೆಣ್ಣಿನ ಮ್ಯಾಳಿ, ಹೊಟ್ಟೆಗಿತ್ತ ತಿಪ್ಪುದು ಕೋಳಿ. ಇದೆಲ್ಲ ಕಾಣಿ ದೀಪಾವಳಿ. ಇದು ಮದಿಗೆ ಇಂಟ್ರೊಡಕ್ಷನ್, ಬಾವಿ ಬಿದ್ದ ಹೆಚ್ಚಿನವ್ರು ಕೊಡು ಸಜೆಷನ್, ಅರ್ಧ ಲೈಫಿಗೆ ಕನ್ಕ್ಲೂಷನ್. ಆಗಲಿಕ್ಕಿದ್ದದು ಬರೀ ಮಚ್ಚಗಿಚ್ಚು, ಈಗ ಇಡುತ್ತೆ ಮೆಹಂದಿ ಹುಚ್ಚು. ದೊಡ್ಡಪ್ಪಯ್ಯ ಚಿಕ್ಕಪ್ಪಯ್ಯ ಎಲ್ಲ ಬನ್ನಿ ಹಬ್ಬಿ ಕರ್ಕ, ನಾಳದ ರಾತ್ರಿ ಮಾದಿಯೋ ನಾಳಿಗೆಲ್ಲ ನಾಡಿಗ್ ನಿಮ್ ಮನೆಗ್ ಮದಿ ಅಂಬ್ರಲ, ಹೌದಂಬ್ರಲ ಬಾರಿ ಗಜ್ಜಂಬ್ರಲ. ಮದಿ ಮುಂಚಿನ ದಿನ ನಿಮ್ ಮನೆಗೆ ಮೇಲಿ ಅಂಬ್ರಲ, ಹೌದಂಬ್ರಲ ಬಾರಿ ಗಮ್ಮತ್ತಂಬ್ರಲ. ನಾವು 10 ಜನ ಬತ್ತು ಚೂರು ಹೇಳ್ಕಿ ಕೊಡುರಲ್ಲ, ನಾವು ಬಗ್ಬಲ ಸೇರಿಕೊಂಡ ಹಾಕ್ಬೋಲ. ಮೇಲಿ ಸುದ್ದು ಕೇಂಡ ಕೆಲ್ಸಕ್ಕೆ ರಜಿ ಆಯ್ತಲ್ಲ, ರಾತ್ರಿ ಬಾರಿ ಗೌಜು ಮಾಡ್ಬೋಲ. ಎಳಿಕಿ ಕೊಟ್ಟು ಕಾಣಿ ಬಂದೆ ಬತ್ತಲ, ಕೊಟ್ಟು ಬತ್ತಲ ಕೊಟ್ಟೆ ಇದ್ರು ಬತ್ತಲ. ಸಂಬಂಧಕ್ಕೆ ಬೆಂಕಿ ಹಾಕಿ ಫ್ರೆಂಡ್ಸ್ ಆಪಲ, ಸಂಬಂಧ ಇದ್ರು ಬತ್ತಲ ಇಲ್ಲೇ ಇದ್ರು ಬತ್ತಲ. ನನ್ ಪಾಡಿಗಿದ್ದಿದೆ ಮದಿ ಅಂಕ ಸತ್ತಿದೆ, ಖರ್ಚ ರೋಡಿಲ್ಲಂಕ ಮದಿ ಹಬ್ಬ ಕೊಟ್ಟಿದೆ. ಮದಿಗ್ ಮುಂಚೆ ಮೆಹಂದಿ ಇಲ್ದಿರೆ ಆಗ್ತ, ನಾವು ಸುಮ್ಮನೆ ಇಕೊಂಡು ಫ್ರೆಂಡ್ಸ್ ಕೇಂದ್ರ. 10 ಇಂತು ಮೆಹಂದಿ ಸ್ಕ್ರೂ ಆಯ್ತು ಕಾಣಿ, 1 ಬದಿ ಸೌಂಡ್ ತಲಿಯೆಲ್ಲ ರೌಂಡ್. ಇದು ತುಂಬಾ ಕಾರ್, ಎಣ್ಣಿ ಪಾಟಿ ಬೀರು, ಬೀರು ಬಾಟ್ಲಿ ಒಟ್ಟಿಗೆ ಡ್ಯಾನ್ಸ್ ಜೋರ.
ಮಕ್ಕಳೆಲ್ಲ ಕುರ್ಕ ಟೈಟ್ ಅಂಬ್ರಲ ಹೌದಂಬ್ರಲ ಎಲ್ಲ ಬುಳ್ಳಂಬ್ರಲ ಓಲಗೂಟಕ್ಕಿಟ್ಟು ಯಾರು ಇಲ್ಲ ಅಂಬ್ರಲ ಹೌದಂಬ್ರಲ ಕುಡ್ಕ ಮುಡಿ ಅಂಬ್ರಲ ಯಾವುದೇ ಹಾಡು ಬಂದ್ರು ಸ್ಟೆಪ್ ಒಂದೇ ಅಂಬ್ರಲ ಕಣ್ಣಿನ ಬಿಗೌದಿಗೆಂಡ ಕೂಗ್ರಂಬ್ರಲ ಡಿಜೆ ಸೌಂಡಿಗೆ ಅಜ್ಜಯ್ಯ ಬಿದ್ರ ಅಂಬ್ರಲ ಬೈದಂಬ್ರಲ ಸೌಂಡ ಕೇಳ ಅಂಬ್ರಲ ಕೊಟ್ಟಗಿದ್ದರೆಲ್ಲ ನೆಟ್ಟಗಾರಂಬ್ರಲ ಹೌದಂಬ್ರಲ ನೆಟ್ಟಗಾರಂಬ್ರಲ ಹಂಗೋ ಹಿಂಗೋ ಬಳಸಿ ಮೆಹಂದಿ ಆಯ್ತಂಬ್ರಲ ಮಾಟೆ ರಾಶಿ ಕಂಡು ಕಂಡಿರುವಾಲಿ ಕಳಿತಲ ಎಂತಾಯ್ತಾ ಮಂಡಿ ಮಿಷಿ ಮಾಡ್ಕೊಂಡಿದೆ ಅಪ್ಪಯ್ಯ ಈ ಮೆಹಂದಿ ಕಂಡಿಡ್ದನ್ನೆಲ್ಲಾರು ಕೈ ಸಿಕ್ಕಕ್ಕ ಬೊಂಬಾಟ್ ಎಂಚೇತಣ ಕುಂದಾಪುರ ಜೋರಾದ ಚಪ್ಪಾಳೆ ಬರಲಿ. ಭವ್ಯ ಬಂಧುಗಳೇ, ನೃತ್ಯ ಕಾರ್ಯಕ್ರಮವನ್ನು ಮುಂದುವರಿಸ್ಕೊಂಡು ಹೋಗ್ತಾ ಇದ್ದೇವೆ. ಮುಂದಕ್ಕೆ ಕನ್ನಡಿಗರು ಎಲ್ಲರನ್ನು ಪ್ರೀತಿಸುವವರು, ಎಲ್ಲ ಭಾಷೆಯನ್ನು ಕೂಡ ಇಷ್ಟಪಡುವವರು. ಈಗ ಚಮ್ ಚಮ್ ಮತ್ತು ರಾರ ರಕ್ಕಮ್ಮ ಈ ಹಾಡಿಗೆ ಹೆಜ್ಜೆ ಹಾಕಲಿಕ್ಕಿದ್ದಾರೆ ನಮ್ಮ 2 ಮತ್ತು 3ನೇ ತರಗತಿಯ ವಿದ್ಯಾರ್ಥಿನಿಯರು. Raindrop bouncing, my heart is announcing, God, you take me away. Let's start jumping, my heart goes pumping, I love you in every way. Argano pe bhool jogiri, तो नाचो आज झुम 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 मैं नाचो आज झुम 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 मैं नाचो आज
ನಾಳೆ ಬೆಳಗ್ಗೆ ಗಂಟ ನಾನು ನಿನ್ನ ನೆಂಟ ನೀ ಸಿಕ್ಕು ಬಿಟ್ಟು ನನ್ನ ಕೈಗೆ ಸಿಕ್ಕಮ್ಮ ಅತ್ತ ಇತ್ತ ಹೊಂಟ ಈ ಐನಾತಿ ಸೊಂಟ ನೋಡು ಮಂದಿಗೆಲ್ಲ 100 ಬಾಟ್ಲಿ ಕಿಕ್ಕಮ್ಮ ಸುಡನೆ ಬೇಡ ಸುಕ್ಕ ರಕ್ಕಮ್ಮ ರಾರ ರಾರ ಕುಡಿ ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಸೂಪರ್. ಸುಂದರ ನೃತ್ಯದ ಮೂಲಕ ನಮಗೆಲ್ಲ ಖುಷಿ ಕೊಟ್ಟಂಥ ಪುಟಾಣಿಗಳಿಗೆ ಅಭಿವಂದಿಸುತ್ತಾ ಜೋರಾದ ಚಪ್ಪಾಳೆ ಬರಲಿ. ಈ ಸಲ ಬರಲಿಲ್ಲ. ಕಿಕ್ಕಿರಿದು ಸೇರಿದಂಥ ಜನಸಂದಣಿಯನ್ನು ನಾವು ಕಾಣ್ತಾ ಇದ್ದೇವೆ. ಮತ್ತೊಮ್ಮೆ ಚಪ್ಪಾಳೆ ಬರಲಿ. ನಿಮ್ಮ ಚಪ್ಪಾಳೆ ನಮ್ಮ ಮಕ್ಕಳಿಗೆ ಸ್ಫೂರ್ತಿ. ಧನ್ಯವಾದಗಳು. ಮುಂದಕ್ಕೆ ಮತ್ತೊಂದು ಸುಂದರ ತುಳು ನೃತ್ಯ, ನಮಗೆಲ್ಲ ಬೆಳಕು ನೀಡಿ ನಮ್ಮ ಬಾಳನ್ನು ಬೆಳಗಿಸುವ ಸೂರ್ಯದೇವರ ಬಗ್ಗೆ ಇರುವಂಥ ಒಂದು ಸುಂದರ ಹಾಡು ಈಗ ನಿಮ್ಮ ಮುಂದೆ ಬರ್ತಿದ್ದಾರೆ 5ನೇ ತರಗತಿಯ ಮುದ್ದಾದ ಹುಡುಗಿಯರು. ಮೂಡಾಯಿದು ಉರಿತೊಂದಿತ್ತಿ ಸೂರ್ಯದೇವೇರು ಈ ಹಾಡಿನ ಮೂಲಕ 5ನೇ ತರಗತಿಯ ವಿದ್ಯಾರ್ಥಿನಿಯರು. ले
ಸೂಪರ್. ಮತ್ತೊಮ್ಮೆ ಜೋರಾದ ಚಪ್ಪಾಳೆ ಬರಲಿ. ಒಂದು ಯಾಬುಜಿ ಉಣಸ್ಮಲ್ದಿಜಾರ ಜೋರಾದ ಚಪ್ಪಾಳೆ ಬರಲಿ. ಥ್ಯಾಂಕ್ ಯು. ಬಂಧುಗಳೇ, ಮುಂದಕ್ಕೆ ಯಕ್ಷಗಾನ ನಮ್ಮೆಲ್ಲರಿಗೂ ಕೂಡ ಅಚ್ಚುಮೆಚ್ಚು. ನಮ್ಮ ಜಿಲ್ಲೆಯ ಶ್ರೀಮಂತ ಕಲೆ ಯಕ್ಷಗಾನ. ಈ ಯಕ್ಷಗಾನ ನೃತ್ಯ ನಮ್ಮ ಮುದ್ದು ಪುಟಾಣಿಗಳು ಮಾಡಿದರೆ ಹೇಗಿರ್ಬೋದು? ಹಾಗಿದ್ರೆ ನಾವೀಗ ನೋಡೋಣ ಅಂಗನವಾಡಿಯ ಮುದ್ದು ಪುಟಾಣಿಗಳ ಯಕ್ಷಗಾನ ನೃತ್ಯ ರೂಪಕ ದ್ರೌಪದಿ ವಸ್ತ್ರಾಪಹರಣ ಯಕ್ಷಗಾನ ಶೈಲಿಯಲ್ಲಿ. ದ್ರೌಪದಿ ವಸ್ತ್ರಾಪಹರಣ. ಇಂಥ ಸುಂದರ ಯಕ್ಷಗಾನ ಶೈಲಿಯ ನೃತ್ಯವನ್ನು ಅಂಗನವಾಡಿಯ ಪುಟಾಣಿಗಳು ಮಾಡಬೇಕೆಂದರೆ ಅದು ಬೋರ್ಗುಡ್ಡೆಯಲ್ಲಿ ಮಾತ್ರ ಸಾಧ್ಯ. ಮತ್ತೊಮ್ಮೆ ಜೋರಾದ ಚಪ್ಪಾಳೆ ಬರಲಿ. ಭವ್ಯ ಬಂಧುಗಳೇ, ಈ ಒಂದು ಸುಂದರ ನೃತ್ಯವನ್ನು ಮಾಡಲಿಕ್ಕೆ ಅಷ್ಟು ಸುಲಭ ಇಲ್ಲ. ಬಹುಶಃ ನಾನು ಕೆಲವು ವರ್ಷಗಳಿಂದ ಕಾಣ್ತಾ ಇದ್ದೇನೆ ಅಂಗನವಾಡಿಯ ಮಕ್ಕಳನ್ನು ಯಾವ ರೀತಿ ತಯಾರು ಮಾಡ್ತಾ ಇದ್ದಾರೆ ಅಂತ. ಅದು ಬೋರ್ಗುಡ್ಡೆಯಲ್ಲಿ ಮಾತ್ರ ಸಾಧ್ಯ ಅಂತ ಅದಕ್ಕೆ ಹೇಳಿದ್ದು. ಧನ್ಯವಾದಗಳು. ಈ ಸುಂದರ ನೃತ್ಯದಲ್ಲಿ ಪಾಲ್ಗೊಂಡಂಥ ಪುಟಾಣಿಗಳಿಗೆ ಅಭಿವಂದನೆಗಳನ್ನು ಸಲ್ಲಿಸುತ್ತಾ ಮುಂದಕ್ಕೆ ಇತ್ತೀಚೆಗೆ ನಮ್ಮ ನಗಲಿದ ಧೀಮಂತ ನಟ ಪುನೀತ್ ರಾಜ್ಕುಮಾರ್ ಅಪ್ಪು ಅವರ ಬಗ್ಗೆ ಇರುವಂಥ ಒಂದು ರೀಮಿಕ್ಸ್ ಹಾಡು. ಈ ಹಾಡಿಗೆ ಹೆಜ್ಜೆ ಹಾಕಲಿಕ್ಕಿದ್ದಾರೆ 6 ಮತ್ತು 7ನೇ ತರಗತಿಯ ಹುಡುಗರು.
ಸಿಳ್ಳೆ ಹೊಡೆ ವೀರರಾಜ ಬಂದಾಯ್ತು ಡೊಳ್ಳು ಬಡೆ ಬಿದ್ದವ್ರ ಕಂಡಾಗ ಕೈಯ ಹಿಡಿ ಜೊತೆಯಾಗಿ ಬದುಕೋಣ ಮುಂದೆ ನಡೆ ಸಿಳ್ಳೆ ಹೊಡಿ ವೀರರಾಜ ಬಂದಾಯ್ತು ಡೋಲು ಬಡಿ ಬಿದ್ದವ್ರ ಕಂಡಾಗ ಕೈಯ ಹಿಡಿ ಜೊತೆಯಾಗಿ ಬದುಕೋಣ ಮುಂದೆ ನಡಿ ಜೋರಾದ ಚಪ್ಪಾಳೆ ಬರಲಿ ನಮ್ಮ ಟಗರುಗಳಿಗೆ. ಸುಂದರ ನೃತ್ಯದ ಮೂಲಕ ಖುಷಿ ಕೊಟ್ಟಂಥ ವಿದ್ಯಾರ್ಥಿಗಳಿಗೆ ಅಭಿವಂದನೆಗಳನ್ನು ಸಲ್ಲಿಸುತ್ತಾ ಮುಂದಕ್ಕೆ ನಮ್ಮ ಮುಂದೆ ಬರಲಿಕ್ಕಿದ್ದಾರೆ ಅಂಗನವಾಡಿಯ ಮುದ್ದು ಪುಟಾಣಿಗಳು. ಒಂದು ತುಳು ಜಾನಪದ ನೃತ್ಯದ ಮೂಲಕ ತೆಂಬೆದ ಬಾಕಿಯರೆಡು ಗೊಬ್ಬುಗ ಎನ್ನುವಂಥ ಒಂದು ಸುಂದರ ಜಾನಪದ ನೃತ್ಯ ಮಾಡಲಿಕ್ಕಿದ್ದಾರೆ. ಈ ಹಾಡಿಗೆ ಹೆಜ್ಜೆ ಹಾಕಿ ಕುಣಿಲಿಕ್ಕಿದ್ದಾರೆ ಅಂಗನವಾಡಿಯ ಮುದ್ದು ಕಣ್ಮಣಿಗಳು. ಅಂಗನವಾಡಿಯ ಮುದ್ದು ಪುಟಾಣಿಗಳ ನೃತ್ಯವನ್ನು ಈ ನೃತ್ಯದ ನಂತರ ಮಾಡಲಿಕ್ಕಿದ್ದೇವೆ. ಈಗ ಮುಂದಕ್ಕೆ ತುಳುನಾಡು ಸಂಸ್ಕೃತಿ ವಿಶಿಷ್ಟವಾದಂಥ ಸಂಸ್ಕೃತಿಯಾಗಿದೆ. ನಮ್ಮ ಸಂಸ್ಕೃತಿಯನ್ನು ಅನಾವರಣಗೊಳಿಸಲು ಇಲ್ಲಿ ಕಂಬಳ ಇದೆ, ಹುಲಿವೇಷ ಇದೆ, ಭೂತಾರಾಧನೆ ಇದೆ, ಯಕ್ಷಗಾನ ಇದೆ. ಅನೇಕ ನಮೂನೆಯ ಕಲೆಗಳನ್ನು ಹೊಂದಿರುವಂಥ ನಾಡು ತುಳುನಾಡು. ಈಗ ಒಂದು ಕಾಮಿಡಿ ರೀಮಿಕ್ಸ್ನ ಮೂಲಕ ಎಲ್ಲರನ್ನೂ ರಂಜಿಸಲಿಕ್ಕೆ ಬರುತ್ತಿದ್ದಾರೆ 4 ಮತ್ತು 5ನೇ ತರಗತಿಯ ವಿದ್ಯಾರ್ಥಿಗಳು. दिशाओं में तेज सा वो छाया. Attention please, ಕಂಬಳಬರಿ ಕ್ರೀಡೆ ಅಲ್ಲ, ಅದು ನಮ್ಮ ಸಂಸ್ಕೃತಿ. ನಂದಳಿಗೆ ಶ್ರೀಕಾಂತ್ ಪಟ್ಟಣ ಒಂಜನ್ ನಂಬರ್ದ ಎರ್ಕುಳು ಅಂಚನೆ ಮಾಳ ಆನಂದ್ ನೀಲಾಶೇಖರ್ ಶೆಟ್ಟರ್ನ ರಡ್ಡನ್ ನಂಬರ್ದ ಎರ್ಕುಳು ಮಂಜಟ್ಟಿಗೆ ಜತ್ತೊಂದುಲ್ಲ ಅವು ಪುಣ್ಕೆ ಕೈಪುಲಣ್ಣ ಅಣ್ಣ ನಾವೇರ್ ಕಟ್ಲೆ ಅಣ್ಣ ಮಂಜೊಟ್ಟಿಗೆ ಏರ್ಲ ಉಂತರವಲ್ಲಲ್ಪ ಒಂಚೂರು ಬಿಡಬಲ್ಲಣ್ಣ ಗಂತಿಗೆ ಬಲ್ಲಣ್ಣ ಅಲ ಕುಡಿಯಾರೋ I am ready. You are ready. I can walk the dialogue. I can talk the dialogue. I can sleep the dialogue. Give me the dialogue.
దండం పెట్టనెప్పుడు తేట తెలుగులో మీకు వందనం. ఎందుకంటే నేను పక్కా లోకల్ నేను పక్కా లోకల్. నేను వాడే గాజులు చోకారైకల్లన్నీ ఓరమాస లెక్కల. నేను పక్కా లోకల్ నేను పక్కా లోకల్. ಕೊನೆಯ ದಾರಿ ಸಾವು ಒಂದೇ. ಆಮೇಲೆ ಏನಾಯ್ತು? ಆಮೇಲೆ ಐಶ್ವರ್ಯ ಬಂತು. ನೋಡಿವಳಂದಾವ ಮುತ್ತಿನ ಮಾಲೆ ಚಂದಾವ ಇವಳು ಯಾವೂರ ಚಲುವೆ ಶಿವ. ಕೊಚ್ಚಿದ್ದೀಲ ಒಂದ ಮುಂಚಿ ಕಡೆದಿಲ್ಲ ನೀನು ದುಂಬೆ ಮುರುದಿಲ್ಲ ಬೊಕ್ಕಾಯ್ಕು ಅರ್ಗು ಕಡ ಎಣ್ಣೆ ಬೆಚ್ಚದಿಲ್ಲ ಬೆಚ್ಚಾಡತುಲ ಕೊಂಜಂಜನೆ ಬುಡ್ಡುಲ. ನೀರಲ್ಲಿ ಸಣ್ಣ ಅಲೆಯೊಂದು ಮೂಡಿ ಜೋರಾದ ಚಂದ್ರನೀಗ ಇಲ್ಲೊಂದು ಚೂರು ಅಲ್ಲೊಂದು ಚೂರು ಒಂದಾಗಬೇಕು ಬೇಗ. अरे उंदू कक्के दे बारिश ओइक्ला टेस्ट मल्तो का हा उंदू कक्के देने कोडे एडे ಐಟಂ ತಿಂದದು ಪೋಡ ಅವಿ ಸ್ವೀಟ್ ಉಂಡು ಸ್ವೀಟ್ ಕಕ್ಕೆ ನಕ್ಕಿನೇಟಾಂಡ್ ಒಳ್ಳೆ ದೊಂಕುತಂಡು ಬೀಸಾತು. ಕೂದಲು ತುಂಬಾ ಹೋಗಿದೆ, ಕಾಡರನ್ನು ಸೊಪ್ಪು ಸಿಗ್ತದೆ. ಸೊಪ್ಪು ಹೇಳುದಿಲ್ಲ ಮತ್ತೆ ಸೊಪ್ಪು ಅಂತ ಹೇಳ್ತಿದ್ದ ಹಾಗೆ ನಂದಾಗೆ ಪಡೆದ ಮೇಲೆ ಹಾಗಲ್ಲ, ಕುದಿಸಬೇಡಿ. ಒಂದು ಮಗ್ನಲ್ಲಿ ಹಾಲು ಮತ್ತೊಂದರಲ್ಲಿ ಬ್ರೂ, ಸ್ವಲ್ಪ ಸಕ್ಕರೆ ಸೇರಿಸಿ ಈಗ ಮಿಕ್ಸ್ ಆರಂಭಿಸಿ. ಈ ಮಗ್ಗನಿಂದ ಆ ಮಗ್ಗಿಗೆ ಸವೆಯಿರಿ ಟೇಸ್ಟಿ ಕಾಫಿ ಮಾಡಿ ಅಲ್ಲಿ ಇಲ್ಲಿ. ಸೂಪರ್. Bienvenidos a la cripta. Dame tu cosita, dame tu cosita, ay, dame
tu cosita, dame tu cosita, ay, dame tu cosita, dame tu cosita. तू तेरी झलक शर्फी श्रीवल्ली नैना मदक बर्फी तेरी झलक शर्फी श्रीवल्ली बातें करे दो हर्फी ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ ಉಂಡೆ ಉಂಡೆ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿದೆ ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ ಉಂಡೆ ಉಂಡೆ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿದೆ ನಮ್ಮ ಸುರು ಉಣ್ಕಣ ಕುಲ್ಲೆ ಭತ್ತ ಕುಲ್ಲೆ ಭತ್ತ ಕುಲ್ಲೆ ಭತ್ತ ಶಾಬಾಷ್ ಏನ್ ಚೇತಂಡ ಸೂಪರ್ ಜೋರಾದ ಚಪ್ಪಾಳೆ ಬರಲಿ ಇನ್ನೊಂದು ಸಲ ಥ್ಯಾಂಕ್ ಯು ಸುಂದರ ನೃತ್ಯದಿಂದ ನಮ್ಮನ್ನೆಲ್ಲ ರಂಜಿಸಿದ ಮುದ್ದು ಪುಟಾಣಿಗಳಿಗೆ ಅಭಿವಂದಿಸುತ್ತಾ ಮುಂದಕ್ಕೆ ಅಂಗನವಾಡಿಯ ಮುದ್ದು ಪುಟಾಣಿಗಳಿಂದ ಒಂದು ಸುಂದರ ಜಾನಪದ ನೃತ್ಯ ತೆಂಬೆದ ಬಾಕ್ಯಾರಡೆ ಗೊಬ್ಬುಗ. ಈ ನೃತ್ಯದ ಮೂಲಕ ಹೆಜ್ಜೆ ಹಾಕಿ ಕುಣಿಲಿಕ್ಕಿದ್ದಾರೆ ಅಂಗನವಾಡಿಯ ಮುದ್ದು ಮುದ್ದಾದ ಕಣ್ಮಣಿಗಳು. ಎಲ್ಲ ಭವ್ಯ ಬಂಧುಗಳೇ, ಬಹಳ ಖುಷಿ ಆಗ್ತಾ ಇದೆ ಇವತ್ತು ಈ ಒಂದು ಸುಂದರ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ವೀಕ್ಷಿಸಲಿಕ್ಕೆ. ಬಹುಶಃ ಸಾವಿರಾರು ಜನ ಕಿಕ್ಕಿರಿದು ಸೇರಿದ್ದೀರಿ. ನಮಗೆಲ್ಲ ಅದುವೇ ಸಂತೋಷ, ನಮ್ಮ ಮಕ್ಕಳಿಗೆ ಅದುವೇ ಸ್ಫೂರ್ತಿ. ಧನ್ಯವಾದಗಳು. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪ
ಕಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕಗ ತೆಂಬೇದ ಬಾಕ್ಯಾರ್ಡೆ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡೆ ಗೊಬ್ಬುಗ ಮನದಾನಿ ಪಾಡ್ಯದ ದಿನತಾನಿ ಪರ್ಬದ ಮನದಾನಿ ಪಾಡ್ಯದ ದಿನತಾನಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕುರಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕುರಿ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದು ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದು ತೂಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ शब्दों के दिले पुरल उर्पुना गानों के दिले डोल गुद्दुना शब्दों के दिले पुरल उर्पुना गानों के दिले हिरियेर मल्टी कट्टे मदपूनु बोर्चिये हिरियेर मल्टी कट्टे ಮದಪೂನು ಬೊಚ್ಚಿಯೇ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ಕಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ಕಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ವಾ ಸೂಪರ್ ಬಾಕಿ ಎರಡು ದಾದಂಡದ ಕ್ರೀಡಾಕೂಟ ಇತ್ತು ನಮ್ಮ ಮಗಳಲ್ಲಿ ತಂದ್ಪೋಲೆ ಅವ ಜೋರಾದ ಚಪ್ಪಾಳೆ ಬರಲಿ. ಅಂಗನವಾಡಿಯ ಮುದ್ದಾದ ಪುಟಾಣಿಗಳಿಗೆ ಅಭಿವಂದಿಸುತ್ತಾ ಮುಂದಕ್ಕೆ ಒಂದು ಭಕ್ತಿ ಗೀತೆಗೆ ಹೆಜ್ಜೆ ಹಾಕಲಿಕ್ಕಿದ್ದಾರೆ. ಕಂಡೆ ಕಂಡೆ ಪರಶಿವನ ಎನ್ನುವ ವಿಭಿನ್ನ ರೀತಿಯ ಹಾಡು, ವಿಭಿನ್ನ ಶೈಲಿಯಲ್ಲಿದೆ. ರಘು ದೀಕ್ಷಿತ್ ಅವರ ರಾಕ್ ಮ್ಯೂಸಿಕ್ನಲ್ಲಿ ಮೂಡಿಬಂದಂಥ ಒಂದು ಸುಂದರ ಹಾಡು. ಈ ಹಾಡಿಗೆ ಹೆಜ್ಜೆ ಹಾಕಲಿಕ್ಕಿದ್ದಾರೆ ನಮ್ಮ 4ನೇ ತರಗತಿಯ ಪುಟಾಣಿಗಳು, 4ನೇ ತರಗತಿಯ ವಿದ್ಯಾರ್ಥಿಗಳು.
ಕಂಡೆ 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 ಕಂಡೆನಾ ಕಂಡೆ ಪರಶಿವನ ಕಂಡೆ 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 ಕಂಡೆನಾ ಕಂಡೆ ಪರಶಿವನ ಹಾದಿಯಾಗೆ ಜ್ವಾಪ್ನ ಇದ್ರು ಸಿಕ್ಕೊಂಬಿದ್ರೆ ಇಳಿಜಾರಾದ್ರು ಇನ್ನೊಂದ್ ಹೆಜ್ಜೆ ಊರಂಗಿಲ್ಲ ನಂಗಾದ್ರೆ ಕ್ವಾರಣ್ಯನೆ ಕೈಯಾಗ ಹಿಡ್ದು ನಂಗ್ ಬಂದು ಕಾಪಾಡ್ದವನೆ ಕಂಡೆ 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 ನಾ ಕಂಡೆ ಪರಶಿವನ ಕಂಡೆ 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 ನಾ ಕಂಡೆ ಪರಶಿವನ ಓ ಸಂತ ಸಂತ ಜೀವನದ ಸಂಗಡ ಇಟ್ಟವನೆ ಎಕ್ಕಡ ಚಮಡಿ ಹರಿದು ದಮಡಿಗಿಚ್ಕೊಳ್ತವನೆ ಕೋಟಿ ಕೋಟಿ ಸೋದ್ನೆ ಬೆನ್ಗೆ ಕಟ್ಟಿದ್ದವನೆ ಹೋ ಕತ್ಲೆ ಕತ್ಲೆ ಜೀವನ ಪೂರ್ತಿ ಕತ್ಲಾಗೆ ಆಕಾಶನೇ ಕಳ್ಚಿ ತಲೆಮ್ಯಾಗ ಬಿದ್ದಂಗೆ ಮುಗ್ದೆ ಹೋಯ್ತೋ ಜೀವನ ಇನ್ನು ಬಾಳ್ಸೋದ್ಯಾಕೆ ಕತ್ಲಾಗ ಹಿಡ್ಕೋ ಬೆಳಕಿ ನಂಗೆ ಕಾಣ್ದಂಗ್ ಬಂದು ಕಾಯೋನವ್ನೆ ಪಾರಮ್ಯಾನೆ ಕೈಯಾಗ ಹಿಡ್ದು ಮಾರವೇಷ್ಟಾಗ ಬಂದವನವ್ನೆ ಕೈ ಬಂದು ಕಾಪಾಡೋನು ಏಳ್ ಮಲೆ ಮಾತಪ್ಪನೆ ಕಂಡೆ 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 ನಾ ಕಂಡೆ ಪರಶಿವನ ಕಂಡೆ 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 ನಾ ಕಂಡೆ ಪರಶಿವನ ಹುಡುಕಿ ಒಳ್ಳೆಯವ್ರಿಗೆ ಪಾಪ ಮಾಡ್ದವ್ರಿಗೆಲ್ಲ ಅವನು ಖುಷಿ ಕೊಟ್ಟೆ ಎದ್ದೋ ಬಿದ್ದೋ ಬದುಕು ಬಾಳ್ವೆ ವ್ಯಾಪಾರ ಹಾಳಾಗ್ ಹೋಗ್ಲಿ ಸಾಕಾಗ್ ಹೋಯ್ತು ಸಂಸಾರ ಸಿಕ್ತೆ ಹೋಯ್ತು ನಂದಿ ತಾಳ್ಮೆ ಜೊತೆಗಿಟ್ಟೆ ತಂಬಾಚಾರದ ಬಾಳ್ವೆ ನಂಬಿ ಸೋತೋರ್ನಿಂದು ಸಾಯಕ್ ಬಿಡದೆ ಸೋತೆ ಮುಗಿಸಿ ಸಾಕಾಗೋಗಿ ಗೆದ್ದೋರ್ನಿಂದು ಕೈ ಹಿಡ್ದವನೆ ಕ್ವಾರಂಟೈನೆ ಕೈಯಾಗ ಹಿಡ್ದು ಕಾಪಾಡೋನು ಮಾದಪ್ಪನೆ ಕಂಡೆ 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 ನಾ ಕಂಡೆ ಪರಶಿವನ ಕಂಡೆ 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 ನಾ ಕಂಡೆ ಪರಶಿವನ ಕಂಡೆ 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 ನಾ ಕಂಡೆ ಪರಶಿವನ ವೆರಿ ನೈಸ್. ಮತ್ತೊಮ್ಮೆ ಜೋರಾದ ಚಪ್ಪಾಳೆ ಬರಲಿ. ಸುಂದರ ನೃತ್ಯದ ಮೂಲಕ ಎಲ್ಲರನ್ನು ರಂಜಿಸಿದ ಮುದ್ದು ಪುಟಾಣಿಗಳಿಗೆ ಮತ್ತೊಮ್ಮೆ ಅಭಿವಂದಿಸ್ತಾ ಇದ್ದೇನೆ. ಮೊದಲು ನಮ್ಮನ ಈತ ಪಡ್ತದ ಡ್ಯಾನ್ಸ್ದ ಪಡ್ತಡು ಬತ್ತದ ಪಾತ್ರನು ಪಂಡ ಒಂಚೂರು ನಡಕಾಪಣದು ಯಾಕೆಂಡ ನಮ್ಮ ಮಾತೆರ್ಲ ನಮ್ಮನ ಮೊಬೈಲ್ಡು ಸೈಲೆಂಟ್ ಮೋಡ್ ಉಂಡು ಫ್ಲೈಟ್ ಮೋಡ್ ಉಂಡು ಅಂಚ ದಾದಾತನಕೆಂಡ ನಮ್ಮ ಮಾತೆರ್ಲ ಇತ್ತ ಡ್ಯಾನ್ಸ್ದ ಮೋಡ್ಗೆ ಪೋತ ಅಂಡಲ ಅನಿವಾರ್ಯವಾದ 2 ನಿಮಿಷದಾತ ಕಾಲಾವಕಾಶಕ್ಕೆ ಏನೊಂದಿಲ್ಲ ದಯಕೆಂಡ ಬಂದಲೆ ನಮ್ಮ ಒವ್ವೇ ಊರಿಗೆ ಪೋವಡು ಒವ್ವೇ ಊರಿಗೆ ಪೋಯ ಪಂದಾಂಡಲ ಒಂಜಿ ಅಂಗನವಾಡಿ ತೂಪ ಅಂಡ ಬೋರ್ಗುಡ್ಡೆದಾತ ಎಡ್ಡೆ ಅಂಗನವಾಡಿ ನಮ್ಮ ಓಲಾಂಡಲ ತೂತನ ಓಲಾಂಡಲ ಬೋರ್ಗುಡ್ಡೆದಾತ ಎಡ್ಡೆ ಅಂಗನವಾಡಿ ತೂತನ ನಮ್ಮ ಖಂಡಿತವಾದ್ಲ ಇಜ್ಜಿ ದಾಯಕೆಂಡ
ದಯಕೆಂಡ ಕರೀನ ರೆಡ್ ಸಾರತ್ತನೆ ಈಸವಿಗೆ ಇಡಗಿ ಹೊರ್ತಿ ಟೀಚರ್ ಅದು ಬತ್ತಿರು ಬತ್ತಿ ಬೊಕ್ಕ ಇಡೀ ಅಂಗನವಾಡದ ಚಿತ್ರಣನೇ ಬದಲು ಮಲ್ತು ಬಾಡಿರು ಯಾನ ಎನ್ನ ಬೇಲದಲ್ಪ ಯಾನ ಪಾತ್ರೊಂದಿಪ್ಪನಾಗ ಯಾನ್ ಎನ್ನ ಅಂಗನವಾಡಿದ ಒಂಜಿ ಫೋಟೋ ತೋಜಯ ಐಟ ಜೋಕುಲು ಇತ್ತೇರು ಮುರಾಣಿ ಫೋಟೋ ದೆತ್ತೊಂದಿತ್ತೇರು ಐಕ ಅಲ್ಪ ತೂ ಇಪ್ಪುನಕ್ಲು ಪೂರ ಪನ್ಪುನು ನಿಖಲ್ನ ಅಂಗನವಾಡಿ ಈತು ಜೋಕುಲು ಉಲ್ಲೇರ ಆಪಂಡಿದ ಸಾಧಾರಣ ಒಂಜಿ 45 ಹಿಡ್ದ ಜಾಸ್ತಿ ಜೋಕುಲು ಉಲ್ಲೇರ ಬಂದುಲೆ ಕುಡಂಜಿ ಪಾತೆರಪ್ಪ ನೋಡು ದಾದ ಕೇಂಡ ಕರೀನ 24 ವರ್ಷದ ಬಕ್ಕ ಜನವರಿ 12 ಬಂದಾಂಡ 24 ವರ್ಷದ ಬಕ್ಕ ಇಡೇ ಬತ್ತದ ಸೇವೆ ಮಲ್ತೊಂದಿಪ್ಪನ ಟೀಚರ್ ಏರ ಕೇಂಡ ಗುಣವತಿ ಟೀಚರ್ ಯಾನ ಡ್ಯಾನ್ಸ್ ಬಿದಾಯ ಉಂಟೊಂದು ಡ್ಯಾನ್ಸ್ ಒಂದಿತ್ತ ಒಂಜಿ ಬಾಲ ಜೋರು ಬುಲ್ತುಂಡು ಯಾನ ಡ್ಯಾನ್ಸ್ ಬರ್ಪುಜಿ ಬಂದೆ ಬುಲ್ತುಂಡು ದಾದ ಕೇಂಡ ಎಂಕು ಜೋರು ಪಡ್ಕೆ ಬರೋದುಂಡು ಒಂದು ಬಂದಲೆ ಅಂಗನವಾಡಿದ ಜೋಕ್ಲಿಗೆ ಡ್ಯಾನ್ಸ್ ಮಲ್ಪವನು ಪಂಡ ಸುಲಭದ ಬೇಲೆ ಎತ್ತ ನಮ್ಮ ಏರ್ಲ ಬತ್ತದ ಮೂಲ ಡ್ಯಾನ್ಸ್ ಮಲ್ಪಲಿ ದಾಲ ಮಲ್ಪಲಿ ಅಣ್ಣ ಅಂಗನವಾಡಿದ ಜೋಕ್ಲಿಗೆ ಡ್ಯಾನ್ಸ್ ಕಲ್ಪವನ ಬೇಲೆ ಪಂಡ ಅವಜೆ ಅಕ್ಕ ಸಗ ಏನಿದು ಲೇಖನಿ ಬಂದ್ರೆ ಜೋರೈನವರ ತಾಟಿ ತಟ್ಟೋಡು ಗುಣವತಿ ಟೀಚರ್ನ ಅಂಚನೆ ಸನ್ಮತಿ ಟೀಚರ್ನ ನಮ್ಮ ಲೇಸು ಚಾವಡಿದ ಮತ್ತರ ಮೆಗೆ ಎತ್ಕೊಂಡು ಡಾಕ್ಲೇನ ಬಂದಲೆ ಒಂಜಿ ಬೇಜಾರು ಹಾಕೊಂಡು ಈತ ಮದ್ಯೋಡ್ಲ ದಾದ ಕೇಳಿದಂಡ ದಾದಾಂಡಲ ಡ್ಯಾನ್ಸ್ ಮಲ್ತೊಂದು ಇಪ್ಪನಾಗ ಐಟ್ ಪದ್ಯೋಡು ಮದ್ಯೋಡು ದಾದಾಂಡಲ ಒಂಜಿ ಪದ ಬತ್ತಂಡು ಬಂದಾಂಡ ಅವೇನೇ ಪತ್ತೊಂದು ಅವೆತ್ತ ಮಿತ್ತು ಕಂಪ್ಲೇಂಟ್ ಕೊರ್ಪುನಂಚಿನ ಕೆಲವು ನಂಜಿ ಮಚ್ಚರದ ದ್ವೇಷದ ಒಂಜಿ ಭಾವನೆ ನಮ್ಮಡ ಕೆಲವೆರಡು ಉಂಡು ಅಂಡ ಅಂಚಿನ ಒಂಜಿ ಆನಗ ನಮಕ್ ಮಾತೆರೆಗ್ಲ ಬೇಜಾರಾಪುಂಡು ಅಂಚಿನ ಒಂಜಿ ಕಷ್ಟನ್ಲ ನಮ್ಮ ಗುಣವತಿ ಟೀಚರ್ ತೂತು ವೈದ್ಯರು ಪನರ ಬಾರಿ ಬೇಜಾರ ಒಂದುಂಡು ಜೋರಾಯಿನ ತಾಟಿ ಬಟ್ಟೋಡು ಬಂದಲೆ ಗುಣವತಿ ಟೀಚರ್ಗೆ ಒಂಜಿ ಜೋರಾಯಿನ ತಾಟಿ ಬಟ್ಟೋಡು ಅಂಚನೆ ಅಂಗನವಾಡಿದ ಜೋಕುಲು ಇತ್ತರಂದಾಂಡ ಲೇಸು ಚಾವಡಿದ ಮತ್ತಾರ ಮೇಗೆ ಬರಡು ಅರೆಗೆ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗದ ಎಳುತ್ತಲೆ ಕಡು ಅರೆಗೊಂಜಿ ಎಲ್ಲ ಮಾನಾದಿಗೆ ಮಲ್ಪಡು ಬಂದು ಬಿನೈತ ಮಲ್ತಂದಿಲ್ಲ ಎಂಗುಲು ಕೊರಪು ನಾವು ಎಲ್ಲಿಯ ಕಾಣಿಕೆ ಆದಿಪ್ಪು ಅಂಡ ನಿಖಲ್ನ ಸೇವೆ ಬಾರಿ ಮಲ್ಲ ಬೋರ್ಗುಡ್ಡೆ ದುಂಬುದ ದಿನಟ್ಲ ನಿಖಲ್ನ ಸೇವೆ ಬೋರ್ಗುಡ್ಡದ ಮಣ್ಣಿಗೆ ಬೋಡು ಬಂದು ಬಿನೈತ ಮಲ್ತಂದು ಅಂಗನವಾಡಿದ ಜೋಕುಲು ಇತ್ತರಂದಾಂಡ ಚಾವಡಿಗೆ ಬರಡು ಬಂದು ಕೇಳೋದಲ್ಲ ಹೊರ ನಮ್ಮ ಜೋರು ಕೂಡರ ಒಂಜಿ ತಾಟಿ ಬಿಟ್ಟಿಗೆ ಬಂದ್ಲೆ ಸೇವೆಗೊಂಜಿ ತಾಟಿಗೆದ ಮಾನಾದಿಗೆ ಲೇಸು ಚಾವಡಿದ ಮತ್ತರ ಬಗ್ಗೆ ಬತ್ತನಿಂಚಿನ ಮಾತೆರೆಗ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತಂದು ಲೇಸಿನ ದುಂಬುಕೊನ ಒಂದಲ್ಲ ದುಂಬುಗು ಪ್ರಾಥಮಿಕ ಶಾಲೆ ಬೋರ್ಗುಡ್ಡದ ಜೋಕ್ಲೆಡ್ದ ನೃತ್ಯ ಹಾಕೊಂಡು ಅವೇಡ್ದ ಬೊಕ್ಕ ಕೆಲವೊಂಜಿ ಜೋಕಲ್ನ ನೃತ್ಯ ಎಲ್ಲ ಮಲ್ಪ ಉಂಡು ಅಕೇರಿಗೆ ಮೂಲ ಸೇರಿದನಂಚಿನ ಮಾತೆರೆಗ್ಲ ಒಂಜಿ ಕುತೂಹಲಕಾರ ಆಯ್ನಂಚಿನ ಒಂಜಿ ಡ್ಯಾನ್ಸ್ ಉಂಡು ಅವೇಟ ಬೇತೆ ನಮೂನಿದ ಪುರ ಏಸಲು ಬರ್ಪ ಅವಕ್ಕೆ ನಮ್ಮ ಮಾತೆರ್ಲ ಕಾತೊಂದು ಕುಲ್ಗ ಬನ್ನ ಪಾತೆರದ ಒಟ್ಟಿಗೂ ಲೇಸು ಚಾವಡಿದ ಮತ್ತರ್ಮಿನ ಬೊಕ್ಕರ ಪ್ರಾಥಮಿಕ ಶಾಲೆಗೆ ಬುಡ್ದುಕೊರಂದಲ್ಲ ಸೊಲ್ಮೆಲು ಮಾತ ಭವ್ಯ ಬಂದುಲೆ ಮಸ್ತ್ ಖುಷಿಯ ಒಂದುಂಡು ಈ ಒಂಜಿ ಸಾರ್ವಜನಿಕ ಶನೀಶ್ವರ ಪೂಜೆದ ಈ ಒಂಜಿ ಸಂದರ್ಭಡ್ ನಮ್ಮ ಅಂಗನವಾಡಿದ ಬೊಕ್ಕ ಎಂಕ್ಲೆನ ಶಾಲೆದ ಜೋಕ್ಲಿಗೆ ಮುಲ್ಪ ವೇದಿಕೆ ನಿರ್ಮಾಣ ಮಲ್ತದ ಸಾಂಸ್ಕೃತಿಕ ವೈಭವನ ತೋರ್ಪಡಿಸುವರ ಅವಕಾಶ ಮಲ್ತು ಕೊರ್ನೆಚಿತ್ನ ಈ ಸಂಘಟನೆ ಮಲ್ತಿನ ಅಧ್ಯಕ್ಷರೇಗೌಡು ಮಾತಾ ಪದಾಧಿಕಾರಿಗಳು ಪರಶುರಾಮ ಘಟಕ ಆದಿಪ್ಪು ಬಜರಂಗ ದಳ ಆದಿಪ್ಪು ಅತ್ತಂಡ ಮಾತೃವಾಹಿನಿ ಆದಿಪ್ಪು ಮಾತೆರೆಗ್ಲ ಎಂಗ್ಲು ಹೃದಯ ತುಂಬಿನ ಸೊಲ್ಮೇಲಿನ ಸಂದವಂದುಲ್ಲ ಅಂಚೆನಿ ಬೊಕ್ಕಲತ್ ಖುಷಿಯ ಒಂದು ದಾಯಿಗೆ ಪಂಡ ಮುಲ್ಪ ಸೇರ್ದೇನಂಚಿದ್ನ ಬಂದುಲಿನ ಸಂಖ್ಯೆ ತೂನಾಗ ಅಗ್ಲಿನ ಚಪ್ಪಾಳೆ ತೂನಾಗ ಮಸ್ತ್ ಖುಷಿಯ ಒಂದುಂಡು ಎಂಗ್ಲಿನ ಮನಸ್ಸು ದಿಂಜಿ ಒಂದುಂಡು ಬಂದುಲೆ ಇನ್ನಿತ ದಿನ ಎಂಗ್ಲೆ ಮಸ್ತ್ ಮನಸ್ಸು ಖುಷಿ ಆತಂಡು ಐಕ್ ಮಾತಿರ್ಲ ನಿಗ್ಲೆ ಕಾರಣೀಕರ್ತರ ಬಹುಶಃ ನನ್ನ ಲಾಸ್ಟ್ದ ಒಂಜಿ
ಎಂಗ್ಲನ ಜೋಕ್ಲಿನ ಕಾರ್ಯಕ್ರಮ ಉಂಡು ಐದು ದುಂಬು ಈ ಒಂಜಿ ನೃತ್ಯ ಕಾರ್ಯಕ್ರಮಕ್ಕೆ ಸಂಪೂರ್ಣವಾದ ಸಹಕಾರ ಮಲ್ತಿನಾರು ಎಂಗ್ಲನ ಜೋಕ್ಲಿಗೆ ನೃತ್ಯ ಕಲ್ಪದ ಭಾರಿ ಪೊರ್ಲುದ ನೃತ್ಯ ಅಭ್ಯಾಸನ ಮಲ್ತುಕೊರ್ನೆಂಚಿನ ಶ್ರೀಮತಿ ಹರಿಣಾಕ್ಷಿ ಟೀಚರ್ ಅಂಚೆನೆ ಶ್ರೀಮತಿ ರಮ್ಯ ಟೀಚರ್ ಬೊಕ್ಕ ಸಹಕಾರ ಮಲ್ತಿನಂಚಿನ ಎಂಗ್ಲಿನ ಶಾಲೆದ ಮಾತಾ ಶಿಕ್ಷಕ ಬಂಧುಲು ಅಂಚೆನಿ ಎಂಗ್ಲಿನ ಕಾರ್ಯಕ್ರಮದ ಒಟ್ಟಿಗೆ ಗುಣವತಿ ಟೀಚರ್ ಬೊಕ್ಕ ಸನ್ಮತಿ ಅಕ್ಕ ಮಗಳು ಅಂಗನವಾಡಿದ ಜೋಕ್ಲಿನ ಪ್ರಿಪರೇಷನ್ ಮಲ್ತದ ಭಾರಿ ಪೊರ್ಲುದ ಕಾರ್ಯಕ್ರಮನ ಮುಲ್ಪ ನಡಪುದಾದ ಕೊಡ್ತೇರು ಅಂಚೆನಿ ಈ ಒಂಜಿ ಜೋಕ್ಲಿನ ಕಾರ್ಯಕ್ರಮ ಪೊರ್ಲ ಹೊಡೆದು ಬಂಡ ವರ್ಣಾಲಂಕಾರ ಮಲ್ತಿನಂಚಿನ ಎನ್ನ ಆತ್ಮೀಯರಾಯಿನಂಚಿನ ಬಾಬಣ್ಣ ಸರ್ ಮೆರೆಗಿಲ ಎನ್ನ ಸೊಲ್ಮೇಲೆನ್ ಸಂದ ಒಂದುಲ್ಲೆ ಖಂಡಿತವಾದ್ಲ ಬಹಳ ಭಾರಿ ಪೊರ್ಲುದ ವರ್ಣಾಲಂಕಾರ ಆರ್ನ ಗ್ರೂಪದಾಗ್ಲು ಬಾಬಣ್ಣೆಲ್ಲ ಆರ್ನ ಗ್ರೂಪದಾಗ್ಲ ಮಲ್ತು ಕೊಡ್ತೀರಿ ಅಂಚೆನಿ ಮುಲ್ಪ ಧ್ವನಿವರ್ಧಕ ವ್ಯವಸ್ಥೆ ಆದಿಪ್ಪು ಮ್ಯೂಸಿಕ್ದ ವ್ಯವಸ್ಥೆ ಆದಿಪ್ಪು ಮಲ್ತಿನಂಚಿನ ಮಾತಾ ಅಣ್ಣನಗ್ಲೆಗ್ಲ ಸೊಲ್ಮೇಲೆನ್ ಸಂದಾಯಿತ ಮಲ್ತೊಂದು ದುಂಬುಗು ಲಾಸ್ಟ್ದ ಒಂಜಿ ಕಾರ್ಯಕ್ರಮ ಉಂಡು ಎಂಗ್ಲೆಗ್ ಮಸ್ತ್ ಸಹಕಾರ ಮಲ್ತೇನೆ ಎಂಗೆ ಮಸ್ತ್ ಅಂತ ಏನಿನ ಪಾತೆರಡು ತಯಾರು ಮಲ್ದಿಜೇನು ಮಾತೆರೆಗ್ಲ ಕುಡೋರ ಸೊಲ್ಮೇಲಿನ ಸಂದ ಒಂದು ಕೊನೆಯ ಕಾರ್ಯಕ್ರಮವನ್ನು ಮುಂದುವರಿಸಿದ್ದೇವೆ ನಮ್ಮ ಶಾಲೆಯ ಕೊನೆಯ ನೃತ್ಯ ಕಾರ್ಯಕ್ರಮ ಬಂಧುಗಳೇ ಭವ್ಯ ಭಾರತ ವಿಶಿಷ್ಟ ಸಂಸ್ಕೃತಿ ಆಚಾರ ವಿಚಾರಗಳಿಂದ ವಿಶ್ವದಲ್ಲೇ ಗುರುತರ ಸ್ಥಾನವನ್ನು ಪಡೆದಿದೆ ಇಲ್ಲಿ ಹುಟ್ಟಿದ ಪ್ರತಿಯೊಬ್ಬರೂ ಕೂಡ ಭಾಗ್ಯವಂತರು ನಮ್ಮ ನಾಡಿನ ಮಣ್ಣಿನ ಗುಣ ಇದು ಅದೇ ರೀತಿಯಲ್ಲಿ ನಮ್ಮ ತುಳುನಾಡು ಪರಶುರಾಮರ ಸೃಷ್ಟಿ ನಮ್ಮಲ್ಲಿ ಭವ್ಯ ಸಂಸ್ಕೃತಿ ಪರಂಪರೆ ವಿಶಿಷ್ಟ ಆಚರಣೆ ಇದೆಲ್ಲ ನಾವು ತುಳುನಾಡಲ್ಲಿ ಕಾಣ್ತೇವೆ ಅದಕ್ಕಾಗಿಯೇ ತುಳುನಾಡನ್ನು ವಿಶ್ವದಲ್ಲೇ ಕೊಂಡಾಡ್ತಿದ್ದಾರೆ ಈ ತುಳುನಾಡು ಪ್ರಸಿದ್ಧಿ ಪ್ರಪಂಚದಾದ್ಯಂತ ಹರಡ್ತಾ ಇದೆ ಹಬ್ಬುತ್ತಾ ಇದೆ ಈಗ ತುಳುನಾಡನ್ನು ವರ್ಣಿಸುವಂಥ ಒಂದು ಈ ಮಣ್ಣನ್ನು ವರ್ಣಿಸುವಂಥ ಒಂದು ಸುಂದರ ಹಾಡಿಗೆ ಹೆಜ್ಜೆ ಹಾಕಲಿಕ್ಕಿದ್ದಾರೆ ನಮ್ಮ ಇಡೀ ತಂಡದವರು. ಜೋರಾದ ಚಪ್ಪಾಳೆ ಬರಲಿ, ಇನ್ನೊಮ್ಮೆ ಬರಲಿ. ಬಡವನುಂಡ
ಕೊಡೋರ ಒಣಸ್ಮಲ್ಪಗ ಎಲ್ಲರಿಗೂ ಕೂಡ ಮತ್ತೊಮ್ಮೆ ಅಭಿವಂದನೆಗಳನ್ನು ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ನಮ್ಮ ಈ ಕಾರ್ಯಕ್ರಮವನ್ನು ಮುಗಿಸಿದ್ದೇವೆ. ಸಹಕಾರ ನೀಡಿದ್ದಕ್ಕಾಗಿ ಎಲ್ಲರಿಗೂ ಕೂಡ ವಂದನೆಗಳನ್ನು ಅರ್ಪಿಸ್ತಿದ್ದೇವೆ. ಧನ್ಯವಾದ. ಬಂದಿಲ್ಲ ಈತನೈಟ ಎಡ್ಡ ರೀತಿಯ ಡ್ಯಾನ್ಸನ್ನು ನಮ್ಮನೆ ಎದುರ ಪ್ರಸ್ತುತ ಮಲ್ತನಂಚಿನ ಪ್ರಾಥಮಿಕ ಶಾಲೆದ ಮಾತ ಜೋಕ್ಲೆಗೆ ಅಂಚನೆ ಶಿಕ್ಷಕ ವೃಂದದಕ್ಲೆಗೆ ನಮ್ಮ ಸೊಲೈತು ಸೊಲ್ಮೇಲಿನ ಸಂದೈತ ಮಲ್ತೊಂದಿಲ್ಲ ಸುರೇಂದ್ರ ಮಾಸ್ಟರ್ ಅಂಚನೆ ಶಾಲಾ ಶಿಕ್ಷಕ ವೃಂದದ ಕೆಲವರ ಲೇಸು ಚಾವಡದ ಮತ್ತರ್ಮೆಗೆ ಬರಡು ಪಂದ ಬಿನೈತ ಮಲ್ತೊಂದಿಲ್ಲ ಎಂಕಲ್ ಕೊರ್ಪುನಂಚಿನ ಎಲ್ಲ ಗೌರವನ ನಿಕಲ ಮಲ್ಲ ಮನಸ್ಸಡ ದೇತನೋಡು ಪಂದ ನಿಕಲ್ಡ ವಿನಂತಿ ದಯದೀದು ಸುರೇಂದ್ರ ಮಾಸ್ಟರ್ ಅಂಚನೆ ಎರಡಲ ಟೀಚರ್ನ ಕಲಿತಾರೆ ನಾನು ದಯದೀದು ಲೇಸು ಚಾವಡದ ಮತ್ತರ್ಮೆ ಬರಡು ಬಂದಲ್ಲ ನನ್ನ ದುಂಬುಗು ಭಾರಿ ಎಡ್ಡ ಡ್ಯಾನ್ಸ್ ಮಲ್ಪ ನಡಪರ ಉಂಡು ಆತ ತಂದೆ ಲೇಸು ಚಾವಡಿದ ಮಿತ್ ಕಾರ್ಯಕ್ರಮದ ಅಕೇರಿ ಆನಾಗ ಒಂದು ವಿಭಿನ್ನ ವಾಯಿನ್ಯಂಚಿನ ಕುತೂಹಲಕಾರಿ ವಾಯಿನ್ಯಂಚಿನ ಅಂಚನೆ ಭಾರಿ ಬಣ್ಣದ ವೇಷ ನಡಪರ ಉಂಡು ನಮ್ಮನೆ ಎದುರು ಬರ ಉಂಡು ಅವೆಕ್ಲ ನಿಕಲು ಮಾತೆರ್ಲ ಇರ್ತದೆ ಸಹಕಾರ ಮಲ್ಪಡು ಬಂದಕ್ಕೆ ಏನೊಂದು ಲೇಸು ಚಾವಡದ ಮತ್ತರ್ಮಿಗೆ ಬತ್ತಂಚಿ ಸುರೇಂದ್ರ ಸರ್ ಮೇರಿನ ಗೌರವಿಸೋಡು ಪಂದ ಬಿನೈತ ಮಲ್ತೊಂದಿಲ್ಲ ನಿಕ್ಲನ ಸಹಕಾರ ನನ್ನ ದುಂಬುಗಳ ನಿಕ್ಲನ ಒಟ್ಟಿಗೆ ಇಪ್ಪಡು ಪಂದ ಬಿನೈತ ಮಲ್ತೊಂದಿಲ್ಲ ಆತ ತಂದೆ ಪ್ರಾಥಮಿಕ ಶಾಲೆದ ಜೋಕ್ಲು ಇತ್ತರ್ನಾಂಡ ದಯದೀದು ಲೇಸು ಚಾವಡ ಮತ್ತರ್ ಮೇಯ್ಪೋಡು ಅವರ ಮಾತೆರ್ಲ ಸ್ಟೇಜ್ ಇಪ್ಪೋಡು ಪ್ರೈಮರಿದ ಜೋಕ್ಲು ಇತ್ತರ್ನಾಂಡ ಅವರ ಮಾತೆರ್ಲ ಒಂಜಲ ಆಯ್ಕೆದ ಫೋಟೋ ತೆಪ್ಪರ ಉಂಡು ಸ್ಟೇಜಿಗೆ ಪೋಡು ಅವರ ಮಾತೆರ್ಲ ಜೋರಾಯಿನ ತಾಟಿದ ಹೊರಟಾಗ್ಲೇನ ಲೇಸು ಚಾವಡದ ಮತ್ತರ್ ಮೇಗೆ ಎತ್ಕೊಂಡು ಬಂದ ಬಿನೈತ ಮಲ್ತೊಂದಿಲ್ಲ पुष्पमाला प्रसंगेन सूत्रं शिरसि धारयते अर्चकस्य प्रभावेन शिला भवति शंकरः ಅರ್ಚಕನ ಪ್ರಭಾವ ಹತ್ರ ಕಲ್ಲಾದು ಬೂಡ್ದಿತ್ತನಂಚಿನ ಒಂಜಿ ಶಿಲೆ ಅವು ದೇವರನ ಸ್ಥಾನಗೇರೋಣಿಗೆ ಅಂಚನೆ ಖಾಲಿ ಒಂಜಿ ಮಾಂಸದ ಮುದ್ದೆದ ಲೆಕ್ಕೆ ಇತ್ತನಂಚಿನ ಜೋಕ್ಲಿನ ಅಂತರಂಗದ ಬುಲಾಯ್ಡೆ ಅಕ್ಷರ ಪಂಪನ ಒಂಜಿ 4 ಎಡ್ಡೆ ಬಿತ್ತಿನ ಪಾಡ್ದು ಅವೆಕ್ಲಿನ ಸಮಾಜದ ಒಂಜಿ ಆಸ್ತಿಯಾದ ಮಲ್ಪನಂಚಿನ ಬೇಲೆ ಶಿಕ್ಷಕ ವರ್ಗದ ಮಿತ್ತು ಸದಾ ಉಂಡು ಆ ಒಂಜಿ ಬೇಲೆನ ಭಾರಿ ಎಡ್ಡೆ ರೀತಿಡ ನಮನ ಪ್ರಾಥಮಿಕ ಶಾಲೆಡ ಮಲ್ತೊಂದು ಇಪ್ಪನಂಚಿನ ಮಾತ ಶಿಕ್ಷಕ ವೃಂದದ ಕಲೆಗಳು ಅವರ ಜೋರಾಯಿನ ತಾಟಿ ಬಿಟ್ಟು ಬಂದಲ ದುಂಬದ
ಎಲ್ಲ ಆತ್ಮೀಯ ಬಂಧುಗಳೇ, ನಮ್ಮ ಶಾಲೆಯಲ್ಲಿ ತುಂಬ ನಮಗೆ ಕನಸುಗಳಿವೆ. ಬಹುಶಃ ಆ ಕನಸುಗಳು ಸಾಕಾರಗೊಳ್ಳಲಿಕ್ಕೆ ಸದಾ ಸ್ಪಂದನೆ ನೀಡ್ತಿರುವಂಥವರು ಶ್ರೀಯುತ ಪ್ರವೀಣ್ ಕನ್ಯಾಂಡ ಮತ್ತು ಅವರ ಬಳಗ ಅಂತ ಹೇಳಿದರೆ ಬಜರಂಗದಳ, ಪರಶುರಾಮ ಘಟಕ, ವಿಶ್ವ ಹಿಂದೂ ಪರಿಷತ್, ಮಾತೃವಾಹಿನಿ ಎಲ್ಲ ಸಂಘ ಸಂಸ್ಥೆಗಳು ಅನೇಕ ವರ್ಷಗಳಿಂದ ಕನ್ನಡ ಮಾಧ್ಯಮ ಶಾಲೆಗೆ, ಬೋರ್ಗುಡ್ಡೆ ಶಾಲೆಗೆ ನಾನು ಇಲ್ಲಿ ಬಂದ ನಂತರ ನಾನು ತುಂಬ ಬಾರಿ ಕಂಡಿದ್ದೇನೆ. ಬಹಳಷ್ಟು ನಮಗೆ ಪ್ರೋತ್ಸಾಹ ನೀಡ್ತಾರೆ, ನಮ್ಮ ಮಕ್ಕಳಿಗೆ ಸಹಕಾರ ನೀಡ್ತಾರೆ. ಇವತ್ತು ಕೂಡ ಇದೇ ವೇದಿಕೆಯಲ್ಲಿ ನಮಗೆ ಗೌರವಧನ ಅಂತೇಳಿದರೆ, ನಾನು ಮೊನ್ನೆ ಕೇಳಿಕೊಂಡಾಗ ನಮ್ಮ ಶಾಲೆಗೆ ಏನಾದರೂ ಗೌರವ ಶಿಕ್ಷಕರಿಗೆ ಅಥವಾ ಇನ್ನಿತರ ಕೆಲಸಗಳಿಗೆ ಏನಾದರೂ ನೀವು ಸಹಕಾರ ನೀಡಬೇಕು ಅಂದಾಗ ಕಳೆದ ವರ್ಷ ಕೂಡ ಅವರು ನಮಗೆ ಗೌರವ ಸಮರ್ಪಣೆ ಮಾಡಿದ್ದಾರೆ. ಈ ವರ್ಷ ಇದೇ ವೇದಿಕೆಯಲ್ಲಿ ಕೊಟ್ಟಿದ್ದಾರೆ. ನಮ್ಮೆಲ್ಲ ಶಾಲೆಯ ಶಿಕ್ಷಕ ಬಂಧುಗಳ ಪರವಾಗಿ, ಶಾಲಾಭಿವೃದ್ಧಿ ಹಾಗೂ ಮೇಲುಸ್ತುವಾರಿ ಸಮಿತಿಯ ಪರವಾಗಿ, ಪ್ರೀತಿಯ ವಿದ್ಯಾರ್ಥಿಗಳ ಪರವಾಗಿ ಪ್ರೀತಿಯ ವಂದನೆಗಳನ್ನು ಸಂಘಟಕರಿಗೆ ಅರ್ಪಿಸುತ್ತಾ ಅವರಿಗೆ ತುಂಬ ಹೃದಯದ ಧನ್ಯವಾದಗಳನ್ನು ಸಮರ್ಪಿಸಲಿಕ್ಕೆ ಬಯಸ್ತಿದ್ದೇನೆ. ಧನ್ಯವಾದ. ಹಾಯ್, ಹಲೋ, ನಮಸ್ಕಾರ ಮಾತರೆ. ಯಾನ್ ನಿಕಲ ಮೋಗೆದ ಬಾಲ ಅಗಸ್ವೆ ಯಾನ್ ಪೆಂಚಾರಿ ಶಾಲೆ ರಡ್ಡನೇ ತರಗತಿಡು ಓದೊಂದುಲ್ಲ ಇಟ್ಟನಿಕ್ಲೆನ್ ರಂಜಿ ಸಾವರ ವೇದಿಕೆ ಮಿತ್ತು ಯಾನ್ ಬರೊಂದುಲ್ಲ ಜೋರಾಯನ ಕೈತಾಟಿಡು ಎನನ್ ವೇದಿಕೆಗೆ ಬರಮಲ್ಪಿ ಮೊದಲೇ ಜೋರಾಗಿ ತಾಟಿದ ಹೊರಟು ಒಂಜಿ ಎಲ್ಲೇ ಬಾಲ ನಮ್ಮನ ಲೇಸು ಚವಡ್ದ ಮತ್ತರ್ಮೆಗೆ ಹಿಡ್ದಂಡ ಈಗ ತಾಟಿದ ಹೊರಟು ನಮ್ಮ ಮಾತೆರ್ಲ ಬೆರಿ ಬರಲ್ ಕೊರಡು ದುಂಬುದ ದಿನಟ್ಟು ಒಂಜಿ ಮಾಮಲ್ಲ ಪ್ರತಿಭೆ ಆದ ಮೆರೆದು ಉಂತಾಡು ಪನ್ಫುನು ನಮ್ಮನ ಸ್ಥಳ ಸಾನ್ನಿಧ್ಯದ ಶಕ್ತಿ ನಮ್ಮನ ಪ್ರಾರ್ಥನೆ.
ಸೋಲ್ಮೇಲು ಕರೆನ ವರ್ಷಲ ಮುಂದೆ ಲೇಸು ಚಾವಡಿಡು ಅಗಸ್ವೆ ಮಾಂಟ್ರಾಡಿ ಬತ್ತದ ಡ್ಯಾನ್ಸ್ ಮಲ್ತಿತ್ತಾರೆ ಅರೇನ ಈ ಒಂಜಿ ನೃತ್ಯ ಪ್ರೇಮಗ ನಮ್ಮ ಮಾತಿರ್ಲ ಒಂಜಿ ಜೋರಾಯಿನ ತಾಟಿ ಬಿಟ್ಟಕ್ಕೆ ಬಂದನ ದುಂಬುಗು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಅಳಿಯೂರು ನೆತ್ತ ಪ್ರೌಢಶಾಲಾ ವಿಭಾಗದ ವಿದ್ಯಾರ್ಥಿಗಳು ಹಿಡಿದು ನೃತ್ಯ ಕಾರ್ಯಕ್ರಮ ನಡಪರಗೊಂಡು ನಮನ ಭಾಗದ ಬಾರಿ ಪೆರ್ಮೆದ ಶಾಲೆ ಅವು ಪ್ರೌಢಶಾಲಾ ವಿಭಾಗ ಆದಿಪ್ಪು ಬೊಕ್ಕ ನಮನ ಇಡೀ ಈ ಒಂಜಿ ಭಾಗಗ ಪ್ರಥಮ ಸರಕಾರಿ ಕಾಲೇಜಿ ಪುಲ್ಲ ಅಳಿಯೂರು ಅಂಚಿನ ಪದವಿ ಪೂರ್ವ ಕಾಲೇಜದ ಪ್ರೌಢಶಾಲಾ ವಿಭಾಗದ ವಿದ್ಯಾರ್ಥಿಗಳನ್ನ ಲೇಸು ಚಾವಡಿದ ಮತ್ತರ್ಮೆಗೆ ಒಲಗ ಕೊರಡು ದುಂಬು ಬಂದಲು ಹೊರ ಜೋರಾಯಿನ ತಾಟಿ ತಟ್ಟಗ ಸಾಧಾರಣ 6 ಗಂಟೆಗೆ ಬತ್ತದ ಜೋಕುಲು ಮೋನೆಗೆ ಬಣ್ಣ ಪಾಡ್ದು ಕೊಲ್ದೇರ ಏಪ ಎಂಕಲ್ನ ಡ್ಯಾನ್ಸ್ ಬಂದು ಕಾತೊಂದಿತ್ತೀರ ಅಂಚಿನ ಇತ್ತ ಅಕ್ಲನ ಎದುರುಡ ಮತ್ತರ್ಮೆ ರೆಡಿ ಆತಂಡ ಅವಿಡ್ದ ದುಂಬು ಬಂದಲ ಶ್ರೀರಾಮಚಂದ್ರ ಕೃಪಾಳು ಪನ್ಪನ ಭರತನಾಟ್ಯ ಈತ ನಮ್ಮನ ಎದುರುಡ ನಡಪರಗೊಂಡು ಶ್ರೀ ರಾಮಚಂದ್ರ ಕೃಪಾಳು ಭರತನಾಟ್ಯ ಭರತ ಖಂಡದ ಭವ್ಯ ಪರಂಪರೆಯನ್ನು ನಮ್ಮ ತೂವೊಂದು ಪೋಯ ಪಂದಾಂಡ ಭಾರಿ ಪ್ರಾಚೀನ ವಾಯಿನ್ಯಂಚನ ನೃತ್ಯ ಪ್ರಕಾರ ದಾದ ಉಂಡು ಕೇಣಂದಾಂಡ ಅವು ಭರತನಾಟ್ಯ ಭರತ ಮುನಿ ತನ್ನ ಗ್ರಂಥಡ ಉಲ್ಲೇಖ ಮಲ್ತನಂಚನ ಈ ನೃತ್ಯ ಪ್ರಕಾರಡ ರಾಗ ತಾಳ ಭಾವ ಲಯ ಒಂದು ಪೂರ ಒಟ್ಟುಗ ಆನಂದಾಂಡ ಮಾತ್ರ ಭರತನಾಟ್ಯ ಅಂಚಿನ ಭರತನಾಟ್ಯ ಈತ ನಮ್ಮನ ಎದುರು ಜೋರಾಯಿನ ಕೈ ತಾಟಿದ ಹೊರಟು ಅಕ್ಲೆಗೆ ಪ್ರೋತ್ಸಾಹ ಮಲ್ಪಡ ಬಂದಕ್ಕೇನೊಂದಿಲ್ಲ कुंडल तिलक चारु उदार अंग
जितखरभूषणं स्थिरमुकुटकुण्डलतिलकचारु उदार अङ्गविभूषणम् आजानुभुज शरचापधर सङ्ग्रामजितखरदूषणं श्रीरामचन्द्र कृपालु भजुमना इति भगति तुलसीदास शङ्कर शेष मुनि मनरञ्जनं मम हृदय कञ्जनिवास कुरु कामाविकलदल कञ्जनम् इति वदति तुलसीदास शङ्कर शेष मुनि मनरञ्जनं मम हृदय कञ्जनिवास कुरु कामादिकलदल गञ्जनं श्रीरामचन्द्र कृपालु भजुमना ಸೋಲ್ಮೇಲು ಬಂದುಲ ಕರೀನ 500 ವರ್ಷದ ಬೊಕ್ಕ ಪಂಡ ಸಾಧಾರಣ ನರಮನ್ಯನ ಒರಿಯನ ವರ್ಷ 100 ವರ್ಷ ಬದುಕುವೆ ಪಂದಿಗೆ ಎಂದಾಂಡಲ ಸಾಧಾರಣ 500 ಆಜಿ ತಲೆಮಾರಿಡ್ದು ಬೊಕ್ಕ ನಮ್ಮ ಹೋರಾಟ ಮಲ್ತೊಂದು ಇತ್ತನಂಚಿನ ಕಾತೊಂದು ಇತ್ತನಂಚಿನ ಒಂಜಿ ಎಡ್ಡೆಗಳಿಗೆ ದಾದ ಕೇಂಡ ಪ್ರಭು ಶ್ರೀರಾಮಚಂದ್ರನ ಭವ್ಯವಾಯಿನ ಮಂದಿರ ಅಯೋಧ್ಯೆಡ್ ಲಕ್ಕೋದುಂತೋಡು ಬಂದು ಬರ್ಪುನ ಜನವರಿಡ ಒಂದೇ ಅಯೋಧ್ಯೆಡ್ ಪ್ರಭು ಶ್ರೀರಾಮಚಂದ್ರನ ದಶರಥ ನಂದನನ ಮಮಲ್ಲ ಒಂಜಿ ಮಂದಿರ ಲಕ್ಕದು ಅಂತೋಡು ಅವಿತ್ತ ನಡುಟು ಶ್ರೀ ರಾಮಚಂದ್ರ ಕೃಪಾಳು ಈ ಒಂಜಿ ಪದ ಬಾರಿ ವಿಶೇಷ ಪಂದ ನಮಕ್ಕೆ ನೋಡು ದುಂಬುಗು ನಾಗಡ ಸಂಘ ಪಂದು ಒಂಜಿ ಪದ್ಯ ಬಂದುಲ ಒಂದು ಗರ್ಭ ನೃತ್ಯ ಗುಜರಾತದ ಜನಪದ ಶೈಲಿಡಿಪ್ಪುನಂಚಿನ ಈ ನೃತ್ಯ ದಾದಾ ಕೇಂಡ ಮೂಲವಾಯಿನ ಸಂಸ್ಕೃತ ಪದರ್ದ ಬೈದನಂಚಿನ ಒಂಜಿ ನೃತ್ಯ ಒಂದು ಹೊಂದಿತ ಗರ್ಭ ನೃತ್ಯ ನಿಕಲ್ನ ಎದುರುಡು ನಾಗಡ ಸಂಘ
अरे थर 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 हाँ कांपे थर थर हाँ डर डर जी से डर अब नाना बातों में बोला बोला रे बोला मोर बदला रे दिल का भूगोल नगाड़े संग ढोल बाजे धाय धाय धम धम धाय नगाड़े संग ढोल बाजे धाय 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 धम धाय हे धिक धड़ाक आजा उड़ के सराट पैरों से बीड़ी जरा खोल नगाड़े संग ढोल बाजे धाय धाय धम धम धाय नगाड़े संग ढोल बाजे धाय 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 धम धाय नगाड़े संग ढोल बाजे धाय धाय धम धम धाय नगाड़े संग ढोल बाजे धाय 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 धम धाय नगाड़े संग ढोल बाजे धाय धाय धम धम धाय नगाड़े संग ढोल बाजे धाय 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 धम नीलो नागर मिलो छोड़ मरबू बरोड़े नारे मरगे उतार घर का जाओ उतारो नहीं करूरे माई बेल सीता जुए मार सीता एक लारे जुए कांगत मरनी ಸೊಲ್ಮೆಲು ಒಂದು ಗಾರ್ಬಾ ನೃತ್ಯ, ಗುಜರಾತದ ಜಾನಪದ ಶೈಲಿಯ ನೃತ್ಯ. ದುಂಬುಗು ಕರ್ನಾಟಕ ಜನಪದ ನೃತ್ಯ. ಜಕ್ಕಣಕ ಪಡೆದು ಜಕ್ಕಣಕ ನೃತ್ಯಗ ಪಜ್ಜಪಾಡ್ರ ವಲ್ಯರ ಸರಕಾರಿ ಪದವಿ ಪೂರ್ವ ಕಾಲೇಜದ ಪ್ರೌಢಶಾಲಾ ವಿಭಾಗದ ವಿದ್ಯಾರ್ಥಿಗಳು ಅವರ ಜೋರಾಯಿನ ತಾಟಿದ ಹೊರಟು ಅಕ್ಲೇನ ಲೇಸು ಚಾವಡ್ದ ಮಿತ್ ಎತ್ಕೊ ನೋಡೋ ಬಂದಕ್ಕೆ ಅನ್ನೋದಲ್ಲ ಬಂದಲೆ ಕಡೇಕ್ ಅಕೇರಿಗೆ ಒಂದು ಪೂರ ಆದ ಅಕೇರಿಗೆ ಒಂಜಿ ಭಾರಿ ಕುತೂಹಲಕಾರಿ ಆಯ್ನಂಚನ ಈ ಭಾಗದ ಯುವಕರೆಡ್ದು ಒಂಜಿ ನೃತ್ಯ ಉಂಡು ಭಾರಿ ಮಲ್ಲ ಮಲ್ಲ ವೇಷಲು ಬರವುಲ್ಲ ಮಾತೆರ್ಲ ಅವೇಕ ಕಾತ್ಗುಲ್ಲೋಡು ಬಂದಕ್ಕೆ ಅನ್ನೋದಲ್ಲ ದುಂಬುಗು ಜಕ್ಕಣಕ್ಕ. ಜೀವನವೆಲ್ಲ ಬೇವು ಬೆಲ್ಲ ಬಲ್ಲವರೆಲ್ಲ ನಂಬಿದರಲ್ಲ ಕಷ್ಟ ಸುಖ ಸಿಹಿ ಕೈ ಸಮವೆಲ್ಲ ಕಷ್ಟ ಸುಖ ಸಿಹಿ ಕೈ ಸಮವೆಲ್ಲ ಬೆಟ್ಟ ಕೊಡಿಯ ಮಲ್ಲಯ್ಯನ ದಯವಿದ್ರೆ ಭಯವಿಲ್ಲ ಮಲ್ಲಯ್ಯನ ದಯವಿದ್ರೆ ಭಯವಿಲ್ಲ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣ. ಕುದುರೆ ನೇರಿಕೊಂಡು ಬಿಲ್ಲು ಬಾಣ ಹೂಡಿಕೊಂಡು ಹೋರಾಡಿ ಬರುತ್ತಾನೆ ರಣಧೀರ ಹೋರಾಡಿ ಬರುತ್ತಾನೆ ರಣಧೀರ ಮೋಜುಗಾರ ಮಾಗಡಿಯ ರಂಗನಾಥ ಬೇಟೆಗಾರ ಮಾಗಡಿಯ ರಂಗನಾಥ ಬೇಟೆಗಾರ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣ. ಸ್ವಾಮಿ ಬರುವಾಗ ಮಾಳೆಲ್ಲ ಘಮ್ಮೆಂದು ಹುಲ್ಲೆಕರು ಹುಲಿ ಮರಿ ಜೊತೆಯಾಗಿ ಹುಲ್ಲೆಕರು ಹುಲಿ ಮರಿ ಜೊತೆಯಾಗಿ ಮಾಯಕಾರ ಚಿನ್ನದ ರಥವೇರಿ ಬರುತ್ತಾನೆ ಚಿನ್ನದ ರಥವೇರಿ ಬರುತ್ತಾನೆ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣಕ ಜಗ ಚಕ್ಕಣ ಕಣ.
ಗದ್ದೆ ಬಿಟ್ಟು ಬಾರಿ ಚಂದಗಾತಿ ಚಾಮುಂಡಿ ಸಿರಿಯಾದ ಜಾಜಿ ಮಗು ವರಳ್ಯಾವೆ ಸಿರಿಯಾದ ಜಾಜಿ ಮಗು ವರಳ್ಯಾವೆ ಚಾಮುಂಡಿ ಸುತ್ತಾಲು ಪರುಸೆ ಮೆರೆದಾವೆ ಸುತ್ತಲು ಪರುಸೆ ಮೆರೆದಾವೆ ಚಕ್ಕಣ ಕಣಕ ಜಕ ಚಕ್ಕಣ ಕಣಕ ಜಕ ಚಕ್ಕಣ ಕಣಕ ಜಕ ಚಕ್ಕಣ ಕಣ ಚಕ್ಕಣ ಕಣಕ ಜಕ ಚಕ್ಕಣ ಕಣಕ ಜಕ ಚಕ್ಕಣ ಕಣಕ ಜಕ ಚಕ್ಕಣ ಕಣ ಕಾಲಿನ ಗೆಜ್ಜೆ ಘಳಿರೆಂದು ಮುತ್ತಿನ ಕಡಗ ಕಣೀರೆಂದು ಗಂಧಾದ ಗಮಲೂಭಮ್ಮೆಂದೋ ಗಂಧಾದ ಗಮಲೂಭಮ್ಮೆಂದು ಸೂಸಿಕೊಂಡು ಅಂದಾದ ಹಾದಿಗೆ ಸಿರಿ ಬಂದೋ ಅಂದಾದ ಹಾದಿಗೆ ಸಿರಿ ಬಂದೋ ಜೀವನವೆಲ್ಲ ಬೇವು ಬೆಲ್ಲ ಬಲ್ಲವರೆಲ್ಲ ನಂಬಿದರಲ್ಲ ಕಷ್ಟ ಸುಖ ಸಿಹಿ ಕೈ ಸಮವೆಲ್ಲ ಕಷ್ಟ ಸುಖ ಸಿಹಿ ಕೈ ಸಮವೆಲ್ಲ ಬೆಟ್ಟ ಕೊಡಿಯ ಮಲ್ಲಯ್ಯನ ದಯವಿದ್ರೆ ಭಯವಿಲ್ಲ ಮಲ್ಲಯ್ಯನ ದಯವಿದ್ರೆ ಭಯವಿಲ್ಲ ಚಕ್ಕಣ ಕಣಕ ಜಕ ಚಕ್ಕಣ ಕಣಕ ಜಕ ಚಕ್ಕಣ ಕಣಕ ಜಕ ಚಕ್ಕಣ ಕಣ ಚಕ್ಕಣ ಕಣಕ ಜಕ ಚಕ್ಕಣ ಕಣಕ ಜಕ ಚಕ್ಕಣ ಕಣಕ ಜಕ ಚಕ್ಕಣ ಕಣ ಸಲ್ಮೇಲು ಬಂದುಲ ದುಂಬುಗು ಓಂಕಾರ ಭಜನಾ ಮಂಡಳಿದ ಮೊಕಲ್ನ ಜೋಕ್ಲ ಹಿಡಿದು ಬಂಜೆ ನೃತ್ಯ ಉಂಡು ಬಾಕ್ಯಾರ ಕಂಡಡ ಪನ್ಪನ ಪದ್ಯಗ ಪದ್ಯ ಪಾಡ್ರ ಬಲ್ಲರ ಓಂಕಾರ ಭಜನಾ ಮಂಡಳಿದ ಜೋಕ್ಲಿನ ಜೋರಾಯಿನ ತಾಟಿದ ಹೊರಟು ಲೇಸ ಚಾವಡ ಮತ್ತು ಎತ್ಕೊಂಡು ಬಂದಲ್ಲ ಕಾರ್ಯಕ್ರಮದ ಅಕೇರಿಗೆ ಭಾರಿ ಕುತೂಹಲಕಾರಿ ಏನಿಂಚನ ಊರದ ಜವಣೇರಿಡ್ದು ಒಂಜಿ ನೃತ್ಯ ಉಂಡು ನಿಕಲು ಮಾತಿರ್ಲ ಅಕೇರಿ ಮುಟ್ಟ ಉಂತದು ಸಹಕಾರ ಮಲ್ಪಡೋಕೆ ಏನೊಂದು ಈತ ಬಾಕ್ಯಾರ ಕಂಡೋಡು ಗಂಧ ಸಾಲ ಪೊರ್ಲಾಬಿದೆ ಓಂಕಾರ ಭಜನಾ ಮಂಡಳಿ ಮಾತಾಡಿ ನೆತ್ತ ಜೋಕ್ಲ ಹಿಡ್ದು ಬಾಕ್ಯಾರ ಕಂಡುಡು ಪನ್ಪನ ಪದ್ಯಗೆ ಪದ್ಯ ಪಾಡ್ರ ಬಲ್ಲಾರ ಬಂದುಲ ನಮ್ಮ ಮಾತಾಡ್ಲವರ ಜೋರಾಯಿನ ತಾಟಿ ಬಿಟ್ಟುಡು
గిచ్చిండలే పూలగే వచ్చిర తిన్నెర పోడు సున్న కొర్పన పల్లగా ಕೊರ್ದು ಬಿಡು ಅಮಸಾರ ಉಂಟಾದ ಐಕಾದೆ ಕಾಪುವೆ ಇಷ್ಟೇನೆ ಪಂದು ಬಿಡು கம்முளதானி எருகிடத்தி சேதப்பண்ணாது மெடல் திக்கிண்ட குஷியே தாவோ சூப்பர் கோபு ஒன்றை தேர்ந்து கெடி புண்ணா வாசன்னாகு முருக பூர்ண கேத்து குஷியாவோ ಕಂಡೊಡು ಬುಳೆ ಎಡ್ಡೆ ಬನ್ನಗ ಉದೆಕ್ ಸಂಘ ಕಸುನಗ ಜವನಿಯರು ಲೈನ್ ಪಣ್ಣಗ ಕಾಳಗು ನೀನು ಕುಸುನಗ ಒಂದು ಗಿಡಿಯಾಗ ಬಾಲ ಕಟ್ಟಿ ತಿಮ್ಮಪ್ಪನಗ ಕೋರಿದ ಕಟ್ಟಡು ಎದುರು ಬುಡ್ಡಗ ಗೆಂದಿಂಡೆಂಜಾವೋ ಮೊದಲ ಜೋರಾಯಿನ ತಾಟಿ ಬಿಟ್ಟುಡು ನಮ್ಮ ಓಂಕಾರ ಭಜನಾ ಮಂಡಳಿದ ತಂಡದ ಜೋಕುಲೆಗೆ ದುಂಬುಗು ಕ್ಷಿಪ್ರ ಬೊಕ್ಕ ಸ್ಮಿತಾ ರಡ್ಡು ಎಲ್ಲಿ ಜೋಕುಲು ಲೇಸು ಚಾವಡದ ಮಾತರ್ಮೆ ಬರಂದಿಲ್ಲ ಅವರ ಜೋರು ತಾಟಿ ಬಿಟ್ಟದ ಕ್ಲೀನ ಚಾವಡಿಗೆ ಎತ್ಕೊಂಡು ಬಂದು ವಿನಯತ ಮಲ್ತಂದಿಲ್ಲ ಬಂದಿಲ್ಲ ಅವೆತ್ತ ಮಧ್ಯಡು ಒಂಜಿ ಪ್ರಶ್ನೆ ನಿಕ್ಲೆಗ ಒಂಜಿ ಪ್ರಶ್ನೆ ಸರಿ ಉತ್ತರ ಪನ್ಯಕ್ಲೆಗ ಒಂಜಿ ಸ್ಪೆಷಲ್ ಇನಾಮ್ ಉಂಡು ದಾದ ಪ್ರಶ್ನೆ ಕೇಂಡ ದಶರಥಗ ಪುತ್ರ ಕಾಮೇಷ್ಟಿ ಯಾಗನ ಮಲ್ಪರ ಏರು ಪನ್ನಿ ದಶರಥಗ ಪುತ್ರ ಕಾಮೇಷ್ಟಿ ಯಾಗನ ಮಲ್ಪರ ಏರು ಋಷಿ ಪನ್ನಿ ಪಂದ ಪ್ರಶ್ನೆ ನಮಕ್ ಮಾತೆರೆಗಳ ಗೊತ್ತುಂಡು ದಶರಥ ಮಹಾರಾಜಗ ಜೋಕುಲಿತಜಿ ಪುತ್ರ ಕಾಮೇಷ್ಟಿ ಯಾಗದ ಮುಖ್ಯಾಂತರವಾದ 4 ಜೋಕುಲಿನ ಪಡೆಯ ಪಂದೆ ಆ ಪುತ್ರ ಕಾಮೇಷ್ಟಿ ಯಾಗ ಮಲ್ಪರ ಏರು ಪನ್ನಿ ಪನ್ಪುನವು ಪ್ರಶ್ನೆ ಉತ್ತರ ಪನ್ಯಕ್ಲೆಗೆ ಒಂಜಿ ಸ್ಪೆಷಲ್ ಇನಾಮ್ ಉಂಡು ಅವೆತ್ತ ಮಧ್ಯರು ಕ್ಷಿಪ್ರ ಬೊಕ್ಕ ಸ್ಮಿತಾ ಮಕ್ಕಳ ಡ್ಯಾನ್ಸ್ झम नाच आजे धमाधम ढोल बजे नॉन स्टॉप हल्ला मचेगा ओए नाचो सारे पप पप पीपनी पे आज नया स्टेप सीखे नॉन स्टॉप हल्ला मचेगा ओए नाचो सारे अपनी फेमस है रात वाली यारियां जाने सारा जहां बेथलपुर मासले ओ छोरियां झूमे नगरियां जब जब ये घूमे यार तारी
ಸೊಲ್ಮೆಲು ಕ್ಷಿಪ್ರಭ ಕಸ್ಮಿತ ಮಕ್ಕಳಿಗೆ ದುಂಬುಗು ಒಡಿಸಿ ಜಾನಪದ ಶೈಲಿಡಿಪನಂಚಿನ ವಂದೇ ಭಾರತಂ ಪಂಪನ ಒಂಜಿ ದೇಶಭಕ್ತಿ ಪ್ರಧಾನವಾಯಿನಂಚಿನ ರೂಪಕ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಅಳಿಯೂರು ನೆತ್ತ ಪ್ರೌಢಶಾಲಾ ವಿಭಾಗದ ವಿದ್ಯಾರ್ಥಿಗಳಿರ್ದ ಅವರ ಜೋರಾಯಿನ ತಾಟಿದ ಒಟ್ಟು ದೇಶಭಕ್ತಿ ಪ್ರಧಾನವಾಯಿನಂಚಿನ ನೃತ್ಯ ರೂಪಕ್ಕೆ ತನಿಖೆ ಎದುರು
ಮಾತರಂ ವಂದೇ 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 शीतला शस्य श्यामला मातरं शस्य श्यामला मातरं धिना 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 तनाना तनाना धिना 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 तनाना तनाना takatari kiti takadan ha kirtik dha dha gadi gene tak tatin tak tatin tak tatin da to gadi gene dha kirthala takatari kiti takadan ha kirtik dha dha gadi gene tak tatin tak tatin tak tatin da to gadi gene dha kirtik thei tatin da tatin kirtik thei ta kirtik thei thei tatin tina tak tatin tina tatin tina tatin ta शुभ्र ज्योत्स्ना पुलकितयामिनी शुभ्र ज्योत्स्ना पुलकितयामिनी शोभिनी शुभ्र ज्योत्स्ना पुलकितयामिनी फुल्ल कुसुमित द्रुमदल शोभिनी सुभासिनी सुमधुर भासिनी सुमधुर भासिनी सुहासिनी सुमधुर भासिनी सुखदां वरदां मातरं वन्दे मातरं वन्दे मातरम्
ಪ್ರಹರಣ ಧಾರಿ ಕಮಲ ಕಮಲದಲ ಬಿಹಾರಿಣಿ ಕಮಲ ಕಮಲದಲ ಬಿಹಾರಿಣಿ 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 ನಮಾಮಿ ತ್ವಂ ನಮಾಮಿ ಕಮಲಾಂ ಅಮಲಾ ಅತುಲಾಂ ಅಮಲಾ ಅತುಲಾಂ ಸುಜಲಾಂ ಸುಫಲಾಂ ಮಾತರಂ ವಂದೇ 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 ಮಾತರಂ ಸೋಲ್ಮೆಲು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಹಳಿಯೂರ್ದ ಪ್ರೌಢಶಾಲಾ ವಿಭಾಗದ ಜೋಕ್ಲಿಗೆ ದುಂಬುಗ ಪರಶುರಾಮ ಭಜನಾ ಮಂಡಳಿ ನೇತ ಸದಸ್ಯರದು ಒಂಜಿ ನೃತ್ಯ
ವೇದಿಕೆದ ಮಿತ್ತೆತ್ತ ನಡಪರೌಂಡು ಜೋರಾಯಿನ ತಾಟಿದ ಹೊರಟು ಪರಶುರಾಮ ಭಜನಾ ಮಂಡಳಿದ ನೆತ್ತ ಸದಸ್ಯರನ್ನೇ ಎತ್ಕೊಂಡು ನಡಪಂದಕ್ಕೆ ಏನೊಂದಿಲ್ಲ. ರಡ್ಡು ಜನ ಬತ್ತದು ಉತ್ತರ ಕೊಡ್ದು ಪೋಯಿರ ಎಂಕ ರಡ್ಡು ಜನ ಬತ್ತದು ಉತ್ತರ ಪಂಡದು ಪೋಯಿರ ನನ್ನ ಏರಾಂಡಲ ಇತ್ತಂಡ ಬತ್ತ ಪನ್ಪನಾಂಡ ಪನೊಲಿ ಒಂಜಿ ಪ್ರಯತ್ನ ಮಲ್ಪುಗ ತುಕ ಗುಣವಿದೆ ಮಣ್ಣಲಿ ಸೊಬಗಿದೆ ನಾಡಲಿ ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು ನಮ್ಮ ತುಳುನಾಡು ಎಂತೆಲ್ಲ ತುಳುನಾಡು ಮೊದಲ ತುಳುನಾಡು ದುರ್ಗದೇವಿಯ ನೆಲೆಯಿದೆ ಉಡುಪಿ ಕೃಷ್ಣನ ನಗುವಿದೆ ವಿವಿಧ ಕಲೆಗಳ ಕಳೆಯಿದೆ ಶುದ್ಧ ಸಂಸ್ಕೃತಿ ಒಲವಿದೆ ಶ್ರೀ ಮಂಜುನಾಥನ ಮಡಿಲಲಿ ದೈವ ಭಕ್ತಿಯ ಸೊಬಗಲಿ ಕಡಲ ಮಕ್ಕಳ ಕಥೆಯಿದೆ புடிட்டு புனித பரிட்டு உதெத்த புடிட்டு புனித பரிட்டு ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡು ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡು ಕಚ್ಚ ಕಟ್ಟದಿರು ಉದೆತ್ತ ಪುಡಿಟ್ಟು ಪುನಿತ ಬರಿಟ್ಟು ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡು ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡು ಕಚ್ಚ ಕಟ್ಟದಿರು ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಸೊಲ್ಬೆಲು ಪರಶುರಾಮ ಭಜನಾ ಮಂಡಳಿದ ಸದಸ್ಯರಿಗೆ ದುಂಬುಗು ಬಂದಲೆ ನಮ್ಮ ಈತನೈಟ ಬಾರಿ ಕಾತೊಂದಿತ್ತನಂಚನ ಒಂಜಿ ಮಲ್ಲ ಬೇಷುಲ್ಪುರ ಬರ್ಪನಂಚನ ಒಂಜಿ ಕಾಲ ಈತ ಊರುದ ಜವಣೀರಿನ ಪೂರ ಒಂಜಿ ಎಡ್ಡ ನೃತ್ಯ ನಿಖಲ್ನ ಎದುರುಡ ನಡಪರೌಂಡು ಅವೇಡ್ದು ದುಮ್ಮು ಒಂಜಿ ನೃತ್ಯ ಶ್ರೀಕ್ಷಾ ಮೇರೆಡ್ದ ಒಂಜಿ ನೃತ್ಯ
जिया जले जा जले जिया जले जा जले नैनु तले धुआं चले ಸಲ್ಬಲು ಶಿಕ್ಷೆ ಮೇರೆಗೆ ದುಮುಗು ನಮ್ಮ ಮಾತಿರ್ಲ ಕಾತೊಂದಿತ್ತು ನಂಚನ ಬಾರಿ ಎಡ್ಡೆ ಒಂಜಿ ನೃತ್ಯ ನಮ್ಮ ಊರದ ನಮ್ಮ ಮಣ್ಣದ ನಮ್ಮ ನೀಡ್ದ ಒಂಜಿ ಜೋಕ್ಲು ಈತ ಬರಂದಲ್ಲೇರ ಹೊರ ಜೋರಾದ ತಾಟಿ ಬಟ್ಟೋಡು ಬಂದಲೆ ಭಾರಿ ಬಂಗೋಡು ಭಾರಿ ಅಕಲ್ನ ಒಂಜಿ ಬಿಸಿ ಕಾಲಡ್ಲ ಒಂಜಿ ಎಡ್ಡ ರೀತಿಯ ಕಲ್ತದ್ದು ಬೈದರೆ ಅಕ್ಲನೂರ ಜೋರಾಯಿನ ತಾಟಿದ ಹೊರಟು ಲೇಸ ಜಾವಡ ಮತ್ತರ್ ಮೇಲೆ ಎತ್ಕೊಂಡು ನೋಡು ಪಂದ ಭಿನ್ನೈತ ಮಲ್ತೊಂದಲ್ಲ ಅವೇಡ್ದು ದುಂಬು ಯಾನೊಂಜಿ ಪ್ರಶ್ನೆಗೆ ಎಂದಿತ್ತೆ ದಾದ ಕೇಂಡ ಪುತ್ರಕಾಮೇಷ್ಟಿ ಯಾಗ ಮಲ್ಪರ ಏರು ಪನ್ನಿ ಪಂದ್ ಒಂಜಿ ರಡ್ಡು ಜನ ಬತ್ತು ಸರಿ ಉತ್ತರ ಕೊಡ್ತಾರೆ ದಾದ ಕೇಂಡ ರಘುವಂಶ ಪಂಡ ರಾಮನ ವಂಶದ ಕುಲಗುರುಕುಲಾಯಿನ ಅಂಚಿನ ವಸಿಷ್ಠರು ಪಂದಿಪ್ಪುವರು ವಸಿಷ್ಠರು ಪುತ್ರಕಾಮೇಷ್ಟಿ ಯಾಗ ಮಲ್ಪರ ಪಂದಿಪ್ಪುವರು ಅಂಡ ಪುತ್ರಕಾಮೇಷ್ಟಿ ಯಾಗ ಏರು ಮಲ್ಪನು ಕೇಂಡ ಋಷ್ಯಶೃಂಗ ಮಹರ್ಷಿಲು ಮಲ್ಪನು ಅವು ದಶರಥನ ಮಗಲ್ನ ಕಣ್ಣನೆ ಋಷ್ಯಶೃಂಗ ಮಹರ್ಷಿಲು ದಶರಥನ ಮಗಲ್ನ ಕಣ್ಣನೆ ಆರು ಬತ ಪುತ್ರಕಾಮೇಷ್ಟಿ ಯಾಗ ಮಲ್ತನ ಬೆಡ್ದ ಅವೇರ ದಶರಥ ಮಹಾರಾಜಿಗೆ 4 ಜೋಕಲು ಪುಟ್ಟು ಬೇರೆ ದುಮುಗು ಹೊರ ಜೋರಾಯಿನ ತಾಟಿದ ಹೊರಟು ಮಾತು ಜವಣರಿನ ಲೇಸ ಚಾವಡದ ಬತ್ತರ್ ಮೇಲೆ ಎತ್ಕೊಂಡು ಬಂದ ಭಿನ್ನೈತ ಮಲ್ತೊಂದಿಲ್ಲ.
ನಟರಾಜ ನಟರಾಜ ನಾಟ್ಯ ಪೂಜಿತಂ ನಮಾಮಿ ನಮಾಮಿ ಶಂಕರ ಪಾದ ವಂದಿತಂ ಗೆಜ್ಜೆಗಳ ನಾದ ತೋಂತನಂ ಪಾದಗಳ ಕುಣಿತಾಧೀತನಂ ಸಂಗೀತ ಸಾಹಿತ್ಯ ಆನಂದ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ ಸ್ವಾಮಿಗೆ ಆರತಿ ಭೂಮಿಗೆ ಬಂಗಾರ ತೆನೆ ಎಲ್ಲ ಬಂಗಾಡಿ ಮನೆ ಮನೆಗೆ ಸಂತೋಷ ಹಿರಿ ಹಿರಿ ಹಿಗ್ಗಿ ಚೆಂದಾದ ಮುಗುಳು ನಗೆ ಸುಗ್ಗಿ ಸಿರಿ ಅರಳಿತು ಗಲಗಲ ಗಲಗಲ ಸವಿಯುವ ಸಿಹಿ ಫಲ ತುಂಬಿ ತುಳುಕಲಿ ಆನಂದ ಕಲರವ ನಾಡಿಗೆ ಭೂಮಿಗೆ ಸಂತೋಷ ಹಿರಿ ಹಿರಿ ಹಿಗ್ಗಿ ಚಂದಾದ ಮುಗುಳು ನಗೆ ಬಂಗಾರ ತೆನೆ ಎಲ್ಲ ಬಂಗಾಡಿ ಮನೆ ಮನೆಗೆ ಗೊತ್ತಿಲ್ಲ ಎನಗೆ ಕೊರಿಗಿಲ್ಲ ಎಲೆಬಾಲೆ ತೋರಿಸುಬಾರೆ ತವರೂರ ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ ಓ ನೈಲೆ ನಲಿಪು ನೈಲೆ ನಲಿಪು ಓ ನೈಲೆ
ನೈಲೆ ನಲಿಪು ನೈಲೆ ನಲಿಪು ಓ ನೈಲೆ ರೆಕ್ಕೆ ಬಿಚ್ಚಾದು ಅಟಣ ಕಟ್ಟದು ನಲಿಪು ಓ ನೈಲೆ ರೆಕ್ಕೆ ಬಿಚ್ಚಾದು ಅಟಣ ಕಟ್ಟದು ನಲಿಪು ಓ ನೈಲೆ తాసద పెట్టరు ఊరుద పిలికులు నలిపున పొర్లుతు యానా ಎಂತ ನಿಲ್ಸಿದ ಹಾಗೆ ನಂದಾಗ್ಯಾ ಪಡ್ಲ ಮೇಲೆ ಬೆಳಕಿನ ಅಂಗಳದಲ್ಲಿ ಅರಳಿದ ಪ್ರೀತಿಯ ಸಂಚಾರ ದೇವರೇ ಬಂದರು ನಾಚಲೇಬೇಕು ಸ್ವರ್ಗವೇ ನಮ್ಮಿ ಸಂಸಾರ ತಿಂಗಳ ಬೆಳಕಿನ ಅಂಗಳದಲ್ಲಿ ಅರಳಿದ ಪ್ರೀತಿಯ ಸಂಚಾರ ದೇವರೇ ಬಂದರು ನಾಚಲೇಬೇಕು ಸ್ವರ್ಗವೇ ನಮ್ಮಿ ಸಂಸಾರ ನಮ್ಮೊಳಗೆ ನಮ್ಮೆದೆಯೊಳಗೆ ಸಾವಿರ ಕನಸು ಇದೆ ಮನಸೊಳಗೆ ಪ್ರತಿ ಮನಸೊಳಗೆ ಅಹ ನಿರ್ಮಲ ಪ್ರೇಮವಿದೆ ಅಣ್ಣ ನಮ್ಮ ಅಣ್ಣ ಇವನು ನಮ್ಮ ದೇವನು ಕೋಟಿ ಜನ್ಮ ಬಂದರು ಕೋಟಿ ಗೋಪನು ತಿಂಗಳ ಬೆಳಕಿನ ಅಂಗಳದಲ್ಲಿ ಅರಳಿದ ಪ್ರೀತಿಯ ಸಂಚಾರ ದೇವರೇ ಬಂದರು ನಾಚಲೇಬೇಕು ಸ್ವರ್ಗವೇ ನಮ್ಮ ಸಂಸಾರ ಸಲ್ಮನು ಪರಶುರಾಮ ಭಜನಾ ಮಂಡಳಿದ ಮಾತ ಸದಸ್ಯರಿಗೆ ಬಂಧುಲ ದುಂಬುಗು ಸರಕಾರಿ ಪದವಿ ಪೂರ್ವ ಕಾಲೇಜು ಅಳಿಯೂರು ನೆತ್ತ ವಿದ್ಯಾರ್ಥಿಗಳು ಅಂಚನೆ ಕಲ್ಪೈನಿಂಚಿನ ಗುರುಕುಲೈನಿಂಚಿನ ಮಾಧವ ಮುಡುಕೋಣ ಜಮ ಮೇರು ಲೇಸು ಚವಡ ಮತ್ತರ್ಮಿಗ ಬೆರಡು ಪಂದಕ್ಕೇನೊಂದು ಬಂದುಲ ಒಂಜಿ 2 ನಿಮಿಷದಾತ ಲಕ್ಕದ ನಕಲು ಪೂರ ಜನ ಕುಲ್ಲೋಡು ಖಾಲಿ 2 ನಿಮಿಷದಾತ ಬರ್ತು ಇದು ಬರ್ತು ನಮಕ್ ಬಾರಿ ಎಡ್ಡದ ಒಂಜಿ ನೃತ್ಯದ ಒಂಜಿ ಸವಿ ನಮಕ್ ಕೊರ್ನಂಚನ ಸರಕಾರಿ ಪದವಿ ಪೂರ್ವ ಕಾಲೇಜು ಅಳಿಯೂರು ನೆತ್ತ ಪ್ರೌಢಶಾಲಾ ವಿಭಾಗದ ಗುರುಕುಲೈನಿಂಚಿನ ಮಹಾದೇವ ಮುಡುಕೋಣಾಜೆ ಅಂಚನೆ ಮಾತ ಜೋಕುಲು ಲೇಸು ಚಾವಡದ ಮತ್ತರ್ಮಿಗೆ ಬರಡು ಪಂದಕ್ಕೇನೊಂದಲ್ಲ ಬಂದಲ್ಲ ಒಂಜಿ 2 ನಿಮಿಷದಾತ ಕಾಲ ದಯದೀದು ಕುಲ್ಲೋಡು ಬಂದಕ್ಕೆ ಭಿನ್ನೈತ ಮಲ್ತೊಂದಲ್ಲ 2 ನಿಮಿಷದಾತ ಕಾಲ 2 ನಿಮಿಷ ನಮ್ಮ ಈತ್ ಬರ್ತು ನೆಟ ಕುಲ್ಯ ಈತ್ ಪರಿಶ್ರಮ ಪಾಡ್ನಿಯಕ್ಕೆ ನಮ್ಮ 2 ನಿಮಿಷ ಕುಲ್ಲೋದು ನಮ್ಮ ಮಾತರೆಗ ಗೌರವ ಸೂಚನೆ ಪಂದಕ್ಕೆ ಏನೊಂದಲ್ಲ ಅವತ್ತ ಬೆರಿಕ್ ಓಂಕಾರ ಭಜನಾ ಮಂಡಳಿ ಮಾಂಟಾಡಿ ನೆತ್ತ ಸದಸ್ಯರು ಅಂಚನೆ ಸಂಚಾಲಕರು ಇತ್ತಂದಾಂಡು ದಯದೀದು ಲೇಸು ಚಾವಡ ಮತ್ತರ್ಮೆಗೆ ಬರೋಡು ಪರಶುರಾಮ ಬಜರಂಗ ದಳ ವಿಶ್ವ ಹಿಂದೂ ಪರಿಷತ್ ಮಾತ್ರ
ಹೊರ ಜೋರಾಯಿನ ತಾಟಿದ ಹೊರಟು ಈತ ಬರ್ತು ಪಾಡ್ನಂಚಿನ ಪರಿಶ್ರಮಗೂ ಅಕ್ಲೆಗೊಂಜಿ ಮಾನಾದಿಗೆ ಮಲ್ಪಡು ಪಂದಕ್ಕೆ ಅನ್ನೊಂದಲ್ಲ ನೆಂಪದ ತುರ್ಪನ್ನು ಕೊಡ್ದು ಮಾನಾದಿಗೆ ಮಲ್ಪಡು ದುಂಬುಗು ಓಂಕಾರ ಭಜನಾ ಮಂಡಳಿದ ಸದಸ್ಯರು ಅಂಚನೆ ಸಂಚಾಲಕರು ಲೇಸು ಚಾವಡದ ಮಾತರ್ಮೆಗೆ ಬರಡು ತುರ್ತುನು ಆರಿಕೆ ಮಲ್ತದ ಐನಾತು ಬೇಗ ಬರಡು ಬಂದನಿಕಲ್ಲ ಅಭಿನಯಿತ ಮಲ್ತಂದಿಲ್ಲ. ಓಂಕಾರ ಭಜನಾ ಮಂಡಳಿ ಮಾತಾಡಿ ನೇತ ಸದಸ್ಯರ ಅಂಚನೆ ಸಂಚಾಲಕರ ದಯದೀದ ಲೇಸು ಚಾವಡದ ಮಾತರ್ಮೆಗೆ ಬರಡು ಮಕ್ಕಳೇ ನೆಂಕಲ್ ಕೊರ್ಪುನಂಚೆ ಎಲ್ಲ ನೆಂಪದ ತುರ್ಪನ್ನು ನಿಕಲು ಸ್ವೀಕಾರ ಮಲ್ಪಡು ಪಂದನಿಕಳ ಅಭಿನಯಿತ ಮಲ್ತಂದಿಲ್ಲ. ತುರ್ತನ ಅರಿಕೆ ಮಲ್ತಂದು ದಯದೀದು ಆಯ್ನಾತು ಬೇಗ ಲೇಸು ಚಾವಡದ ಮಾತರ್ಮೆಗೆ ಬರಡು ನಿಕಲು. ಬಂದಲ ಒಂಚಿ ಜೋರಾಯಿನ ತಾಟಿದ ಹೊರಟು ಜೋರಾದ ತಾಟಿ ಬಟ್ಟಡು ಲೇಸು ಚಾವಡಿದ ಮತ್ತರ್ಮೆಡಿ ಗೌರವ ಕೊರಡು ಬಂದ ಮತ್ತೊಂದಲ್ಲ. ಓಂಕಾರ ಭಜನಾ ಮಂಡಳಿ ಬಾರಿ ಎಡ್ಡ ರೀತಿಯ ತಂಡವಾದ ಅವೇತು ಕಡಿಟಬಹುದು ಪ್ರದರ್ಶನ ಕೊರೊಂದು ಬರೋದಿಲ್ಲರೆ ಮಕ್ಕಳಿಗೆಲ್ಲ ನಮ್ಮ ಈ ಸ್ಥಳ ಸಾನ್ನಿಧ್ಯದ ಶಕ್ತಿಯ ನೆಂಚಿನ ನಿತ್ಯ ನಿರಂಜನೆಯ ನೆಂಚಿನ ಸತ್ಯನಾರಾಯಣ ದೇವರ ಎಡ್ಡೆ ಮಲ್ಪಡು ಪಂದಬಿನ ಪ್ರಾರ್ಥನೆಯನ್ನು ಮಲ್ತೊಂದಲ್ಲ ಬಂದಲ್ಲ. ಬಂದಲ್ಲ ರಾಮದೇವರ ಶ್ರೀಲಂಕನ ರಾಮದೇವರ ಲಂಕನ ಬುಡ್ದು ಬನ್ನಾಗ ಅರೆಗ ಉಲೆ ಉಂತೋಡು ಪಂದು ಒಂಜಿ ಪಂಡೇರ್ಗೆ ಅತನಗ ಆರು ಒಂಜಿ ಪಾತೆರನ ಪನ್ಪೇರು ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ ಪಂಡದ ಪೊದ್ದಿನ ಅಪ್ಪೆಲ್ಲ ನಮ್ಮನ ತುಂಬೊಂದಿತ್ತು ನಂಚಿನ ಮಣ್ಣಲ ಅವು ಸ್ವರ್ಗದ ಮಿಗಿಲು ಪನ್ಪೇರ ಅಂಚದ ನಮ್ಮ ಮಾತೆರ್ಲ ಲಕ್ಕದು ಅಂತದ ಕುಲ್ದು ನಕಲುವರ ಮಾತೆರ್ಲ ಲಕ್ಕದು ಅಂತೋಡು ಜೋರಾದ ಜಯಕಾರ ಪಾಡೋಡು ಬಂದಲೆ ಈ ಭರತ ಮಾತೆಗೆ ಜಯಕಾರ ಪಾಡೋಡು ಈ ಮಣ್ಣಗಾದ ಈ ಮಣ್ಣದ ಸ್ವಾತಂತ್ರ್ಯನ ಒರಿತೋನರಗೋಸ್ಕರ ಏರು ಪೂರ ಹುತಾತ್ಮೆರಾತೆರ ಏರು ಪೂರ ಇತ್ತೆ ಗಡಿಬಾಗಡುಬುಲ್ಲರ ಅಕ್ಲೆ ಪೂರ ಒಂಜಿ ಗೌರವ ಸೂಚಕವಾದ ನಮ್ಮ ಒಂಜಿ ಜೋರಾಯಿನ ಜಯಕಾರ ಪಾಡೋಡು ಅವು ಜಯಕಾರ ಇಂಚಿಪ್ಪಡು ಕೇಣಂದಂಡ ಅಕ್ಲೆಗೆ ನನಾತು ಜೋಕುಲು ದೇಶ ಸೇವೆನ ಮಲ್ಪಡು ಪನ್ಪುನಂಚಿನ ಒಂಜಿ ಅಂಗಲಪ್ಪ ಅಕ್ಕಲ್ನ ಉಡಲ್ದ ಬುಲೈ ಪುಟ್ಟಡು ಪನ್ಪುನ ಒಂಜಿ ಪಾತೆರನು ಪನೊಂದು ಹೊರ ಜೋರಾದ ಜಯಕಾರ ಪಾಡ್ಗ ಬಂದಲೆ ಬಲೋ ಭಾರತ್ ಮಾತಾಕ್ಕೆ ಬಲೋ ಭಾರತ್ ಮಾತಾಕ್ಕೆ ಸೊಲ್ಮೇಲೆ ಬಂದಲ್ಲ ಈತ ಬರ್ತು ನಮಗೆ ಸಹಕಾರ ಕೊರನಿಂಚಿನ ಧ್ವನಿ ಬೊಕ್ಕ ಬಲ್ಪದ ವ್ಯವಸ್ಥೆ ಮಲ್ತನಂಚಿನ JK ಅರೇಂಜರ್ಸ್ ತಕ್ಲೆಗ ಸೊಲೈತು ಸೊಲ್ಮೇಲೆನ ಸಂದೈತ ಮಲ್ತಂದು ಅಂಚನೆ ಈತ ಬರ್ತು ಆತ ಎತ್ತಂದ್ರೆ ನಮ್ಮನ ಇಡೀ ಒಂಜಿ ಕಾರ್ಯಕ್ರಮನ ಲೈವ್ ಆದ ಮಲ್ತದ ದೇಶ ವಿದೇಶ ಆತಂದ ಪರದೇಶ ಪುರ ಕೊಲ್ಲುದು ತೂಪು ನಂಚಿನ ವ್ಯವಸ್ಥೆನ ಮಲ್ತನಂಚಿನ ತುಳು ನಾಡು ವಾರ್ತದ ಮಾತ